ನೆಂಪು ಗುರ್ತ ಅನುಮುಪ್ಪ ದಿನಲ ಒಪ್ಪೊಡು ಕಲೆ ಬುಲೆವುಡು ಆ ಮೂಲಕ ಕಲಾವಿದರ್ಲ ಬುಲೆವುಡು ಯಕ್ಷಗಾನ ಕಲೆ ಅವು ನಮ್ಮ ಕಲೆ ಪನ್ಪುನ ಪೆರ್ಮೆದೊಟ್ಟಿಗೆ ಇನ್ನಿತ ಈ ನಾಲ್ನೇ ದಿನದ ಕಾರ್ಯಕ್ರಮನು ಸುರು ಮಲ್ತೊಂದುಲ್ಲ ಬಂದುಲೆ ಪುಗಾರ್ತದ ಕಲಾವಿದರ್ನ ಕೂಡಾಟಿಕಿಡು 7 ದಿನದ ಕಾರ್ಯಕ್ರಮಟ್ಟು ಇನಿ ನಾಲ್ನೇ ದಿನದ ಬಿನ್ನೆರ್ನಕ್ಲಿನ್ ಮಾತಾ ಮಿತ್ ಲೆಪ್ಪುನಂಚಿನ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆದ ಗುರ್ಕಾರರಾದ ಶ್ರೀ ದಯಾನಂದ ಜೆ ಕತ್ತಲ್ ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರರು ಆರು ಇನ್ನಿತ ಲೇಸ್ದ ಗುರ್ಕಾರ್ಮಿನ ವಯಸ್ಸರಲ್ಲಿರು ಅಂಚನೆ ಲೇಸ್ದ ಉದಿಪನನು ಶ್ರೀಯುತ ಮಾಧವ ಜೋಗಿತ್ತಾಯಿರು ವಿತರಕಿರು ನೆಸ್ಲೆ ಇಂಡಿಯಾ ಮೇರು ನಡಪಡಾದ ಕೊರ್ರೆಲ್ಲಿರು ನನ್ನದ ಮಲ್ಲ ಬಿನ್ನೆರಕ್ಲ ಸಾಲಿಡು ಶ್ರೀ ಕೇಶವ ಆಚಾರ್ಯ ಚಳ್ಳಂತಡ್ಕ ಯಕ್ಷಗಾನ ಸಂಘಟಕರು ಬೊಕ್ಕ ಪ್ರಸಂಗಕರ್ತರು ಮಧುಕರ ರೈ ಕೊರೆಕ್ಕಾನ ಪ್ರಮೋಟರ್ ಅಂಚನೆ ಸಂಪತ್ ಶೆಟ್ಟಿ ಉದ್ಯಮಿ ದುರ್ಗಾ ಸೇವಾ ಸಮಿತಿ ನೆತ್ತ ಸದಸ್ಯರ್ಲ ಲೋಟಸ್ ಬಿಲ್ಡರ್ಸ್ ಮಂಗಳೂರು ನೆತ್ತ ಸಂಪತ್ ಶೆಟ್ಟರು ಅಂಚನೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಸಂತೋಷ್ ಪೂಜಾರಿ ಕಾರ್ಲ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರು ಶ್ರೀಮತಿ ಶೋಭಾ ಪೂಜಾರಿ ಅಳಪೆ ದಕ್ಷಿಣ ಅರ್ಲ ಇನ್ನಿತ್ತ ಮಲ್ಲ ಬಿನ್ನೆರ್ನ ಸಾಲಡು ಕುಲ್ದೇರು ಬಂದುಲೆ ಯಕ್ಷಗಾನ ಕಲೆನ ಬುಲೆಪ್ಪವನಂಚಿನ ನೆಲಿಟ್ಟು ಆಯ್ತಾ ಒಟ್ಟೊಟ್ಟಿಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿಡು ನಿತ್ಯ ನಿರಂತರ ತುಳುತ ಕಾರ್ಯಕ್ರಮಲು ಆವಡು ಪನ್ಪುನಂಚತನ ಅಂಗದಿ ಒಂದು ಶ್ರೀ ದುರ್ಗಾ ಸೇವಾ ಸಮಿತಿ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಾಟಿಗಿಡು ನಮ್ಮ 7 ದಿನದ ಕಾರ್ಯಕ್ರಮ ಈ ಒಂಜಿ ಕೊರೋನಾ ಸಾಂಕ್ರಾಮಿಕ ರೋಗದ ನಡುಟುಲ ಒಂಚೂರು ಮನಸ್ಸಿಗೆ ಗೆಲ್ಮೆನ ಕೊರ್ಪುನಂಚಿತನ ಕೂಡ ಒರ ತೆಗುಲ್ಲೇಕ ಆಸೆ ತೆಗುಲ್ಲೇಕ ಯಕ್ಷಗಾನದೊಂಜಿ ಖುಷಿ ನರಮಾನೆಡ ಏಪಲ ಉಪ್ಪುಡು ಆ ನಿಲೆಟ್ಟು ನಮ್ಮ ಕಲೆ ಕಲಾವಿದರು ಬುಲೆಯುಡು ಪನ್ಪುನಂಚಿತನ ಅಂಗದಿ ಒಂದು ನಮ್ಮ ಮಲ್ತೊಂದಿಪ್ಪುನಂಚಿತನ ಕಾರ್ಯಕ್ರಮ ಸೋನುಡೊಂಜಿ ಯಕ್ಷ ಮಿನದನ ಬಂದುಲೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮಿನ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸಾರ್ ವಯಸ್ಸರಲ್ಲಿರು ಈ ಕಾರ್ಯಕ್ರಮ 1 ತಾರೀಕು ಶುರುವಾಯಿನ 7 ತಾರೀಕು ಮುಟ್ಟ ನಿತ್ತನು ಆಂಡ ಕೋಡೆ ಮುರನಿ 2 ದಿನ ನಮ್ಮ ವೀಕೆಂಡ್ ಕರ್ಫ್ಯೂ ವಾರಾಂತ್ಯದ ಕರ್ಫ್ಯೂ ಇತ್ತಿನದಾತ್ರ ನನ್ನ 2 ದಿನ ಬುಧವಾರ ಗುರುವಾರಗೂ ಈ ಕಾರ್ಯಕ್ರಮ ನಡಪೊಂದುಂಡು. ಇತ್ತೆ ಸೋನುಡುಂಜಿ ಯಕ್ಷಮಿನದನ ಕಾರ್ಯಕ್ರಮದ 4ನೇ ದಿನದ ಕಾರ್ಯಕ್ರಮ ಗುರುಕಾರ್ಲು ಬತ್ತದ ವೇದಿಕೆ ಬರೋದಕ್ಕೇನೊಂದುಲ್ಲೆ ಬಂದುಲ್ಲೆ ಇನ್ನಿತ್ತ ಭಾಗವತರು ರವಿಚಂದ್ರ ಕನ್ನಡಿಕಟ್ಟೆ ಅಂಚನೆ ಹಿಮ್ಮೇಳಾದ ಕಲಾವಿದರೆಡ್ದು ಪ್ರಾರ್ಥನೆ ಆಯ್ತ ಒಟ್ಟೊಟ್ಟಿಗೆ ತುಡರ್ ಅರ್ಲಾವನ ಕೆಲಸ ಆವಡು ಪಂದಕ್ಕೇನೊಂದುಲ್ಲೆ ಶ್ರೀಯುತ ಮಾಧವ ಜೋಗಿತ್ತಾಯಿರ ಅಂಚನೆ ಚಾವಡಿದ ಮಾತ ಬಿನ್ನೆ ನಕಲು ಕೈ ಜೋಡಿಸೋಡು ಪಂದಕ್ಕೇನೊಂದು ಇತ್ತೆ ರವಿಚಂದ್ರ ಕನ್ನಡಿಕಟ್ಟೆ. ಹಲ್ ಹಲ್ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯಾ ಸದನಾಗ ಆ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯಾ ಸದನ ಬಾಲಗಿರಿಜಿಯಳ ಬಾಲನೆನೆಸಿ ರಿಪುಜಾಲವ ತರಿದ ಸುಶೀಲದಯಾನಿದೆ ಅಂಬಾಸುತ ದೇವ ವಿಶ್ವಕುಟುಂಬಲ ಸದ್ಭಾವ ನಂಬಿದ ಭಕ್ತ ಕದಂಬವ ಪೊರೆಯುವ ತ್ರಿಯಂಬಕ ಸುತ ರಕ್ತಾಂಬರ ಮೋಚಿತ ಪಾಲಿಸೋ ಗಜವದನ ಸುಗುಣ ವಿಶಾಲದಯಾ ಸದನ ಗಜವದನ. ಪ್ರಾರ್ಥನೆ ನಡಪಡದ ಕೊರ್ನಿಯ ರವಿಚಂದ್ರ ಕನ್ನಡಿಕಟ್ಟೆ ಬೊಕ್ಕ ತಂಡದ ಕ್ಲೆಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದು ಅಂಚನೆ ತುಡರಲ್ಲ ಇನ ವೇದಿಕೆದ ನಮ್ಮ ಮಲ್ಲ ಬಿನ್ನೆನಕ್ಲೆಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದು ಇತ್ತೆ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಶ್ರೀಯುತ ಸದಾಶಿವ ಆಳ್ವೆರ್ ಬಿನ್ನೆರಿನ ಏತ್ಕೊನುಡು ಅಂಚನೆ ಪ್ರಾಸ್ತಾವಿಕವಾದ ರಡ್ಡ್ ಪಾತೆರ ಬಾಮಿ ಉಡುಪಂದು ಸದಾಶಿವ ಆಳ್ವೆರಡ ಬಿನ್ನಯ ಮಲ್ತೊಂದುಲ್ಲೆ. ಆತ್ಮೀಯ ವೀಕ್ಷಕ ಬಂಧುಲೆ, ನಮ್ಮ ಸೋನೊಡೊಂಜಿ ಯಕ್ಷಮೇನದನ ಕಾರ್ಯಕ್ರಮದ ನಾಲ್ನೇ ದಿನತ ಲೇಸದಂಚಿ ಬರೊಂದುಲ್ಲ, ಯಶಸ್ವಿಯಾದ ನಾಲ್ನೇ ದಿನತ ಪಜ್ಜೈನಿಕ್ ದೀವೊಂದುಲ್ಲ. ನಮ್ಮ ತುಳುನಾಡದ ದೈವದೇವೇರ್ನಕಲ್ನ ಅನುಗ್ರಹಡು ಪೊರ್ಲುಡೆ ಕಾರ್ಯಕ್ರಮ ನಡತೊಂದುಂಡು ಪನ್ಪುನಂಚಿತ್ತಿನ ಪೆರ್ಮೆ ನಮ್ಮವು. ಇನ್ನಿಲಂಚನೆ ನಮ್ಮ ಒಟ್ಟುಗು ನಮ್ಮ ಆತ್ಮೀಯರಾಯಿನ ಗಣ್ಯಮಾನ್ಯರಾಯಿನ ಬಿನ್ನಿರ್ನಕಲು ನಮ್ಮ ವೇದಿಕೆಡೇನಿ ಓಲಗಾತಿರು. ನಮ್ಮ ತುಳುವ ಸಂಸ್ಕೃತಿ ಎಂಚಾಂದ ಕೇಂಡ ಬತ್ತಿ ಬಿನ್ನಗು ಸುರುತ ಮಣೆ ಅಂಚ ಇನ್ನಿತ ಲೇಸುಗದ್ದಿಗೆ ಬತ್ತಿನಂಚಿತ್ತನ ಮಾತ ನಮ್ಮ ಬಿನ್ನಿರ್ನಕ್ಲೇನು ಎದುಕೊನ್ನವು, ಸಾಂಪ್ರದಾಯಿಕವಾದ ಎದುಕೊನ್ನವು ನಮ್ಮ ಕರ್ತವ್ಯ. ಬಿನ್ನಿರ್ನಕ್ಲೇನು ಬಚ್ಚಿರೆ ಬಜ್ಜೆ ಕೊರ್ಪುನ ಮೂಲಕ ಎಂಕುಲು ಈತ ದಿನಲ ಆ ಕ್ರಮುಟ್ ಎದುಕೊನೊಂದುಲ್ಲ, ಇನ್ನಿಲ ಅವೇ ಕ್ರಮುಟೈನೆ ಎದುಕುನಂಚಿತ್ತನ ಕ್ರಮ ಮಲ್ತೊಂದುಲ್ಲ. ಸಭಾ ಮರ್ಯಾದೆದ ಕ್ರಮ ಪ್ರಕಾರವಾದ ಸುರುಕಾದ ಅಧ್ಯಕ್ಷರೇನು ಎದುಕೊನ್ನವು ನಮ್ಮ ಧರ್ಮ. ಈ ಕಾರ್ಯಕ್ರಮ ಈತ ಪೊರ್ಲು ನಡಪಡುಂದಾಂಡ ಐಕ ಕಾರಣ ಈ ಅಕಾಡೆಮಿ ಆಯ್ತಾ ಅಧ್ಯಕ್ಷರನಕ್ಲು ಅಧ್ಯಕ್ಷರು ಅಂಚೆನೆ ನಮ್ಮ ಆಯ್ತ ಸಿಬ್ಬಂದಿ ವರ್ಗ. ಇನಿ ವೇದಿಕೆಡು ಓಲಗಾಯನಂಚಿತ್ತನ ನಮ್ಮ ಅಧ್ಯಕ್ಷರಾಯಿನ ದಯಾನಂದ ಜಿ ಕತ್ತಲ್ ಸಾರ್ ಮೇರೆಗೆ ಮೋಕೆದ ಎದುಕೊನುನ ಕಾರ್ಯಕ್ರಮ ಯಾರೇನು ಮೋಕಿಡಿ ಕಾರ್ಯಕ್ರಮಗೂ ಎದುಕೊನೊಂದುಲ್ಲ ಅರೆಗೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಕೊರಡು ಪಂಡದು ಯಾನ ದಯಾನಂದ್ ತಲಪಾಡಿ ಮೇರೆಡ ಭಿನ್ನಯ ಮಂತೊಂದುಲ್ಲ. ದಯಾನಂದರಿಗೆ ದಯಾನಂದೇರು ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ತೊಂದುಲ್ಲೇರು. ನಮ್ಮೊಟ್ಟುಗಿನಿ ಮಲ್ಲ ಬಿನ್ನಿರಾದ ಪಾಲ್ ಪಡೆಯನಕಲು ಸುರುಕಾದಿಯಾನ ಶ್ರೀಯುತ ಮಾಧವ ಜೋಗಿತಾಯರಿನ ಈ ಕಾರ್ಯಕ್ರಮವು ಎದುಕೊನೊಂದುಲ್ಲೆ. ನೆಸ್ಲೆ ಇಂಡಿಯಾ ಕಂಪನಿದ ವಿತರಕರಾದ ಆರ್ನವಾಯಿನಂಚಿತ್ತನ ಉದ್ಯಮ ಕ್ಷೇತ್ರಡು ಅರೆನಾರು ತೊಡಗಿಸವನ್ನಾರು ಮಾತಾಡ್ದಲ ಮಲ್ಲ ಪೆರ್ಮೆ ಇಂಚಿನಂದು ಕೇಂಡ ನಮ್ಮ ಈ ತುಳುವ ಮಣ್ಣಿಂದ ಪಂಡ ನಮ್ಮ ಪೆರ್ಮೆಡು ಪನ್ಪ ನಾಗನಡೆ ದೈವ ನಿಲೆ ಆತ ಮಾತ್ರ ಸಂಪುಲ್ಲ ಜಾಗೆ ವೈಪುಲ್ಲ ಮಣ್ಣು ಅಂಚಿತ್ತನ ಪುಣ್ಯದ ಈ ಮಣ್ಣಿಡು ಅವೇತೋ ದೇವ ದೇವಸ್ಥಾನಲುಲ್ಲ ಅವೆಟ್ಲ ಪೆರ್ಮೆದ ಒಂಜಿ ನಮ್ಮ ದೇವಸ್ಥಾನ ಅಂದ ಕೇಂಡ ವಾಸುಕಿ ಸಹಿತವಾಯಿನ ಸುಬ್ರಹ್ಮಣ್ಯ ದೇವಿರು ನೆಲೆಯಾಯಿನಂಚಿತ್ತನ ಸುಬ್ರಹ್ಮಣ್ಯ ಕ್ಷೇತ್ರ ಅಂಚಿತ್ತನ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಪೂಪೂಜನನು ಕರೆತೊಂದು ಬರ್ಪುನಚ್ಚಿತ್ತನ ಒಂಜಿ ಪುಣ್ಯನು ಪಡೆವೊಣ್ಣಂಚಿತ್ತನ ಕೇಶವ ಜೋಗಿತ್ತಾಯರ್ನ ಸುಪುತ್ರಿಯರು ಮಾಧವ ಜೋಗಿತ್ತಾಯರು. ಆತ ಮಾತ್ರ ಬಾರಿ ಕಷ್ಟ ಬತ್ತದು ಅರ್ಣವಾಯಿನಂಚಿತ್ತನ ಉದ್ಯಮುಡಾರು ಮಿತ್ತ ಬತ್ತನಾರು ಎಂಕ್ಲು ಪೂರ ಆರ್ನ ಒಟ್ಟುಗು ಕೆಲಸ ಮಲ್ತದ ಪನ್ಪುನಂಚಿತ್ತನ ಪೆರ್ಮೆ ಎಂಕ್ಲೆಗುಂಡು. ಆರ್ನ ಒಟ್ಟುಗು ಜೀವನುಡು ವಾ ಪಾಠನು ನಮ್ಮ ಕಲ್ತದ ನಾವು ನಂಗೆ ಒಂಜಾತ್ ಬೆರಿತಾಂಗಾದಿನಿ ಒದಗದನಿಂದ ಪಂಡ್ರೆಲ ಎಂಕ್ ಮಸ್ತ್ ಪೆರ್ಮೆ ಉಂಡು. ಇನಿ ಸುಮಾರು ಜನ ಉದ್ಯೋಗಿಲಿಗಾರು ನುಪ್ಪು ಕೊರ್ಪುನಂಚಿತ್ತನ ಒಂಜಿ ಪುಣ್ಯದ ಕೆಲಸ ಮಲ್ತೊಂದುಲ್ಲೇರು. ದೇವಿರೇರಿನ ಉದ್ಯಮಗು ನನಲಾತ್ ಅನುಗ್ರಹನು ಕೊರಡಿಂದ ಪನ್ಪುನ ಆ ಒಂಜಿ ಭಿನ್ನಯನು ದೇವರ ನಟ್ಟೊನ್ನೊಟ್ಟುಗು ಇನಿ ಕಾರ್ಯಕ್ರಮಗು ಅರ್ನ ಒತ್ತಡದ ನಡುಟ್ಲ ಬತ್ತದ ನಮ್ಮೊಟ್ಟುಗು ಸೇರೊಂದೇರು. ಅರೇನು ಪ್ರೀತಿಪೂರ್ವಕವಾದಿ ಕಾರ್ಯಕ್ರಮಗೆ ಯಾನು ನಿಂಕಲ್ನ ಅಕಾಡೆಮಿದ ಪರವಾದ ದುರ್ಗಾ ಸೇವಾ ಸಮಿತಿದ ಪರವಾದ ನಮ್ಮ ಟಿವಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲೆ. ಅರೆಗೆ ಚಂದ್ರಶೇಖರ ಪಕಳ ಇಂಬೇರು ಬತ್ತದು ಅರೇನು ಬಚ್ಚಿರ ಬಜ್ಜೆ ಕೊರ್ದಿ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೊಡೊಂದು ಕೇಣೊಂದುಲ್ಲೆ. ನಮ್ಮೊಟ್ಟುಗೇನೆ ಮಲ್ಲ ಬೆನ್ನೆರಾದ ಬತ್ತನಾರು ಹಿರಿಯರಾಯಿನಂಚಿತ್ತನ ಮಧುಕರೈ ಕೊರೆಕ್ಕಾನ ಪ್ರಮೋಟರಾದ ಉದ್ಯಮ ಕ್ಷೇತ್ರಡು ಆರ್ನವಾಯಿನಂಚಿತ್ತನ ಬೆನ್ನಿನ ಬೇನೊಂದುಲ್ಲೇರು. ರಿಯಲ್ ಎಸ್ಟೇಟ್ ಕ್ಷೇತ್ರಡು ಆರ್ನ ಕೆಲಸನು ಮಲ್ತೊಂದುಲ್ಲೇರು. ದೂರದ ಕೇರಳದ ಊರು ಬದಿಯಡ್ಕ ಅಂದಂಡಲ ಆರ್ನ ಕಾರ್ಯಕ್ಷೇತ್ರ ಇನಿ ಕುಡ್ಲ. ಬಾರಿ ಒಂಜಿ ಪೆರ್ಮೆ ಎಂಚಿನ ಅಂದ್ ಕೇಂಡ ಆರು ಕೇವಲ ಆರ್ನ ಉದ್ಯಮ ಕ್ಷೇತ್ರಗೆ ಆರೇನು ಸೀಮಿತವಾದ ದೀವೊಂದು ಜೇರು ಆರೊಂಜಿ ಎಲ್ಲೆ ಮಟ್ಟಡು ಕಲಾವಿದರಾದಲೆಂಕಲ್ ನೊಟ್ಟುಗು ಮಸ್ತ್ ತಿಗಡು ಕಾರ್ಯಕ್ರಮಡು ಬೈದೇರು ಮಾತ್ರ ಎತ್ತು ಕಲಾ ಪ್ರೋತ್ಸಾಹಕ್ಕೆಲ್ಲ ಅಂದು ಯಾನಾರಡ ಭಿನ್ನಯ ಮಂತದಿತ್ತೆ ಎಂಕ್ಲ ಈ ಕಾರ್ಯಕ್ರಮಗೀರು ಬರಡು ಒಂಜಿ ದಿನ ಬಿನ್ನೆರಾದ ಬರಡು ಅರು ಯಥಾರ್ಥಾಂಡ್ಲ ಇನಿ ನಿಜವಾಯಿನ ಬತ್ತಿ ಬಿನ್ನೇರು ಇಂದು ಎಂಕ್ಲ ತುಳುನಾಡ ಬಲಿ ಅಂದ್ರಡ ಒಂಜಿ ಬಲಿನ ಒಂಜಿ ವಾಕ್ಯ ಬರ್ಪುಂಡು ಬತ್ತಿ ಬಿನ್ನೇರು ಅರು ಮೋಕೆದಿದಾರ ಪಂತಿರಿ ಅನ್ ಏಪ ಬರ್ಪೆಂದ ಪನ್ಪುಜಿ ಅಂಡ ಒಂಜಿ ದಿನ ಬರ್ಪೆ ಅನ್ನಂದು ಅಂಡ ಇನಿ ಬೈದೇರು ನಿಜವಾಯಿನ ಬತ್ತಿ ಬಿನ್ನೇರಾರು ಈ ಒಂಜಿ ಲೇಸು ಗದ್ದಿಗೆಡೆ ಇನಿ ನಮ್ಮ ಒಟ್ಟುಗು ಒಲಗಾತಿರು ಅರೆಲ್ನ ಮೋಕೆಡು ಇನಿತ ಈ ಕಾರ್ಯಕ್ರಮಡಿಯಾನು ಇಂಕ್ಲ ಮಾತ ಸಂಘಟನೆದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ಯಶುಪ ಕಳಿರು ಬತ್ತದ ಅರೇನು ಮೋ ಅರೆಗೆ ಬಚ್ಚಿರ ಬಜ್ಜೆ ಕೊರ್ದು ಅರೇನು ಸ್ವಾಗತ ಮಲ್ಪುಡು ಪಂಡದು ಕೇಣೊಂದುಲ್ಲೆ. ಒತ್ತ ಪಲಪು ಪನೋಡತ್ತಿ ಅಂಚನೆ ನಮ್ಮೊಟ್ಟಿಗೆ ನೀವುಲ್ಲೇರು ಉದ್ಯಮಿ ಯುವ ಉದ್ಯಮಿ ಸಂಪತ್ ಶೆಟ್ರು ನಮ್ಮ ದುರ್ಗಾ ಸೇವಾ ಸಮಿತಿದ ಒಂಜಿ ಸದಸ್ಯರ್ಲಂದು ಲೋಟಸ್ ಬಿಲ್ಡರ್ಸ್ ಮಂಗಳೂರು ಪನ್ಪುನ ಸಂಸ್ಥೆದ ಮೂಲಕವಾದ ಇನಿ ರಿಯಲ್ ಎಸ್ಟೇಟ್ ಕ್ಷೇತ್ರದ ಆರ್ಲ ಅರೇನಾರು ತೊಡಗಿಸವನ್ನಾರು ಎಂಕ್ಲು ಮಾತ ಬಾರಿ ಎಲ್ಲಿಡೆ ಅರೇಣಿ ತೂಯಿನಾಕ್ಲು ಆ ಕುಟುಂಬದಲ ಬಾರಿ ಮುಟ್ಟದ ಪರಿಚಯ ಎಂಕ್ಲೆಗುಂಡು ಆರ್ನ ಪೊಪ್ಪಾದುಪ್ಪು ಅತಡಕ್ಲನ ಪೂರ್ತಿ ಕುಟುಂಬ ಆದುಪ್ಪು ಬಾರಿ ಸಾತ್ವಿಕರು ಮಾತ್ರ ಎತ್ತು ಎಡ್ಡೆ ಒಂಜಿ ಸಹೃದಯಿಲು ತಲಪಾಡಿದ ಪರಿಸರಡು ಪುಟ್ಟದು ಬುಳೆಯಿನಾರಂದಾಳ ಆರ್ನವಾಯಿನಂಚಿತ್ತನ ಚಾತುರ್ಪುಡು ಇನಿ ಒಂಜಿ ಎಡ್ಡೆ ಉದ್ಯಮ ಕ್ಷೇತ್ರಡು ಎಡ್ಡೆ ಪುದರು ಪಡೆತೀರಿ ಮಾತ್ರ ಎತ್ತಿ ಎಂಕ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳಾರ್ನ ಎಡ್ಡೆ ರೀತಿದ ಬೆರಿತಾಂಗನ ಕೊರ್ಪುನಾರು ಯಥಾರ್ಥಾಂಡ್ಲ ಮಸ್ತ್ ಒತ್ತಡದ ನಡುಟ್ಲ ಇನಿ ಬತ್ತದು ನಮ್ಮ ಒಟ್ಟುಗಾರು ಪಾಲು ಪಡೆತೀರಿ. ಸಂಪತ್ತಣ್ಣಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಈ ಲೇಸಿಗೆ. ದಯಮಲ್ತದ ಅಶ್ವತ್ಥ ಮಂಜಿನಾಡಿ ಬರುಡು ಅರೆಗೆ ಬಚ್ಚಿರೆ ಬಜ್ಜೆ ಕೊರತರಣಿ ಲೇಸಿಗೆ ಎದುಕೊನುಡು. ನಮ್ಮೊಟ್ಟಿಗೂ ಲೇಸು ಗದ್ದಿಗಿಡ ಓಲಗಾಯಿನಂಚಿತ್ತನ ನನೊಂಜಿ ಬಿನ್ನೇರು ಶ್ರೀಮತಿ ಶೋಭಾ ಪೂಜಾರಿ ಅಳಪೆ ದಕ್ಷಿಣ ಮಹಾನಗರ ಪಾಲಿಕೆದ ಸದಸ್ಯರಾದ ಆರ್ನವಾಯಿನಂಚಿತ್ತನ ಸೇವೆನ ಸಂದಾಯಿತ ಮಲ್ತೊಂದುಲ್ಲೇರು. ಆರ್ಲೈನಿ ಖಂಡಿತವಾದ ಎಂಕ್ಲಮಿತ್ತು ಮೋಕೆದೀದು ಬೈದೇರು. ಜನಪ್ರತಿನಿಧಿಲು ಆವಡುಂದಾಂಡಲ ನಂಗೆ ಒಂಜಿ ಪುಣ್ಯ ಬೋಡು ಯೋಗ ಬೋಡು ಜನಸೇವೆ ಮಲ್ಪುಡುಂದು ಬಂಡದು ಸಾವಿರ ಜನಕ್ಕೂ ಮನಸ್ಸೊಪ್ಪುಂಡು ಆಂಡ ಮಾತೆರೆಗಳಂಚಿತ್ತನ ಯೋಗ ಭಾಗ್ಯ ಅಂದ ಪನ್ಪು ನಾವು ಕೂಡುದು ಬರ್ಪೂಜಿ. ಅಪಗ ನಾಲು ಜನತಾ ಒಂಜಿ ಪ್ರೀತಿನ ನಮ್ಮ ಗಳಿಸಾದು ಆ ಕ್ಷೇತ್ರಗೂ ಬರಡುಂದಾಂಡ ಅವಿಟ್ಟು ಆರ್ನವಾಯಿನಂಚಿತ್ತನ ಜನಕುಲ್ದಿನ ನಂಬಿಕೆ ಕಾರಣ ಆ ಕ್ಷೇತ್ರದ ಜನಕುಲ್ನ ನಂಬಿಕೆಗೆ ಕುಂದೇಲಿದ ಅಂತೆ ಇನಿ ಎಡ್ಡೆ ರೀತಿದ ಬೆನ್ನಿ ಬೆನ್ಪುನಂಚಿತ್ತನಕ್ಕ ಶೋಭಕ್ಕ ಇನಿ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಸ್ವಾಗತ ಮಂತೊಂದುಲ್ಲ. ಎಂಕಲ್ನ ಅಕಾಡೆಮಿದ ಸದಸ್ಯ ಸಂಚಾಲಕರಾಯಿನ ಮಲ್ಲಿಕಾ ಶೆಟ್ಟರು ಬತ್ತದಾರೇನು ಮೋಕೆಡು ಎದ್ಕೊನೊಡೊಂದು ಕೇಣೊಂದುಲ್ಲ. ಅಂಚನೆ ನಮ್ಮೊಟ್ಟುಗಿನಿ ಓಲಗಾತಿರು ಬಾರಿ ದೂರೊಡ್ದು ಬತ್ತದು ಸುರೂಟ್ ಇಡೆ ಬೈದೇರು ಬತ್ತದು ಕಾರ್ಯಕ್ರಮ ಸರಿಯಾಯಿನ ಪೊರ್ತುಡು ಸುರುವಾಪುಂಡಯ್ಯನ ಖಂಡಿತವಾದ ಇಟ್ಟು ಬತ್ತದು ಪಾಲು ಪಡೆಪೆ ಎನ್ನವಾಯಿನಂಚಿತ್ತನ ಸರ್ವ ಸಹಕಾರ ನಿಕ್ಲೆ ಉಂಡು ಪನ್ಪುನಂಚಿತ್ತನ ಪಾತಿರನು ಪಂಡೊಂದು ಎಂಕಲಮಿತ್ತು ಮೋಕೆಡು ಬೈದನಾರು ಶ್ರೀ ಕೇಶವಾಚಾರ್ಯ ಚಳ್ಳಂತಡ್ಕ ಆರು ಬಸ್ತು ಪೆರ್ಮೆದ ವಿಷಯ ಆರ್ನ ಬಗ್ಗೆ ಪನ್ಪುಂಡುಂದಾಂಡ ದಯಪಂಡ ಆರೊಂಜಿ ಯಕ್ಷಗಾನ ಸಂಘಟಕೇರು ಯಕ್ಷಗಾನ ಸಂಘಟಕೆ ಆದು ಆರ್ನವಾಯಿನಂಚಿತ್ತನ ಊರುಡು ಬಾರಿ ಪೊರ್ಲುದೊಂಜಿ ಸಂಘಟನೆಯನ್ನು ಮಲ್ಪೇರು. ಎತೋ ತಿಗಡು ಯಕ್ಷಗಾನ ಕಾರ್ಯಕ್ರಮ ಲಾಪನೇನು ತೂಪ ಆಂಡ ಆರ್ನ ಸಂಘಟನೆದ ಒಂಜಿ ವಿಶೇಷತೆ ಇಂಚಿನಂದು ಕೇಂಡ ಅರೈ ಕಾತ್ ಪೂರ್ವ ತಯಾರಿನ ಮನ್ಪೇರು. ಆ ಪೂರ್ವ ತಯಾರಿನ ಮಂತದ ಬಿಡ್ದು ಬೊಕ್ಕ ಅರ್ನನೇ ಐನ ದೃಷ್ಟಿಕೋನುಡು ಈ ಪ್ರಸಂಗ ಇಂಚೆನೇ ಆವುಡು ಪನ್ಪುನಂಚಿತ್ತನ ಒಂಜಿ ನೋಟನು ದೀವೊಂದು ಉಪ್ಪೇರು. ಅವೆಕ್ಕ ಸರಿಯಾಯಿನಂಚಿತ್ತನ ಕಲಾವಿದರಿನ ಆಯ್ಕೆ ಮಲ್ತದಾರು ಯಕ್ಷಗಾನ ಮಲ್ಪುನಾರು ಮಾತಾಡಿದ ಹೆಚ್ಚಿಗೆ ಅದು ಆರೊಂಜಿ ಯಕ್ಷಗಾನ ಪ್ರಸಂಗಕರ್ತೆಲ ಅಂದು ಎಡ್ಡೆ ರಡ್ಡು ಮೂಜಿ ಅದನ್ನ ಯಕ್ಷಗಾನ ಪ್ರಸಂಗೊಳೇನಾರು ಬರೆದು ಯಕ್ಷಗಾನ ಲೋಕಗೂ ಕೊರ್ತೇರು. ಅಂಚಿತ್ತನ ಶ್ರೀಯುತ ನಮ್ಮೊಟ್ಟಿಗೆ ಓಲಗಾಯಿನ ಶ್ರೀ ಕೇಶವಾಚಾರ್ಯ ಚಳ್ಳಂತಡ್ಕ ಇಂಬೆರೆಗೆ ಇನಿ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಲ್ತೊಂದುಲ್ಲ. ನಮ್ಮ ಅಕಾಡೆಮಿದ ಸದಸ್ಯರು ಚೇತಕ ಪೂಜಾರ್ಲು ಅರೇನು ಪ್ರೀತಿಪೂರ್ವಕವಾದ ಇನ್ನಿತ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೊಡೊಂದು ಕೇಣೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆನೆ ನಮ್ಮರೆ ಆಯಿನ ಸಂತೋಷ್ ಪೂಜಾರಿ ಕಾರ್ಕಳ ಆರು ಸದಸ್ಯರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾತಾಡ್ದು ಮುಖ್ಯ ಇಂಚಿನ ಅಂದ್ಕೊಂಡು ಎಂಕುಲು ಏಪಲ ಮಸ್ತ್ ಖುಷಿ ಪಡೆಪುನೆ ಯಾನಂದತ್ತು ಎಂಕುಲುಂದತ್ತು ಇಡೀ ಬತ್ತನ ಪ್ರತಿ ಒರಿಲ ಪನ್ಪುನು ಒಂಜೆ ಇನಿ ಈತ ಪೊರ್ಲುಡಿ ಅಕಾಡೆಮಿಡಿ ಕಾರ್ಯಕ್ರಮ ಆವಡು ಐಕ ಕಾರಣ ನೇತ ಅಧ್ಯಕ್ಷರನ್ನ ಒಟ್ಟುಗುತ್ತಿನ ಗಟ್ಟಿದ ಈ ಒಂಜಿ ಬೆರಿತಾಂಗ ಕೊರ್ಪುಣ ಸದಸ್ಯರನಕಲ್ನ ತಂಡ ಪ್ರತಿ ಒರಿಲಕಲು ವಾ ಕೆಲಸ ಪುಣ್ಣ ಇಲ್ಲಡೆ ಇಲ್ ಪಂಡ ಕುಟುಂಬದ ಇಲ್ಲೊಂದು ಯಾನ ಸುರುತಾನಿ ಪನ್ಲೆಕನೆ ನಮ್ಮ ಕಲಾವಿದರಿಗೆ ತುಳುವ ಬಂಧುಲೆಗೆ ಈ ಒಂಜಿ ಕುಟುಂಬದ ಇಲ್ಲಡೆ ಬತ್ತಂಡ ಮುಲ್ತ ಸದಸ್ಯರು ಎಂಚ ಒಂಜಿ ಪೊರ್ಲುದ ಆ ಒಂಜಿ ವ್ಯವಸ್ಥೆಯನ್ನು ಮಂತು ಕೊರದು ಎದುಕೊಂಡ್ವೇರ ಅವಕ್ಕೆ ಪೂರ ಕಾರಣ ಆಯ್ನಕಲಿ ಇನಿ ನಮ್ಮೊಟ್ಟುಗುಪ್ಪುನ ಸಂತೋಷ್ ಪೂಜಾರ್ಲು ನಮ್ಮ ಅಕಾಡೆಮಿದ ಸದಸ್ಯರು ಇನಿತ ಈ ಚಾವಡಿಡು ಅರ್ಲ ಓಲಗಾತಿರು ನಮ್ಮ ಈ ಸಭೆಟ್ಟು ಅರೆಲ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ದಯಾನಂದ ಪಕ್ಕಳಿರು ಬತ್ತದು ದಯಮಂತದರಿಗೆ ನಮ್ಮ ಸಾಂಪ್ರದಾಯಿಕವಾಯಿನ ಸ್ವಾಗತ ಬಚ್ಚಿರ ಬಜ್ಜೆದ ಸ್ವಾಗತ ಕೊರದಾರಿನ ಎದುಕೋ ನೋಡುವುದು ಕೇಳೊಂದುಲ್ಲೆ. ಅಂಚನೆ ಇನಿ ಒಂಜಿ ಕಾರ್ಯಕ್ರಮಡು ಬತ್ತು ಸೇರಿನ ನಮ್ಮ ಮಾತಾ ಹಿತೈಷಿ ಬಂಧುಲು ನಮ್ಮ ಕಲಾವಿದರ್ನಕಲುಲ್ಲೇರು ಇನಿ ನಳದಮಯಂತಿ ಪ್ರಸಂಗ ತಾಳಮದ್ದಳೆ ರೂಪುಡು ಮುಲ್ಪ ನಡಪೆರೆಗುಂಡು. ಅಂಚನೆ ನಮ್ಮೊಟ್ಟುಗು ನಮ್ಮ ಟಿವಿದ ಸಂಪೂರ್ಣವಾಯಿನಂಚಿತ್ತನ ಸಹಕಾರ ಉಂಡು. ವೀಕ್ಷಕ ಬಂಧುಲು ಮಸ್ತ್ ಜನ ನಿಕ್ಲು ವೀಕ್ಷಣೆ ಮಲ್ತೊಂದು ಲಿರೆಂಕ್ಲೆ ಮಸ್ತ್ ಪೆರ್ಮೆ ಉಂಡು. 25,000 ಮಿತ್ತದ ವ್ಯೂಸ್ ಆತುಂಡು ನಮ್ಮ ಪ್ರತಿ ಕಾರ್ಯಕ್ರಮವುಳ್ಳ. ಇನಿಲ ಮಸ್ತ್ ಜನ ನಿಕ್ಲು ನಮ್ಮ ಟಿ ವಿದ ಮೂಲಕ ತೂವೊಂದುಲ್ಲಾರು ನಿಕ್ಲಿನ ಪೂರೇರಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಎನ್ನ ಈ ಸ್ವಾಗತ ಭಾಷಣಗೂ ಮುಗಿತನದ ಚುಟ್ಟಿ ದೀಪೆ ಸೊಲ್ಮೇಲು. ಯಕ್ಷಗಾನದ ವೇದಿಕೆ ತಾಳಮದ್ದಲದ ವೇದಿಕೆ ಇನ್ನೊಂಚೂರು ಕಡೆಸಿನ ಅಂಚಾದ ಮಾತ ಬಿನ್ನೆರ್ನ ಪರವಾದ ಒರಿ ಇರುವೇರು ಶುಭ ಹಾರೈಕೆ ಕೊರ್ಪಂದು ಅಕುಲಾದ ಪನೊಂದುಲ್ಲೇರು ಕಲಾಭಿಮಾನಿಲು ತಾಳಮದ್ದಲ ಏಪ ಸುರು ಅಪ್ಪನ ಕಾತೊಂದಿಪ್ಪುನ ಅಂಚಿತನ ವೇದಿಕೆ ಅಂಚಾಯಿನಿರ್ದಾತ್ರ ಸುರುಕಾದ ಕಾರ್ಯಕ್ರಮ ಉದ್ದೀಪನ ಮಂತನ ಅಂಚಿತನ ಶ್ರೀಯುತ ಮಾಧವ ಜೋಗಿತ್ತಾಯರು ನೆಸ್ಲೆ ಇಂಡಿಯಾ ನೆತ್ತ ಡಿಸ್ಟ್ರಿಬ್ಯೂಟರ್ ಆರ್ ರಡ್ಡು ಪಾತೆರ ಬಾಂಬೆಡು ಪಂದು ಎಡ್ಡೆ ಶುಭ ಹಾರೈಕೆ ಮಲ್ಪಡು ಪಂದಕ್ಕೆ ಏನೋದ್ರಲ್ಲಿ. ವೇದಿಕೆ ಟಿಪ್ಪುಣಂಚಿದ್ದ ಗೌರವಾನ್ವಿತ ದಯಾನಂದ್ ಕತ್ತಲ್ ಸರ್ರೆ, ಮಾತಾ ಗಣ್ಯನಗಲೇ ಮುಳುಪಿರ್ಪುಣ ಮಾತಾ ಜ್ಯೇಷ್ಠರೇ ಶ್ರೇಷ್ಠರೇ ನಮ್ಮ ಮಾತಾ ಬಂಧು ಮಿತ್ರರೇ, ಈ ಒಂಜಿ 4 ದಿನ ಇಂಚಿ ಮೂಲ ಭಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ಒಂದುಂಡು, ಭಾರಿ ಸಂತೋಷ ಒಂದುಂಡು. ತಲ ನಮ್ಮ ಸದಾಶಿವರ್ ಆಳ್ವೆರ್ನ ಒಂಜಿ ನೆಟ್ಟ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ಆವೊಂದುಂಡು ಒಂದು ಬಂಡ ಎಂಗ್ ನೆರೆದು ಮಲ್ಲ ಸಂತೋಷದ ಜಯಬಂಡ ಆರ್ ಎನ್ನೊಟ್ಟಿಗೆ ಇತ್ತಿನಾರು ಆರು ಅರ್ನ ಆರು ಪ್ರಾಮಾಣಿಕತನ ಅರ್ನ ಒಂಜಿ ಎಡ್ಡೆ ಒಂಜಿ ಗುಣ ಅರೆಗೆ ಈ ಒಂಜಿ ಈ ಮಟ್ಟ ಕಾರ್ಯ ಕೊಡತೊಂದು ಪನ್ಪುನ ಒಂಜಿ ಎಂಗ್ ಭಾರಿ ಖುಷಿ ಆವೊಂದುಂಡು. ಅರ್ನ ಪಾತ್ರಕ್ಕೆ ಎಂದು ಭಾರಿ ಖುಷಿ ಆಂಡ್ ಆರು ಎಂಚ ಇತ್ತಿರುತ್ತೆ 2002 ಇನ್ನು ಎಂಚ ಉಳ್ಳೇರು ಪನ್ಪುನ ಎಂಕ್ ಒಂಜಿ ಭಾರಿ ಒಂಜಿ ಖುಷಿ ಆವೊಂದುಂಡು. ಅಂಚನೆ ನಮ್ಮ ದಯಾನಂದ ಕತ್ತಲ ಸರ್ ಪಂಡೇರು ನಿಕ್ಲು ಮಾತಾ ಈ ತುಳು ಲಿಪಿನ ದುಮ್ಮುಕೊಂಡೋಡು ಮಾತೆರ ನಿಕ್ ಸಪೋರ್ಟ್ ಮನ್ಪಡೊಂದು ಖಂಡಿತ ನಿಕ್ ಎಂಕ್ಲು ಮಾತೆರ ಸಹಕಾರ ಮನ್ಪುವ ನನಾತ ಈಗ ಎಂಕಲ್ನ ಅರ್ನೊಟ್ಟು ಕೈ ಜೋಡಿಸೋಂದು ಎಂಗ್ಲಿ ಈ ತುಳು ಲಿಪಿಗೆ ತುಳು ಸೈನ್ ಪಾಡ ಮೂಲಕ ಎಂಗ್ಲಿ ಈ ಕಾರ್ಯಕ್ರಮಕ್ಕೆ ಅನ್ಪು ಅರಡೇನು ಈ ಸಂದರ್ಭ ಪಂಜರ ಸಂತೋಷ ಉಡುಪೆ. ಅಂಚ ಈ ಒಂಜಿ ಕಾರ್ಯಕ್ರಮ ನನ್ನ ಎಲ್ಲ ರಡ್ಡು ದಿನ ಕಾರ್ಯಕ್ರಮ ಉಂಡು ಒಂದು ಪೊರ್ಲುಡು ಆವಡಂದು ಬಂತು ಏರಣ ಆ ಸುಬ್ರಹ್ಮಣ್ಯ ದೇವರಡ ಪ್ರಾರ್ಥನೆ ಮಂತಂತು ಎನ್ನ ರಡ್ಡ ಪಾತ್ರನ ಕೊನೆಗೊಳಿಸೋಪೆ. ನಿಕ್ಲ ಶುಭಾಶೀರ್ವಾದ ಏಪಲ ಎಂಕ್ಲ ಅಕಾಡೆಮಿಕ್ ಎಂಕ್ಲ ಶ್ರೀ ದುರ್ಗಾ ಸೇವಾ ಸಮಿತಿಗೆ ಇಂಚ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಉಪ್ಪುಡು ಪಂದು ನಟ್ಟೊಂದು ಬಹುಶಃ ದುರ್ಗಾ ಸೇವಾ ಸಮಿತಿದ ಸಂಪತ್ ಶೆಟ್ರು ಪಾತ್ರಡು ಪಂದೊಂದುಲ್ಲೇರು ಬಹುಶಃ ಆರು ಆರ್ನ ಐಟೇರ್ದೆ ಮಾತೆರಿಗ್ಲ ಶುಭ ಹಾರೈಕೆ ಉಂಡು ಪಂದು ಯಾನ್ ಎನ್ನೊಂದು ಶ್ರೀಯುತ ಮಧುಕರ್ ರೈ ಕೊರೆಕ್ಕನ ಆರ್ನಲ ಶುಭ ಹಾರೈಕೆ ಎಂಕ್ಲ ಕಾರ್ಯಕ್ರಮಕ್ಕೂ ಮೇಡಮ್ ಶೋಭಾ ಶ್ರೀಮತಿ ಶೋಭಾ ಮೇರ್ನಲ ಶುಭ ಹಾರೈಕೆ ಅಂದೆನ್ನೊಂದು ಅಂಚನೆ ಸಂತೋಷ್ ಪೂಜಾರ್ಲು ಆರ್ಲ ನಂಗೆ ಎಡ್ಡೆ ಶುಭ ಹಾರೈಕೆ ಕಾರ್ಯಕ್ರಮ ಎಡ್ಡೆ ಆವಡು ಪನ್ಪನ ಚಿತ್ರ ಒಂಜಿ ಅಕಲ್ನ ಒಂಜಿ ಪ್ರಾರ್ಥನದ ಲೆಕ್ಕ ಬದಲೈತೆ ಕಲಾವಿದರಿಗೆ ಸರ್ಟಿಫಿಕೇಟ್ ಕೊರ್ಪನ ಚಿತ್ರ ಕಾರ್ಯಕ್ರಮನು ದುಂಬತ್ತೊಂದುಲ್ಲ ದಯಮಲ್ತದ ಕಲಾವಿದರು ಪುದರ್ ಲೆತ್ತಿ ಕೂಡಲೇ ವೇದಿಕೆಗೆ ಬತ್ತದ ಒಂಜಿ ಪ್ರಮಾಣ ಪತ್ರ ಸರ್ಟಿಫಿಕೇಟ್ ದೆತ್ತ ನೋಡ್ಪಂತ ಬಿನ್ನಯ ಮಲ್ತೊಂದುಲ್ಲೆ. ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯನ ನಿಟ್ಟೆ ಶಶಿಧರ್ ಶೆಟ್ಟಿ ದಯಮಲ್ತದ ವೇದಿಕೆ ಬರಡು ಮುರಾಣಿಯಾನ್ ಬರಡು ಬಂದು ಬಿನ್ನಯ ಮಲ್ತಿತ್ತಾರಿಗೆ ಎಂಕ್ಲನ ಬಿನ್ನೆರ್ನ ಸಾಲೆಡು ಸೇರೋಣನು ಬಂದು ನಿಟ್ಟೆ ಶಶಿಧರ್ ಶೆಟ್ಟಡ ಬಿನ್ನಯ ಮಲ್ತಂದುಲ್ಲೆ. ಎಂಕ್ಲನ ಅಕಾಡೆಮಿದ ಹಿರಿಯ ಸದಸ್ಯರು ಶ್ರೀಯುತ ನಿಟ್ಟೆ ಶಶಿಧರ ಶೆಟ್ಟರ್ ಇನ್ನಿತ ಕಾರ್ಯಕ್ರಮದ ಭಿನ್ನಾದಿಕೆದ ಮಣ್ಣೆಟ್ಟುಲ್ಲೆರು ಆತ್ಮೀಯವಾಯಿನ ಸ್ವಾಗತನು ಪಂಡೊಂದು ಕಾರ್ಯಕ್ರಮ ದುಂಬೊತ್ತೊಂದುಲ್ಲ. ದೇವಿ ಪ್ರಸಾದ್ ಆಳ್ವಿರು ಬಚ್ಚರೆ ಬಜ್ಜೆ ಕೊರ್ದು ಶ್ರೀಯುತ ನಿಟ್ಟೆ ಶಶಿಧರ ಶೆಟ್ಟರನ್ನ ಎತ್ಕೊಂಡು ಬಂದು ಭಿನ್ನಯ ಮಲ್ತಂದುಲ್ಲೆ. ಶ್ರೀಯುತ ದೇವಿ ಪ್ರಸಾದ್ ಆಳ್ವಿರು ನಿಟ್ಟೆ ಶಶಿಧರ ಶೆಟ್ಟರನ್ನ ಎತ್ಕೊಂಡು ವೇದಿಕೆದ ಗಣ್ಯರು ನಮ್ಮ ಎನಿತ ಪ್ರಮಾಣ ಪತ್ರನು ಗುರ್ಕಾರ್ಲಿನ ದುಂಬುದಿದು ಐನು ಪಟ್ಟೋಡು ಬಂದು ಭಿನ್ನಯ ಮಲ್ತಂದುಲ್ಲೆ. ಶುರುಕಾದ ರವಿಚಂದ್ರ ಕನ್ನಡಿಕಟ್ಟೆ ದಯಮಲ್ತದ ವೇದಿಕೆಗೆ ಬರಡು. ರವಿಚಂದ್ರ ಕನ್ನಡಿಕಟ್ಟೆ ಇನ್ನಿತ ಭಾಗವತಿರು ಪ್ರಮಾಣ ಪತ್ರ ದೆತ್ತೊಂಡ್ರೆ ದಯಮಲ್ತು ವೇದಿಕೆ ಬರಡು ಕೆನೊಂದುಲ್ಲೆ. ಪುಗಾರ್ತದ ಪೆರ್ಮೆದ ಭಾಗವತಿರು ಇನಿ ನಮ್ಮ ವೇದಿಕೆಡು ಭಾಗವತಿಕೆದ ಆ ಪೊರ್ಲುನು ನಮ್ಗೆ ಕೆಬಿದಿಂಚವರೆಲ್ಲರು ಶ್ರೀಯುತ ರವಿಚಂದ್ರ ಕನ್ನಡಿಕಟ್ಟೆ. ಅಂಚನೆ ಪ್ರಶಾಂತ್ ಶೆಟ್ಟಿ ವಗೆನಾಡು ಹಿಮ್ಮೇಳದ ಪ್ರಶಾಂತ್ ಶೆಟ್ಟಿ ವಗೆನಾಡು, ಲವಕುಮಾರ್ ಐಲ, ಲವಕುಮಾರ್ ಐಲ ಅರ್ಥಧಾರಿಲಾದ ಏನಿತ ಕಾರ್ಯಕ್ರಮಟ್ಟು ಪಾಲು ಪಡೆಪುನಕುಲು ಶ್ರೀಯುತ ಜಯರಾಮ ಆಚಾರ್ಯ ಬಂಟ್ವಾಳ, ಶ್ರೀಯುತ ಜಯರಾಮ ಆಚಾರ್ಯ ಬಂಟ್ವಾಳ, ಶ್ರೀಯುತ ಸೀತಾರಾಮ್ ಕುಮಾರ್ ಕಟೀಲು, ಶ್ರೀಯುತ ಸೀತಾರಾಮ್ ಕುಮಾರ್ ಕಟೀಲು, ಶ್ರೀಯುತ ಹರೀಶ್ ಭಟ್ ಬಳಂತಿಮಗರು, ಶ್ರೀಯುತ ಹರೀಶ್ ಭಟ್ ಬಳಂತಿಮಗರು, ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಅತ್ತೂರು, ಹರೀಶ್ ಭಟ್ ಬಳಂತಿಮಗರು, ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಅತ್ತೂರು, ಪ್ರಸನ್ನ ಶೆಟ್ಟಿ ಅತ್ತೂರು, ಶ್ರೀಯುತ ಧನ್ಯವಾದ. ಪ್ರಶಸ್ತಿ ಪತ್ರ ಪ್ರಮಾಣ ಪತ್ರ ದತ್ತುನಂಚಿತನ ಕಲಾವಿದರಿಗೆ ಪಟ್ಟಿನಂಚಿತನ ಎಂಕ್ಲ ಅಕಾಡೆಮಿದ ಗುರ್ಕಾರ್ಲಿಗೆ ಸೊಲ್ಮೆ ಸಂದಾಯ ಮಲ್ತಂದು ಏನಿತ ಕಾರ್ಯಕ್ರಮದ ಅಕೇರಿದ ಮಣ್ಣೆಟುಲ್ಲ ಗುರ್ಕಾರ್ಲು ಎಂಕ್ಲ ಪ್ರೀತಿದ ತುಳುಕಾದ ಎಡೇನ ಬೆನ್ಪುನ ಬಹುಶಃ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿ ಈತ ಕಾರ್ಯಕ್ರಮ ಆತನ ದಾಖಲೆ ಓಲ್ಲೆಜ್ಜಿ ಅವು ಆತನ ನಮ್ಮ ಶ್ರೀಯುತ ದಯಾನಂದ್ ಜಿ ಕತ್ತಾಲ್ ಸರ್ ಮೇರ್ನ ಗುರ್ಕಾರ್ಮೇಡ ಬಂದು ಬಣ್ಣೊಂದು ಅರೇನ ಏನಿತ ಗುರ್ಕಾರ್ಮೇದ ಮದಿಪು ಬಾಮಿಯರ ಭಿನ್ನಾಯ ಮಲ್ತಂದುಲ್ಲೆ. ತುಳುವಪ್ಪೆಗೆ ನಮ್ಮ ಮಾತಿರ್ಲ ತರೆ ತಗ್ಗಾದೆ ಇಂಥ ದಿನ ಸೋನೊಡೊಂಜಿ ಯಕ್ಷ ಮಿನದನ ಪಣಪನಂಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕೋ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಅಂಚನೆ ನಮ್ಮ ಟಿ ವಿದ ಸೇರಿಗೆಡ ನಡಪನಂಚಿತ್ತನ ಈ ಕಾರ್ಯಕ್ರಮ ಇನ್ನಿತ ಈ ವಿಶೇಷವಾದ ನಡಪನಂಚಿತ್ತಿನ ತಾಳಮದ್ದಳೆ 7 ದಿನ ನಡಪೆರುಂಡು ಐಟ್ ಕೋಡೆ ಶನಿವಾರ ಐತಾರ ನಡಪಡಿತ್ತುಂಡು. ಆ ನಡಪುನಂಚಿತ್ತಿನವು ವಾರದ ಲಾಕ್ಡೌನ್ ಆಯ್ನೆಟ್ಟಾತ್ರ ಅವು 2 ದಿನ ದುಂಬುಪಾಡಿಯ ಅಂಚಾದ ಇನ್ನೊಂತೆ ತಡಾದ ಆರಂಭ ಆಯ್ನಕ್ಕೆ ಮಾತಾ ವೀಕ್ಷಕ ಬಂದುಳ್ಳ ಕುಡೋರ ಕ್ಷಮಕೆನೊಂದು ವೇದಿಕೆಡೆತನಂಚಿತ್ತನ ಮಾತಾ ಗಣ್ಯರಿಗಲ ನಮ್ಮ ಟಿ ವಿದ ಮಾಧ್ಯಮದ ಮುಖೇನ ತೂಪನಂಚಿತ್ತನ ಮಾತಾ ವೀಕ್ಷಕ ಬಂಧುಳೆಗಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣತೊಂದು ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಬಾರಿ ಪೊರ್ಲುಡು ವಾಲಗಾದ ಈ ಕಾರ್ಯಕ್ರಮಗೊಂಜೆಡ್ಡೆ ಮದಿಪು ಕೊರನಂಚಿತ್ತಿನ ಸುಬ್ರಹ್ಮಣ್ಯ ಕ್ಷೇತ್ರೋಡು ನಿರಂತರವಾದ ದೇವರನ ಆರಾಧನೆ ಮಲ್ಪುನಂಚಿತ್ತಿನ ಜೋಗಿತ್ತಾಯ ವಂಶದ ಕುಡಿ ನಮ್ಮ ಮಾಧವ ಜೋಗಿತ್ತಾಯರಿಗೆ ಯಾನ ಉಡಲದಿಂಜಿನ ಸೊಲ್ಮೇಲಿನ ಸಂದೈತ ಮಣತೊಂದುಲ್ಲೆ. ಆತ ಮಾತ್ರ ತಂದೆ ತುಳು ಭಾಷಾ ಸಂಸ್ಕೃತಿಗೆ ತನ್ನ ಕೊಡುಗೆ ಉಂಡು ಪಣಪನಂಚಿತ್ತಿನ ಮಲ್ಲಪಾತಿರ ಅರ ಪಂಡೇರಿ ಅಂಚನೆ ಎಂಕಲ್ನ ಹಿರಿಯರಾಯನಂಚಿತ್ತಿನ ಗೌರವಾನ್ವಿತ ಶ್ರೀ ಕೇಶವ ಆಚಾರ್ಯ ಚೆಲ್ಲಂತಡ್ಕ ನಮ್ಮೊಟ್ಟಿಗೆ ಏನು ಬೈದೇರೆ ದೂರದ ಬದಿಯರ ಕಡೆದು ಇಡವರೆ ಮುಟ್ಟ ಬತ್ತದೆ ನಮಕ್ ಕಾರ್ಯಕ್ರಮನು ಎಡ್ಡೆಪ್ಪುನು ಬಯಕೇರು. ಅಂಚನೆ ಗೌರವಾನ್ವಿತ ಸಂಪತ್ ಶೆಟ್ರ್ ಯುವ ಉದ್ಯಮಿ ನಿಖಲ್ನ ಈ ಒಂಜಿ ಈ ಕಾರ್ಯಕ್ರಮಗೂ ಬಾರಿ ಪೊರ್ಲುಡು ಬಾಲಗಾತರು ಇರೆಗ್ಲ ಮಲ್ಲ ನಮಸ್ಕಾರ. ಅಂಚನೆ ಗೌರವಾನ್ವಿತ ಮಧುಕರ್ ರೈಕಲು ಎಂಕಲ್ನ ಆರ್ ಕಲಾವಿದೆಲ ಅಂದ್ ಆತ ಮಾತ್ರ ತಂದೆ ಯಕ್ಷಗಾನದ ಮಲ್ಲ ಅಭಿಮಾನಿಲ ಅರೆಗ್ಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಲ್ಲೆ. ಅಂಚನೆ ಶೋಭಾ ಪೂಜಾರಿ ಮೆರೆಗ್ಲ ಸೊಲ್ಮೇಲು. ಅಂಚನೆ ಎಂಕಲ್ನ ಅಕಾಡೆಮಿದ ಸದಸ್ಯರ ಚಿತ್ರನ ಸಂತೋಷ್ ಅಣ್ಣಗೆ ನಿಟ್ಟೆ ಶಶಿಧರ ಶೆಟ್ಟರಿಗೆ ಯಾನ ಸೊಲ್ಮೆ ಸಂದೈತ ಮಣ್ತೊಂದುಲ್ಲೆ. ಒಂಜೇ ಪಾತೆರ ಪಣ್ಣದ ಮುಗಿಪೆ. ಇನ್ನಿತ ಈ ಕಾರ್ಯಕ್ರಮ ದುರ್ಗಾ ಸೇವಾ ಸಮಿತಿ ಭಾರಿ ವಿಶೇಷವಾದ ನಂಗೆ ಸಹಕಾರ ಕೊಡ್ತುಂಡು. ಇಟ್ಲ ಸದಾಶಿವ ಆಳ್ವೇರ್ನ ಇಡೀ ಕೂಟ ಭಾರಿ ಪೊರುಳು ಸಹಕಾರ ಕೊಡ್ತುಂಡು. ನಿರಂತರವಾದ ಈ ಕಾರ್ಯಕ್ರಮ ನಡತೊಂದುಂಡು. ಸೋನಡೊಂಜಿ ಯಕ್ಷಮಿನದನ ಪಣಪುನಂಚತನ ತಾಳಮದ್ದಳೆ ಒಂಜಿ ಸಪ್ತಾಹ ಮಲ್ಪೋಡು ಪಣದು ಕರಿಣ ವರ್ಷೋಡ್ದಿಂಚ ಎಂಕುಲು ಯೋಜನೆ ಪಾಡೊಂದಲ್ಲ. ಅಕಾಡೆಮಿಡ್ ಕರಿಣ ಸರ್ತಿದಿಂಚ ನಿರಂತರವಾದ ಯಕ್ಷಗಾನ ತಾಳಮದ್ದಳೆ ನಡಪುನಗ ಸದಾಶಿವ ಆಳ್ವೇರ್ನ ಕೂಟ ಭಾರಿ ಸೇವಾರೂಪೋಡು ಮಾಲೆ ಪೊರುಳುಡು ಮೂಲು ನಿರಂತರವಾದ ಕಾರ್ಯಕ್ರಮ ಮಲ್ತು ಕೊಡ್ತೀರಿ. ಈ ಸರ್ತಿ ಅಕಲ್ನ ದುರ್ಗಾ ಸೇವಾ ಸಮಿತಿಯೇ ಮಿಗಿಪಲ ಇಡೀ ಒಟ್ಟಾದ ಈ ಕಾರ್ಯಕ್ರಮ ಮಲ್ತದಿರ, ಅಕಲ್ನ ಕೂಟ ಒಟ್ಟಾದ ಮಲ್ತದಿರು. ಅಕಲಿಗೆ ಕುಡೂರ ಏನ ಅಭಿನಂದನೆ ಮಲ್ತೊನ್ಬೆ. ವೇದಿಕೆ ಗಣ್ಯರ್ಡ ಯಾನ ಭಿನ್ನಪ ಮಲ್ಪನೀತೆ. ತುಳು ಭಾಷೆನ ಅಧಿಕೃತ ರಾಜ್ಯ ಭಾಷೆಗೆ ಸೇರವನಂಚಿತನ ಮಲ್ಲ ಯೋಜನೆಡು ಅತ್ತಂಡ ಸಂಗ್ರಾಮಡು ಅತ್ತಂಡ ಹೋರಾಟಡು ನಮ್ಮ ಮಾತಿರಲಿಲ್ಲ ಮಾತ ತುಳುವೆರ್ಲ ಒಟ್ಟಾದ ಕೈ ಜೋಡಿಸಾಗ ಯಕ್ಷಗಾನ ಮಾತ್ರ ತಂದೆ ಮಾತ ವಿಧತ ಲಲಿತ ಕಲೆಕುಲು ಅವು ತುಳು ಭಾಷೆಡು ಸಂಪನ್ನಾವಡು ಅಪಗ ತುಳು ಭಾಷೆ ವಿಸ್ತಾರ ಆಪುಂಡು ಪಣಪನ ಪಾತ್ರದೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ಕುಡರ ಶುಭ ಹಾರೈಕೆ ಮಲ್ತದೆ. ಎನ್ನ ಗುರುಕರ್ಮದ ನುಡಿಕೆ ಮುಗಿತಲ್ಲ ಚುಕ್ಕಿದೀಪ ಮಾತಿರಕ್ಲ ಸೊಲ್ಮೇಲೆ. ನಮ್ಮ ತುಳುವ ಮಣ್ಣದಕ್ಕಲು ಕಲೆತ್ತ ಅರ್ಬುದಕ್ಕಲು ಆ ಅರ್ಬುನು ಒಂತೆ ತಲ್ಮೆನ ಮಲ್ಪುನಂಚ ಬಹುಶಃ 7 ದಿನತ ತಾಳಮದ್ಲೈಟ್ ಸಾಕಾರಿ ಆಪುಂಡು ಪಂದು ಪಣ್ಣೊಂದು ಇತ್ತೆ ಸಭಾಲೇಸಿದ ಬಿನ್ನೆರೆಗೆ ನೆಂಪುದ ಉಡುಗಿರ ಕೊರ್ಪುನಂಚಿತನ ಕಾರ್ಯಕ್ರಮ ಉದ್ಯಮಿಲು ಅಂಚನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಸಂತೋಷ್ ಶೆಟ್ರ್ ನೇನು ನಡಪುಡಾದ ಕೊರಡು ಬಂದಕ್ಕೆ ಎನ್ನುವುದಲ್ಲೇ ನಮ್ಮ ಚಾವಡಿದ ಬಿನ್ನೆರೆಗೆ ನೆಂಪುದ ಕಾಣಿಕೆ ಶ್ರೀಯುತ ಮಾಧವ ಜೋಗಿತ್ತೈರ್ ಅರೆಗೆ ಶ್ರೀಯುತ ಸಂಪತ್ ಶೆಟ್ರ್ ನೆಂಪುದ ಕಾಣಿಕೆ ಕುರುಡು. ಅಂಚನೆ ಕೇಶವ ಆಚಾರ್ಯ ಚಳ್ಳಂತಡ್ಕ ಅರೆಗ್ಲ ನೆಂಪುದ ಕಾಣಿಕೆ ಕೊರಡು ಪಂದಕ್ಕೆನೊಂದುಲ್ಲೆ. ಮಧುಕರ್ ರೈ ಕೊರೆಕ್ಕಾನ ಅರೆಗ್ ಎಂಕ್ಲ ಏನಿತ ಸೋನುಡೊಂಜಿ ಯಕ್ಷ ಮಿನದ ನೆನೆತ ನೆಂಪುದ ಕಾಣಿಕೆ. ಅಂಚನೆ ನಿಟ್ಟೆ ಶಶಿಧರ ಶೆಟ್ರ್ ನಮ್ಮ ತುಳು ಅಕಾಡೆಮಿದ ಸದಸ್ಯರು ಅರೆಗ್ಲ ನಮ್ಮ ನೆಂಪುದ ಕಾಣಿಕೆ. ಶ್ರೀಮತಿ ಶೋಭಾ ಪೂಜಾರಿ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರು ಅರೆಗ್ಲ ನೆಂಪುದ ಕಾಣಿಕೆ. ನಮ್ಮ ಅಕಾಡೆಮಿದ ಸದಸ್ಯರಾಯನ ಸಂತೋಷ್ ಪೂಜಾರಿ ಕಾರ್ಲ ಮೆರೆಗ್ಲ ನೆಂಪುದ ಕಾಣಿಕೆ ಕೊರಡು ಪಂದು ಬಿನ್ನಯ ಮಲ್ತಂದುಲ್ಲೆ. ಅಂಚನೆ ನಮ್ಮ ದುರ್ಗಾ ಸೇವಾ ಸಮಿತಿದ ವಾ ಕಾರ್ಯಕ್ರಮಗಳ ಯಾನುಲ್ಲೆ ಪಂದು ಸಾಕಾರ ಕೊರೆಂದಿಪ್ಪುನಾರು ನಮ್ಮ ಸಂಪತ್ ಶೆಟ್ರು ಉದ್ಯಮಿಲು ಅಂದು ಉದ್ಯಮ ಒಂಜಿ ತಂಡ ಐಜಾಯ್ಕ್ ಮನಸ್ಲ ಒಪ್ಪುಡು ಕಲೆಕ್ ಪ್ರೋತ್ಸಾಹ ಕೊರ್ಪುನಂಚಿನ ಮನಸ್ಲ ಒಪ್ಪುಡು ಅರೆಗ್ ನೆಂಪುದ ಕಾಣಿಕೆ ಕೊರ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ವೇದಿಕೆದ ಏನಿತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ ಶ್ರೀಯುತ ದಯಾನಂಜಿ ಕತ್ತಲ್ ಸರ್ ಮೇರೆಡ್ದು ಬಂದಲೇ ಕಾರ್ಯಕ್ರಮ ಅಕೇರಿಯ ಒಂದು ಬರೊಂದುಂಡು. ಇತ್ತೆ ಸೊಲ್ಮೆ ಸಂದಾಯ ಮಲ್ಪಡು ಬಂದು ಅಶ್ವಥ್ ಮಂಜನಾಡಿ ಮೆರಡ ಭಿನ್ನಯ ಮಲ್ತೊಂದುರ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಬೊಕ್ಕ ನಮ್ಮ ಟಿ ವಿ ಕುಡ್ಲ ಮೊಕಲ ಒಟ್ಟು ಸೇರಿಗಿಡು ನಡಪುನಂಚಿನ ಈ ಯಕ್ಷಮಿನದನ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮಡು 4ನೇ ದಿನತ್ತ ಈ ಪೊರ್ಲ ಲೇಸುಡು ಸಿರಿಚಾವಾಡು ಉಡುಪುನಂಚಿನ ಮಾತಾ ಭಿನ್ನಾದಿಗದ ಬಿನ್ನೆರೆಗ್ ಒಂಜೇ ಪಾತೆರಡು ಮಾತೇರ್ನ ಪರವಾದ ಸೊಲ್ಮೆಲೆನ ಸಲ್ಮೆಂತವಂತೊಂದುಲ್ಲ. ಅವೇ ಪ್ರಕಾರ 4ನೇ ದಿನತ ಈ ಪೊರ್ಲ ಲೇಸುಡು ನಳದಮಯಂತಿ ಪನ್ಪುನಂಚಿನ ತುಳು ಯಕ್ಷಗಾನ ತಾಳಮದ್ದಳ ನಡಪೆರುಂಡು. ಈ ತಾಳಮದ್ದಳೆಡು ಭಾಗವತರಾದ ರವಿಚಂದ್ರ ಕನ್ನಡಿಕಟ್ಟೆ ಅಂಚನೆ ಚೆಂಡೆ ಮದ್ದಲೆಡು ಸಹಕಾರ ಮಲ್ಪನಕಲು ಪ್ರಶಾಂತ್ ಶೆಟ್ಟಿ ಒಗೆನಾಡು ಬೊಕ್ಕ ಲವಕುಮಾರ್ ಐಲ. ಅವೇ ಪ್ರಕಾರ ಅರ್ಥಧಾರಿಲಾದ ಜಯರಾಮ್ ಆಚಾರ್ಯ ಬಂಟ್ವಾಳ, ಸೀತಾರಾಮ್ ಕುಮಾರ್ ಕಟೀಲು, ಹರೀಶ್ ಭಟ್ ಬಳಂತಿಮಗರು, ಗಣೇಶ್ ಶೆಟ್ಟಿ ಕನ್ನಡಿಕಟ್ಟೆ, ಪ್ರಸನ್ನ ಶೆಟ್ಟಿ ಅತ್ತೂರು, ಮುಕುಲ್ಮಾತಾ ಭಿನ್ನಾದಿಗದ ಬಿರ್ದುದ ಕಲಾವಿದರಾದ ನಳದಮಯಂತಿ ಪನ್ಪುನಂಚಿನ ಪೊರ್ಲುದ ಯಕ್ಷಗಾನ ತಾಳಮದ್ದಲೆನು ನಿಕ್ಲ ದುಂಬು ತೋಜಾರುಲ್ಲೇರು. ಮಾತಾ ವೀಕ್ಷಕ ಬಾಂಧವರು ಈ ತಾಳಮದ್ದಲೆನ ತೂದು ಈ ಕಾರ್ಯಕ್ರಮಗೂ ಪೊರ್ಲುದ ಸಹಕಾರ ಮಲ್ಪೊಡು ಪಂಡದು ಮಾತೇರ್ನ ಪರವಾದಕ್ಕೇನೊಂದಿಲ್ಲ. ಕನೆಕ್ಷನ್ ಇವತ್ತು ಕೆಂಪು ಕೆಂಪು ಮೈಕ್ ಆತು. ಹಲೋ ಇವರು ಬೇಸ್ ಅಂತ ಕಮ್ಮಿ ಅಲ್ಬ್ಲೆ ಅದಾ ಬೇಸ್ ಕಮ್ಮಿ ಬೇಸ್ ಕಮ್ಮಿ ಅಲ್ಬ್ಲೆ ಮಾನಿಟರ್ ಕೊಡ್ಲಿಕ್ಕೆ ಮಾನಿಟರ್ ವಾಲ್ಯೂಮ್ ಔಟ್ ಬರ್ಸ್ ಔಟ್ ಏರಿ. Hello monitor hello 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 long delay ಒಂತೆ hello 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 Shri ಗುರುಗಣಾಧಿಪತಯೇ ನಮಃ. ಅಂಬುರುಹದಳ ನೇತ್ರೇ ಶ್ರೀ ದುರ್ಗಾಂಬಿಕೆಯ ಬಲಗುಳ್ಡು ಭಕ್ತಿಯುಳ್ ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗಿ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಗಿ ಪೊಡಮಡುತ ವರ್ಣಿಪೆನಿ ಕಥಾಮೃತವ ಇನಿತು ದೈನ್ಯದಿ ಬೇಡಿಕೊಳ್ಳಲು ಜನಪ ಸತ್ಯವ ನೆನೆದು ಮನದೊಳು ಕ್ಷಣದಿ ಮೇಲಕ್ಕೆ ನೀಡಿ ಕೈಯನು ವಿನಯದಿಂದ ಬಾರೆನುತ ಕರೆದನು ನಿಲ್ಲದೆ ಆತನ ಕರಕ್ಕೆ ಹಾರುತ್ತ ಗಳಕ್ಕೆ ಸುತ್ತಿ ಮೇಲ್ ಶಿರಕ್ಕೆ ಟೊಣೆಯುತ್ತ ವರಕಾರ್ಕೋಟಕ ಕಚ್ಚಿದ ದೆಸೆಯೂ ವರಕಾರ್ಕೋಟಕ ಕಚ್ಚಿದ ದೆಸೆಯೂ ದರಸನ ದೇಹಗಳು ಉರೆ ಕಪ್ಪಾಗುತ್ತ ಕರಗಿತು. ಉರೆಕಪ್ಪಾಗುತ್ತ ಕರಗಿತು ದಿವ್ಯಾಕಾರದ ದೇಹಗಳು. ಉರೆಕಪ್ಪಾಗುತ್ತ ಕರಗಿತು ದಿವ್ಯಾಕಾರದ ದೇಹಗಳು. ತುಚ್ಚಿಟ್ರಿಯಣ ಕಾರ್ಕೋಟಕ ತುಚ್ಚಿಟ್ರಿಯಣೆ ಎಂಚಿನ ಕೆಲಸಾದ ಪೋಂಡು ಕಾರ್ಕೋಟಕ ಬೆತ್ತಿನ ಪುಂಡೆಲ ನಡುಟು ಸೂಪತ್ತದ ಪೊತ್ತೊಂದಿತ್ತಿನ ಈ ಚಕ್ರವರ್ತಿ ಎನ್ನ ರಕ್ಷಣೆ ಮಲ್ಪೂಣದು ಕೇಂಡೊಂಡ ನಿನ್ನ ಜೀವನ ಒರಿಪೆರೆ ಬೋಡಾದು ಎನ್ನ ಕೈನೇ ನಿಕ್ಕು ಆದರ್ಶ ಕೊರಿಯ ಆಂಡ ಅಡ್ಡೆಗೆ ತುಚ್ಚಿಟ್ರಿಯಣ ಕಾರ್ಕೋಟಕ ಗುರ್ತ ಚಂದಿ ಜಾತಿ ನಿಕ್ಕಲು ಮಾತ ದೇನಿ ತೆರಿದಿಲ್ಲ ನಿಕ್ಕು ಉಪಕಾರ ಮಲ್ತೆತುಲ್ಲ ಅವು ಎನ್ನ ತಪ್ಪಾದ ಪೋಂಡತ್ತ ಆವಳು ಇಂಚಿನ ಒಂಜಿ ಶಿಕ್ಷೆ ಎಂಕ್ ನೇಡು ತುಂಬಿ ಅವಳಾಡು ನಿಷಧದ ಸಿಂಹಾಸನದ ಮಿತ್ತು ಕುಳ್ಳುದು ಆಡಳಿತ ಮಲ್ತೊಂದುಪ್ಪಿನ ಪೊತ್ತುಗು ಎನ್ನ ಮೆಗ್ಗಿ ಪುಷ್ಕರೆ ಬತ್ತು ಕೇಂಡೊಂಡೆ ಅಣ್ಣ ನಮ್ಮ ಇಂಚಿನ ಕುಸಾಲು ಗೊಂಚಿ ಜುಗರಿಗೂ ಬುಗ ಅಂತ ಕೇಂಡೊಂಡೆ ಆ ಒಂದು ಒತ್ತೊಂಡೆ ಗೊಬ್ಬೆರೆ ಸುರು ಮಲ್ತೆ ಅಪ್ಪಗ ಎನ್ನ ಗುರುಕುಲ ಬತ್ತ ಒಂಡೇರಿ ಚಕ್ರವರ್ತಿ ಬೊರ್ಚಿ ನೇಟು ನಿಕ್ಕ ಆಪತ್ತು ಬರ್ಪುಡು ಗೊಬ್ಬು ಬೊರ್ಚಿ ಬಂಡದು ಆಂಡಲ ಎನ್ನ ಮೆಗ್ಗೆನ ಮಿತ್ತದ ಪ್ರೀತಿಡಿ ಅದನ್ನ ತಿಗಲದ ಮಿತ್ತು ಕುಲ್ಲುದು ಗೊಬ್ಬಿ ಲೆಕ್ಕ ಗೊಬ್ಬಿಯತುಲ್ಲ ಅಪ್ಪಗ ಅವಡಾಡಿ ಇಂಟಿ ಶಿಕ್ಷೆ ಮಾತೆಲ್ಲ ಕಳೆ ಉಂಡೆ ಮಾತೆಲ್ಲ ಕಳೆ ಉಂಡೆ ಎನ್ನ ಇರುವೆರ ಜೋಕುಲೆಗ್ ಒಂಜಿ ಪುಂಡಿ ನುಪ್ಪುಗುಲ ಗತಿ ಜಲ್ಲೆಕ್ಕ ಪೂರ ಕಳೆ ಉಂಡೆ ಅಂಚಿನ ಪಾಪಿಗೆ ಏಪನೇ ಅವಡಾಡಿ ಶಿಕ್ಷೆ ಮಾತೆಲ್ಲ ಕಳೆ ಯಾನು ಕಾಡಿಗೆ ಪಿದಾರ್ದುಂತುನಗ ಎನ್ನ ಬಳಿದಿ ದಮಯಂತಿ ಎನ್ನ ನಿರೆಲಾದಿ ಎನ್ನ ಬೆರಿಯ ಬತ್ತಲು ಅಲ್ಲಿನ ಕಾಡದ ನಡುಟು ಒರ್ತಿನೇ ಬುಡ್ದು ಬತ್ತೆತುಲ ಅಂಚಿನ ಪಾಪಿಗೆ ಅವನಾಯನವೇ ಈ ಶಿಕ್ಷೆ ಮುಗಿದಿಜಿ ಕಾಲ್ಕೋಟಕ ನನ್ನ ಕಾಲ ದುಂಬು ಬೋತಿಜಿ ಎನ್ನ ಪ್ರಾಣ ಪೋಪು ನಡೆಬಿಟ್ಟ ತುಚ್ಚಿಲ ಕಾರ್ಕೋಟಕ ತುಚ್ಚಿಲ. ಅಯ್ಯ ಯಾನ್ ನಿಕ್ಕ ತುಚ್ಚಿನ ತಪ್ಪ ಪಕ್ಕ ನಿನ್ನಡ ಇಪ್ಪುನ ಶನಿಕ್ಕ ತುಚ್ಚಿನ. ಹೋ ಹೋ ಅವು ಆದುಪ್ಪು ಇಡ್ಡಿಂದಾಂಡ ಕಾರ್ಕೋಟನ ವಿಷಕ್ಕೂ ನರಮಾಣಿಯನೇ ಬದುಕದ ಒರಿಯರೆ ಸಾಧ್ಯದಂಡ ಉಂಡ ಇಜ್ಜಿ ಅಪ್ಪಂಡ ಎಂಕತ್ತು ಚುಚ್ಚಿದ್ದೀನಿ ಎಂಕ್ ಪತ್ತದನ ಶನಿக்கு ತುಚ್ಚಿದ್ದೀನಿ ಅತ್ತ ಆಂಡಲ ಎನ್ನ ಪರಿಸ್ಥಿತಿ ಇಂಚಾದ ಪೋಂಡತ್ತ ಕಾರ್ಕೋಟಕ ಓಡೆ ಪೋಪ ನೇಟಿ ಎಂಕ್ ಉಪಕಾರ ಆಂಡ ಉಪಕಾರ ನೆಕ್ ಎಂಚಿನ ಆಂಡಪ್ಪ ಎಂಕ್ ಉಪಕಾರ. ಅಯ್ಯಯ್ಯೋ ಅಯ್ಯಯ್ಯೋ ಪರಿಕಿಸುವರಿಗತಿ ಹೇಸಿಗೆಗೊಳ್ಳುವ ತೆರದೊಳು ಬಂದಾಗ ಆ ಆ ಆ ಪರಿಕಿಸುವರಿಗತಿ ಹೇಸಿಗೆಗೊಳ್ಳುವ ತೆರದೊಳು ಬಂದಾಗ ಬರದೊಳೆಯೋ ಧ್ಯಾನಗರವ ಪಗುತ್ತಲಿ ಬರದೊಳೆಯೋ ಧ್ಯಾನಗರವ ಪಗುತ್ತಲಿ ತಿರಿದುಣ್ಣುತಲಾಗ ಬರಿಗಿಸು ಬರಿಗತಿ ಹೇಸಿಗೆ ಗೊಳ್ಳುವ ತೆರಬಿ ಎಂಕ್ ಉಪಕಾರ ಮಲ್ತಿನಿ ಅಯ್ಯಿ ಉಪಕಾರಣತ ಎಂಚಿನಪ್ಪ ಉಪಕಾರ ಅಯ್ಯಯ್ಯೋ ಅಯ್ಯಯ್ಯೋ ಸುಧಾರಣೆ ಆತು ಎನ್ನ ಮೇಯ್ ಕೈ ಪೂರ ಮೇಯ್ ಕೈ ಪೂರ ಕಪ್ಪು ಕಪ್ಪುಗಾದು ಪೋತುಳು ಮಲ್ಲ ಬಂಜಿ ಬೆರಿ ಮುಡುಕುದು ನಾವು ಸುರುಟುದನ ಮುರುಟುದನ ಕೈ ಕಾರು ಬಿರೇಲಿ ಅಯ್ಯ ಆ ತೆಳಿ ನೀರ ಕೆದುಟಿ ಎನ್ನ ಮೋನೆನ್ ತೂನಗ ಎನ್ನ ಮೋನೆದ ಗುರ್ತನೆ ಎಂಕು ತಿಕ್ಕುಜಿ ಕುರುಂಬಿಲು ಕಟ್ಟಿದ್ರ ಕುಡಿಯಲು ಅನ್ನಪ್ಪ ಕೋಸು ಕಣ್ಣು ಒರ್ದ ಮೂಂಕು ಒರ್ದ ಬಾಯಿ ಚೀಚಿ ಚೀಚಿ ಯಾನೇ ಏರಿಂದ ಎಂಕು ಗುರ್ತ ತಿಕ್ಕಂದಿನ ಸ್ಥಿತಿ ಆತು ನಂದು ಅವೇ ಏನನ್ ತೂಯಿನಾಕಲು ಪೂರ ಏನನ್ ಚೀ ತೂ వండదు ದೂರ ದೂರ పోందుల్లేరు ಅಪ್ಪ ಯಾನು ದುಂಬುದ ನಳ ಚಕ್ರವರ್ತಿ ಲೆಕ್ಕ ತೋಜಿ ಒಂಜಿ ಲೆಕ್ಕೊಡೊಂದು ಉಪಕಾರಣೆ ದುಂಬುದ ಲೆಕ್ಕನೆ ಇತ್ತುದು ಅಂಡ ಅಂದು ಜುಗಾರಿ ಗೊಬ್ಬಿನ ನಳಿ ಜೋಕುలను ಗತ್ತಿದಾಲ್ತ ಲೆಕ್ಕ ಮಲ್ತನ ನಳಿ ಬೋಡೆದಿನ ನಡು ಸಾದಿಡಿ ಬುಡ್ದು ಬರ್ತನ ನಳೆ ಅಂಚೆಯನ್ನ ಅವಸ್ಥೆನ ಎನ್ನದು ಚೀತು ಒಂದು ಪನ್ಪೇರು ಇತ್ತೆ ಎನ್ನ ರೂಪನು ಮಾತ್ರ ತೂದು ಚೀತು ಪನ್ಪೆ ತಂದೆ ಯಾನು ನಳಚಕ್ರವರ್ತಿ ಏರೆಗಳ ಗೊತ್ತಾಪುಜಿ ಒಂಜಿ ಕಾಲೋಡು ಮನುಮತನ ರೂಪಲ್ಲ ಮೀರ್ಸವನಂಚಿನ ರೂಪ ಈ ನಳಚಕ್ರವರ್ತಿ ನಾನು ಮಾತ ಪಂಡೊಂದುಲ್ಲೇರು ಇತ್ತೆ ಯಾನು ನಳೆಯದಿ ಏರೆಗಳ ಗೊತ್ತಾಪುಜಿ ಅವು ಅಂದೆ ಈ ಸ್ಥಿತಿಟ್ಟು ಯಾನು ಎಂಚ ಜೀವನ ಮಲ್ಪು ನಟು ತಿನ್ಪುಣ ಅವು ಈ ನಳಚಕ್ರವರ್ತಿಗೆ ಪಂತನ ಕೆಲಸ ಸತ್ತವು ನಿಷಧದ ಸಿಂಹಾಸನ ಕುಲ್ಲುದು ಅದೇ ತು ಬ್ರಾಣ್ಯರಿಗೆ ಅವೇತು ಬಡವರಿಗೆ ದಾನ ಧರ್ಮ ಮಲ್ತನಂಚಿನ ಈ ಕೈ ನನ್ನೊರೆಲ್ಲ ಕೈ ನಟ್ಟು ತಿನ್ಪುಣ ಸಾಧ್ಯ ಅಪ್ಪ ಜೀವನ ಮಲ್ಪುಣೆಂಚ ಬತ್ತು ಬತ್ತು ಉಂತುನ ಊರೇ ಅಯೋಧ್ಯ ನಗರ ಉಲ್ಪದ ಅರಸು ರಾಜ ಋಷಿ ಋತುಪಲ್ನೇ ಬಂಡದು ಮಲ್ಲ ಹೃದಯವಂತನ ಮನುಷ್ಯ ಏತು ಬಡವರಿಗೆ ಮಾತ ಆಶ್ರಯ ಕೊರ್ತನಾಗೆ ಆ ನಡೆಗೆ ಪೋದು ಆಶ್ರಯ ದೇತೊಂಡ ತಾನೆ ಸರಿ ಅವಾವ್ ಯಾವಂಡ ಚಂದ್ರವಂಶದ ಕಷ್ಟ ಬಂದಾಗ ಸೂರ್ಯವಂಶದ ಕಲ ಆಶ್ರಯ ಸೂರ್ಯವಂಶದ ಕಲೆ ಕಷ್ಟ ಬಂದಾಗ ಚಂದ್ರವಂಶದ ಕಲ ಆಶ್ರಯ ಪಡೆಯಲೆಂದು ದುಂಬೇ ಒಂಜಿ ಲೆಕ್ಕಾಚಾರ ತೀರ್ಮಾನ ಆತನು ಐಕ ಬೋಡಾದು ಸೀದಾ ಅರಮನೆದ ಉಲಾಯಿ ಹೋಗ್ಬೇಕು. ವರರತ್ನ ನಿರ್ಮಿತದ ಅರಮನೆಯ ಓಲಗದಿ ವರರತ್ನ ನಿರ್ಮಿತದ ಅರಮನೆಯ ಓಲಗದಿ ಇರೆ ನೃಪತಿ ಋತುಪರ್ಣ ಹರಿಪೀಠದಲ್ಲಿ ಲೀಲೆಯಿಂದಿರಲು ಗುಣಶೀಲರು ಪುರೋಹಿತರು ಸಾಲಾಗಿ ಸಾಮಂತ ಜಾಲವಲ್ಲಿರಲು ಋತುಪರ್ಣ ಭೂಪ ಈ ಅರಂತಡದ ಸಿಂಗದ ನೆಟ್ಟು ಕುಲ್ಲುನಾಗ ಈ ಅರಂತಡದ ಆಧಾರ ಕಂಬದ ಕಪ್ಪುರಂಚಿನ ಎನ್ನ ಪ್ರಜಾಜನಕ್ಕುಲು ಓಹೋ ಈ ಭೂಮಿದ ಭಾಗ್ಯರತ್ನದ ಲೆಕ್ಕ ಉಪ್ಪುನಂಚಿನ ಎನ್ನ ಬಂಧು ಜನಕ್ಕುಲು ನಿಖಲಿಗೆ ಮಾತ ರಾಜರ್ಷಿ ಆಯನಂಚಿನ ಋತುಪರ್ಣೆಯಾನ ಸೊಲ್ಮೆಲಿನ ಸಂದಾವಂದೆ ಓಹೋ ನಿಕಲ್ನ ಪೊರ್ಲು ಪೊಲಿಕೆದ ಮೋನೆನ ತೂನಗನೇ ಗೊತ್ತಾಪುಂಡು ನಿಕುಲು ಸುಖೊಟ್ಟುಲ್ಲಾರು ಸಂತೋಷಡುಲ್ಲಾರು ಐದು ಮಿಕ್ಕಿ ನಾವು ಕರ್ತೊತ್ತಿಗೆ ಮಲ್ಪನಂಚಿನ ಒಂಜಿ ಅರಸುಗು ಬೇತೆ ದಾದ ಬೋರ್ಡು ಪಲ್ನೆಗೆ ಉಡಲ ಉರ್ಕರ್ಣೆನ್ನ ಏಳು ಕಡಲ ನಡುಟುಂಡು ಭೂಮಿಯಪ್ಪೆನ ಈ ಜಾಗ ಆ ಭೂಮಿಯಪ್ಪೆನ ಸೆರಂಗದ ಕೆಂಪುದ ಕಂಬಿದಂಚ ಬೇರೆ ಒಂದುಂಡು ಈ ಕೋಸಲ ದೇಶ. ಕೋಸಲ ದೇಶದ ಅರಸು ಪಟ್ಟಣ ಅಯೋಧ್ಯೆ. ಈ ಅಯೋಧ್ಯದ ಅರಂತಡೆಡು ಇತ್ತ ಅರಸು ಆದ ಆಳೊಂದುಲ್ಲೆ. ಸಿಂಧು ದ್ವೀಪನ ಪುಳ್ಳಿ ಅಯುತಾಜಿತ ನಮಗೆ ಎನ್ನ ನಿಜವಾಯಿನ ಪುದರ್ ಬಾಂಗಾಸುರಿ ಪಂಡದು. ವಾ ಋತುಗು ವಾ ಉಚ್ಚಯ ಮಲ್ಪೊಡು ಈ ಸರಿಯಾಯಿನ ಗೇನ ಇತ್ತನ ಕಾರಣ ಎಂಕ್ ಋತುಪರ್ಣೆ ಪನ್ಪುನವು ಬಿರ್ದು. ಈ ಸಂಘದಡೆತ್ತ ಮಿತ್ತ ಕುಲ್ಲುದು ಆಲೋಚನೆ ಮಲ್ಪುನಗ ಓರೋರ ಪೆರ್ಮೆ ಆಪುಂಡು, ಓರೋರ ಪೋಡಿಗೆ ಆಪುಂಡು. ಪೆರ್ಮಾರ ಕಾರಣ ಎಂಚಿ ನಾವು ನರಮಾನಿ ಎಂಚ ಬದುಕೊಡು, ರಾಜ ಆಯಿನ ಆಯನ ಧರ್ಮ ಎಂಚ, ಪೊಣ್ಣಾಯಿನ ಧರ್ಮ ಎಂಚ, ಬ್ರಾಣೆ ಆಯಿನ ಆಯನ ಧರ್ಮ ಎಂಚ, ಋಷಿಕ್ಕಲ್ನ ಧರ್ಮ ಎಂಚ, ಇಂದೇನು ಮಾತ ಲೋಕ ಕಲ್ಪಾಯಿನಂಚಿನ ಅಮ್ಮನೂನ ಕುಲೊಟ್ಟು ಪುಟ್ಟಿನಿ. ಎಲ್ಲಿ ಹಾಕಲು ಪುಟ್ಟಿನ ಕುಲು ಪಂಡಿ ಪಾತೆರಗು ಬಿಲೆ ಕೊಡ್ತು ನ್ಯಾಯೊಡು ನಿಷ್ಠುರೊಡು ಧರ್ಮೊಡು ಪ್ರಾಮಾಣಿಕತೆ ಬದುಕಿನಂಚಿನ ಒರಿ ಒರಿ ನಮ್ಮ ಉಪ್ಪುನ ಸಿಂಗದ ಮಣೆತ್ತ ಮಿತ್ತುಪ್ಪುನ ರತ್ನಗು ಈತಿ ಬಿಲೆ ಎಂದ ಪನೊಲ್ಲಿ. ಅಂಡ ಸಿಂಗದ ನೆಟ್ಟು ಕುಲ್ಲುದೇ ರತ್ತ ಒಂಜೊಂಜಿ ರತ್ನದ ಲೆಕ್ಕಂದನ ನರಮಾನಿ ಅಕಲಿಗೆ ಬಿಲೆ ಕಟ್ಟಿಯರ ಸಾಧ್ಯ. ಅಂಚಿನ ಕುಲು ಕುಲ್ಲಿನಂಚಿನ ಒಂಜಿ ಪೀಠೋಡು ಯಾನಿತ್ತ ಕುಲ್ಲುದತ್ತ ಪನ್ಪುನವು ಪೆರ್ಮೆದ ವಿಷಯ, ಪೋಡಿಗೆದಲ ವಿಷಯ ಅಲ್ಲ ಅವಿ. ಏರ್ಲಾ ಒಂಜಿ ಪಿರಾಕ್ ಇಜ್ಜನ್ನ ಒಂಜಿ ಕುಲೊಟ್ಟು ಪುಟ್ಟುದು ಬತ್ತದ ಕುಲ್ಲುಣ್ಣ ಮಲ್ಲ ವಿಷಯತ್ತು ದಾಯ ನಮ್ಮ ಮಲ್ತನೇ ಸಾಧಿ ಮಲ ಮಲ್ಲ ಕುಲ್ಲು ಕುಲ್ಲುದು ಲಕ್ಕದು ಪೋಯಿನ ಒಂಜಿ ಮನೆಟ್ಟು ಕುಲ್ಲೋಡಾಂಡ ಸಾವಿರ ಸರ್ತಿ ಆಲೋಚನೆ ಮಲ್ಪೊಡು. ನಮ್ಮ ಒಂಜಿ ಪಜ್ಜೆ ತತ್ತುಂಡಲ ಅಕಲ್ನ ಬೊಲ್ದು ಕುಂಟುದಲಕ ಇತ್ತನಂಚಿನ ಒಂಜಿ ಚರಿತ್ರೆಗೆ ಕಪ್ಪು ಮಜ್ಜಿ ಬೂಜಿಲೆ ಕಾಪು. ಒಂಜಿ ಪಜ್ಜೆ ದಿನಗ ನೂದು ಸರ್ತಿ ಆಲೋಚನೆ ಮಲ್ಪೊಡಾಪು. ಆಂಡ ಸುರುಕಿತ್ತನ ಪೋಡಿಗಿತ್ತ ಒಂತೆ ಕಮ್ಮಿ ಆತನ ದಾಯಗಿ ಋತುಪರ್ಣನ ಜೀವನನು ತೂದೆ ಎನ್ನಕುಲು ಅತ್ತಿನ ತೆರಿನಕುಲು ಪೂರ ಪಂತೇರು. ಆಯ ರಾಜ ಲೆಕ್ಕ ವೈಭೋಗಡೆ ಬದುಕಿದ ಆಯನ ಬಿರ್ಸಾದಿಗೆ ಆಯನ ಸುಕೊಂಡು ತೂತನ ಅತ್ತು ರಾಜ ಲೆಕ್ಕ ಕುಲ್ಲುದು ಅಧಿಕಾರ ಮಲ್ತುಂಡಲ್ಲ ಋಷಿ ಲೆಕ್ಕ ಬದುಕಿದೆ. ಮಾತ ಉಪ್ಪುನಗ ಯಾನು ಉಪವಾಸ ಕುಲ್ಲು ಅವನು ಪುನಃ ಮಲ್ಲ ವಿಷಯ ದಾಲ ಇಜ್ಜಂದು ಪುನಃ ಉಪವಾಸ ಕುಲ್ಲು ನಾವು ಅವಾಗ ಅನಿವಾರ್ಯ ಐಕ ಅಭಾವ ವೈರಾಗ್ಯ ಅಂತ ಬುದಾರು. ಅರಸೊತ್ತಿಗೆ ಬೋಡಾಯಿನಂಚಿನ ಸುಖ ಸೌಭಾಗ್ಯ ಇತ್ತುಂಟಲ್ಲ ಐತ ಬಗ್ಗೆ ಹೆಚ್ಚ ಲಕ್ಷ್ಯ ಒಂದೇ ಪ್ರಜೆಕ್ಕಲ್ನ ಕ್ಷೇಮದ ಬಗ್ಗೆ ಲಕ್ಷ್ಯ ಒಂದು ಋಷಿಕ್ಕಲ್ ಲೆಕ್ಕ ಬದುಕಿನಾಯಿ ರಾಜರ್ಷಿ ಋತುಪರ್ಣಿ. ಒಂಜಿ ನೇಸರ ವಂಶ, ಒಂಜಿ ತಿಂಗಳು ದೇವರನ ವಂಶ. ಪ್ರಪಂಚಡು ಬೆಮ್ಮೆರ್ನ ಈ ಸೃಷ್ಟಿಗೆ ಒಂಜಿ ಪೊಸತ್ತು ಮೋನೆ ತೊಜ್ಪಾಯಿನ ಅಡ್ಡು ವಂಶಗಳು. ಒರರ ಸೂರ್ಯವಂಶಗೂ ಚಕ್ರವರ್ತಿ ಪೀಠ, ಒರರ ಚಂದ್ರವಂಶಗೂ ಚಕ್ರವರ್ತಿ ಪೀಠ. ಪಿರಾಕದ ಒಂಜಿ ಕತೆ ಕೇಂಡ ಸೂರ್ಯವಂಶದ ಇಕ್ಷ್ವಾಕು ಬನ್ಪುನ ಎಂಕಲ್ನ ಹಿರಿಯ ಚಕ್ರವರ್ತಿ ಆದುಪ್ಪುನಗನಿ ಅಂಚಿಡಿ ಚಂದ್ರವಂಶದ ಪುರೂರವೆಲ ಚಕ್ರವರ್ತಿ ಆದಿತ್ತೆಗೆ. ಪುರೂರವನ ಚಕ್ರವರ್ತಿದ ಅಭಿಷೇಕದ ಪೊರ್ತುಗು ಇಕ್ಷ್ವಾಕು ಬೋದು ಹಾಗೆ ಪಟ್ಟದ ಕತ್ತಿನ ಕಾಣಿಕೆ ಅದು ಕೊಡ್ತೇನೆ ಎಂಕಲಿಗೆ ಪಿರಾಕಡೆ ಕತೆ ಇಕ್ಕೊಂಡು. ಇಜಿನ್ನ ಮಾತಾ ಸಮಯ ಒರಿಯೇ ಚಕ್ರವರ್ತಿ ಉಪ್ಪುನು. ಚಕ್ರವರ್ತಿ ಏರಾಂಡದಾನೆ ಯೋಗ್ಯತೆ ಇತ್ತನೇನು ಮಲ್ಲ ಮಲ್ತಂಡ ನಮ್ಮ ತರೆ ತಗ್ಗಾದು ಒತ್ತೊನ್ನ ಖಂಡಿತ ಅರೆ ಬೈತನೇನು ಮಲ್ಲ ಮಲ್ತಂಡ ನಮಕ್ ಸಹಿಸೊಂಡ್ರೆ ಆಪುಜಿ. ಇತ್ತ ಚಕ್ರವರ್ತಿ ಪೀಠೊಡುಪ್ಪುನಾಯೇ ಮಾತಾ ಯೋಗಿತೆಲ್ಲ ನಮರ್ದು ಮಲ್ಲಾಯೇ ಪನ್ಪುನಂಚಿನ ಶರಣ ಭಾವ ಇಂಕಲೆಗುಂಡು. ಚಕ್ರವರ್ತಿ ನಳಿ ಛ ಒರಿ ಒಂಜಿ ಒಂಜಿ ಊರುಗೋ ಒಂಜಿ ಲೋಕಗೋ ಚಕ್ರವರ್ತಿ ಅತ್ತೈ ಮೂಜಿ ಲೋಕಗು ಚಕ್ರವರ್ತಿ. ಓಹೋ ఆయన ಆದರ್ಶನು ಎನ್ನಿದು ಬದುಕನಂಚಿನ ನಮಕ್ ಬಾರಿ ಮುಟ್ಟದಾಯ ಪನ್ಪುನನೇ ಬಾರಿ ಒಂಜಿ ಸಂತೋಷದ ವಿಷಯ. ಸಭೆಯನ್ನು ಕೊಡ್ತೆ ತೂಲೆ ವಿದ್ವಾಂಸರು ಪೂರ ಸೇರ್ದಿರು. ಅಯೋಧ್ಯದ ಚಾವಡಿ ಏರಾವರಿ ಏನನ್ನು ತೂವೋಡು ಒಂದು ಬಾರಿ ಕಾತೊಂದುಲ್ಲೆ ಎಂದು ವಂಡೇರು ಅಂದು ಕಾಪ ಹೊಡ್ಚಾಯನು ಉಲಯ ಕಡಪುಡ್ಲೆ ಚೋದ್ಯಾದ ಪೋಣಿಂಗ್ ಅಂದಪ್ಪ ಅಜಪ್ಪಾದ ಪೋಯೆ ಯಾನದಾದ ಸಭೆನ ತೂಲೆ ಬುಡ್ನ ಕಣ್ಣನ್ನು ಮುಚ್ಚರಕ್ಲಿಗೆ ಮರತದ ಬುಡ್ನ ಬಾಯಿ ಅಂಚೆನೆ ಉಂಡು ಇಂಚಲ ಒಂಜಿ ಪ್ರಪಂಚಡು ಉಂಡ ಕುಲ್ಲಿನ ಯಾನು ಲಕ್ಕದುಂತ್ಯೆ ಒಂಜಿ ನರಮಾನಿ ಇಂಚೊಪ್ಪರ ಸಾಧ್ಯ ಉಂಡ ನರಮಾನ್ಯ ಕೊಂಜಿ ಈತ ವಿಕಾರ ಬರಿಯರ ಸಾಧ್ಯ ಉಂಡ ತೂಲೆಗೆ ತಿರ್ಗುದಿನ ಬೋನೆ ಕೋಸು ಕಣ್ಣು ಅಟ್ಟೆ ಕಾರು ಚೊಟ್ಟೆ ಕೈ ತೊಂದೆ ಬಂಜಿ ಬಗ್ಗಿದಿನ ಬೆರ್ರಿ ಒಂಜೇ ಒಂಜಿ ಸರ್ರದ ಬಾಗಲ ಉಪ್ಪು ನಲ್ಪ ಇಜ್ಜಿ ಪೂರಲ ಉಂಡು ಒಂಜಿಲ ಇಜ್ಜಿ ಒರಿ ಆಲೋಚನೆ ಮಲ್ತದು ಸುಮಾರು ಸಮಯ ಸಾಧನೆ ಮಲ್ತಲ್ಲ ಇಂಚಿನ ಒಂಜಿ ಏಸಲ ಮಲ್ಪರ ಸಾಧ್ಯ ಇಜ್ಜಿ ಆನವನದ ವಿಕಾರ ರೂಪ ನರಮಾನ್ಯ ಕೊಂಜಿ ಈತ ವಿಕಾರ ಬರೆಯಲು ಸಾಧ್ಯ ಉಂಡ ಪೂರ ಸರಿ ಉಪ್ಪುನ ನರಮಾನಿ ಏರ್ಲ ಇಜ್ಜಿ ಮಾತ ಸರಿ ಉಲ್ಲ ಎಂದು ಒರಿ ಪನ್ಪೇಂಡ ಒಂಜೋ ಆಯೆ ದೇವರಾದು ಪೊಡು ದೇವರತ್ನ ಸುಳ್ಳು ಪನ್ಪೇಂದ ಲೆಕ್ಕ ನರಮಾನ್ಯ ಆದ ಪುಟ್ಟಿ ಬೊಕ್ಕ ಒಂಜತ್ತು ಒಂಜಿ ಕೊರತೆ ಉಪ್ಪುಂಡಿ ಆಂಡ ಆ ಕೊರತೆ ಏತು ಕೇಂಡ ತೆರಿ ನಕಲು ಬಂಡೇರು ಹೆಚ್ಚ ಬಂಡ ಒಂಜಿ ಎನ್ಮ ವಿಕಾರ ಉಪ್ಪುಗೆ ಒಂದು ಎನ್ಮತ್ತು ರೋಮ ರೋಮಡ್ಲ ವಿಕಾರ ಓ ಇಂಚ ಉಂಡಿಗೆ ಒಂಜಿ ಅರಸು ಆಯ್ನ ಆಡಳಿತ ಮಲ್ತೊಂದು ಪುನಗ ಆ ಎಂಚ ಉಲ್ಲೆ ಎಂದು ಪರೀಕ್ಷೆ ಮಲ್ಪರೆ ಮಿತ್ತುದಕ್ಕಲು ಮದ ತಿರ್ತು ಜಪ್ಪನ ಕ್ರಮ ಉಂಡಿಗೆ ದಾದನಪ್ಪ ದೇವತೆಲೋ ಗಂಧರ್ವೇರ ದಾದಾಂಡ್ಲ ಜತ್ತದ ಋತುಪರ್ಣ ಎಂಚ ಅಂದ ಒಂಜಿ ಪರೀಕ್ಷೆಗೆ ಬತ್ತನ ತಾನೆ ಛೇ ಋತುಪರ್ಣನ ಪೇರ್ದಲಕ್ಕಂದನ ಬದುಕಿಡು ಪರೀಕ್ಷೆಗೆ ದೇವತೆಲೆಗೆ ಅವಕಾಶ ಉಂಟು ಅಂಗ ಇಡುಪ್ಪುನಂಚಿನ ಗಾಯಗು ಕನ್ನಡಿ ಓಡ ಆತೆ ಎದುರೇ ಉಲ್ಲತ್ತ ಆತೆ ಆಡನೆ ಕೆನ್ಗ ಅಂದಪ್ಪ ಅಯ್ಯ ಎಲ್ಲಿ ನಿನಗೆ ನೀನಾರೆಲೋ ಋತುಪರ್ಣನ ತೋಡು ಬಂಡದು ಕೇನೊಂದಿತ್ತಿನ ಈಯೇನ ಅವು ಯಾನೇ ಸ್ವಾಮಿ ದಾಯೆ ಸ್ವಾಮಿ ತಿಳಿಕೆ ಏನಂತೂದು ಒಂದು ನಮೂನೆ ಒಂದು ತಮಾಸು ಮಲ್ತಲೇಕ ತೋಜೊಂದುಂಡು ಛೇ ಛೇ ಒರಿಯಡೈತಿನ ಕೊರತೆನ ತೂದು ತಮಾಸು ಮಲ್ಪುನಂಚಿನ ಎಲ್ಲಿಯ ಮನಸ್ಸುದಾಯ ಎತ್ತು ಋತುಪರ್ಣಿ ಬೊಕ ಈ ತೆಲಿಕೆಗೆ ಅರ್ಥ ಒರೋರ ನಮ್ಮ ತೂವಂದನ ಕೇನಂದನ ವಿಚಿತ್ರನು ತೂನಗ ನಮ್ಮನ ಬುದ್ಧಿನ ಮೀರ್ದು ಕೈ ಮೀರ್ದು ತೆಲಿಕೆ ಬತ್ತದು ಒಬ್ಬನು ಹಾ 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 ಬೇಜಾರು ಮಲ್ಪಡ ಇಜ್ಜಿ ಸ್ವಾಮಿ ಇಜ್ಜಿ ನಿಕ್ಕೆ ಬೇಜಾರು ಮಲ್ಪಡು ಅನ್ಪನ ಉದ್ದೇಶೋಡು ತೆಲ್ತಲ್ಲ ತೆಲಿಕೆ ಬತ್ತದ ಬೋನು ಹಾ ಛೇ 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 ನಿನ್ನನ್ನು ತೂನಾಗ ಕಲ್ಲಾಂಡಲ ಕರಾದು ಬೋಡು ಮೇಯ್ತು ಒಂಜಿಲ ಸರಿ ಕಟ್ಟಿಜ್ಜಿ ಅಂದು ಒಲ್ತೋ ಬತ್ತನ ಯಾದು ಪೋಡು ಅಂದು ಓಲಿತಿನಪ್ಪ ಇದು ನಿನ್ನ ಕುದರೆ ಇಂಚಿನ ಇಂದು ನಿಕ್ ಪುಟ್ಟುನಗನೇ ರೋಗ ಉಂಡಂದು ಅತ್ತು ಬೇತೆದಾಲ ದುರ್ಬುದ್ಧಿಡು ಬೊಕ್ಕ ಆಯಿನ ಪುಟ್ಟುನಗ ಎಂಚಂದು ಹೆಂಗೆ ಗೊತ್ತುಜ್ಜಿ ಐದು ಒಕ್ಕ ಅಂತ ಉಳ್ಳೆ ಅಂದ ಅಂದ ನಿಕ್ ಬುದ್ಧಿ ತೆರಿನಗನೇ ಇಂಚೆನೆ ಉಲ್ಲ ಅಂದ ಛೇ ಎಂಚಿನ ಕುಲಾಂಡ್ಲ ನಿನ್ನನ್ನು ತೂದು ಬೇಜಾರು ಮಲ್ಪೋಡು ಕನಿಕರ ಬರೋಡು ಮೂಲ ದಾಲ ಆಶಿನ ಬುಡ್ಚಿ ಇಡೆ ಬತ್ತಿ ಒಕ್ಕ ಎಂಚಪ್ಪ ಪನ್ಪುನ ಅರಸುಲೆಡ ಕೇನ್ನಯೆ ಋತುಪರ್ಣೆ ಮಲ್ಲಾಯ್ ಮಲ್ಲಾಯ ಬಂಡ ಎನ್ನ ಉಲಾಯ್ ಪೆಟ್ಟಿಗಿಡೆ ತುಂಡು ಮನ್ಪುನಿಟ್ಟು ಮಲ್ಲಾಯ್ ಅತ್ತು ಏರ್ ಎಂಕಿಜ್ಜೀಂದ್ ಪಂಡದು ಬೇಜಾರ್ಡ್ ಬತ್ತುಂಡಲ ಮನಸ್ಸುಡು ಮಲ್ಲಾಯ್ ಆಯನ ಕಣನೀರು ಒಚ್ಚುನಾತ ಮನಸ್ಸುದ ಮಲ್ಲಾದಿಗೆ ಉಂಡು ಅಂದ ಆಲೋಚನೆ ಮಲ್ಪೊಡ್ಚಿ ದಾಚಿನ ಬೊಡ್ಚಿ ದಾದಾವಡು ಈ ಒಲ್ತು ಬತ್ತನು ದಾಯ ಬತ್ತನು ಪನ್ವನಪ್ಪ ಪಣೋಲಿ ಸ್ವಾಮಿ ಪಣೋಲಿ ನಿಷಧಪುರಾಧಿಪ ಶಶಿವಂಶಜನಳ ಅಸಮ ಪರಾಕ್ರಮನು ನಿಷಧಪುರಾಧಿಪ ಶಶಿವಂಶಜನಳ ಅಸಮ ಪರಾಕ್ರಮನು ಕುಶಲದೊಳಾತನ ಸಾವಿರ ಕುದುರೆಗೆ ಕುಶಲದೊಳ್ ಆತನ ಸಾವಿರ ಕುದುರೆಗೆ ಅಧಿಕಾರಿಯು ನಾನು ನಿಷಧಪುರಾಧಿಪ ಶಶಿವಂಶಜನಳ ಅಸಮ ಪರಾಕ್ರಮನು ಸ್ವಾಮಿ ಕೈ ಮುಗ್ಗಂಡೆ ಸುರುಕಾದು ಲಕ್ಕೋನು ಎಡ್ಡೆ ಅವಡು ಇಂದು ಏನಾನು ಈ ರಿಕೇಂಡರತ್ತೆ ಅಂದು ಕೇಂಡೆ ಮಾರಿಯಾರ ನಾನು ತತ್ ಎನ್ನ ವಿಷಯ ಎಂಚಿನ ನಿನ್ನ ವಿಷಯ ನಿನ್ನ ಪರಿಚಯ ಕೇಂಡೆ ಯಾನು ಈ ಊರ್ದ ಅತ್ತಯ್ಯ ಅವು ತೂನಾನೆ ಗೊತ್ತಾಪ ಸಾಧಾರಣ ಈ ಊರ್ದಕ್ಕಲ್ನ ಎಂಕ್ ಪರಿಚಯ ಉಂಡು ಬೊಕ್ಕೊಂಜಿ ಯಾನು ಪುಟ್ಟುದು ಈತು ಮಲ್ಲಾಯಾತೆ ಇಂಚಿನ ಒಂಜಿ ಬೇತೆ ತೂತುಜ ತುಯರೆ ತಿಕ್ಕು ತಿಕ್ಕನ ರೂಪ ಅಂದು ಇರೇಗಿ ನಿಷಾದಪುರ ಗೊತ್ತುಂಡೆ ಸ್ವಾಮಿ ಎಂಚಿನವು ನಿಷಾದಪುರ ಗೊತ್ತುಂಡ ಗೊತ್ತುಂಡ ಎಂಕಲ್ನ ಊರ್ದ 7 ವರ್ಷದ ಬಾಲಡಗೆಲ್ನ ನಿಷಾದಪುರ ಅಂದ್ ಈ ಪನ್ನಗ ಕೈ ಮುಗಿಡು ಗೊತ್ತುಂಡ ಆತ ಗೌರವ ಉಂಡು ಎಂಕ್ಲೆ ಅಲ್ಪದ ಅರಸುಲು ನಳ ಚಕ್ರವರ್ತಿ ಯಾನು ಯಾನ್ ನಿನ್ನ ಮೇಯ್ ಮಾತ್ರ ಓರ ಅಂತ ಹೇಳ್ತೀನಿ ನಾಳೆಲ್ಲ ಸರಿ ಇಜ್ಜಿ ನಿನ್ನ ಸ್ವಾಮಿ ಪಾತೆರ್ನ ಮಲ್ಲವಲ್ಲ ನೀ ನಳ ಚಕ್ರವರ್ತಿ ಬಂಡೆ ಎಂಚಿನಯ ಈ ಎಂಚಿನ ನಳ ಚಕ್ರವರ್ತಿ ಆನಂದ ಮನ್ಪ ಎಂಚಿನ ಅಯ್ಯಯ್ಯೋ ಯಾನು ಪೂರ ಪಂತ ಜನ ಅಂತ ಜನ ಇಜ್ಜಿ ಅಲ್ಪದ ನಳ ಚಕ್ರವರ್ತಿ ಇದ್ದೀರಾ ಮೂಜಿ ಲೋಕೋಗಲಾರೊಂಜಿ ಅರಸು ಅಂದು ಅವಳು ಯಾನು ಇತ್ತನಾಯೇ ಅವು ಸರಿ ಉಂಟು ದಾಯ ಗೊತ್ತುಂಡ ಏರಾ ಒಂಜಿ ಮೂಜಿ ಅಡಿ ಇತ್ತನಾಯನಲ್ತ ಪರಿಚಯ ಮಲ್ತಂಡ ನಮಕ್ಕಲ ಗೊತ್ತಾಪು ಪರಿಚಯ ಮಲ್ಪುನಗ ಮಲ್ಲಾಯನಲ್ತೇ ಮಲ್ಪೊಡು ಅವಳು ಇತ್ತನಾಯ ಬಂಡ ಅವಳು ಬೇಲೆ ಮಲ್ತೊಂದು ಇತ್ತನಾಯೇ ಅಲ್ತು ಬತ್ತನ ಅಂತ ತಿರ್ಗಾವ್ಯ ಮೋನೆ ಅವು ಹೌದಾಯೇ ಸ್ವಾಮಿ ಚಕ್ರವರ್ತಿಲು ಆರ್ನ ಇಲ್ಲಲು ಆರ್ನ ಆಸ್ಥಾನಡು ಒಂಜಿ ಎಲ್ಲಿಯ ಬೇಲೆ ತಿಕ್ಕೊಡಂಡ ದುಂಬುದ ಜನ್ಮದ ಪುಣ್ಯ ಬೋಡು ಅಂಚಿನಲ್ಪ ಅಲ್ಪ ತಿಕ್ಕಿನ ಸೇವೆಯನ್ನು ಬುಡ್ದು ಇಡೇ ಮುಟ್ಟ ಬತ್ತಿನ ನಿನ್ನನ್ನು ತೂಂಡ ಉಂಡತ್ತ ಪಾಡಂದಿನ ಕುಂಟುಡೆ ಸುದೆಕ್ಲಾಗಿದ್ದು ಮೀಯೋಡವು ತೆಲಿ ನೀರು ತಿಕ್ಕಂದು ತಿರ್ಗಲ ಮನೆ ಅರಸುಲೆ ಓ ಯಾನ ಅಲ್ಪಾರ್ದು ಬೇರೆ ಬುಡ್ದು ಬತ್ತನ ಎತ್ತು ದಾದನ ಮಲ್ತನಿಕ ಗಿಡತ್ತೇರ ಅತ್ತು ಆರು ವಾ ಬೇಲೆದ ಎಲ್ಲ ಗಿಡಪ್ಪುನ ಅರತ್ತು ಅತ್ತ ಯಾನಾದ ಅಲ್ಪರ್ದು ಪಾರ್ವತನ ಅತ್ತು ಅತ್ತ ಅಲ್ಪ ಉಂತೆ ರಾವಣ ತಿಥಿ ಅಲ್ಪ ಒದಗೋದು ಬತ್ತು ಏರು ಬತ್ತುಂಡಲ ರಡ್ಡು ಕೈಟ್ ಅರಾದ ಬತ್ತದ ಅಕ್ಲಿಗೆ ಆಶ್ರಯ ಕೊರ್ಪುನ ಚಕ್ರವರ್ತಿನ ಊರುಡು ಉಂತರಾವನ್ನ ಸ್ಥಿತಿ ಅಂದು ಸ್ವಾಮಿ ಅವೆಂಚಿನ ಕಾರಣ ಉಂಟು ಇಂಚಿನ ಚಕ್ರವರ್ತಿಲೇ ಆ ಊರುಡು ಇಜ್ಜನ್ನೇದ ಬೊಕ್ಕ ಎಂಕ್ಲೆಗ್ ಮಾತ ಉಂತೆರ ಮನಸ್ಸಲ್ಲ ಎಂಚ ಬರುವಲ್ಲಿ ಚಕ್ರವರ್ತಿಲು ಊರುಡಿದ್ದೆ ಅಂದು ಇಂಜಿನ ದಿಗ್ವಿಜಯ ಹೋಗ್ತೀರ ಅತ್ತು ಬೊಕ್ಕ ಕೊಂಚ ಕಥೆನೇ ಬೇತೆ ಉಂಟು ಕಥೆನ ದಾದಾವು ವಿಷಮಲಿತ್ತಗಳಾಡಿ ಸೋತು ಸಕಲವ ಅಯ್ಯ ಜಿಯಾ ವಿಷಮಲಿತ್ತಗಳಾಡಿ ಸೋತುತ ಸಕಲವಾ ಪುಷ್ಕರನಿಗೆ ಒಪ್ಪಿಸುತ್ತಾಯ ಸಕಲವ ಪುಷ್ಕರನಿಗೆ ಒಪ್ಪಿಸುತ್ತ ಯಜವ ಕೌಪಿನದೊಳ್ ಅಡವಿಗೆ ಐದಿನ ಯಜವ ಕೌಪಿನದೊಳೈದಿದ ನಡವಿಗೆ ತನ್ನಯ ಸತಿ ಸಗಿತ ವಿಜಮಲ ತಗಳ ನೃಪತಿ ಅರಸುಲೆ ಓ ಒಂಜಿ ದಿನ ಅರೆ ಪಟ್ಟದ ಮನೆಟ್ ಕುಳ್ಳುದು ಪುನಗ ಅರ್ನ ಮೆಗ್ಗಿ ಆಪುನಾಯ್ ಪುಷ್ಕರೆ ಎಂದು ಪನ್ಪನಾಡ ಅಲೆ ಬತ್ತು ಬಡಕಾಯಿ ನಿಷಾದ ಉಪ್ಪುನ ಅಣ್ಣ ಅಣ್ಣ ಬತ್ತದು ಅಣ್ಣ ನಮ್ಮ ಒಂಜಿ ಕುಸಾಲಿಗೆ ಜುಗಾರಿಗೆ ಒಬ್ಬುಗ ಅಂತ ಪಂಡ ಮಲ್ಲ ವಿಷಯ ಆತು ಜುಗಾರಿ ಪನ್ಪುನವು ಏಳು ವ್ಯಸನೊಂಡು ಒಂಜಿ ಅಂದು ಅಣ್ಣ ಒಂಜಿ ಸಮ ಇತ್ತಿನ ಕಲ್ದ ಅಣ್ಣ ಅಣ್ಣ ಕುಸೇಲ್ಗೆ ಕುಸಾಲ್ಗೆ ಬೋಡಾದು ಅಣ್ಣ ಜುಗಾರಿಗೆ ಒಪ್ಪುನ ಮಲ್ಲ ಅಪರಾಧ ಅತ್ತು ಅಣ್ಣ ಅಂಚ ಗೊಬ್ಬೆರೆ ಶುರು ಮಲ್ತೇನೆ ಸರಿ ಸುರುಕಾದು ಅರ್ನ ಸೈನ್ಯಲೇನು ಪೂರ ಆಡವುದಿಯರು ಕುಸಾಲ್ಗೆ ಬಂಡ ಅಡವುದಿಯರಲ್ಲ ಇತ್ತಂಡ ಕುಸಾಲ್ಗೆ ಬಂಡ ಒಂಜಿ ಕತೆ ಎಂಚಿನವು ಅರ್ನ ಒಟ್ಟಿಗೆ ಒಂಜಿ ಬ್ರಾಣೆ ಬತ್ತಿತ್ತೇರು ಯಾರನೊಟ್ಟಿಗೆ ಆ ಪುಷ್ಕರನೊಟ್ಟಿಗೆ ಬಿರಣೇನ ಅಂದ್ ಜುಗಾರಿಗೆ ಒಬ್ಬನ ಜುಗಾರಿಗೆ ಒಬ್ಬನ ಕಾಲಾಳಣ್ಣು ಮಾರೆ ಅಂದಪ್ಪ ಒಂಜಿ ಸಮಾಜ ಪನ್ಪುನಂಚಿನ ಸರ್ರೋಗು ತರ ಇತ್ತು ಲೆಕ್ಕ ಪ್ರಾಣಿ ಅಂದ ಅತ್ತ ಅಂದ ರಟ್ಟೆ ಇತ್ತು ಲೆಕ್ಕ ಅರಸು ಅಂದ ಈ ಬೇತೆ ಓವು ಬಾಗಲು ಸರಿ ಇಜ್ಜಿಲ್ಲ ಮಲ್ಲ ಇಸೆ ಆಯ್ತು ಕಾರಿ ಇಜ್ಜಿಲ್ಲ ಬದ್ ಕರಾಬುಜ ತರಲ ಕೈಲ ಸರಿ ಬೋಡು ತರ ಇಜ್ಜಿಂದ ಹೂ ಸರಿ ಇತ್ತದಲ್ಲ ಪ್ರಯೋಜನ ಇಜ್ಜಿಂದ ಇತ್ತ ಮಾತ ಸರಿ ಇತ್ತದ ತರ ಸರಿ ಜನ್ ಆಗ ಬದ್ ಕರಾಬುಜ ಆಯನ ಒಟ್ಟಿಗೆ ಇತ್ತನಾಗ ಐದು ಮುದು ಬದ್ ಕರಾಬುಜ ಅಂಚ ಆಪು ಅತ್ತ ಈ ಬೆರಣೆ ಸರಿ ಇಜ್ಜೆ ಮಂಡ ಸಮಾಜದ ತರ ಸರಿ ಇಜ್ಜಿಂದ ಅರ್ಥ ಜುಗಾರಿದ ಕಾಲೊಟ್ಟು ಕುಲ್ಲಿನತ ಜುಗಾರಿಗ ಅವಳ ಎಂಕ್ ತೂಪುನ ಚಟ ಉಂಡು ಐಕ್ ಬೋಡಾದ ನೀಕಲು ಗೊಬ್ಬೋಡು ಬ್ರಾಹ್ಮಣನ ಒತ್ತ ಸರಿ ಆ ಬ್ರಾಹ್ಮಣನ ಪಾತ್ರೆ ಕಟ್ಟುಬಿಡ್ದು ಜುಗಾರಿ ಶುರು ಮಲ್ತೇರು ಸರಿ ಸುರುಕು ಸೈನ್ಯಲೇನು ಒತ್ತೆದಿಯೇರು ಐಟಿ ಚಕ್ರವರ್ತಿಲು ಸೋತೇರು ಸೋತೇರು ಅಂದ ಮಲ್ಲ ಇಸೇತ್ ಆರ್ಡ ಉಪ್ಪುನ ಒಂತೇನ ಸೈನ್ಯ ಮಲ್ಲ ಸೈನ್ಯತ್ತ ಅನ್ನ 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 ಒಂತೆ ಹೋದುಪ್ಪು ಅವು ಪೋಣು ಒಂದು ಮಣಿಪಂದೆ ಕುಳ್ಳಿಜೇರಿ ಬೊಕ್ಕ ತನ್ನ ಉಳ ಇತ್ತಿನ ಬಕ್ ಬೊಕ್ಕಸ ಬಂಡಾರ ಅಂದೇನು ಪೂರ ಒತ್ತೆದಿಯೇರಿ ಪೂರ ಪೂರ ಐಟುಗಿಂದ ದುಪ್ಪಡು ಐಟಿಲ ಚಕ್ರವರ್ತಿಲಿಗೆ ಸೋಲಾಂಡು ಚಕ್ರವರ್ತಿಲ ಸೋತೇರ ಅಂದಪ್ಪ ಗೊಬ್ಬುಂತುಂಡಾ ಇಜ್ಜಿ ಬೊಕ್ಕ ಇಡೀ ಸಾಮ್ರಾಜ್ಯನೇ ಒತ್ತೆದಿಯೇರಿ ಎಂಚಿನ ಹಾಂಡು ಐಟಿಲ ಚಕ್ರವರ್ತಿಲಿಗೆ ಸೋಲಾಂಡು ಸಾಮ್ರಾಜ್ಯ ಅಂತ ಸಾಮ್ರಾಜ್ಯನ ಒತ್ತೆ ದೀಬೊಕ್ಕ ಅರಸುಲು ಆ ಪೊತ್ತುಗು ಆ ಪುಷ್ಕರಣ ತುಚ್ಚಣದ ಪಾತ್ರ ನನ್ನ ಆನೆ ಚಕ್ರವರ್ತಿ ಈ ನನ್ನ ಮೂಲ ಉಂತೆರವಲ್ಲಿ ನಿನ್ನ ಬಡಿದಿ ಜೋಕಳಿನ ಪತ್ತದೆ ನಡಪ್ಪು ಕಾಡಿದು ಹೇಳಿದೆ ಕುಶಾಲಿಗೆ ಗೊಬ್ಬಿದಿ ಮಂಡ ಬುಡ್ದು ಕೊಡ್ದು ಕೊಡೈ ಆ ತೊರ್ತನಗ ಆ ಪುಷ್ಕರಣ ಅಂಚಿನ ಪಾತೆರ ಕೇಂದು ಅರ್ನ ಬೊಡೆದಿನ ಲೆತ್ತೊಂದು ಲೆತ್ತೊಂದು ತುತ್ತಿ ಕುಂಟುಡು ಕಾಡಿಗೆ ಪೋಯರು ಸ್ವಾಮಿ. ಹರ ಹರ ಘನತರ ಚಕ್ರವರ್ತಿಗೆ ವಿಧಿಯಾದುದೇಯದೋ ಹರ ಹರ ಘನತರ ಚಕ್ರವರ್ತಿಗೆ ವಿಧಿಯಾದುದೇ ಇಂದು ಮರುಗುತ್ತ ಮರುಗುತ್ತಲೀತನ ಶತ ಅಶ್ವಕ್ಕೆ ದಣವಾಯಿಯ ಮಾಡಿದನು ಹರ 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 ಹರ. ಅಯ್ಯೋ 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 ಸಾವಿರ ತಡಿಲು ವರಾನೆ ತರಕ್ಕೆ ಎಡ್ತಿ ಲೆಕ್ಕ ಅಂದಪ್ಪ ವರನೆ ತರೆ ತಿರ್ಗದು ಬೋಂಡು ಎಂಚಿನ ಒಂಜಿ ಹಾಳು ಸುದ್ದಿನೇ ಕೇಂದ್ರದು ಬೋಂಡು ಒಂದು ಕನಾವರೆ ವಲ್ಯ ಅಂದ ಆಪುಂಡು ಕನ ಅತ್ತ ಪನ್ನೆ ಉಲ್ಲೆತ್ತ ಎದುರು ಅಂದಪ್ಪ ಏತು ಮಲ್ಲಾಯೇ ಏತು ಮಲ್ಲಾಯೇ ಎಂಕಲೆಗೆ ಉನಿಯರ ನುಪ್ಪಿಜ್ಜಿ ತುತ್ತರೆ ಕುಂಟಿಜ್ಜಿ ಉಂತರೆ ನಿಲೇಜ್ಜಿ ಪಂಡದು ಏರಾಂಡಲ ಬತ್ತುಂಡ ಅಕಲೆಗೆ ಉನಿಯರೆ ಬೋಡಾಯ್ನ ಆತು ಅರಿ ಅಕಲೆಗೆ ತುತ್ತರೆ ಬೋಡಾಯ್ನ ಆತು ಕುಂಟು ಉಂತರೆ ಬೋಡಾಯ್ನ ಆತು ನೆಲೆ ಓಹೋ ಇಂದೇನು ಕೊರ್ದು ಉದಾರಿಯಾದ ಬದುಕಿನಂಚಿನ ಚಕ್ರವರ್ತಿಲು ತುತ್ತರೆ ಕುಂಟಿಜ್ಜಂದೆ ಉಂತರೆ ನಿಲೇಜ್ಜಂದೆ ಉನಿಯರೆ ನುಪ್ಪಿಜ್ಜಂದೆ ಕಾಡಿಗೆ ಪೋಯರು ಪಂಡ ಎಂಚಿನ ಸೈಸೊನ್ನ ವಿಷಯ ನಂದು ಕರ್ಮದ ದೋಷನೋ ಕಾಲದ ದೋಷನೋ ಕಾಲದೋಷ ಅಂದವನ್ ಪುನಃ ಧರ್ಮದೇವತೆ ಪೆತ್ತದ ರೂಪಡು ಪುನಿಗೆ ನಳಚಕ್ರವರ್ತಿನ ಕರ್ತೊತ್ತಿಗೆದ ಸಮಯಡು ನಾಲು ಪಾದೊಲ್ನ ಊರು ಊರ್ದುಂತದೊಲಿಗೆ ಅಂಚಿನಲ್ಪ ಕಾಲದೋಷ ಒಂದು ಮನಿಯರೆ ಉಂಡ ಕರ್ಮ ದೋಷನ ಅಮೃತೋಡಾಂಡಲ ನಾಡುಂಡ ವಿಷ ತಿಕ್ಕುಗೆ ನಳಚಕ್ರವರ್ತಿನ ಒಂಜಿ ಬದುಕಿಡು ಒಂಜಿ ಕುರ್ತೆಲ ದಿಕ್ಕಂದು ಕಾಲದೋಷಲಾತ್ತು ಕರ್ಮದೋಷಲಾತ್ತು ದಾನೆ ಬುದ್ಧಿಜನ್ನ ಬಾಲೆನ ಅತ್ತ ದಾನೆ ಗಂಗಸರ ಬರ್ಪುನ ಕುರ್ಚೆಲೆನ ಅತ್ತ ತರಸರಿಜ್ಜನ್ನ ಗೇನದಾಂತಿನಾಯನ ಅಂಚಿನ ಏಂಡ ಒಂಜಿ ಜುಗರಿದ ಮರ್ಲಗ್ ಬೂರಡಪ್ಪ ಪತ್ತು ಜನಕ್ಕೂ ಸರಿವವು ತಪ್ಪುವವು ಒಂದು ಪನ್ಪುನಂಚಿನ ಜಾಗಡಿತ್ತನಾಯಿ ದೇವತೆಲ್ಲಂಚಿನ ಕುಲು ಮೆಚ್ಚಿದ ವರನು ಕೊಡ್ದು ಅಕಲರ್ದು ವರದ್ದು ವರನು ಪಡೆಪುನಾತ ಮಲ್ಲ ಚರಿತ್ರೆನಿ ತೊಂಜಿಪಾಯಿನಾಯಿ ಜುಗರಿದ ಮರ್ಲಗ್ ಪೂರ್ದು ಪೂರೆಲ್ಲ ಕಲೆ ಒಂದು ಬಿಕಾರಿಯಾದ ಪೋಯೇಂದು ಪಂಡ ಎಂಚಿನಾಂದು ಮನೋಡು ತರೆತ್ತ ಬರವು ಆತಿ ತರೆತ್ತ ಬರವನು ಇರಟ್ಟು వచ్చిಂಡ ಪೋಪುಂಡ ಏತು ಮಲ್ಲ ಎನೆ ಆಡು ಆಯಗೊಂಜಿ ಪೆಟ್ಟು ಕೊರ್ಪುನಾಯ ಮಿತ್ತು ಬ್ರಹ್ಮದೇವರಿ ವಿಧಿ ಪನ್ಪುನವು ಬೇತನೇ ಉಂಡು. ನಳ ಚಕ್ರವರ್ತಿನ ಆಣಿಟ್ಟು ಅಂಚ ಬರೆದಿತ್ತಿನ ದಾದ ಮಲ್ಪರೆ ಆಪುಂಡು ಬಲ್ನೆಗೆ ಆತಿ ಅಂಡ ಎನ್ನ ಗುರ್ತ ಇಜ್ಜಂದ ಇಜ್ಜತ್ತ ಹೇಗೆ ಅಡೆ ಪೋದು ಪುನಗ ಎಂಕ ಅರ್ಧಾಸನನು ಕೊಡ್ದು ಏನನು ಬರಿಟ್ಟುಕುಲ್ಲಾಯಿನ ಯಾಯಿ ಋತುಪರ್ಣ ಯಾನು ಕೈ ಸೋತೆ ಅಂದು ಇದೆ ಬತ್ತುಂಡ ఆయన ಪೀಠದ ಮಿತ್ತುಕುಲ್ಲದೆ ఆయన ಕಾರ್ದಾಡಿಟ್ಟುಕೊಳ್ಳುದುವೆ ಬತ್ತಿಜೇರತ್ತ ಚಕ್ರವರ್ತಿಲು ಬರೆಯರು ಬರೆಯರಪ್ಪ ಸಂತೋಷದ ಸಮಯಡು ನಮ್ಮ 1000 ಜನನು ಲೆಪ್ಪೊಲಿ ಸ್ವಾಭಿಮಾನಿ ಆಯ್ನೆ ದುಃಖದ ಸಮಯಡು ಎಂಕ್ ಕಷ್ಟ ಉಂಡು ಒಂದು ಬಂಡದು ಏರಡಲಾಪನೈ ಚಕ್ರವರ್ತಿ ಕಲ್ಲುದ ಲೆಕ್ಕ ಬದುಕಿನಾರು ಬಗ್ಗದು ಪೋವಾಯಿರು ತುಂಡಾದು ಪೋಯಿರು ದಾದ ಮಲ್ಪುನ ಮಾತೆ ನಮ್ಮ ಕಾರಣ ಕಷ್ಟ ಕಾಲಡು ಕೈ ತಾಂಗ ಕೊರ್ಪುನಂಚಿನ ಯೋಗ ಇಜ್ಜಿಂದ ಎನ್ನೋಡಾತಿ ಅರೆಗೆ ದಾಲ ಮಲ್ಪರಾಯಜಿ ಒಂಜಿ ಮಲ್ಪೊಲಿ ನಮಕ್ ಓ ಈಶ್ವರ ದೇವರೇ ಚಕ್ರವರ್ತಿ ಔಷಧಗುಲ ಆರೋಗ್ಯಗುಲ ಊಲ ಪೆಟ್ಟ ಅನ್ಲೆಕ್ಕ ಈರೇ ಕಾಪುಲ ಎಂಜಿ ಪ್ರಾರ್ಥನೆ ಮಲ್ಪೊಲಿ ಆತ ಅರೆಗೆ ಮಲ್ಪರಾಯಜಿಲ್ಲ ಆರ್ನ ಊರುಡ್ದು ಬತ್ತನ ಎಂದು ನಂಬಿಯೋರಿ ಪನ್ಪೆ ಅಂದ ನಿಮ್ಮೇನ ಬಿಡ್ರಾಪಂಡ ನಿಮ್ಯಾಗ ಒಂಜಿ ದಾದ ಆಂಡ್ಲ ಮಲ್ತಿಂಡ ಅವು ಆಂಡ್ಲ ಒಂಜಿ ಪುಣ್ಯ ತಿಕ್ಕಾಡು ಆರ್ನ ಸೇವೆ ಅಂದಪ್ಪ ಅಯ್ಯ ಅಯ್ಯ ಇಂದು ಪಂತ ಇತ್ತಿನ ಚಕ್ರವರ್ತಿಲಿಗೆ ಮಾತ್ರ ಅತ್ತ ಅಂದು ಊರ್ದಕ್ಲೆ ಊರ ಇಜ್ಜಾಂಡತ್ತ ಇಜ್ಜಾಂಡ್ ಸೋತುಂಡ ರಾಜ್ಯ ಬುಡ್ದು ಬೋಡುಂದ ಅರಸುಲಿಗೆ ಮಾತ್ರ ಪಂತ ಉಪ್ಪುನಾಗ ಅಂದು ಸ್ವಾಮಿ ಈದಾಯ ಗಲ್ಪ ಬೇಲ ಮಲ್ತಂದು ಉಪ್ಪುನಪ್ಪ ಮನಸ್ಸು ಕೇನುಡ ಪಲ್ಲೆಗೆ ದೇವೆರ್ಲೆಕನ್ನ ಅರಸುಲು ಜೋಕುಲ್ಲೆಕ್ಕನ ಎಂಕಲೆ ಮಾತ್ರ ಕಾತೊಂದಿತ್ತನಾರು ಅಂಚಿನ ದೇವರಿಗೆ ಅವಳು ಜಾಗಿಜಿ ನನಗ ಎಂಕಲ ಅಲ್ಪ ಉಂತುನ ಸಮನ ಪಲ್ಲೆಗೆ ಶಾಬಾಸ್ ಭಾರಿ ಸಂತೋಷ ಅಣ್ಣ ನುಪ್ಪು ಕೊರ್ನ್ಯ ಒಂಜಿ ಪ್ರೀತಿನ ಮೋಕೇನ ದೀ ಒಂದು ಗೌರವನ ದೀವೊಂದತ್ತ ಅಂದು ಸ್ವಾಮಿ ನುಪ್ಪು ಕೊರ್ನ್ಯಾಯೇ ಏತಾ ವರ್ಷ ಸಾಂಕದಿಲ್ಲ ಆಯರ್ದು ಮಲ್ಲಾಯ ಬಕ್ಕೋರಿ ದಿಕ್ಕನಾಗ ಆ ನುಪ್ಪು ಕೊರ್ನ್ಯಾಯನ ಎಂಚೆಂಚಿನ ನೆರ್ನಕುಲು ನೆರ್ಪುನಕುಲು ಉಪ್ಪುನಂಚಿನ ಸಮಾಜೋಡು ನುಪ್ಪು ಕೊರ್ನ್ಯಾಯ ಸೋಪುನಗ ಆಯನ ಸೋಪ ಆಯನಾಯ ಉಪ್ಪುನ ಊಡು ಒಂಜಿ ತಕ್ಕನ ನೀರು ಪರಾಯ ಎಂದು ಪಿದಾಡಿ ಅತ್ತ ಖಂಡಿತ ನಿನ್ನ ಗುಣ ಅತ್ತು ಚಕ್ರವರ್ತಿ ನಳನ ಸಹವಾಸದ ಗುಣ ಅಂದು ಅದನ್ನ ಒಟ್ಟಿಗೆ ಇತ್ತಿನ ಹಿಡಿದವ ಮಲ್ಲಿಗೆದ ಪೂತೊಟ್ಟಿಗೆ ಸೇರಿದುಲ್ಲ ಬಾರದ ಬಲ್ಲಿಗಳ ದೇವರನ್ನ ಕೈತಲ್ಲ ಜಾಗತಿಕೊಂಡಿಗೆ ಆ ಸಾವಾಸದ ಗುಣ ಉಂಟು ನಿಜವಾದ ಕುಸಾಲಿಗೆ ಗುಬುದು ನಂದ ಅಂಡ ಪೂರ ಗೆಂಜಿ ಬೊಕ್ಕ ಅಣ್ಣ ನಿಕ್ಕೆ ಬಂಡದ ಬುಡ್ದು ಕೊರಡ್ಚ ಖಂಡಿತ ಮಲ್ಲಕ್ಕಲ್ಲ ಒಂಜಿ ಪಾತೆರ ಉಂಟು ದಾದ ಬರಲಿ ಕುಗ್ರಾಮ ವಾಸ ಪಂಡ ದಾಲ ಇಜ್ಜಂದ ಒಂಜಿ ಗ್ರಾಮಡು ಉಂತುನು ಹಾಳು ತೆನಸು ತಿನ್ಪುನು ಏಪಲ ಮೋನೆಡು ಕೋಪನೆ ಉಪ್ಪುನ ಬೊಡದಿನೊಟ್ಟಿಗೆ ಬದುಕುನು ಹಾಳು ಮಗನು ಎಡ್ಡಾವಡು ಎಡ್ಡಾವಡು ಎಂದು ಬಯಕುನು ಬೊಕ್ಕೊಂಜಿ ಕುಜನಸ್ಯ ಸೇವಾ ಪಂಡ ಆಳು ನರಮಾನ್ಯನ ಕೈ ತೀರ್ತು ಬೇಲೆ ಮಲ್ಪುನು ಇಂದು ಸೂಯಿಜ್ಜಂದೆ ಪೊತ್ತವನು ಐನು ವಿಷಯಗೆ ಖಂಡಿತ ಹಾಳು ಮನಸ್ಸುದಾಯ ಹಾಳು ನರಮಾಣಿ ಪುಷ್ಕರೇ ಆಯನ ಸೇವೆ ಮಲ್ಪುಜಿಯಿಂದ ಅಲ್ಪರ್ದು ಕಡತ್ತದ ಬತ್ತತ್ತ ಅಂದು ಸ್ವಾಮಿ ಎಂಚಿನಪ್ಪ ನಿನ್ನ ಪುದಾರೆ ಎಲ್ಲ ಪುದಾರಿ ಅದು ಬಾವುಕೆ ಹೌದಾನೆ ಯಾತ ಆಲೋಚನೆ ಅಲ್ಪ ಅಥವಾ ಬಾವುಕೆ ಅಂದ್ರೆ ಮಾತಾ ಅಲ್ಪ ಫಂಡ್ ಒಂದಿತ್ತೇರಿ ಅಲ್ಪ ಫಂಡ ನಿಕ್ ಸಂಸಾರದ ಆಲೋಚ ಉಂಡು ಇದು ಮಲ್ಲ ಭಾಷೆಡ್ ಬಾವುಕೆ ಬಂಡ ಅರಸುಂದು ಲೆಕ್ಕ ಏಂಚಿನ ಯಾನೊಂದು ಅರಸುವ ಮಾತ ಎಲ್ಲ ಈ ಸುರ್ಪೊಂತುವುದು ಬಾವುಕೆ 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 ಅಂತ ಪಂಡೊಂದು ಉಳ್ಳೇರು ತಪ್ಪು ದರ್ಗಲ ನರಮನೆಗಳ ಸಂಬಂಧ ಒಪ್ಪೊಡೊಂದು ಇಜ್ಜಿ ಅದೇ ಇದ ಕ್ಷೀರಸಾಗರ ಬಟ್ಟೆ ಎಂದು ಪುದರಿತನ ಇಲ್ಲಲ್ಲ ಒಂಜಿಕೊಂಡ ಬೇರ್ಲ ಇಜ್ಜೆ ಪುನಃ ಉಂಡು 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 ಉದರ ಕ್ಷೀರಸಾಗರ ಬಟ್ಟೆ ಉಲ್ಲಲ್ ಒಂಜಿಕೊಂಡ ಬೇರ್ಲ ಇಜ್ಜಿ ಅದು ಸಂಬಂಧ ಇಜ್ಜಿ ಉಪ್ಪಾಡೆ ಒಂದು ಎಂಕೊಂಜಿ ಉಂತೆರೆ ಒಂಜಿ ಉಂತರೆ ಆಲೋಚನೆ ಮಲ್ಪೊಡ್ಚಿ ಅವಕಾಶ ಆಲೋಚನೆ ಮಲ್ಪೊಡ್ಚಿ ಆಸರೆ ಮೂಲ ಅಂಚಿನ ಏತ್ತುಲ ಕಣ್ಣಿಜ್ಜನ್ನಕುಲು ಕೈ ಇಜ್ಜನ್ನಕುಲು ಕಾರ್ ಇಜ್ಜನ್ನಕುಲು ಬದುಕಿಜ್ಜನ್ನಕುಲು ಭವಿಷ್ಯ ಇಜ್ಜನ್ನಕುಲು ಏತ್ ಜನ ಛತ್ರಡು ಉಲ್ಲೇರು ಇನ್ನೊಂದು ತುತ್ತೊಂದು ಅವ್ರು ಏತ್ಲ ಉಪ್ಪೊಲಿ ಧಾರಾಳ ಉಪ್ಪೊಲಿ ಅಪ್ಪ ಯಾನು ಬರ್ಪೇನೆ ಯಾನ್ ಪಿದಾಡುವೇನು ಯಾನು ಉಪ್ಪೊಲಿ ಬನ್ನಿ ಉಂತರ ವಲ್ಲಿ ಬನ್ನಿ ಅತ್ತು ಅದೇ ಉಂತೆ ಉಂತಲ ಅಂದ್ರೆ ಪಣ್ಣುವಾರು ಅಂದ್ರೆ ಎಂಕವು ಸಮ ತೋಜ್ಜಿ ಯಾನು ಧರ್ಮದ ನುಪ್ಪು ಉಂಪು ಯಾನು ಎಲ್ಲ ಬೊಕ ಅಯೋಧ್ಯೆ ಅಧರ್ಮದ ನುಪ್ಪುಂಡೆ ಎಂಚಿನ ಧರ್ಮ ಅನನ್ಯತೆ ಬೇನಂದೆ ಉಣಾಯ ಧರ್ಮದ ಬೇನಂದೆ ಈ ಎಂಕ್ ಬೇಲೆ ಮಲ್ತದೆ ಉಣೋಡು ಅತ್ತೆ ಬೇಜಾರು ಮಲ್ಪೊಡ್ಚಿ ನಿಕ್ಕಿ ಇಂಚಿದ ನಿಕ್ಕೊಂಜಿ ಜಾಲ್ಗ್ ಮಣ್ಣು ಮಂಡ ಪುರೆ ಪುಡೆರ್ದು ಸರಿ ಮಲ್ಪೊಲಿ ಅತಿ ಅತಿ ಇರು ಆ ಬೇಲೆ ಪಂಡಲ ಮಲ್ಪುವೆ ಓ ಬಂಡಲ ಮಲ್ಪುವೆ ಭಾರಿ ಸಂತೋಷ ಅಣ್ಣ ಪೂರಾ ಕೈಕಾರ ಸರಿ ಇತ್ತು ನಕಲೆ ಕೆಲವರು ಕುಂಟು ಕಟ್ಟದ ನಟ್ಟು ಬೀರು ಸರಿ ಇಜ್ಜಿ ಇಂದು ಸೊಜ್ಜಿಬಾದು ಅಂಚಿನ ಅಲ್ಪ ಓಲ ಸರಿ ಇಜ್ಜಿ ಯಾನು ಬೆಂದುದು ತಿನ್ನೋಡು ಒಂದು ಬಂಡತ್ತ how ನಿನ್ನಂಚಿನಕುಲು ಸಾರ ಸಾರ ಜನ ಬುಟ್ಟೊಡಿಯ ಎಂಕಲಿಗೆ ಏತ ತಿಕ್ಕೊಂಡು ಸಂಪನ್ಮೂಲ ಏತ ತಿಕ್ಕೊಂಡು ಯಾನು ಬಡತನದ ಗಿರೆಡ್ದು ತಿರ್ತೆ ಉಪ್ಪುನು ಮನ್ಪುನಕಲೇ ಉಪ್ಪುನು ಸೌಲಭ್ಯ ಏತ ತಿಕ್ಕೊಂಡು ಯಾನು ಬೆಂದುದು ತಿನ್ಪೆ ಅಂದ್ ಮನ್ಪುನ ಇಜ್ಜಿ ದೇಶ ಉದ್ಧಾರ ಆಪುನು ಏತ ಸೌಲಭ್ಯ ತಿಕ್ಕಡು ನಾಡ್ನ ದತ್ತು ಯಾನು ಬೆಂದುದು ತಿನ್ಪೆ ಅಂದ್ ಮನ್ಪುನ ದೇಶ ಉದ್ಧಾರ ಆಪುನು ಅಪ್ಪಗ ಬರ್ಸ ಬೂರ್ನವು ಬಂಗಾರದ ಬರ್ಸಾವು ಬೆನ್ಪುನಂದು ನಿಕ್ ಓ ಓ ಬೇಲ ಕೊರಿಯರ್ ಆಪುನು ಒಂಜಿ ಅನುಭವ ಇತ್ತನ ಬೇಲ ಅಂಡ ಆಪುನು ಇಂಜಿನ ಹೊಲ್ದ ಇತ್ತಿನಿ ಯಾನು ಅಲ್ವು ಸಾರ ಕುದುರೆದ ಅಧಿಕಾರಿ ಆದಿತ್ತೆ ಪಾಚೇರ್ನ ಕೆಲವರ ಕೋಪ ಈ ಸಾರ ಕುದುರೆದ ಅಧಿಕಾರಿ ಒಂಜಿ ಸಾರ ಬಕ ಈ ಅಧಿಕಾರಿ ಅಂಡ ಅರಸು ಚಕ್ರವರ್ತಿ ಜಿನ ಕುದುರೆದ ಮೇಲೆ ಯಾನು ಒಂಜಿ ಸಾರ ಕುದುರೆಲೇನಿ ಚಾಕಿರಿ ಹಾ ಚಾಕಿರಿ ಬಂತ ಚಾಕಿರಿಡಿ ಅಧಿಕಾರಿ ಅವಳು ಲಕ್ಷ ಲಕ್ಷ ಕುದುರೆ ಉಂಡು ಅಂತ ಕೇಂದೆ ಐಟೊಂಜಿ ಸಾರ ಈ ಅರಸುಲ್ನ ಉಪಯೋಗ ಅರೆಗೆ ಬೋಡ ಕುದುರೆ ಎಂಕ್ ಮೂಲ ಆತಿಜ್ಜಿ ಮೂಲ ಉಪ್ಪುನೇ ಸಾರ ಐಟೊಂಜಿ ನೂದು ಎನ್ನ ಉಪಯೋಗ ಉಂದು ಇತ್ತೆ ನೂದೇನ ನೂದಿ ಯಾವ ನೂದಾಂಡ ನೂದು ನಿಕ್ಕು ಬೇಲೆ ದಿಕ್ಕಣ್ಣಾಂಡು ಉನ್ಯ ಉಂಪು ಧರ್ಮಗುಂದ ಆರವಲ್ಲಿ ಅಂಗದನ್ ಉಪ್ಪು ಉಂದ ಆರವಲ್ಲಿ ಅಂಡ ಒಂಜಿ ಸಮಸ್ಯೆ ಉಂಡತ್ತ ಮಾರ ಐನು ತೂಂಡ್ರೆ ಬೇತ ಜನ ಇತ್ತೇನೆ ಆದ ಆತಂಡು ಅಪ್ಪಗಂಟ ಎಂಕ್ ಬೇಲೆ ಒಂಜಿ ಬೇಲ ಆಗ ಒಂಜಿ ಸಕಾಯು ಎಂಜಿನ ಅಣ್ಲ ಇತ್ತೆ ಕುದುರೆಯನ್ನು ಸಾಂಕೊಡ ಅಪಗ ಅಪಗ ಕುಡು ಮಾತ ಕೊರಡಾಪ ಕುಡು ಅಂಚನೆ ಕೊರಿಯಾರ ಆಪುಂಡೆ ಬೇಯ್ಪಾದ ಕೊರಡ್ಚ ಬೇಯ್ಪಾದ ಕೊರಡಂಡ ಸೂವತ್ತ ಹೊಡ್ಚ ಒಂಜಿ ಬೇಲ ಅಲ್ಪ ಗುಡ್ಡೆ ಹೋದು ಕಣಕ್ ಒಂದಲ್ಲ ಗುಡ್ಡೆಗೆ ಅವು ಕಾಡು ಕಾಡು ಗುಡ್ಡೆ ಮಾತ ಅಲ್ಪ ಯಾನಡಿ ಕಣಕ್ಕೆ ಪೋನಾಗ ಅಲ್ಪ ಹೊತ್ತು ಮುರ್ಗೋಲು ಮಾತ್ರ ಏನನ್ನು ತಿಂದಿಟ್ರ ಇರೇಗಿ ಕಣಕ್ಕೆ ಜಜ್ಜಿ ಆಲಜ್ಜಿ ಯಾನ್ ನಾನು ಬಣಲ ಹಿಡ್ದು ಎತ್ತದು ಸೂಕು ಆಡ್ಲಿಕ್ಕೆ ಅವು ಆತ ನಾನು ಆಶ್ರಯ ಕೊರ್ಪೆ ಅಂಡದು ದೆಕ್ ಸೈಪುನ ಇಲ್ಲಡೆ ಕಡೆ ಬಿಡ್ಲಿಕ್ಕೆ ಅವು ಬೊರ್ಚಿ ಅದೇ ಒಬ್ಬನ ಒರ್ಚಿ ಒಂಚೂರು ಆ ಕುಡುಬೆ ಪಾರ ನೀರು ಮಾತ ಬೋಡಪ್ಪನ ಐನು ಒಯ್ತು ಕೊಂತ್ಕೋರು ನೀರು ಅವು ಬೇಡ ನಾವು ತಾನೆ ಅವು ನಿಮ್ಮಲ್ಲ ಅಂಡ ಒಂಜಿ ಎತ್ತ ಎಂಜಿನ ನೀರು ಒಯ್ಪುನ ನೀರು ಗುವೆಲ್ದ ಅತ್ತು ಅವು ಮಿತ್ತಡು ಆಕಾಶ ಹೊಡೆದು ಬೋಡು ಅತ್ತೆ ಗುವೆಲ್ಡ್ ಗುವೆಲ್ಡೆ ಬಕೋಯ್ತು ಬಲ್ ಕೊಡಪಣ ಜಪಣ ಅವಳು ಒಯ್ಪೋಡು ಒಯ್ಪೋಡು ತುಳೆಗೆ ಏನ ಕೈ ತುಳೆ ಈ ಮುರುಂಟು ಏನ ಕೈ ಟಿಯಾನ ಎಂಚಿನ ನೀರು ಒಯ್ಪಿಲ್ಲ ಬೀರೆಲು ಸರ್ತ ಇಜ್ಜಿ ನಿನ್ನ ಅತ್ತ ಪೂರ ಮುರುಟುದು ಅಂದು ಅವ ಒಂದತ ಅವು ಅವು ಬಡ್ದು ಪಕ್ಕ ಒವ್ಲ ಆಪಡು ಅಂಚಣ ಒಂಜಿ ಬೇಲ ಆ ಕುಡುಬೆ ಪಾರ ಅಪಗ ಅಪಗ ಈ ಕಣಕ್ಕುಲ ಬಾರ್ದು ಸೂ ಮಲ್ಪ ಸೂ ಹಾ ದಿಕ್ಕೆಲ್ದ ಕೈ ತಲೆ ಕುಳ್ಳೋಡು ಅನ್ನ ಕುಳ್ಳುದೊಳೆ ಎತ್ತದನಿಗೆ ಅವತ್ತು ಹೆಚ್ಚಿಗೆ ಪೊತ್ತು ಕುಲ್ಲಿ ಸೂತ ಎದ್ದೊಡು ಕುಲ್ಲಿ ಬೆಟ್ಟಿ ಎಂಗೆ ಅಡಿಗೆ ತಲೆ ತಿರ್ಕೊಂಡು ಒಂಜಿ ರೋಗ ಉಂಟು ದುನಿಕ್ ಮಾತೆರೆಗೆ ಉಪ್ಪುನ ರೋಗನಿ ಅವು ಒಂಜಿ ಬುಡ್ದು ಬೊಕ್ಕ ಮಾತಾ ಬೇಲೆ ಎಲ್ಲ ಮಲ್ಪೆ ಬೊರ್ಚಿ ನಾನ 15 ಮಂಡಲ ಐನೇ ಅನ್ಪುನು ಅವು ಒಂಜಿ ಬುಡ್ದು ಮಾತ ಮಲ್ಪೆ ಅವು ಒಂಜಿ ಬುಡ್ದು ನಾ ಇಂದು ಬೇಲೆ ಒವ್ಲ ಮಲ್ಪೆ ಅದು ಅಂತ ಅವ್ಲ ಮಲ್ಪೆ ಸುರು ಮಲ್ಪುನ ಅಂಚೆ ಮಲ್ಪುನು ಒವು ಬನ್ನಗಲ ಒಂಜಿ ನೆವನ ಅನ್ಪುನು ನಿಕ್ಕಿ ಆನವನ್ಯ ಓಲಾಪುಜಿ ಬೊಕೆಂಜಿನ ಮಲ್ಪುನಿ ಒಂಜಿ ವೇಲ ಅಲ್ಪ ಆಗ ಬೋಡ ಆಗ ಬೋಡ ಪೂರ ಮಲ್ಪರೆ ನಿಕ್ಕ ಸಾಧ್ಯ ಇಜ್ಜಿ ನಿಕ್ಕ ತೀರ್ನಾತ್ ಆಗ ಸಹಾಯ ಮಲ್ತಂದು ಅಲ್ಪ ಉಪ್ಪು ಇಂದು ಅಪಂಡ ಯಾನು ಕುದುರೆ ಕಾಪುಣೆ ಕುದುರೆದ ಲಯ ಓಲ್ಪೊಂಡು ಲಯ ಈ ಸುರುಕ್ಕೆ ತಾನೆ ಲಯ ಮಲ್ಪುನು ಅಂತ ಕುದುರೆ ಕಟ್ಟುನ ಲಯ ಕುದುರೆದ ಕೊಟ್ಯ ಆ ಕುದುರೆದ ಕೊಟ್ಯ ಓ ಅಲ್ಪ ಉಂಡು ಅಂದ ತೊಜ್ಪವೇರ ಅವ ಸಾಧ್ಯ ಸರಿ ಆವ ಪಾಂಡವ ದಾದ ಅವಸ್ಥೆ ಈ ಲೋಕುಡು ಎಂಚಿನ ಮತ ವಿಚಿತ್ರ ಉಂಡುದುಲೆಗೆ ಎಂಕೆ ನಂಬರ ಸಾಧ್ಯ ಇಜ್ಜಿ ಸಬೆಟ್ಟಿತ್ತಿನಕಲು ಪೂರ ಕಣ್ಣು ಬಿಡ್ದು ಬಾಯಿ ಬಿಡ್ದು ಕುಲೋ ಒಂದಿರು ನಿಕಲ್ನ ಮೋನಿಡುಪುನ ಪ್ರಶ್ನೆ ಎಂಚಿನ ಎಂಕ ಗೊತ್ತಾಂಡು ಬಾವುಕೆ ಬನ್ನಾಗ ದಾಯಗ ಅರಸುಲು ಲಕ್ಕದುಂತಿಯರು ಅಂದ್ ಕ್ರಮ ಅಂಚಂದು ಅರಸು ಆಯ್ನಾಯೇ ಪಟ್ಟದ ಮಣಿಟ್ಟು ಕುಲ್ಲಿ ಬೊಕ್ಕ ಮೂಜಿ ಜನ ಬತ್ತುಂಡ ಮಾತ್ರ ಲಕ್ಕರೆ ಒಂಜಿ ಆಯನ ಪೆದ್ದಿ ಅಪ್ಪೆ ಅಪ್ಪೆ ಒಂಜಿ ಕಲ್ಪಾಯಿನ ಗುರು ಒಂಜಿ ಚಕ್ರವರ್ತಿ ಇಜ್ಜಿಂಡ ಪುಟ್ಟಾಯಿನ ಅಮ್ಮೆ ಬತ್ತಿನ ಲಕ್ಕದಂತಾರೆ ಇಜ್ಜೆ ಆ ಐತೇ ಕುಲದು ನಮಸ್ಕಾರ ಮಲ್ಪುನು ನು ಮೂಜೆಟ್ಟು ಒರಿಯಂಬಿಯೇ ನಿಕ್ಲೆಗೆ ಪ್ರಶ್ನೆ ಆತ ಮಾತ ಆಲೋಚನೆ ಮಲ್ತದು ಮಂಡೆ ಬೆಚ್ಚ ಮಲ್ಪನ ವಿಷಯದ ಅಲತ್ತು ಒಂಜಿ ವಿಚಿತ್ರ ಅನಗ ಇದು ನಮ್ಮ ಒಂಜಿ ದಾದಾಲ ಆಕಸ್ಮಿಕ ಅನಗ ನಮ್ಮ ಲಕ್ಕದುಂತು ಜನ ಇದು ಒಂಜಿ ಬೊಲ್ದು ಕುಂಟು ಪತ್ತೊಂದು ತುತ್ತೊಂದು ಬೋಪ ನಮ್ಮ ಮೇ ಇಡೀ ಕೆಸರು ಇತ್ತನ ಒಂಜಿ ಎರ್ಮೆ ಬನ್ನಗ ನಮ್ಮ ಅಂಚು ಹೋಗು ಜನ ಎರ್ಮೆ ಗೌರವ ಲೆಕ್ಕ ನಾವು ಆಕಸ್ಮಿಕಕ್ಕೂ ಲಕ್ಕದುಂತು ಹೊರನೆ ಆಕಸ್ಮಿಕ ಅನಗ ಲಕ್ಕದುಂತು ತಾಲ ಮಂಡೆ ಮೆಚ್ಚ ಮಲ್ಪರೆಜ್ಜಿ ಇನ್ನಿತ ಸಬೆಟ್ಟು ನನ್ನ ಮಲ್ಲ ವಿಶೇಷತೆ ತೋಜ್ಜಿ ಮಾತಿರೆಗಳ ಬೊಕ್ಕೊರ ಸೊಲಮೇನೆ ಸಂದಾವಂದೆ ಒಂದು ದಿನ ಋತುಪರ್ಣ ಭೂಪ ಪರವಂಟ ಚಂದದಲ್ಲಿ ಬೇಟೆಯಾಡಲು ಸುಪ್ರತಾಪ ಒಂದು ದಿನ ಋತುಪರ್ಣ ಭೂಪ ಇನಿ ಓಲಗ ಸಾಲಡು ಕುಲ ಒಂದಿತ್ತೆ ಅಲ್ಲೇ ಎಂಕಲ್ಲ ಸಾಗೋಳಿ ದಕ್ಕಲು ಬರ್ತೇನೆ ನಂದಿಗೆ ಪಾಪ ಬಾರಿ ಸಾಗೋಲಿ ಬೆನ್ನಿ ಬೆನ್ಪ ತಿನಿಯೇ ದಿಕ್ಕು ಯಾರ ಸುಲೆ ಆಹಾ ದಾದ ಅಂದಕ್ಕೆ ಮೃಗೊಕ್ಕುಲು ಪಕ್ಕಿಲು ಒಂದು ಉಪದ್ರ ಸಹಿಸೊಂಡ್ರೆ ತಿರುಜಿ ಬೆಂದಿನ ಓಲ ಬಾಯಿಗೆ ಬರ್ಪುಜಿ ಅಯ್ಯಯ್ಯೋ ಯಾನ್ಲ ಸುಮಾರು ಸಮಯ ಅಂಡಿಯೆ ಬೋಂಟೆಗೆ ಬಂದೆ ಈ ರಾಜಕೀಯ ರಾಜಕೀಯ ಅಂದ್ ಬಂಡದು ಅಂಚಿ ತೂತನೇ ಇಜ್ಜಿ ಅಕಲೆ ಊರ ಧೈರ್ಯದ ಪಾತ್ರ ಬಂತೆ ಬೋಂಟೆಗೆ ಬಿದಾಡ್ದಂತದೆ ದಾದ ಮಂಕ ಮರಲು ಮಲ್ತದೆ ಎಂದು ಗೊತ್ತಿಜ್ಜಿ ಏರು ನಮ್ಮ ಬಾವುಕೆ ಯಾನು ದಾದನಾನ್ ಎನ್ನಿದಿತ್ತೀನಿ ನಮ್ಮ ಎನ್ನಿನನೇ ಅಲತ್ತೆ ಅತ್ತುಮ್ಯನ ಮಲ್ಲ ಉಂಡು ಮಾಪು ಮುರಣಿ ಎಂಕಲ ಲಾಯದ ಒಂಜಿ ಪೊಣ್ಣು ಕುದುರೆ ಒಟ್ಟಾರೆ ಊರಿಡೀ ಲಗಡಿದಿತ್ತನತ್ತ ಐನು ತೂಂದಿತ್ತನಾಗ ಐನು ಉಂತಾರನೇ ಆಯ್ತು ಇಂದು ಒಂಜಿ ಕೋಲ ಬತ್ತೊಂದು ಕೈಟಿ ಇಂಜಿನ ಕೋಲ ಮಂತ್ರ ದಂಡ ನನಗೆ ಗೊತ್ತು ಒಂಜಿ ಗಳಿಗೆ ದೊಲೈ ಐನು ಪತ್ತದು ಉಂಟಾದು ಐನೊಂಜಿ ನಿಯಂತ್ರಣ ಕೊಂದಾತದು ನಿಮಗೆ ಪಲ್ಲೆಕ್ಕ ಏನು ಲೆಕ್ಕ ಮಲ್ತೆತ್ತ ಐದೊಕ್ಕ ಬದಲು ಮಲ್ತದೆ ಮುಖ್ಯ ತೂಂದಿತ್ತನೇನು ಸಹಾಯ ಸಕಾಯಗೂ ಮಲ್ತದೆ ಮ್ಯಾನೆ ಮುಖ್ಯ ಮಲ್ತದೆ ಇತ್ತೆ ಇತ್ತೆ ದಿನೊಟ್ಟು ಹೊರ ಏನು ತೂದು ಪಾತೆರ್ಜಿಂಡ ದಾದನ ಒಂಜಿ ಮನಸ್ಸಿಗೆ ಸನ್ಮಂತನ ಜಿಂದು ಅಂಚೆ ಬೋಂಟೆಗೆ ಪೋಯಿನ ಇತ್ತೆ ಪಂಡ್ರಾಪುಜಿ ಏತು ಉಲ್ಲ ಅಂದು ಪಿರ ಬನ್ನಗ ಸುಮಾರು ಬರ್ತಾಂಡ ಒಂಜಿ ಆಡ ಪಂಡದು ಪೋಪುನ ಇಡ್ಡೆ ಬಾಹುಕಾ ಅರಸುಲ ಓ ಓಲಿತಾ ಯಾನು ಈರು ಓಡೆ ಬಿದಾಡ್ತು ಉಂಡಿ ನಿಕ್ಕ ಭಾಷೆದ ಸಂತಾನ ಇಜ್ಜಿ ಮಾರೆ ಓಡೆಲ್ಲ ಪೋನಾಗ ಓಟೆಗೆ ಕೇಣಿಯರ ಉಂಡೆ ಬಲ್ಯ ಅಪ್ಪ ಸಾಕುನತ್ತಯ್ಯ ಅಂದ ಬೊಕ್ಕ ದೂರ ಅಂದ್ಗೆ ನೋಡು ಓಡೆ ದೂರ ಓಡೆ ವಣ್ಣ ನಿನ್ನ ಮಾಮಿಲ್ಲದ ಅಂದು ಅವು ಓಟೆಯನ್ನು ಬಿಟ್ಲೆ ದೂರ ಆ ದೂರ ಓಡೆ ಪಿರವು ಎತ್ತಿಗೆ ದೂರ ಅಡಿಯೇ ಓಡೆ ಬುರ್ಚಿ ದೂರ ಅಂದ್ಕೆಂಡೆ ಅವು ದೂರ ಯಾನು ಬೋಂಟೆಗೆ ಬಿದಂಡಿ ಅಂದ ಅಪಣ ಯಾಲ ವರ್ಗ ಅವೆಲ್ಲ ಪೇಂಟೆಗೆ ಹೋಗಿ ನಂಗೆ ಪೋನಾಗ ಒಟ್ಟಿಗೆ ಹೋಯಿ ಇತ್ತೆ ಬೋಂಟೆಗೆ ಬಿದಂಡಿ ನಾನು ಪೇಂಟದ ವಿಷಯ ಅತ್ತು ಬೊಕ ಬೋಂಟೆ ಏರು ಯಾನು ಇಂದೊಂಜಿ ಪಾತೆರುಂಡು ನಟ್ಟು ನಾಯಡವರಿ ಪೋದು ಇಂದುಗೆಂದೆಗೆ ಎರ್ಮೆಗೆಂದೆಗೆ ಆಯನೇ ನಟ್ಟುನು ಆಯಡ ಎರ್ಮೆಗೆಂಡ ಒಲ್ತುರ್ದು ಇತ ಯಾನು ಬೋಂಟೆಗೆ ಬೋದು ಬೋಂಟೆ ಬಂಡ ಎಂಚಿನ ಚಿತ್ರದ ಮೃಗ ಕುಲುಪುನತ್ತು ಅಂಚಿಂಚಿ ಬಲಿಪುವ ನಮನ ಮಿತ್ತಲ ಹಾಕಿವ ಕಾಡಿಡತ್ತ ಬಕೋಲು ಅತ್ತ ಮೇಯ್ನಿಲಿಕ್ಕೆ ಕಣ್ಣು ಬೋಡು ಐಕ್ಲೆನ ತೂಪುನ ನಿನ್ನನ್ನು ತೂಪುನ ಮಾರ. ಅಯ್ಯೋ ಎನ್ನ ವಿಷಯ ಇರೇ ಗೊತ್ತುಜಿ. ದಾದವು ಚಕ್ರವರ್ತಿಲಿ ಬೋಂಟೆಗೆ ಬೋನಾಗ ಏನೆಲ್ಲ ಒಟ್ಟಿಗೆ ಲೆಕ್ಕದು ಬೋಂದಿತ್ತೇನೆ. ನಿನ್ನನ್ನು ದೇಗಿಯ ಚಕ್ರವರ್ತಿಲು ಅಂದ್ರೆ ನಿನ್ನನ್ನು ದೇಗ ಮಾರೆಲ್ಲ ತಗೊಂಡಿ ಅವು ಯಾನು ಪೋದು ಉಂತಿ ಬೆಟ್ಟಿಗೆ ಅದೇ ಬೋಂಟೆ ಸುಲಭ ಹೊಂದಿತ್ತು. ಅವೆಂಚ ಏನಂತ ತೂಯಿನ ಮುರುಗೋಲು ಪೂರ ಇಂಚ ಬಗ್ಗದು ಎನ್ನ ಖಾರ ಮುದೆಲ್ದು ಕುಲೋಣಿ ಅಪ್ಪಗಾರು ಮುರುಗೋಲಿನ ಕೆರೆ ಭಾರಿ ಸುಲಭ ಅಂದ್ರೆ. ಓ ಮುರುಗೋಲು ಅಣೆಪ್ಪು ನಿಂದಿದ್ದ ಅಂತ ಏನಂತ ಬಿಟ್ಟು ಅಡೇಗ ಪುಟ್ಟ ಕುಲೋಣಿ ನೀವು ಜಾತಿ ಆತ ನಿನ್ನ ನಕ್ಷತ್ರವು ಅವು ಕೆಲವರು ಪನ್ಪಿ ಕೆಲವರು ಪನ್ಪುನಗೆ ನಾನು ಈ ಮೃಗಶಿರ ನಕ್ಷತ್ರದ ಕುಲು ಮಾತಾಯ್ತು ನಾವು ಮೃಗಕ್ಕಲು ಅಡೆಗೆ ತರಗಂತ ಬಂಡಿಗೆ ಎಣ್ಣ ಅವು ಎಣದ ಅಣ್ಣ ಆದಪ್ಪ ಆದಪ್ಪ ಅತ್ತ ಐಕ್ಲೆಗೆ ಇದು ಎಂಕ್ಲನೆ ಜಾತಿಯಿಂದ ತೋಜುಂಡ ಪಣಿಯದಾಪುಜಿ ನರಮನೆಲ್ಲ ಪ್ರಾಣಿಲೆಲ್ಲ ಉಪ್ಪು ಜಾತಿ ಪ್ರೇಮ ಇಂದು ಏನಂತೂ ಇನ್ನ ಮುರುಗೋಲು ಪೂರ ಇಂಚ ತೂದು ಇಂದು ಎಂಕ್ಲೆಡ್ದಲ್ಲ ವಿಚಿತ್ರ ಮುರುಗ ಒವು ಒಂದು ಅಡಿಗೆ ಆ ತೂನಗ ತರಗಟ್ ಪರ ಸುಲಭ ಅಂದ ಅಂದ ನಿಕ್ ಮೂಲೆ ಸರಿಗಾ ಜಾಗಡೆ ನಡಪರ ಪುಜಿ ನನ್ನ ಅವಳು ಎತ್ತು ತಗ್ಗು ಎತ್ತು ತಗ್ಗು ಎತ್ತು ಜಪ್ಪೆಲು ಆಜ ವಾನಮನೆ ಎತ್ತು ತಗ್ಗತ್ತು ಯಾನು ಬರ್ಪುಣೆ ಬರ್ಪುಣ್ಣೆ ಬರ್ಪುಣೆ ಮಂಡ ನಡ್ತಂದು ಹೋಪುನೆ ಯಾನು ಕುದುರೆನೇ ಎರ್ದು ಹೋಪುನತ್ತೆ ಯಾನು ಕುದುರೆದ ಬೀಲ ಮಾತ್ರ ಬರ್ಪ ಯಾನು ಜನತ್ತು ನಿನ್ನ ಜೀವಗೂ ಈಯ ಜನ ಈ ರಾಮ ಎಂಕವನಿಯರಲ್ಲಿ ಈರಿ ಆ ಮಟ್ಟಿಗೆ ಆಲೋಚನೆ ಮಲ್ಪುಚ್ಚಿ ಈರ್ನೇಣಿ ಈರ್ ತೂವಣಿ ಎಣ್ಣೆಣಿ ಯಾನ್ ತೂವಣ ಅಂದತ್ತ ಯಾರಿ ಕುದುರೆಯನು ಏರಿ ಕುದುರೆಯನ್ನು ನಾಲ್ದಿಸಗೆ ಹಾರಿಸಿಕೊಳ್ಳದ ಕ್ರೂರ ಮೃಗ ಜಾತಿಗಳ ತಡೆ ನಡೆದು ಮರ್ದಿಸುತ್ತ ಸಾರುತ್ತಿರೆ ಮುಂದೆ ಹಲವಂಗದಲ್ಲಿ ಗರ್ಜಿಸಿದ ದೂರದೇವು ಕಂಡು ಭಯಗಳು ತಂದು ಕನಸಿಂಹ ಸಾರಿ ಓಡುತ್ತಲೇ ನೃಪತಿ ಇಕ್ಕಿಸುತ್ತ ಒಂದು ದಿನ ಋತುಪರ್ಣ ಭೂಪ ಬಹುಕ ಉಲ್ಲನ ಬೀರವಡೆ ಉಲ್ಲ ಕುದುರೆನೇ ಯಾರೊಂದು ಬತ್ತಿನದುಲ್ಲ ಸರಿ ಬೋಂಟೆ ಪಂಡ ಬೋಂಟೆಯ ಗುಡ್ಡೆ ದಾಟದು ತೋಡು ಕಡತದು ಕಂಡ ಕಂಡೋನು ತೆಲದು ಬರ್ತದು ಅಲ್ಪ ಅಲ್ಪ ಬೋಂಟೆನು ತೇರ್ದು ಅತ್ತಿಯ ನಿನ್ನ ಈತ ಸಾಪುರದೊಂಜಿ ಕೋಲುಡಿ ഞാനിന് ಆಕದಿ ಕೆರ್ನ್ಯ ಮಾರೆ ಅಂದು ಛ ಛ ಛ ಏರಿ ಕೆರ್ನಿ ಏರಿ ಏರಿ ಯಾಣಿ ಕೆರ್ನಿ ಎತ್ತು ಬೊಕ ಕೆರ್ತಿನಿ ಏರಿ ಯಾನೇನ ಅವು ಸೈತಿನ ಹಿಡ್ದೊಕ್ಕ ಪಿರಲಕ್ಕೆರೆ ಬಲ್ಲಿಂದ ಯಾನು ಒಂಜಿ ಬಿಟ್ಟು ನೋತ ಚಾಯ್ನ ಬೊಕ ಇಂಚಿನ ಇನ್ನೊಂಜಿ ಲಡಾಯಿಗೆ ಹೋತನ ಒರಿ ಬಂತೆಗೆ ಅಂಚಿನ ಬೊಕ ಯಾಣಿಯೇ ಪ ಕೇರಿಯೇರಿ ಅದದು ಅವು ಆತಿ ನಿಕ್ಕ ಕೇರಿಯರ ತೀರು ನಿನ್ನಡ ಹೊತ್ತು ಅನ್ಪುಜೆ ಬೊಕ್ಕ ಒಂಜುಂಡು ಅವೇ ಲಡಾಯಿಗೆ ಹೋತನ ಬಂಡೆಗೆ ಯಾನೊಂಜಿ 100-150 ಜನತ್ತ ಕೈಕಾರ್ದೆತ್ತೆ ಅಂದ ಮರೆ 150 ಜನತ್ತ ಕೈಕಾರ್ದೆತ್ತ ಒಂಜಿ 5 ಜನತ್ತ ತರದೆ ಪರಾಯ್ಜ ಅತ್ತೆ ಯಾನ್ ತರದೆತ್ತಿ ಬೊಕ್ಕನೆ ಕೈಕಾರ್ದೆತ್ತೆ ನಾನು ತರದುಂಬೆ ಎತ್ತಿತ್ತೀರಿ ತಕ್ಕಲ ಕೈಕಾರ್ ಕಾಡ್ತೀರಿ ಎನ್ನಲ ಕತೆ ಅಂಚೆ ಆರೆ ಸೈತಿ ಬೊಕ್ಕ ಒಂಜಿ ಬೆಟ್ಟು ಅಣ್ಣ ಆತ ಉಪ್ಪಾಡು ಇಂದು ಇಡೆಗೆ ಮುಗಿದು ಜಿ ತೋಜುಂಡು ಸಾಧಾರಣ ಅವೇ ಅವೇ ಅಲ್ಲ ಕಾರಗ ತಲೆಯೊಳಗೆ ಕಂಗೆಟ್ಟು ಭೀತಿಯಲಿ ಕಾರಗತ್ತಲೆಯೊಳಗೆ ಕಂಗೆಟ್ಟು ಭೀತಿಯಲಿ ದಾರಿಗಾಣದೆ ಕಲ್ಲು ಗಿಡ ಮರಗಳೆಡವುತಲಿ ಸೋರುತಿಗ ರಕ್ತದಿಂದಲಲ್ಲಿ ಬೀಳಲಾಗಿ ಧಾರಿಣಿ ಪಕ್ಷುದೆಯ ಬಾಧೆಯಲಿ ಬಸವಳಿದು ವೀರ ಬಾಹುಕ ಬಸವಳಿದು ವೀರ ಬಾಹುಕ ಗರುಗಿ ತೊದಲ ನುಡಿಗಳಲ್ಲಿ ಕಾರಗತ್ತಲೆಯೊಳಗೆ ಕಂಗೆಟ್ಟು ಭೀತಿಯಲ್ಲಿ ಬಾಹುಕ ಬಾಹುಕ ಅಯ್ಯೋ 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 ದೇವರೇ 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 ಪುದೆಲ ಅಲ್ಕೊಂದುಂಡು ಒಂದು ತೂನಗ ಪುದೆಲದ ಉಲೈದೊಂಜಿ ಸಿಂಗ ಓಹೋ ತೂಯೇ ಗಿಡತ್ತೆ ಐತ ಬಲಿಪುನು ತೂದು ಐತ ಆ ವೇಗನು ತೂದು ಅವೇ ವೇಗೋಡು ಎಂಕಲ್ಲ ಕುದುರೆಲಾ ಪೋವಡು ಒಂದು ಕುದುರೆದ ಬಲ್ಲನ ಪತ್ತದ ಜಕ್ಕಿಯೇ ಐತ ತ್ರಾಣೊಡ್ದು ಹೆಚ್ಚಾಂಡು ಎನ್ನ ಪೆಟ್ಟು ಎನ್ನ ಒತ್ತಡ ಕುದುರೆಗೆ ತಿರ್ಜಿ ಕುದುರೆ ಹೊರ ನೇನನ್ನು ತಿರ್ತಬಾರ್ದು ಓಡನೋ ಪೋಂಡು ತಿರ್ತು ಬಾಡ್ನಲ್ತು ಲಕ್ಕದ ತೂಪೆ ಛೇ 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 ಗರ್ಗುಂಡ ಕತ್ತಲೆ ಓಹೋ ಎದುರು ದಾದ ಉಂಡು ಒಂದು ತೋಜಿ ಕಣ್ಣು ಕತ್ತಲೆ ಬರന്നുಂಡು ಮೇಯ್ಟು ಬಸೈಜಿ ನಿತ್ರಾಣ ಕುದುರೆ ಹಿಡ್ದು ಬೂರ್ನೆ ಪೆಟ್ಟು ತುಲೆ ಮೇಯ್ ಕೈಕ್ ಪೂರ ಗಾಯ ಆತಂಡು ಒಂಚಿ ಒಂಚೂರು ಬೊಲ್ಪುದಂಚಿ ಪೋಕಾಂದ್ ದುಂಬು ಪೋನಗ ಒಂಜಿ ಪಜ್ಜ ದಿನಗ ಕಲ್ಲು ತಂಟುಂಡು ಬೊಕ್ಕೊಂಜಿ ಪಜ್ಜ ದಿನಗ ಮುಳ್ಳು ಕುತ್ತುಂಡು ಓಹೋ ಕಂತಿನ ಮುಳ್ಳು ತಾಗಿನಂಚಿನ ಕಲ್ಲು ಮುಳ್ಳುದ ಬಲ್ಲೆ ಇಡೀ ಮೇಟ್ ನೆತ್ತೆರು ಅರಿಯೊಂದುಂಟು ಓಹೋ ಅಯ್ಯೋ ಒಂಜಿ ಕೋಡಿರ್ದು ಬಡವು ಒಂಜಿ ಕೋಡಿರ್ದು ಬಾಜೆಲು ಆಹಾ ತಡೆಯರೆ ತಿರ್ಜಪ್ಪ ಯಾನು ಬದುಕು ಜೀವನ ಪುಣಂಚಿನ ಒಂಜಿ ಸ್ಥಿತಿಕ್ ಬತ್ತದ ಮುಟ್ಟುದೆ ಎರಡಪ್ಪ ನಡು ಎರಡಪ್ಪ ಓಯ್ ಓಯ್ ನಮ್ಮ ಬೊಳ್ಳೋಡು ಪೋನಾಗ ನಮಕ್ ಮಲ್ಲ ಗೋಳಿದ ಮರನೇ ಬೋಡು ದಿಜ್ಜಿ ಮುಳ್ಳುದ ಬಲ್ಲೆಲ್ಲ ಒರಕ್ಕು ಯಾವುಂಡು ಅಂದು ಎನ್ನ ಪೂರೈತನ ಎನ್ನ ಗತಿಯೇ ಇಂಚಾತಂಡಿ ಕುದುರೆದ ಬೀಲ ಬತ್ತದ ಬರ್ಪೆಂದ ಆಯೆ ಒಂಜಿ ಅಟ್ಟೆಗಾರ್ದಾಯ ಬತ್ತದೆ ಆಯನ ಅವಸ್ಥೆ ಇಂಚ ಉಪ್ಪು ಓಡೆ ಪೋಯೇನ ಪಾಪ ಬಾಹುಕಾ ಬಾಹುಕಾ ಓ ಬಾಹುಕಾ ಅರಸುಲೇ ಓಲ್ಲ ಮಾರಾಯ ಏ ಬತ್ತೆ ಹೊರ ಇಂಚಿ ಬಲ ಹೊರ ಇಂಚಿ ಬಲ ಓ ಓ ಓ ಅರಸುಲೆ ಇಂದು ಈ ಮೂಲು ದಾಣೆ ಕುಲೊಂದು ನೀ ಆಡತ್ತ ನಾನು ಕುಲೊಂದೊಂಜಿ ಇನಿ ಪ್ರವಚನ ಮಲ್ಪುಗ ಅಂದ್ ಬಿದಾಡ್ತೇನೆ ಇಂದು ಕುಲೊಂದು ಮಾರ ಇಂದು ಪೂರೊಂದು ಈ ಗುಡ್ಡೇಡು ಈ ರೀತಿ ಬೂರ್ತಿನ್ಯಾ ಅಂದ ಅಯ್ಯೋ ದಾಣೆ ಅರಸುಲೆ ದಾಯ ಬೂರಿಯರ ಅರಸುಲೆ ಎಂಚಿನ ಅರಸುಲೆ ದಾಣೆ ಅರಸುಲೆ ಇಂದು ಒರಿಯನ ಇಲ್ಲ ಇಲ್ಲಿಗೆ ಸೂ ಬುರ್ದಿತ್ತನಿಗೆ ಬತ್ತನ ಸೂ ಪೊತ್ತುನೇನು ತೂದು ಈ ಸೂ ಒಲ್ತುರ್ದು ಬೂರ್ನು ಇಂದು ಬಡಕಾಯಿರ್ದು ಬತ್ತಂಡ ತೆನ್ಕಾಯಿರ್ದು ಬತ್ತಂಡ ಇಂದಕ್ಕೆ ನೀರು ಒಂಜಿ ಕೊಡಪ್ಪಣ ಯಾವ ಒಂಜಿ ಅಂಡೆ ಬೋಡ ಅಪ್ಪಗ ಅಲ್ಪ ಬೊಂಜಾದು ಹೋಗುಂಡ ನಿಕ್ಕ ಸ್ವಯ ಉಂಡಯ ಈ ರೀತಿ ತನ್ನಾತಿಗೆ ಬೂರ್ನ್ಯ ತನ್ನಾತಿಗೆ ಅತ್ತಿಯ ಮಗ ಪುದೆಲ ದೆಂಚಿನ ಲಕ್ಕಿನಿ ಚಿಮ್ಮ ಐನಿ ಗಿಡ ತಂದು ಬತ್ತನತ್ತ ಅಂದೆ ಗಿಡ ತಂದು ಬನ್ನಾಗ ಕುದುರೆ ನನ್ನ ತಿರ್ತಬಾರ್ದು ಓಡೇನೋ ಬಲ್ತದ್ದು ಬೋಂಡು ಬಾವುಕ ಇತ್ತೆ ಕುದುರೆ ಪೋಂಡ ಮಳ್ಳೆತ್ತಿ ಇರ್ಲಕ್ಲಿ ಇರ್ಲಕ್ಲಿ ಲಕ್ಕರ ತೀರ್ಜಿ ಬಾವುಕ ಯಾನ್ ಬದುಕುಜಿ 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 ತಾಳ ಪೋಡಿ ವರ್ಚಿ ಇರೇನಿ ಯಾನ್ ಬದುಕವೆ ಇಂದೇ ಇರ್ನ ಕೈಟ್ ಪತ್ತದ ಲಕ್ಲೆ ಬಾವುಕ ಈ ಕೈ ತಾಂಗ ಕೊರ್ದು ಲಕ್ಕಾಯ ತಡೆ ಉಜಿಯ ತಡೆ ಬಾಜೆಲ್ ಬಾಜೆಲ್ ಅಯ್ಯೋ ಬಾಜೆಲ್ ಆಪುಂಡ ಮಣಿಪಂದ ಕುಳ್ಳೇರ ಬಲ್ಲಿ ದನಿಕಲ ನೀರು ಬರೋಡು ಇಚ್ಛೆ ಅವು ಎಂಕ್ ಗೊತ್ತು ಜಮಾರಾಯ ನೀರು ಬರೋಡು ಒಂದು ಬೊಕ್ಕ ಬಾಜೆಲ್ ಬಡವಾಪುಡು ಬಡವಾಪುಡು ಬಡವ ಇತ್ತ ಬಡವಲ ಆಪುಂಡ ಬಡವಲ ಬಡವಾಪುಂಡ ಉಣೋಡು ನಿನ್ನ ಮುಸುಂಟುಗು ದೀಪೆ ಆಯ್ ಯಾನ್ ಮೂಲು ಬಡವು ಬಾಜೆಲ್ಡ್ ಸೈಯೊಂದುಲ್ಲ ಬಾಲ ವಟವಂತಂದುಲ್ಲ ಎಂಕ್ ಬಡವು ಬಾಜೆಲ್ಗ್ ನೀರು ಬರೋಡು ಉನ್ಪು ನೋಡು ಎಂಕ್ ಗೊತ್ತು ಜಾ ಗೊತ್ತುಂಡು ಇಜ್ಜತ್ತ ಪುಣ್ಯಾತ್ಮ ಮೂಲು ಇರೆಗೊಂಜಿ ನುಪ್ಪಿಜ್ಜಂದೆ ಆವ ತಾನೆ ಊರಿಗೆ ನುಪ್ಪು ಕೊರ್ಪುನ ದನಿಕುಲು ಇರಿ ಇರೆಗು ನುಪ್ಪಿಜ್ಜಂದೆ ಆವ ಮೂಲು ಇಜ್ಜತ್ತವ ನಮಾರಾಯ ಮರಿಯಾಲೋಡು ಬೊಳ್ಳೋಗು ಐತ ಎದುರುಡು ಮೀಂದದು ಪೋಯಿನಾಯಿ ನಡಪ್ಪ ಅರಗ್ಗಾಲಡು ಒಂತೆ ನೀರಿಗೆ ಬೊಳ್ಳೋಗು ಓಪುನ ಕ್ರಮ ಉಂಡು ಗೊತ್ತು ನನಗೆ ಕಾಲ ಸರಿಜಿಂದ ಎಂಚಿನ ಇತ್ತುಗಳ ಯಾವ್ಜಿ ವಾತೆ ಇರೆಗ್ ನುಪ್ಪತ್ತ ಯಾನ್ ಉಲ್ಲೆತ್ತ ಕೊರಿಯ ಬಡ ಬಡವ ಕೊರು ನುಪ್ಪು ಓಂಡು ನುಪ್ಪು ಓಲು ಮೂಲ ಮೂಲ ತಿಕ್ಕಾಂದು ಒಕೋಲು ಹೂ ಅಲ್ಪ ನೀ ಮರ ಉಂಡು ತುಲೆ ಮರ ಹೂ ಮರ ಅವೇ ಹಾ ಹಾ ಗೋಳಿದ ಮರ ಗೋಳಿದ ಮರ ಆ ಗೋಳಿದ ಮರಕ್ಕೆ ಒಂಜಿ ಮಾಟ ಉಂಟು ಎಟ್ಟು ತಿಕ್ಕಾದಿ ಒಂಜಿ ಬುತ್ತಿ ಪೋಡುಂದೆ ಇಜ್ಜಾಡಿ ಏ ಅವು ನಿನ್ನ ಸಂತಾನದ ಐಕ್ಲು ಪೂರ ತಿಂದದ್ದು ಖಾಲಿ ಮಾಡ್ತದ್ದು ಅವು ಎಂಚಿನ ಅವು ಏರವು ಎಣ್ಣ ಸಂತಾನದ ಮಂಗೇರ್ಲು ಅಪ್ಪಂಡ ಯಾಡಿತ್ತೆ ಮಂಗೇನ ಬೊಕ್ಕ ಸರಿ ನರಮನೆ ಅಂಡ ಅಲ್ಪ ದೀವನ ಒರಿಯುವವು ಹೊರ ಕುಳ್ಳು ಜರದನಿಕಲೆ ಯಾನು ಕಟ್ಟದ ಗಂಟನ್ನು ಬಿಚ್ಚೇರಿ ಏಳದ ಸಾಧ್ಯ ಅಂಚಂಡ ಕೊಂದಲೆ ಹೊರ ಯಾನು ಉಣ್ಪೆ ಮೂಳ್ವಲ್ಲಿ ಅಡೆಗೆ ಬೋಳು ಒಡೆ ಸುರುಕು ಕೈಕಾರ ಮೋಣೆ ಮಾತ್ರ ದೆಕ್ಕದಿ ಐದು ಬೊಕ್ಕ ಯಾನು ಮೂಲು ಕೈಕಾರ ಮೋಣೆ ದೆಕ್ಕುಂಟ ಕೈಕಾರ ಮೋಣೆ ದೆಕ್ಕದು ಬೊಕ್ಕ ಉನೋಡು ಒಂದು ಪಿದಂಡ ಒಂತೆ ಬರ್ತುಡು ಎನ್ನ ಕುಟುಂಬದ ಕುಲ್ಮಿಯೋಡ ಅಯ್ಯೋ ದೇವರೇ ಯಾನು ಉಲ್ಲೆತ್ತ ಇಂಚಿನ ಯಾನು ಉಲ್ಲೆತ್ತ ಈರೇ ಕೈಕಾರ ಮೋಣೆ ದಾಯಗ ಮಾರೆ ಹೊರ ಕೊರು ಬಡವಾಪುಂಡು ಕೈಕಾರ ಮೋಣೆ ದೆಕ್ಕಂದೆ ಉಂಡುಂಡ ತಿಂದ ಸಣಿ ಮತ್ತಳು ಅವ ಮಗ ಓಲು ಮಾರೆ ಇಲ್ಲ ದಾಲ ಇಜ್ಜಂದ ಆರಾಮ ಉಡುಪು ನಾವು ಮತ ಬೋಡು ಓಲ ಅಲ್ಲಾತಿ ಯಾನೀರು ಕೈಕಾರ ದೆಕ್ಕಂದೆ ನುಪ್ಪು ಕೊರ ಎಂಬೆ ಬುಡೆ ಎನ್ನ ಹಠಾನೆ ಮೂಲ ಕಾಡಿದ ಆಚಾರ ಬೋಡ ಮಾರೆ ಬಲ್ಲಿ ಓ ಅಲ್ಪ ಒಂಜಿ ಕೆದು ಉಂಡು ಅಲ್ಪ ಬೋದು ಕೈಕಾರ ಕೆದ್ದು ಬುಡ್ದು ಎಂಕ ಒಂಜಿ ಪಜ್ಜದಿ ಯಾರಾಪುಜಿ ಕೆದ್ದು ಹಿರಿಯಣಿ ಯಾರು ಪತ್ತೊಂದು ವಾಪೆತ್ತ ಏರಿ ಇಂದೇ ನಿಕ್ಕ ಲಕ್ಕರ ತಿರುಚು ಮಾರಾಯ ಎಂಕ್ ಆಧಾರಗು ಈ ಕೋಳು ಈರೆಗೆ ಆಧಾರಗು ಯಾನು ಕೈಟ್ಟು ಪತ್ತೊಣಿ ಪೋಯ್ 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 ಆಹಾ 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 ಏನನ್ನ ಲಕ್ಕ ತಂಬಿ ಅಂದೆ ಲಕ್ಕದ ಮನಸ್ಸು ಮಾಡಿ ಎತ್ತ ಧರಣಿ ಬಲ ನೆಪ್ಪಿಸುವುದವರ ಭೋಜನಗೈಸಿ ಹರುಜದುಳ್ ರುಚಿಕರಕ್ಕೆ ಮೆಚ್ಚಿ ಬಾಹುಕಗಿಲ್ದ ಇರು ನೀ ಎನಗೆ ಸೌಖ್ಯದೆಯೋ ರಚಿಸಿಕೊಂಡಡುಗೆಯೋ ಈ ಉಪ್ಪುಲ ಇರು ನೀ ಎನಗೆ ಸೌಖ್ಯದೆಯೋ ರಚಿಸಿಕೊಂಡಡುಗೆಯೋ ಪರಮಾಪ್ತ ನೀನಿಂದನೂ ಪರಮಾಪ್ತ ಬಾಹುಕ ದಣಿಕಳೆ ಎಂಚೆತ್ತಲು ಅವಳು ಚೌಳಿ ಚೌಳಿ ತಂಜಾನ ಅದುಪ್ಪು ಇಂಚಿನ ಚೌಳಿಯ ಒಜ್ಜಿ ಮನಸ್ಸು ಕೊರಿಯ ಭಾವುಕ ಛ ಛ ಛ ಛ ಎಂಚಿನ ಛ ವನಸು ಕೊರಿಯ ಅಂದು ಸಂತೋಷಡು ನಿನ್ನ ರಟ್ಟೆಗೊಂಜಿ ಬೊಟ್ಟಿನಿ ಮಾರಾಯ ಅಂದ ಈ ತೂನಗ ಸೀಕರ್ ಕಟ್ಟಿದ ಲೆಕ್ಕ ಉಲ್ಲ ನಿನ್ನ ರಟ್ಟೆ ಉಂಡು ಒಲ ವ್ಯಾಯಾಮ ಶಾಲೆ ಸರಿ ರಟ್ಟೆದ ಲೆಕ್ಕ ಗೋದ ಗೊಬ್ಬುನ ಯಾನ್ ಕರ್ಬದ ಲೆಕ್ಕ ಉಂಡಿಯಾ ಕರ್ಬದ ಲೆಕ್ಕ ಎಂಚಿನ ಎಂಚಿನ ಉಳ ಏಲು ಮಾತ್ರ ಮಾಸಜ್ಜತ್ತ ಇರ್ನ ಕೈಗೆ ಏಲುವೇ ತಿಕ್ಕು ಅಂಚ ಕರ್ಬದ ಲೆಕ್ಕ ತೋಟಿ ನಾವು ಆಡು ಮನಸ್ಸು ಬಂಡ ಮನಸ್ಸಿಯ ಚೌಳೆ ತಂಜಣ ತಾವು ಬೆಚ್ಚ ಬೆಚ್ಚ ಏಕಾಡು ಕಾಂಡೆ ದೀತೆ ಅವು ಚೌಳಿ ಚೌಳಿ ಅದುಪ್ಪು ఒక ಅದು ಬೆಚ್ಚ ಇತ್ತು ಮಾರೆ ಅದು ಎಡ್ಡಿತ್ತು ಬೆಚ್ಚೊಡ್ದುಲ ರುಚಿಯ ಅವು ಇಂಚ ಎಂಚ ಜೋರು ಬಡವಾಯನಾಗಿ ತಂಜನಲ್ಲ ಬೆಚ್ಚ ಬೆಚ್ಚದನೆ ತೂಜುನಿ ಅವ್ವ ಅದು ಆಂಡ ಒಂಜಿ ಉಂಡು ಬಡವು ಏತು ಒತ್ತುಪ್ಪುಂಡು ಒಂಜಿ ಅರ್ಧ ಉನ್ನಟ್ಟ ಬೊಕ್ಕ ಒಂಜಿ ಬಡವು ಒಂಜಿ ಸರಿಯಾಪುಜ ಸರಿಯಾಪು ಐದು ಮಕ್ಕಳ ಇಂಕ ರುಚಿ ಕಮ್ಮಿ ಅಂತ ಒಂಜಿ ಅಂದ ಇಂಚಿನ ಉಲ್ಲೇರು ಏತು ಜನ ಎನ್ನ ಅರಮನೆಟ್ಟು ಒಂಜಿ ಈತ ಸಮಯ ಇಂಚಿನ ಮನಸ್ಸು ಮಲ್ತಿದ್ದಾನೆ ಮಲ್ತನ್ನೇ ಇದ್ದ ಅಂದ ಕೆಂಡ ಹೊರ ಮಲ್ತದೆ ಊಳ್ದ ನಿಕ್ಲು ಅವ ಎಂಕಲ್ನ ಊಟ ಆನಿ ಒಂಜಿ ಚಕ್ರವರ್ತಿಲೆಗ್ಲ ದಮಯಂತಿಗ್ಲ ಮದಿಮೆ ಇತ್ತನೆ ಆನಿ ನಳಪಾಕ ಇಂಚೆನೆ ಮಾರೆ ಒಂಚೂರು ನಿಕ್ಕ ಗಾಳಿ ಸೋಂಕು ತೋಜುಂಡು ಆರ್ನೊಟ್ಟಿಗೆ ಇತ್ತನತ್ತ ಎಂಚಿನ ಎಂಚಿನ ಬಾಕಿ ದಾಖಲು ಮಾತ್ರ ಮಲ್ಲ ಮಲ್ಲ ದಾಖಲು ಮಾತ್ರ ಅಡುಗೆ ಮಲ್ಪುಣಿ ಎನ್ನ ಪಾಪ ದಾಖಲೆ ಬೇಯ್ಪಾವಣಿ ಬೇಯ್ಪಾವಣಿ ಈ ಬೇಯ್ಪಾಯಿನೇ ಇಂಚೆ ಇತ್ತು ಅಡಿಗೆ ಮಲ್ತಣ್ಣ ಎಂಚೊಪ್ಪ ಅಟಿಲ್ ಮಲ್ತಣ್ಣ ಲಾಲ್ಕಾವದಾಣ ಇಂದು ಎಂಕ್ ಬಾರಿ ಸಂತೋಷ ಅಂಡ ಅರಸು ಆಯಿನ ಒಂಜಿ ಸಂತೋಷ ಆಯಿ ಬೊಕ್ಕ ಸಂತೋಷ ಮಲ್ತನೆ ಅಂಚೆನೆ ಬಿಡೋಲ್ಯಾ ಬೊಕ್ಕ ಎಂಚಿನ ಮಲ್ಪನ ಅಟ್ಟಾನೆ ಇಡುಲ್ಲಾರು ಈ ಏನಿಲ್ಲ ಅಂಚೆದಲ್ಲ ಅಪಾಯ ಇಜ್ಜಿ ನಿಕ್ಕ ನನ್ನ ಕುದುರೆದ ಚಾಕ್ರಿ ಇಜ್ಜಿ ಪಂಡ ಬೇಲೆ ಇಜ್ಜಾ ಕುದುರೆದ ಚಾಕ್ರಿದ ಬೇಲೆ ಇಜ್ಜಿ ಅಯ್ಯಯ್ಯೋ ದೇವರೇ ಯಾನು ಆ ತಪ್ಪು ಮಲ್ತನೆ ಕಪ್ಪಾಯಿ ಶಿಕ್ಷೆ I ಕೇವಣ್ಪಣಿ ಮಲ್ಲಾಕ್ಳಿಗೆ ಪಲ ನುಪ್ಪುಗೊರ್ರ ಬಲ್ಲಿ ವೇಂಡದು ಮಲ್ಲಾಕ್ಳಿಗೆ ನುಪ್ಪುಗೊರ್ದ ಬೇಗ ಬೇಲೆ ಚರ್ಲೆ ಕಾಪುಡು ಅಯ್ಯೋ ದೇವರೇ ಈಗ ಬುದ್ಧಿ ತೆರಿನಾಗ ನಿನ್ನ ಅಪ್ಪೆಮ್ಮೆ ಸಹಿತ ಗೊತ್ತಿರ್ತೋ ಜುಂಡತ ದಯನ್ಲಿ ಈಗಿನ ನಿನ್ನ ಅಪ್ಪೆಡಕ್ಕೆ ನೋಡಿ ಯಾಜಿ ತಿಂಗಳು ಹುಟ್ಟುದು ನಾನು ಇದಾಗ ಅಮಸರ ಮಲ್ಪುನು ಮಾರೆ ಬೇಲೆ ಕುದುರೆದ ಚಾಕ್ರಿದ ಬೇಲೆ ಇಜ್ಜಿ ಬನ್ನಿ ಬೇತ ಬೇಲೆ ಇಜ್ಜಿ ಬಂಡೆ ನಾನು ಕುದುರೆದ ಚಾಕ್ರಿದ ಬೇಲೆ ಇಜ್ಜಿ ಬೇತ ಬೇಲೆ ಉಂಡು ಬೇತೆ ಹೋಗು ಬೇಲೆ ಅಟೀಲ್ ಮಲ್ಪುನ ಯಾರಿ ಯಾನು ಯಾನು ಮಲ್ತಿನ ಅಟ್ಟಿಲ್ ಏರು ಉಣ್ಪುಣಿ ಏರು ಇತ್ತೇರು ಉಣ್ಣಿ ತೇರು ನನ್ನಲ್ಲ ಯಾನೆ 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 ಒರಿಯತ್ತು ಎನ್ನ ಮಟ್ಟದ ಏರಣ್ಣ ರಾಜ ಪರಿವಾರದ ಕುಳಿತು ಅಕ್ಲೆಗ್ಲ ಈ ಒಂಡ ಇರೇ ಮಾತ್ರ ಅತ್ತು ಎನ್ನ ಎನ್ನ ಬಾರಿ ಮುಟ್ಟದ ಅಕ್ಲೆಗ್ ಮತ ಬಲಸರ ಈ ಅವು ಸಾರ್ವಜನಿಕ ಅಟ್ಟಿಲ್ಲ ಒಂದು ಏನಾಡ್ದು ಐಕ್ ಮತ ಈ ಎನ್ನ ಮುಟ್ಟದ ಅಕ್ಲೆಗ್ ಎನ್ನ ಆಪ್ತೇರಿ ಅಟೀಲ್ ಮಲ್ಪರೆ ಅರಸುಗ ಅಟೀಲ್ ಮಲ್ಪನೆ ಅಟೀಲ್ ಮಲ್ಪರೆ ಗೊತ್ತಿತ್ತುಂಡೆ ಯಾವುಜಿ ಪರಮಾಪ್ತೆಲ ಅದು ಕೊಡು ದಾಯಗ್ ಮಾತೆರೆಲ್ಲ ಅರಸು ಆಯ್ನ ಅಟೀಲ್ಗೆ ಪಾಟ್ನೇರ ಎಲ್ಲ ವಿಸವಾಡಿಯಂಡೆ ಒಂದಪ್ಪ ಆಯ ಅರಸುಗ ಮುಟ್ಟದಾಯಲ ಅದು ಪೊಡು ನಂಬಿಕಸ್ತೆಲ ಅದು ಪೊಡು ಪರಮಾಪ್ತೆ ಈ ಆಯ್ನ ಕಾರಣ ಈಯೇ ಅಟೀಲ್ಗೆ ಬೋಡು ನಿನ್ನ ರುಚಿ ಲಂಚನೆ ಆಯ್ತು ಯಾನು ಅಟೀಲ್ ಮಲ್ಪೋಡು ಜಲ್ಪ ಉಂಟುಂಡ ಯಾರು ಅಂಡ ಒಂಜಿ ಉಂಡಿಯ ಇಂದು ಅಟೀಲ್ ರುಚಿ ಇತ್ತುಂಡೆ ಯಾವಜಿ ಅಟೀಲ್ ಮಲ್ಪನೆ ಒಂಚೂರು ಸುದ್ದಲ ಸುದ್ದ ಈ ನನ್ನ ಈ ಕಪ್ಪು ಗುಂಟು ಮಾಡ್ರೆ ಅಲ್ಲಿ ಬಕ ಬೊಲ್ದು ಗುಂಟು ವ್ಯವಸ್ಥೆ ಮಲ್ಪೆ ಬೊಲ್ದು ಗುಂಟು ಇತ್ತೆ ಬರ್ತಿ ಬೊಲ್ದು ಗುಂಟು ಕಡೇಕ್ ಕಡೇಕ್ ನಾಲ್ಕು ಜನ ತುಂಬೊಂದು ಒಪ್ಪೇಲತ್ತ ಬಜಾಡೆ ಬಂಡೊಂದು ಅಪ್ಪಾಗ ಬೊಲ್ದು ಗುಂಟು ಈ ಆತ ಎಲ್ಲಿ ಅಲ್ಕೊಡ್ತು ಒಂಜಿ ನರಮಾನ್ಯನ ಸಂಪಾದನೆ ತೂಪುನೇಪ ಗೊತ್ತುಂಡ ಏಪ ಆಯ ಕಟ್ಟಿನ ಕಟ್ಟುವ ನೋಡತ್ತು ಬಕ ಆಯ್ ಸೈತಿನ ಪಗ ಏತ್ ಜನ ಸೇರ್ದೇರು ಅನ್ಪುನಿಟ್ಟು ಸೈತಿನ ಪಗ ಏತ್ ಜನ ಸೇರ್ದೇರು ಅವು ನಿಜವಾಯಿನ ಸಂಪಾದನೆ ಆಯನ ಒಕ್ಕ ಆಯ್ ಪೆಟ್ಟಿಗೆಡ್ ದಿನ ಸಂಪಾದನೆ ಅತ್ತು ಬೊಲ್ದು ಗುಂಟು ಸುತ್ತುಂಡದಾನೆ ಏನಕ್ಕೆ ಅಡಿಗೆ ಸ್ವಲ್ಪ ಅವು ಪಿರಲ ಕಪ್ಪೆ ಆಪುನೆತ್ತ ಅವು ಆತೆ ಬೊಲ್ಪುಗು ಬೊಲ್ದು ಗುಂಟು ತುತ್ತುನು ಮಧ್ಯಾಹ್ನ ಮಂಜೋಲ ಆಪುಂಡು ಬೊಲ್ದ ಆವಡು ಕಪ್ಪ ಆವಡು ಶುದ್ಧ ಇತ್ತುಂಡ ಶುದ್ಧ ಇತ್ತು ಈ ಕೆಲವು ಈ ಒಂಜಿ ಪಾತೆರುಂಡು ಕೇಂದ್ರ ಎಂಚ ಈ ನದಿ ಮೂಲ ಸ್ತ್ರೀ ಮೂಲ ಋಷಿ ಮೂಲ ಪುರಾಣ ಮೂಲ ಅಂದು ಮತ್ತೆ ತುವಾರವಲ್ಲಿ ಇನ್ನೊಂದು ಪಾತೆರುಂಡು ಐಕ್ ಒಂಜಿ ಸೇರ್ಸಾವಡು ಕೆಲವು ಗೊಡ್ಡ ಅಟಿಲದ ಮೂಲ ಅಲ್ಲ ತುವಾರವಲ್ಲಿ ಅಟಿಲ್ದ ಕೋಣೆಗೆ ತೂಯಂಡ ಜೀವಮಾನ ನೋಡ್ಬೇಕು ಅವನೇ ಕೆಲವು ತಿಕ್ಕಡ ಅಂಚೇಳಿ ಅಂಚತ್ತು ಶುದ್ಧ ಬೋಡು ಶುದ್ಧ ಈ ಅಟಿಲ್ದ ಒಂಜಿ ಬಟ್ರೆಗ್ ಬಾವುಕೆಂದು ಬಾವುಕ ಭಟ್ರು ಸರಿ ಆಪು ಬಟ್ರೆಗ್ ಒಂಜಿ ಬಾವುಕೆ ಎಂದು ಪುದರ್ ಅದು ಸರಿ ಆಪು ನಿನ್ನ ಪುದರ್ ಬದಲ್ ಮಲ್ಪ ಎಂಚ ಎಂಚಾವು ಎಂಚಾವು ಪುಟ್ಟಣ್ಣಯ್ಯ ಎಂದು ದಿಕ್ಕ ಪೊಟ್ಟು ಕಣ್ಣಯ್ಯ ಪೊಟ್ಟು ಕಣ್ಣಯ್ಯ ಅತ್ತಿಯ ಪುಟ್ಟಣ್ಣಯ್ಯ ಪುಟ್ಟಣ್ಣಯ್ಯ ಅಡುಗೆ ಬಟ್ಟೆ ಅಡುಗೆ ಬಟ್ಲು ಪುಟ್ಟಣ್ಣಯ್ಯ ಅಡುಗೆ ಬಟ್ಟೆ ಪುಟ್ಟಣ್ಣಯ್ಯ ಬಲ ಬಲ ಮರುಗುತ್ತ ಮನದಿ ಚಿಂತಿಸುತ್ತ ನಿಪನು ಕರೆದು ತನ್ನಯ ಪುರೋಹಿತ ಸುದೇವನನು ಹರಿಯದಿನ್ನೋರ್ವರೋಳು ದಯವಿಟ್ಟು ನೀನು ತರಳೆ ಎಲ್ಲಿರ್ಪಾಳೆನ್ನುವ ನಿಧಾನವನು ಮನದಿ ಮರುಗುತ್ತಾ ಗುರುಸ್ಥಾನೊಡುಪ್ಪುನಂಚಿನ ಓ ಎನ್ನ ಗುರುಕುಲ ಸುದೇವರೇ ಯೋಗಿ ಮಾನ್ಯರ ಗೇನ ತಪಸ್ಸುಗು ಮಾನ ಇಂಬುಲ ಕೊರ್ಪಿನ ಭೋಗಭಾಗ್ಯಗೂ ಕೊರೆದಂತೆಯೇ ಬಾರಿ ಪೊರುಳುಡು ಮೆರೆಯುಂದುಪ್ಪುನ ಕಣ್ಮನಕ ತಂಪು ಕೊರ್ಪಿನ ಪೈರು ಪಚ್ಚದ ನೆಲತ್ತೆಗಲೇನ ಕುಂಡಿನಾಪುರದ ಸಿಂಹಾಸನಗಳ ಅಂಚನೆ ಅರಸುಲೆಗಳ ತರೆತಗ್ಗಾದೆನು ಲಕ್ಕೊಲ್ನೆ ಗುರುಕುಲ ಈ ಕುಂಡಿನಾಪುರುಡು ಅವೇತೋ ನಮ್ಮ ಜನಮಾನಿಲುಲ್ಲೇರು ಅಪ್ಪಗ ನಾಂಡ ಮೊಕ್ಲೆಗೆ ಮಾತ ಪೊರ್ಲು ಬಲಿಕೆಡು ತೂವಡಾಯ್ ನಾವು ಎನ್ನ ಇನಂಚಿನ ಕರ್ತವ್ಯ ಅಂದು ಭೀಮಕ್ಕೆ ಅದು ಮುಲ್ಪದ ಅರಸೊತ್ತಿಗೆದ ಪಟ್ಟದ ಮನೆ ನೀ ಅರಿ ಏರುಂದು ಬತ್ತೆ ಅಂಡ ಈತನೇಟ ಏರ್ಲ ಕಷ್ಟ ಬನ್ಪುನೇನು ಏನಡ ಪಂತಿಜೇರು ಅಂದು ದಾಯೆಂದು ಪಂಡ ಅಕ್ಲೆಗೆ ಎಂಚಿನ ವ್ಯವಸ್ಥೆ ಬೋಡ ಬೋಡ ಏನು ಮಾತ ಒದಗಾದು ಕೊರ್ತೆ ಅಂದರಸುಲೆ ಉಂದಕ್ಕೆ ಕಾರಣ ಬೇತದಲ್ಲತ್ತು ಎಂಕು ತಿಕ್ಕನಂಚಿನ ಸಂಸ್ಕಾರ ಆ ಸಂಸ್ಕಾರ ಒಲ್ತು ಬತ್ತನಂದು ಪಂಡುದಾಣ ಐಕ್ ಈರು ಕಾರಣ ಅದು ಪೋಯರು ಓಹೋ ನಂಗೆ ರಡ್ಡು ಜನಕ್ಕಲ ಗುರುಮಠೊಟ್ಟು ತಿಕ್ಕಿನ ಸಂಸ್ಕಾರ ನಮ್ಮ ಒಟ್ಟಿಗೆ ಓದು ದಿನಕಲು ಒಟ್ಟಿಗೆ ಕಲ್ತಿನಕಲು ಒಟ್ಟಿಗೆ ಬುಲೈನಕಲು ಒಟ್ಟಿಗೆ ನಲ್ತೊಂದಿತ್ತಿನಕಲು ಅಂಚಾದೆ ಈರು ಪಟ್ಟಗೆ ಏರ್ನಾಗ ಮುಲ್ಪ ಪೌರೋಹಿತ್ಯದ ಪೀಠ ಎಂಕಿರಿ ಕೊರ್ತಾರು ಈ ಅರಮನೆಟ್ಟು ಈ ಅರಂತರಡು ಆಪನಂಚಿನ ಪ್ರತಿ ವಿಚಾರೊಡ್ಲ ತಪ್ಪು ಇತ್ತಂದಾಂಡ ಅತ್ತನ ಯಾನ ತಪ್ಪು ತಾದಿಡು ಪೋಯಂದಾಂಡ ಇಂದೇನು ಸರಿಸಾದಿ ಕಣಪುನಂಚಿನ ಜವಾಬ್ದಾರಿ ಈರೆಗೂ ಉಂಟು ಈರ್ನ ಆಶೀರ್ವಾದ ಅಂಚ ಪಂಡದು ಲೋಕದ ಜನಮಂದೆಲು ಮಾತ ಪಂಡೊಂದುಲ್ಲೇರು ಭೀಮಕ್ಕೆ ಬಾರಿ ಎಡ್ಡೆ ಅರಸು ಒಂದು ಅಂದು ಇಂದಕ್ಕೆ ಮಾತ ಯಾನೇ ಕಾರಣ ಆತಿಜಿ ಎನ್ನ ಸಂಸಾರಗು ಬತ್ತನಂಚಿನ ಎನ್ನ ಕೈಪತ್ತನಂಚಿನ ಎನ್ನ ಬೊಡದಿಲ ಅದು ಪೋಯಲು ಅಂದು ಒಂಜಿನ ಒರಿ ಪುರುಷನ ಪಿರಾವುಡು ಎಡ್ಡೆಪ್ಪು ಆವಡುಂದಾಂಡ ಪೊನ್ನೊರ್ತಿ ಉಳ್ಳಲು ಬನ್ಪುನೆಕ್ ಎನ್ನ ಬೊಡೆದಿಯೇ ಕಾರಣ ಅದು ಪೋಯ ತಿರಿನಕುಲು ಪಂಡಿನ ಪಾತೆರಲ ಅಂದು ಅಂಚೆನೆ ಎನ್ನ ಮಗಳೊರ್ತಿ ಉಳ್ಳಲು ಭಾರಿ ಪೊರ್ಲುದ ಆ ಒಂಜಿ ರೂಪ ದಮಯಂತಿ ಬನ್ಪುನಂಚಿನ ಪುಗಾರ್ತೆಡು ಪೊರ್ಲ ಪೊಲಿಕೆಡು ತಾಂಕೊಂದು ಯಾನು ಬತ್ತೆ ಅಲ್ಲಿಗೆ ಬೋಡಾಯಿನ ವಿದ್ಯೆಲ್ನ ಇರೇ ಕಲ್ಪಾಯಿನತ್ತೆ ಅಂದು ಈರು ಕೊರ್ನಂಚಿನ ಸಂಸ್ಕಾರೋಡೆ ಎಡ್ಡೆ ಪೊಣ್ಣಾದು ಬುಳೆಯೊಂದು ಬತ್ತಳಾಳು ಪೊಣ್ಣಾಯಿನಲ್ಲ ಜೀವನ ಸಾರ್ಥಕ ಆವಡು ತಾಂಡ ಮದಿಮೆ ಬನ್ಪುನ ಒಂಜಿ ಆವಡಿಗೆ ಅಂದು ಅಂಚಿನ ನೆಲೆಟೆ ನಿಷಧದ ಅರಸುವಾಯಿನಂಚಿನ ನಳ ಚಕ್ರವರ್ತಿಗೆ ಪೊರ್ಲು ಬೊಲಿಕೆಡೆ ನಿಖಲ ಆಶೀರ್ವಾದೊಡೆ ಮದಿಮೆ ಮಲ್ತು ಕೊರಿಯ ಅಂದು ಎನ್ನ ಅಮ್ಮೇರ್ನ ಜಾಗೆಡಿತ್ತನಂಚಿನ ಆ ಒಂಜಿ ಪದಕ್ಕೂ ಸಾರ್ಥಕ ಬತ್ತನ ಬಣ್ಣದ ಯಾನಿ ಎನ್ನೊಂದು ಬತ್ತೆ ಅಂದು ಭಾರಿ ಮನಸ್ಸಿಗೆ ನಿಮ್ಮನಲ ಇತ್ತಂಡು ಪೊರ್ಲು ಬಲಿಕೆಡೆ ಉಲ್ಲೇರಕಲು ಕಂಡನಿ ಬೊಡೆದಿ ಮನ್ಪುನೇನು ಅಂಡ ದಾನೆ ಮಲ್ಪುಗ ಪಲ್ನೆ ಆ ಒಂಜಿ ಮನಸ್ಸದ ನಿಮ್ಮನ ಕಡೆ ಮುಟ್ಟಲ ಒರಿ ಜಯ ಪನ್ಪುನವು ಬೇಜಾರಾದ ಬೋಡಿ ಎಂಕ್ ಅಂದರಸುಲೆ ಇತ್ತ ಇಂಚಿಗೂ ನಡತನಂಚಿನ ಒಂಜಿ ಘಟನೆ ತೂಲೆ ನಳಚಕ್ರವರ್ತಿನ ಪುರೋಹಿತರು ಈರುವೆರು ಜೋಕ್ಲೇನು ಪತ್ತೊಂದು ಇಡೆ ಮುಟ್ಟಲೆ ಎತ್ತೊಂದು ಬತ್ತೇರು ಅಂದು ಏರು ಸ್ವಾಮಿ ದಾನೆ ಕತೆ ಅಂದು ಯಾನು ಕೇಂಡೆ ಕೇನಾತ್ ಪೊರ್ತುಗಾರನ ಬಾಯಿಡ್ದು ಬತ್ತನಂಚಿನ ಪಾತೆರ ಎಂಚಿನ ಈ ರಡ್ಡು ಜೋಕುಲು ಇರ್ನ ಪುಳ್ಳಿಯಲ್ಲು ಒಂದು ಅಂದು ಮನಸ್ಸಿಗೆ ಸಲ್ಮಂತಾಂಡು ಪುಳ್ಳಿಯಲ್ಲೇನು ತೂಪುನ ಭಾಗ್ಯ ತಿಕ್ಕಂಡೆ ಅಂದು ಅಂದು ಆಂಡ ಅವೆರ್ದು ಬೊಕ್ಕಾರ ಪಂಡಿ ಪಾತೆರ ಉಂಡತ್ತೆ ಎನ್ನ ಕರ್ಲನೆ ಒಯ್ತದೆತ್ತನಂಚಿನ ಅನುಭವ ಎಂಕಾಂಡು ಸ್ವಾಮಿ ಓಹೋ ಆ ಪೊರ್ತುಗು ದಾನೆ ಆಂಡು ಇಡೆ ಮುಟ್ಟ ದಾಯೆ ಬತ್ತರಂದು ಯಾನು ಕೇಂಡೆ ಅಂಡ ಆರು ಪಂಡಿ ಪಾತೆರೆ ಎಂಚಿನ ಅಪ್ಪೆಮ್ಮೆ ದಾಂತೆ ಆದು ಪೋಯರಿ ಈ ಜೋಕುಲು ಒಂದು ಅಂದು ದಾಯಗಿಂಚ ಪಾತೆರ ಪಣ್ಣೊಂದುಲ್ಲರಂದು ಯಾನರಡ ಪಣ್ಣಂದಾಂಡ ಪಂಡಿನಿ ಬೇತದ ಲತ್ತು ಈರ್ನ ಮರ್ಮೆ ಆಯ್ನಂಚಿನ ಮೂಜಿ ಲೋಕದ ಅರಸು ಪನ್ಪುನ ಪುಗಾರ್ತೆನು ಪಡೆಯಿನ ನಳ ಚಕ್ರವರ್ತಿ ಜುಗಾರಿನ ಗೊಬ್ಬು ತನ್ನ ಮಾತ ಸರ್ವಸ್ವ ಕಳೆ ಮನ್ಪುನೇನು ಕೆಬಿಯಾರ ಕೇಂದಿನ ಪಾತ್ರ ಇತ್ತಲೆಂಕು ನೆನಪಾವನುಂಡು ಅತ್ತೆ ಮನಸ್ಸುಡು ದುಃಖ ಜತ್ತೊಂದಿತ್ತಂಡು ಕಡೆ ಕನ್ನಡ ಕೊಡಿ ದುಃಖನು ದೆತ್ತೆ ಅಪಗಂದಂಡ ಎನ್ನ ಅರವತ್ತೆಲ ಎನ್ನ ಮಗೆಲ ಓಡೆ ಪೋಯರು ಯಾನು ಕೇಂಡೆ ಎನ್ನ ಮರ್ಮ ಎಲ್ಲ ಎನ್ನ ಮಗಲ್ಲ ಒಂಚಿ ಪೋಯರು ಪನ್ಪುನನ್ನು ಕೇಂಡಂದಾಂಡ ದಾಲ ಇಚಾರನು ಪಂಡಿಜೆರು ಅಕಲು ಓಡೆಗಾ ಪೋಯರು ಅರಸುಲೆ ಈ ಜೋಕುಲು ಅನಾಥರಾದ ಒರಿಯರ ಬಲ್ಲೇಂದು ಇಡೆಮುಟ್ಟಲ್ಲೆತ್ತೇಂದು ಪಂಡಿರತ್ತೆ ಅಂದು ಆ ಜೋಕ್ಲೇನು ಪೊರ್ಲುಡೆ ಸಾಂಕೊಂದು ಬತ್ತೆ ಅಂಡ ಇತ್ತೆ ಒಂಜಿ ಎತ್ತೆ ಶುರುವಾತಂಡು ಇತ್ತೆ ದುಕ್ಕೊಡೀರು ಸಭೆ ಕೋರಿಯರೆ ಕಾರಣದಾನೆ ಬೇತೆದ ಅಲತ್ತು ಆ ಇರುವೆರು ಜೋಕುಲ್ನ ಮೋನೇನು ತೂದಾನಗ ಎನ್ನ ಮನಸ್ಸಿಗೆ ಅವೇತೋ ಬೇನೆ ಒಂದುಂಡು ದಾಯ ಗೊತ್ತುಂಡೆ ಅಪ್ಪೆದಾಂತನ ಜೋಕುಲು ಕಣ್ಣುಡು ಕಣ್ಣೀರನ್ನು ದೆತ್ತೊಂದು ಅಪ್ಪೆ ಬೋಡು ಅಪ್ಪೆ ಬೋಡು ಬಣ್ಣದು ಬುಳಿತ್ತೊಂದುಲ್ಲೇರು ಕಣ್ಣ ನೀರು ದೆತ್ತೊಂದುಲ್ಲೇರು ಅಂದು ಅಪ್ಪಗಂಡ ಅಪ್ಪೆದಾಂತಿನ ಜೋಕುಲ್ನ ಬೇನೆ ಎಂಚಿನ ಪನಪನವು ಇತ್ತ ಎಂಕ ಅರ್ಥ ಅದು ಪೋಂಡು ಓಹೋ ಆ ಜುಗಾರಿದ ಚಟಕು ತಿಕ್ಕನಂಚಿನ ನಾಳೆ ಇಂಚಿ ಸ್ಥಿತಿಗೆ ಕಂತ ಪಾಡಿಯತ್ತ ಪನ್ಪನ ಒಂಜಿ ಬೇಜಾರ್ಲ ಎಂಕಾದು ಪೋಂಡು ದಾದ ಮಲ್ಪರೆ ಅಪ್ಪಣು ಬನ್ಲಿ ಆಂಡ ದಾನೆ ಮಲ್ಪಗಪ್ಪಲ್ನೆ ಈ ಜೋಕಲಿಗೆ ಅಪ್ಪೆ ಪನ್ಪನವು ಬೋಡತ್ತೆ ಅಂದು ಅವೆ ಕಾತ್ರ ಯಾನಿರಡ ಒಂಜಿ ಕೇನೊಂದಿಲ್ಲ ದಾದೆ ಎನ್ನ ಮಗಲು ಓಳುಲ್ಲಲು ಪನ್ಪನ ವಿಚಾರನು ತೆರೆದು ಈರು ಪೋವಡು ಅಲ್ಲೇನು ನಾಡ್ದು ಬತ್ತದ ಇಡೆ ಮುಟ್ಟ ಕೊಣವಡು ಈರೇ ಈ ಬೇಲೆಗೆ ದಾಯ ಒಂದು ಯಾನು ಯೋಚನೆ ಮಲ್ತೆ ಗೊತ್ತುಂಡೆ ಇಂದೇ ಕುದುಂಬ ಅವೇತೋ ನಮ್ಮ ಬೇಲೆದಕ್ಲೇನು ಕಡಪುಡಿಯ ಯಾನು ಅಂದು ಆಂಡ ಪೋಯಿನಕ್ಲು ಮಾತ ಪಿರ ಬತ್ತೇರು ಓಲ್ಲ ಇಜ್ಜರು ಇರ್ನ ಮಗಲು ಪಂಡೇರು ಬೇಲೆಗಿಂದು ಪೋತೆರ ತಂದೆ ಬೇಲೆ ಮಲ್ತದ ಪಿರ ಬೈಜೇರು ಬೈದಿಜೇರು ಆಂಡ ಈರೇ ಈ ಬೇಲೆಗೆ ಆವು ಪನ್ಪುನ ಪಾತೆರ ಪನಿಯರ ಕಾರಣ ಬೇತದಲ್ಲತ್ತು ಈ ಅರಂತಟದ ಅರಸುನ ಈ ಜಾಗೆಡುಪ್ಪುನಂಚಿನ ಈರು ಗುರುಸ್ಥಾನೋಡು ಉಲ್ಲರು ಆತು ಮಾತ್ರ ಅತ್ತು ಕಣ್ಣುಗು ತೋಜುನ ದೇವೇರು ಏರೆಂದು ಪಂಡ ಅವು ಬ್ರಾಣೆ ಎಂದು ಪನ್ಪೇರು ಅಂಚಿನ ಒಂಜಿ ಗೌರವ ಇತ್ತನಂಚಿನ ಜಾಗೆಡಿ ಈರುಲ್ಲರು ಅಪ್ಪಗ ನಾಂಡ ಈರೆಗ್ ಓಡೆಗಲಾ ಪೋವಲಿ ವಾ ಅರಸುಲ್ನ ಕಡೆಕಲಾ ಪೋವಲಿ ಅತ್ತನ ಅರಮನೆತ ಉಲಾಯಿಗಲಾ ಪೋವಲಿ ಏರ್ಲ ಕೇನೆರ ಬರ್ಪುಜೇರಿ ಈರುದಾಯ ಬತ್ತರು ಎಂದು ಅಂದಂದು ಅಂಚಿನ ಅಲ್ಪ ಈರೇ ಪೋದು ಎನ್ನ ಮಗಲು ಓಳು ಉಳ್ಳಲು ಪನಪುನೇನು ತೆರೆದು ಅಲ್ಲೇನು ಇಡೆಮುಟ್ಟಲೆ ತೊಂದು ಬರುವರೆ ಅರಸುಲೆ ದಮಯಂತಿನ ಸರಿ ಪೊಲಬು ಇತ್ತಿನೇ ಯಾನು ಅಂಚಾದಲ್ಲಿ ನಾಡೊಂದು ಬರ್ರೆ ಯಾನೇ ಪೋಡುಂದು ಪಣದುಲ್ಲಾರು ಬೊಕ್ಕ ಅಕಲ್ಲ ಕಂಡನೆ ಪಡಿನ ಸ್ಥಿತಿ ಅಂಚಾತಂದು ಪಂಡದು ಬುಲ್ತೊಂದುಲ್ಲಾರು ಬುಲಿಪೋಡೈನ ಅಗತ್ಯಜಿ ತೆರಿನಕುಲಂಜಿ ಪಾತೆರ ಬಂತೇರು ಕಾಲನೇ ನರಮಾನಿ ಬಾಳುವೆ ಕಾಲೊಡೆ ಸುಖ ಕಷ್ಟ ಬರುವು ಕಾಲ ಕರ್ಮನು ಮೀರು ನೆಂಚ ಕಾಲಚಕ್ರದ ದವಡೆದ ಪರ್ತ ಪರ್ತೆಗೆ ತಿಕ್ಕಂದಿನಕಲು ಈ ಪ್ರಪಂಚುಡಿ ಏರ್ಲ ಜೀನ್ ಮಾಡು ಅಬ್ಬ ಕಾಲಚಕ್ರನೇ ಅಕಲೆ ಅಂಚ ಬೇತೆ ಬೇತೆ ಮಲ್ದಂಡ ಅಥವಾ ಒಟ್ಟುಗುಲ್ಲೇರ ಮಣದು ನಂಗೆ ಗೊತ್ತಾಯಿರ ಸಾಧ್ಯಜಿ ಏಪ ಈತ ಮಲ್ಲ ಪುದೇನಿ ಅನ್ನ ತರತು ಮಿತ್ತದ ಏರ ಈರ್ನ ಮಗಲ್ನ ಬೇನಿನೇ ಎನ್ನ ಬೇನೆ ಈರ್ನ ಮರ್ಮಯನ ಬೇನಿನೇ ಅವು ಎನ್ನ ಮಗಕ್ಕು ಎನ್ನ ಮರ್ಮಲೆಗು ಎನ್ನ ಮರ್ಮಯಿಗೆ ಆತನ ಬೇನೆಂದು ಅಂತ ತೆರಿಯೋನೆ ಈರ್ನ ದುಃಖನೇ ಎನ್ನ ದುಃಖ ಅಂತ ತೆರಿದು ಈರು ಪಂಡಿನ ಬೇಲೆನು ಸರಿಯಾದ ಪೊರ್ತುದು ಓಲುಲ್ಲಿರ್ನ ನಾಡ್ದು ಯಾನ್ ಬರ್ಪೆ ಈರ್ದಲ್ಲ ಮಂಡೆ ಬಿಚ್ಚ ಮಲ್ಪಡೈನ ಅಗತ್ಯ ಈ ಬೇಲೆ ನೀರು ಆಯ್ನಾತ್ ಬೇಗ ಮಲ್ತರಂದಾಂಡ ಬೇತದಾಲತ್ತು ಎನ್ನ ಅರ್ಧ ರಾಜ್ಯನೇ ಇರಗು ಕೊರ್ಪೆ ಫಲ ಎನ್ನ ಅಂದು ಯಾನ ಫನೆ ಪ್ರಯತ್ನ ಎನ್ನ ಫಲ ಕೊರ್ಪಿನ್ ದೇವರು ಪಿದಾಡುವೆ ಪೃಥ್ವಿದೇವನು ಅಖಿಲ ರಾಜವ ಪೃಥ್ವಿದೇವನು ಅಖಿಲ ರಾಜವ ಸುತ್ತಿದಣಿಯರು ಚದುರೆ ಸಿಕ್ಕದಾದಳು ಚಿತ್ತದೊಳಗೆ ತಾಳುತ್ತದು ಗುಣವ ಮತ್ತೆ ಹೊಕ್ಕನು ಚೈತ್ಯ ನಗರವ ಓಲಿತ್ತುಂಡಲ ನಾಡೊಂದು ಬರ್ಪೆ ಬಂಡದು ಅರಸುಗು ಧೈರ್ಯನ ಪಾತಿರನು ಕೊರಿಯಾನು ಸುಮಾರು ರಾಜ್ಯಲಿನ ಪೂರ ತಿರುಗಿದಾಂಡು ಅಂಗ ವಂಗ ಕಳಿಂಗ ಉತ್ಕಲ ಮಗಧ ವಿದೇಶ ಕೋಸಲ ಕಾಶಿ ಪಾಂಚಾಲ ಮತ್ಸ್ಯ ಕುರು ತ್ರಿಗರ್ತ ಶೂರಸೇನ ಪುಂಡ್ರ ಮೇಕಲ ಸೌರಾಷ್ಟ್ರ ಮಹಾರಾಷ್ಟ್ರ ಮಾತಾ ರಾಜ್ಯನು ತಿರುಗಿ ತಿರುಗಿದಾಂಡು ಏತು ತಿರುಗಿಂಡ ದಾನೆ ಪ್ರಯೋಜನ ಒಟ್ಟಾರೆ ಎಂದು ಗಾನದ ಬೇರವಡು ಬೋರ್ಲು ತಿರುಗಿಲಕ ಎರ್ಲು ತಿರುಗಿಲಕ ಅಂಡು ಅಂಚಾಯರ ಬಲ್ಲಿ ನನ್ನ ದಾದ ಮಲ್ಪುನು ಛೆ ಮಧ್ಯಾಹ್ನದ ಪೊರ್ತು ಬಡವುಲ ಅವನುಂಡು ಬಾಜೆಲ್ಲ ಒಂದು ನಡು ನೆತ್ತಿ ಸೂರ್ಯ ಸುಡುತ್ತೊಂದುಲ್ಲೇರು ದಾದ ಮಲ್ಪುನು ಓಡೆ ಬೋಪಿನಿ ಓಡೆ ಬೋಪಿನಿ ಎನ್ನುನಗನೆ ಓ ಮುಲ್ಪ ತೋಜುನತ್ತ ದಾದನೊಂಜಿ ಗಡಿ ಪ್ರದೇಶಡು ಬರೆತಿನ ಆ ರಾಜ್ಯ ಓಂತೂದು ಅಡಿಗೆ ಬೋಪೆತುಗ ತಜಂಕ ದೋರ ಪಾಲಿಕೆರೆ ಬತ್ತವಂಚಿನ ಪಾತಿರ ಇಂಚಿನ ಏರಾ ಒರಿ ಪ್ರಾಣಿರಿ ಅರಮನೆக்கு ಬೈದೇರಿಗೆ ಅರಮನೆக்கு ಬೈದಿನಂಚಿನ ಈ ಪೊರ್ತುಡು ಎನ್ನ ಕಂಡರಲ ಪಂಡದ ಕಟ್ಬಿಡ್ದೇರಿ ಬೈದಿನಂಚಿನ ಪ್ರಾಣಕ್ಕೆ ಸತ್ಕಾರ ಮಲ್ಪೊಡು. ಸರಿ, ಆ ಸತ್ಕಾರ ಮಲ್ಪೊಡು ನಾಂಡ ಅರೆ ನಾನು ಅರಮನೆಗೆ ತರ್ಪಾಡು ಐಕ್ ಬಡದು ದೋರ ಬಾಲಿಕೆರಡ ಪಂತೆ ಸ್ವಾಮಿ. ಓ ಬಲ್ಲೆ ಸ್ವಾಮಿ, ಬತ್ತೆ ದೇವರೆಡ್ಡೆ ಮಲ್ಪಾಡು ಸ್ವಾಮಿ. ಓ ಅರಮನೆಗೆ ಬತ್ತದಾರೆ ಅಂದು ಮನುಷ್ಯ ಜನ್ಮಡು ಜಾತಿಡು ಮೇಲಾಯಿನ ಚಿತ್ರನ ಪ್ರಾಣ ಜಾತಿದಾರಿ ಇರು. ಈ ಪೊರ್ತುಡು ಎಂಕಲ್ ಅರಮನೆಗೆ ಇರು ಬತ್ತಿನಿ ದೇವಿರು ಬತ್ತಿಲಕ್ಕ ಆತಂಡಿ. ಓಹೋ, ಇಂಕ ಮಸ್ತ್ ಶೋಧ್ಯ ಒಂದುಂಡು ಸ್ವಾಮಿ. ಈರು ದಾಯಿ ಬತ್ತರು ಹಾ ಮಧ್ಯಾಹ್ನದ ಪೊರ್ತು ಅಂದಪ್ಪ. ಈ ಮಧ್ಯಾಹ್ನದ ಪೊರ್ತುಗೂ ಈರಿ ಇಂಚನೆ ಕುಲ್ಲರ ಬಲ್ಲಿ ಸತ್ಕಾರ ಮಲ್ಪಡು ಪೊಂಡು ಧರ್ಮ ಏನಂಚಿನ ಎನ್ನ ಅಂದು ಈರೆಗಿ ಒನಸು ಬಲ ಸುಡುವುದು ಉಲ್ಲೆ ಈನ ನಿತ್ಯ ಕರ್ಮಳಿ ಮಾತ ಕರ್ತದ ಬಲೆ ಎಂದು ಯಾನಕ್ಕೇನೊಂದುಲ್ಲೆ ಸ್ವಾಮಿ. ಹೌದಲ್ಲ, ನನ್ನ ಪನುಡೈನ ಅಗತ್ಯಜಿ ನಮ್ಮ ಅಲ್ಪ ತುದೆ ತಿಕ್ಕೊಂಡು ಅಲ್ಪನೆ ಮೀಪಿನಿ, ಓಲು ಮರ ತಿಕ್ಕೊಂಡು ಅಲ್ಪನೆ ನಮ್ಮ ಜಪ ಮಲ್ಪುನು, ಓಲು ಮಲ್ಲ ಇಲ್ಲಿ ತಿಕ್ಕೊಂಡು ಅಲ್ಪನೆ ಒನಸು ಮಲ್ಪುನು, ಇಂದು ಪೂರ ತಯಾರಾದೇವ ಇದ್ದೀನಿ ಯಾನು ಅಂದೆ. ಓ ಆವ್ ಸ್ವಾಮಿ, ಅಂಚನ ತಡಮಲ್ಪುಣು ತಾಯೆ ಪೋಯ್ ಒನಸಿಗೆ ಇರಪಾಡ್ದೆ ಬಲಿ ಕುಲ್ಲಲೆ ಆಂಡ ಒಂಜಿ ಎಂಕ ಅನುಮಾನ ಬರನುಂಡು ದೈಗಿ ನಿಕುಲು ಕಂಡನೆ ಬೊಡದಿ ಬಾಲೆ ಪುನು ಬತ್ತಿನ ಒಂಜಿ ಬ್ರಾಣೆಯಾನು ನಾಲಿರೆ ಪಾಡ್ನೆತ ಬದಲು ಅಲ್ಪ ಐನೀರೆ ಉಂಡತ್ತ ಬೊಕ್ಕೊಂಜಿರೆ ಏರೆಗು ಸ್ವಾಮಿ. ಓ ಈರು ಪಣ್ಪುಣ ಪಾತ್ಯರ ಸತ್ಯ ನಾಲು ಇರ ಬಣ್ಣ ಬದಲಿಗೆ ಯಾನ ಐನೀರ ಪಾಡ್ದೆ ದಾಯಿ ಗೊತ್ತುಂಡೆ. ಓ ಇಂಚಪ್ಪ ಒಂಜಿ ಪೊಣ್ಣು ಒಂಜಿ ಪುಂಜು ಎಂಕಲ್ನ ಇಲ್ಲಡಿಗೆ ಗತಿದಾಂತಿ ನಾಲು ಬತ್ತದು ಹುಲ್ಲಡು ಅಂಚಾದು ಪುಣಗ ಅಲೆಗೆ ಆ ಇರೇನು ಪಾಡ್ದತ್ತಂದೆ ನಮ್ಮ ಒಟ್ಟಿಗೆ ಉಣ್ಪೊಡು ಬಣ್ಪುಣ ಏನ ಆಶೆ ಸ್ವಾಮಿ ಅಂದ. ಅಪ್ಪ ನಂಗೆ ಉಣ್ಪಿನಕ್ಕೆ ಏರಾಂಡ ದಾನೆ ಅತ ನಿಕಲ್ನ ಒಟ್ಟು ಉಣಿಯರೆ ಆ ಪೊಣ್ಣಗೆ ನಿಕಲ್ ಅವಕಾಶ ಮಲ್ತು ಕೊರ್ಪರಣ ಬೇಲೆದಲ್ಲ ಅಂಡದಾನೆ ನಂಗೆ ಬೇತೆ ಒಲ್ಪದಲ್ಲ ನಂಗೆ ದಾನೆ ಈಗ ಆ ಪೊಣ್ಣ ಲೆಪ್ಪುಲೆ ಒಣಸು ಒಟ್ಟಿಗೆ ಉಣ್ಕ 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 ಉಣ್ಣಲೋ ಸುಗ ಮೇಲೆ ಇರುವಳ ಮುನ್ನ ಕರೆಯಲು ಇಳಿದು ಬಂದಳು ಮುನ್ನ ಕರೆಯಲು ಇಳಿದು ಬಂದಳು ಕನ್ನೆ ಮುಖವನು ಸುದೇವ ನೋಡಿದ ಕನ್ನೆ ಮುಖವ ಸುದೇವ ನೋಡಿದ ತನ್ನ ರಾಯನ ತನುಜಿ ಎಂಬುದ ಇಳಿದು ಬಂದಳು. ತುಕಬಾಲೆ ವರ ಮೋನಿ ನಿಂಚಿ ತಿರ್ಗಾವು ದಾಯ ಮೋನಿ ನಂಚಿ ತಿರ್ಗಾವೊಂದುಲ್ಲ ಏನನು ತೂನಗ ನಿಕ್ಕು ಪೋಡಿಗೆ ಆಪುಂಡ ಅತ್ತು ನಿನ್ನ ಮರ್ಯಾದೆ ಪ್ರಶ್ನೆನಾ ಅತ್ತ ಎನ್ನ ಮೋನಿನ ತೂನಾಗ ನಿಕ್ಕು ಬೇಜಾರಾಪುಂಡ ದಾಯವಾಗ ಮೋನಿ ನಂಚಿ ತಿರ್ಗಾದ ವರ ಸರಿಯಾದ ಎನ್ನ ಮೋನೇನ್ ತೂಲ ಮೋನೇನ್ ತೂಲ ಮಹಾರಾಣಿ. ಸ್ವಾಮಿ ಈ ಪೊಣ್ಣು ಏರಿಂದ ಬಂಡಿನಿ ಈ ಪೊಣ್ಣು ಗತಿದಾಂತಿನಾಲೆ ಇಂಚಪ್ಪ ಇಲ್ಲಡಿಗೆ ಬತ್ತಿನಾಲೆ ಆಲ್ ಪರದೇಶಿ ಸ್ವಾಮಿ ಏರು ಬಂಪಿನಿ ಈ ಪೊಣ್ಣು ಪರದೇಶಿ ಬಂಡದು ದಾದಪ್ಪೆ ಪರದೇಶಿಯಲ್ಲಿವಳು ಅಂದು ದಾದಿ ಪರದೇಶಿಯಲ್ಲಿವಳು ನಿನಗೆ ಅಕ್ಕನ ಮಗಳು ನಿನಗೆ ಅಕ್ಕನ ಮಗಳು ಪರಮ ಮಂಗಲೆಯಾದ ದಮಯಂತಿ ಪರಮ ಮಂಗಲೆಯಾದ ದಮಯಂತಿ ನೋಡು ನೋಡೆನ ಉರುತರದ ಸಂತಾಪವಿತ್ತು ಬಂದಾಕ್ಷಣಂ ಪರದಿ ತರಳೆಯ ನುಡಿಸಲು ಪರದೇಶಿ ಅಲ್ಲಿವಳು ನಿನಗೆ ಅಕ್ಕನ ಮಗಳು ಪರಮ ಮಂಗಲಿಯಾದ ದಮಯಂತಿ ನೋಡು ಅಮ್ಮ ಮಹಾರಾಣಿ ಸ್ವಾಮಿ ಈ ಪೊಣ್ಣು ಪರದೇಶಿಂದ ಪನ್ನಗ ವರಾನೆಂಕ್ ಸೀಸೋನು ಹೇಳ್ತದೆ ಕೆಬಿಕ್ಕ ಮೈತಿನ ಅನುಭವನುಂಡು ದಯ ಸ್ವಾಮಿ ಈ ಪೊಣ್ಣು ಪರದೇಶಿಂದ ಬನ್ಪಿನ ಅಂದಿ ಇಂಚಪ್ಪ ಬತ್ತನಾಲರೆ ಕೆಲವು ಪೊರ್ತುಡು ಕೆಲವು ಪೊಂಜೇಲಿಗೆ ಮಲ್ಲಾದಿಗೆ ಬನ್ನಗ ತನನ್ ತಾನು ಮದಪ್ಪುನ ಒಂದು ಬಂಡದ ಉಂಡಿಗೆ ಒಂದು ತೆರಿನಕಲು ಬಂಡಿನ ಪಾತ್ರ ಯಾನತ್ತು ಅಂಚ ಇತ್ತೆ ಮಲ್ಲಾದಿಗೆ ಮಿತ್ತ ಮುಟ್ಟುಡು ಉಪ್ಪುನಗ ಹೊರರ ತನನ್ ತಾನು ಮದತ್ತಾನು ಬಂಡ್ಬಿನಕ್ಕೆ ನಿನ್ನ ಬದಿಗೆ ಜ್ವಲಂತ ಸಾಕ್ಷಿ ಅದುಂಡು ಇಜ್ಜು ಸ್ವಾಮಿ ಇಂದು ಉಣರ ಬೈದಿನ ಪರದೇಶಿ ಪೊಣ್ಣ ದಾಯನ್ನ ಮಿತ್ತಿಂಚಿನ ಅಪಾವದ ಪಾಡುന്നുಳ್ಳಾರೆ ಸತ್ತಿನೇ ಪಣಂದುಲ್ಲಾನೆ ಅತ್ತು ಪರದೇಶಿ ಅತ್ತು ಬಕ್ಕ ನಿನ್ನ ಅಕ್ಕನ ಮಗಳು ಪರಮ ಪತಿವ್ರತಾಯನ ದಮಯಂತಿ ಮೋಲೆ ಸ್ವಾಮಿ ಓ ಪ್ರಾಯವಂತೆ ಇಂಕ ಆದುಪ್ಪು ಅಂಡ್ ಎನ್ನ ಅಕ್ಕನ ಮಗಳನೆ ನಾನು ಸರಿ ತೂತಿನಾಲೆ ಅಲ್ಲ ಒಟ್ಟಿಗೆ ಆನೆ ಬುಳಿನಾಳೆ ಅಲ್ಲಿ ಬುಳೆತ್ತಿನಾಳೆ ಆನೆ ಅಲ್ಲಿ ಸಾಂಕದ ಮಲ್ಲೆ ಮಲ್ತಿನಾಳೆ ಅಲ್ಲ ಗುರ್ತ ಇಂಕ ಇಜ್ಜಿದ್ ಪಣ್ಪರೆ ಸ್ವಾಮಿ ಅಪಗಂಡ ಯಾನು ಒಂಜಿ ಉದಾಹರಣೆ ಕೊರಡ ಅಲ್ಲ ಗುರ್ತು ಬತ್ತೆರೆ ಅಲ್ಲ ಪುರ್ಪುದ ನಡುಟ್ಟು ಒಂಜಿ ತಾಮರೆದ ಮಚ್ಚೆ ಉಂಡು ಅವು ಏರೆಗಳ ಗೊತ್ತಾಯರೆ ಬಲ್ಲಿ ಬಂಡದು ಒಂಜಾತು ದಾದನ ಮೆತ್ತ ಒಂದು ಅಲ್ಲುಂತುದೋಲು ವರ ಅವೇನು ಒಚ್ಚಿದು ತೂಲಾಗಿ ಅಲ್ಲಿ ಏರಂದು ಗೊತ್ತಾಪುಂಡು ಸ್ವಾಮಿ ಓ ಹೀನ ಪಾತ್ರೆ ಪಣ್ಣಗ ನೆನಪಾಪುಂಡು ಹಂದಿ ಹೀನ ಪಾತ್ರೆ ಸತ್ಯ ಎನ್ನ ಅಕ್ಕಲ್ನ ಮಗಲ್ನ ಮುಂಡುಡು ಮುಂಡು ಉಪ್ಪುದ ನಡುಟ್ಟು ಹುಂಜಿ ತಾಮರೆದ ಮಚ್ಚೆ ತಾವರದ ಪೂತಲಕ್ಕಂತಿನ ಮಚ್ಚೆ ಹುಂಜಿ ಮಚ್ಚೆ ಎತ್ತನೆ ಅಂದು ಹಾ ಹಿಂಗಿದ ಸರಿ ನೆನಪಾಪುಂಡು ಹತಾ ಅಪ್ಪೆ ಇಂದಾ ನಿನ್ನ ಮುಂಡೋಡು ಒಂಜಿ ಬೊಟ್ಟ ಇತ್ತನತ್ತ ಆ ದೀತನಂಚಿನ ಬೊಟ್ಟನು ಈ ದೆಪ್ಪುಲ ಎಂಕ್ ನಿನ್ನ ಮುನ್ನೊಡುತ್ತಿನ ಮಚ್ಚಿನ ತೂವರೆ ಉಂಟು ಅಪ್ಪೆ ದಾದಿ ಪೂರ್ತಿ ಪತಿವ್ರತೆ ಪೊಣ್ಣಡ ಐನ ದೆಪ್ಪುಡು ಪಣ್ಪುನೆ ಅವು ಸರಿಯ ಇರು ಪಣ್ಣವಣ್ಲ ಸರಿಯ ಅಂದಪ್ಪ ನಿನ್ನ ಪಾತಿರ ಸತ್ಯ ಅಂಡಿ ನಿನ್ನ ಮನಸ್ಸಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ತಿಕ್ಕುಡು ನಂಡ ಹೀನಿ ಪ್ರಾಣಿಯರ ಪಂತಿನ ಪಾತ್ಯರ ಅವು ನಿಜ ಅವಡು ನಂಡ ಈವಿನ ಒಚ್ಚೋಡೆ ಸಾಧ್ಯ ಇಜ್ಜಿ ಸಾಧ್ಯ ಇಜ್ಜಿ ಒಚ್ಚಿ ಜನ ಸರಿ ಎನ್ನ ಮನಸ್ಸಿನ ಪ್ರಶ್ನೆ ತಿಕ್ಕುಡು ನಂಡ ಎನ್ನ ಅಕ್ಕಲ ಮಗಲಿ ಅಂದು ಬಂದ್ಬಿಡೇನೆ ನಿನ್ನ ಮುಂಡದ ಕುಂಗ ಇತ್ತಿನ ಜನ ಅವನೇ ಮಾಚವೇನಂದ ಸ್ಥಿರವಾಗಿ ಅರುಗೋ ಮೈತಿ ಸ್ಥಿರವಾಗಿ ಅರುಹು ನೀನಾರೆಂದು ಎಲ್ಲೊಡನೆ ತಾಯಪ್ಪೆ ಮರೆ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳಾಣೆ ಮರೆಯ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳಾಣೆ ಮೆರೆವ ದಮಯಂತಿಯಲ್ಲವೇ ಅಂತೆ ಮೆರೆವ ದಮಯಂತಿಯಲ್ಲವೇ ನೀನು ಪೇಳು ಪೇಳು ಓ ಓ ಬರುಹಮ್ಮ ಅಪ್ಪೆ ದಾನೆ ಇಂಚಪ್ಪ ಸಮಯ ಬತ್ತದಿ ಹಿಂಗ ಗತಿ ಇಚ್ಚಿ ಹಿಂಗ ದಾದಲ್ಲ ಬೇಲೆ ಕೊರ್ಲೆ ಏನ್ ಪಂಡ್ರ ಅರಮನೆಗೆ ಬತ್ತ ಬಂಜಿದ ಬಡವು ಅಂತೆ ಈ ಗತಿದಾಂತಿ ನಾಲೆ ಈ ಓಲೋ ತೀರ್ಕೊಂಡು ಸಮಾತ್ತೆ ಎನ್ನ ಇಲ್ಲಡೆ ಬೇಲೆ ಮಲ್ತದ ಅಲ್ಲ ನಿಕ್ಕ ನುಪ್ಪು ಕೊರ್ಪೆ ಪಂಡದಿ ಅಟಕಟ್ಟಿನ ಕಾತ್ರ ನಿಕ್ಕೆ ಅನ್ಸ ಅವಕಾಶನ ಕೊರಿಯೆ ತೃಪ್ತಿಡು ಸಂತೋಷಡು ಉಳ್ಳೇತ ಅಂತೆ ನಿನ್ನ ಮನಸ್ಸಿಡು ನಿಕ್ಕ ಸಂತೋಷ ಆದುಪ್ಪುಳು ಹಾ ನಿನ್ನ ಮನಸ್ಸಿಡು ಸಂತೋಷ ಇಂಚಪ್ಪೆ ದಾಯಪ್ಪೆ ದಾಯಪ್ಪೆ ಇಂಚಮಂತ ತಾನೆ ಈ ದಮಯಂತಿ ಅತ್ತ ಅತ್ತಪ್ಪೆ ದಮಯಂತಿ ಓಳೋ ಯಾನು ಓಳೋ ಅಂದಪ್ಪ ಎನ್ನ ಪಾತ್ಯರಿಗೂ ಈ ಸರಿಯಾದ ಉತ್ತರ ಕೊರಂದುಜ್ಜ ಸತ್ತಿನ ಪಣಂದುಜ್ಜ ನಿನ್ನ ಅಪ್ಪೆಲಕ್ಕಂತಿನ ಯಾನ್ ಯಾನುಲ್ಲೆ ಸತ್ಯಕ್ಕೆ ಏನೊಂದುಲ್ಲೆ ಎನ್ನ ಕೆಕ್ಕಿಲ್ಲ ಆಜಾದಲ ಈ ದಮಯಂತಿ ಅತ್ತ ಅತ್ತು ಅತ್ತಂದು ಪಣ್ಪ ಅಂದಪ್ಪೆ ನಮ್ಮ ಪೊಣ್ಣು ಜೋಕುಲು ತೂಲ ಇಲ್ಲಿ ಅದು ಮಲ್ಲೆ ಅದು ಈ ಸ್ಥಿತಿಗೆ ಬರೋಡು ನಂಡ ಒರ್ಮ ತಿಂಗಳು ತಾಂಕದ ಮಲ್ಲೆ ಮಲ್ತಿನಂಚಿನ ನಿನ್ನ ಅಪ್ಪೆ ಹಂಚಿರಿ ನಿನ್ನ ಬೋರ್ಡ್ ಬೋಡ್ತಿನ ಅದಕ್ಕೆ ಸವಲತ್ತು ಕೊಂದಿನ ನಿನ್ನ ಅಪ್ಪಾಜಿ ನಿನ್ನ ಅಪ್ಪೆ ಆಜಾದು ಪಣ್ಪೆ ಈ ದಮಯಂತಿ ಅತ್ತ ಅತ್ತು ಯಾನು ದಮಯಂತಿ ಅತ್ತು ದಾಯಪ್ಪೆ ಈ ಅತ್ತು ಅತ್ತು ನಿನ್ನ ನಟ ಕಟ್ಟುವ ಎಕಡೆ ಪಣ್ಣ ಪಾತಿರಗು ಈ ಪಣ್ಣೆಂಚಿನ ಪಾತಿರೆಂಚಿನ ಓವಮ್ಮ ನಿನ್ನ ಮುಂಡದ ಮಚ್ಚ ಮಾಜವನಂಚಿನ ಪೊರ್ತುಡು ಕಂಡರನೇ ಎನ್ನ ಸರ್ವಸ್ಸ ಆರೇ ಎನ್ನ ಪತಿ ಅಂದು ಈ ಪೊರ್ತುಡು ಆ ಮುಂಡೋನು ಆ ಮಚ್ಚನೆ ಮಾಚಾವು ಚೀಂದು ಪಂಡದ ಅಟ್ಟಕಟ್ಟಿನ ಈ ಪೊರ್ತುಡು ಪತಿವ್ರತೆ ಪುಣ್ಯಾನ ಅತ್ತ ಈ ಪತಿವ್ರತೆ ಪೊಣ್ಣು ಅಂತ ಈ ಸತ್ಯಪ್ಪ ನೋಡಿ ಈ ಪತಿವ್ರತೆ ಪೊಣ್ಣು ಅಂದು ನಿನ್ನ ಕಂಡನ ಆಜಾದು ಈ ದಮಯಂತಿ ಅತ್ತ ಒಂಜಕ್ಷರ ಪಾತೆರೊಡಚಿ ಯಾನೇ ದಮಯಂತಿ ಯಾನೇ ದಮಯಂತಿ ಯಾನೇ ದಮಯಂತಿ ಗುಟ್ಟ ಬೇಡದೆ ಕೊರಣ ಕುಯ್ದೆಯ ತಾಯಪ್ಪೇ ಎನ್ನ ನಾಲಿನ ಗೊತ್ತಾಯಿ ಗುಟ್ಟ ಪೇಳದೆ ಕೊರಣ ಕುಯ್ದೆಯ ಅಷ್ಟಭಾಗ್ಯಳೆ ಸೇವೆಯಲಿ ಬಹು ಕಷ್ಟಪಡಿಸಿದೆ ಅಷ್ಟಭಾಗ್ಯಳೆ ಸೇವೆಯಲಿ ಬಹು ಕಷ್ಟಪಡಿಸಿದೆ ನಿಲ್ದು ಗೋಳಿಟ್ಟಾಗಣಪ್ಪಿದಳು ಎನ್ನ ತಪ್ಪಾಡಪ್ಪ ಗುಟ್ಟ ಪೇಳದೆ ಕೊರಣ ಕೊಯ್ದೆಯ ಕೊರಣ ಕೊಯ್ದೆಯ ಕೊರಣ ಕೊಯ್ದೆಯ ಆ ಕಂದ ಬಾಲೆ ಚಿಕ್ಕಮ್ಮ ನಿನ್ನಡ ಬೋರ್ಡ್ ಬೋರ್ಡ್ ತಿಲಕ ಆಚೆನು ಪಾಡ್ಪಾಯ ದಮಯಂತಿ ಅತ್ತ ಅಂದುಕೇಂಡೆ ಅತ್ತು ಮೋನೆ ತಿರ್ಗಾಯ ಅಪ್ಪಮ್ಮ ರಾಜ ಪಾಡ್ಲ ಅಂದುಕೇಂಡೆ ಅವಳ ಅತ್ತು ಪಂಡ ನಿಕ್ಕು ಒಂಜಿ ಆನು ಬಾಲೆ ಒಂಜಿ ಪೊಣ್ಣು ಮಗಲಿ ಆ ಜೋಕುಲ ಆಜ ಪಾಡ್ದು ಪಂಡೆ ಅವಳ ಅತ್ತು ಪಂಡಯ್ಯ ಅಪ್ಪೆ ಅಪ್ಪೆ ಕಡೆ ಕಾಣಗ ಹೂಲ ಬೊಡ್ಚಿ ಎನ್ನ ಕಂಡನೇ ಸರ್ವಸ್ಸ ಅಂದು ಸರ್ವಸ್ಸತೆ ಏನಿನ ಆ ನಲಮಾ ಚಕ್ರವರ್ತಿ ఆయన ಆಜ ಪಣ್ಣಗ ಈ ಅಂದು ಪಂಡನಪ್ಪೆ ಆರೇ ಎನ್ನ ದೇವೇರ ಐಡ್ದ ಮಿತ್ತು ಓಂಡು ಪಂಡ್ಲೆ ಅಯ್ಯೋ ದೇವರೇ ಈ ದಾಯಪ್ಪೆ ಇಂಚೆ ಇಂತ ಮಲ್ತ ಈ ನಿನ್ನ ಚಿಕ್ಕಮ್ಮನ ನಾಲಿನ ಈ ದಾಯ ಕುರ್ತ ಪಣೆ ಅಪ್ಪೆ ಈ ಒಂಜಿ ಪಾತಿರ ಪಂತು ಅತ್ತ ಇಂಚ ಪರಮಣಿಗೆ ಬತ್ತು ಬತ್ತನು ಚಿಕ್ಕಮ್ಮ ಯಾಡಿ ಮಗಳ ದಮಯಂತಿ ಒಂಜಿ ಪಾತಿರ ಪಂತು ನಂಡ ನಿನ್ನ ನಾನು ಅರಮನೆಗೆ ಸೇರ್ಸೋಜಿದೆ ಎಂದಲ್ಲಪ್ಪೆ ಛೇ ಛೇ ಅಪ್ಪೆ ಈ ಇಂಚಿನ ಪತಿರತೆ ಪೊಣ್ಣು ನಿನ್ನಡ್ದಾತ್ರ ನಿನ್ನಡ್ದಾತ್ರ ಇಂಗಲ ಪೂದರ್ಲ ಮಿತ್ತು ಬೈದನಪ್ಪೆ ಅಂಡ ಈ ದಾಯಿ ಇಂಚ ಮಲ್ತ ಯಾನತ್ತಲ್ಲಿ ಇದು ಮುಟ್ಟ ಅಯ್ಯೋ ದೇವರೇ ಎನ್ನ ಮಗಲು ಎನ್ನ ಮಗಲು ನಿನ್ನ ಚಾಕಿನ ಮಲ್ಪೊಡೆತ್ತನು ಅಂಡ ಎನ್ನ ಮಗಲ್ಲ ಚಾಕಿರಿ ನಿನ್ನ ಕೈಟ್ ಮಲ್ಪೆ ಯಾರು ತಪ್ಪು ಮಲ್ತಪ್ಪ ಯಾರು ತಪ್ಪು ಮಲ್ತೆ ಚಿಕ್ಕಮ್ಮ ಬಾಲೆ ದಾಯ ಬೇಜಾರ ಮಲ್ಪೋರ ಪಂಡ್ಲೆ ಬರಿದೆಯುಂ ಮಳಿಸದಿರಿ ಭೇದವಾಗಿರಿಸಿ ಮಾತಾಡುವಿರಿ ಭೇದವಾಗಿರಿಸಿ ಮಾತಾಡುವಿರಿ ಉಮ್ಮಳಿಸದಿರಿ ಮರ್ಯಾದೆಯೇ ತವರ್ ಮನೆಯಲ್ಲಿ ಮಕ್ಕಳು ವಿರಾಜಿಸೆ ಕೆಲಸ ಕೊರತೆಯೇನು ಸುರಿ ಮರ್ಯಾದೆಯೇ ತವರ್ ಮನೆಯಲ್ಲಿ ಮಕ್ಕಳು ವಿರಚಿಸೆ ಕೆಲಸವ ಕೊರತೆಯೇನು ಸುರಿ ಉಮ್ಮಳಿಸಿದಿರಿ ಬರಿದೆಯುಂ ಮಳಿಸದಿರಿ ಭೇದವ ಇರಿಸಿ ಮಾತಾಡುವಿರಿ ಅಮ್ಮ ತಾಯಿ ಜನನಿ ಚಿಕ್ಕಮ್ಮ ಮಗಲೇ ಕಣ್ಣೀರು ಪಾಡೊಂದುಳ್ಳಾರು ತಪ್ಪಾಂಡು ತಪ್ಪಾಂಡು ಪಣ್ಣೊಂದುಳ್ಳಾರು ಅಂದಪ್ಪೆ ಅಮ್ಮ ಹಾ ವಾ ತಪ್ಪು ಇರು ಮಲ್ತಾರ ಪಣ್ಲೆ ಯಾನ್ ಮಲ್ತಿನ ತಪ್ಪತ್ತ ಒಂದು ದಾಯಗಾದ ಇಂಚ ಬೇಜಾರು ಮಲ್ತೊಂದುಳ್ಳಾರು ಹಾ ಈರೆಡನೇ ಒಂಜಿ ಕೇಣ್ಪೆ ಅಪ್ಪೆ ಅಮ್ಮೇರು ಪ್ರಾಯೋಗ ಬತ್ತನ ಪೊಣ್ಣನು ಮದ್ಮೆ ಮಲ್ತದ ಕಣ್ಣಣ್ಣನ ಇಲ್ಲಡೆ ಕಡಪಡಾವೇರು ಅಂದೆ ಶಾಶ್ವತ ಅಲ್ಪನೇನ ಕೆಲವು ಸಮಯ ಕರೀತಾನ್ಲ ಅಪ್ಪೆನು ತೋಡು ಅಮ್ಮೇರನು ತೋಡು ಈ ಆಸೆಡ್ ಆ ಪೊಣ್ಣು ಬರ್ಪುಜಾಳ ಅಪ್ಪೆ ಇಲ್ಲಡೆಗೆ ಬರ್ಪುಜಾಳ ನಿನ್ನ ಪಾತ್ರ ಸತ್ಯ ಅಣ್ಣ ದಾಯ ಸುಳ್ಳು ಪಂಡ ಪಂಡೆ ಒಂಜಿ ವಾರನೋ ತಿಂಗಳು ಅಪ್ಪೆನ ಇಲ್ಲಲ್ಲಿ ಉಂತುಜಾಳ ಆ ಉಂತನ ಪೊರ್ತುಗು ಅಗತ್ಯಗೂ ಇಲ್ಲದ ಬೇಲೆನ ಮಲ್ಪಾಡಾತು ಬತ್ತನ ನಾಂಡ ಆ ಮದುವೆ ಮಾಡ್ತನ ಕೊರ್ನ ಪೊಣ್ಣು ಆಳೆಡ ಇಲ್ಲದ ಬೇಲೆ ಮಲ್ಪಾಯನೆ ತಪ್ಪು ಬಣ್ಣ ತೇರಾಣ್ಲ ಪಣ್ಪೇರಪ್ಪೆ ಅಂದೆ ಈರೆನ್ನ ಚಿಕ್ಕಮ್ಮ ಚಿಕ್ಕಮ್ಮ ಪಂಡ ದಾದ ಅಮ್ಮನೇ ಅತ್ತ ಯಾನು ಏರೆಗೆ ಪೂ ಮುಡಿಪಾಯೆ ಏರೆನ ಚಾಕರಿ ಮಲ್ತೆ ಎನ್ನ ಮಿಗ್ತಿಯಾಳು ಸುನೀತಿ ಎನ್ನ ತಂಗಡಿನ ಚಾಕರಿ ಯಾನು ಮಲ್ತೆ ಅಂದಾಂಡ ಅವು ಭೇದ ಆಪುಂಡ ತಪ್ಪ ಆಪುಂಡ ಅಪರಾಧ ಆಪುಂಡ ದಾಯಮ್ಮ ಈರ್ ಬುಲ್ಪುವಾರು ಕೂಳತನವು ನಮ್ಮದು ಗಿನ್ನದ ಹೇಳಿದರೆ ನಹುದು ಕೂಳತನವು ನಮ್ಮದು ಇನ್ನದ ಹೇಳಿದರೆ ನಹುದು ಲೋಲನಯನೆ ಮುದ್ದು ಬಾಲೆ ನಿನಗೆ ಇಂಥ ಕಾಲ ಬರಲು ಮತ್ತೇನು ಕಾರಣಗಳು ಲೋಲನಯನೆ ಮುದ್ದು ಬಾಲೆ ನಿನಗೆ ಇಂಥ ಕಾಲ ಬರಲು ಮತ್ತೇನು ಕಾರಣಗಳು ಕೂಳತನವು ನಮ್ಮದು ಅಮ್ಮ ಮಗ ಅಪ್ಪೆ ಚಿಕ್ಕಮ್ಮ ನಿನ್ನ ಪಾತ್ರ ಕೇಳಿಗನೇ ಹಿಂಗೆ ಸಂತೋಷ ಆಪುಂಡು ಹಾ ನಿನ್ನ ಲಕ್ಕಂತಿನ ಗುಣ ಈ ಭೂಮಿದ ಮಿತ್ತಿತ್ತಿರ ಮಾತ ಪೊಣ್ಣುಲೆಗ್ಲೆ ಬತ್ತರಂದ ಆ ಪೊಣ್ಣು ಸಾರ್ಥಕ ಜೀವನ ಪಣ್ಪುಣಕ್ಕೆ ಏ ಸಾಕ್ಷ್ಯಪ್ಪೆ ದಾಯೆ ಬೇಜಾರು ಮಲ್ಪೋರು ಪಣ್ಲೆ ಪೇಚೇರು ಬೇತೆ ದಾಲತ್ತಪ್ಪೆ ಇಂಚಪ್ಪ ಅರಮನೆಗೆ ಈ ಬತ್ತ ಅಂದೆ ಹಿಂಗ ಕೆಲಸ ಹಿಂಗ ದಾದಾಲ ಕೆಲಸ ಕೊರ್ಲೆ ಎಂದು ಪಂಡ ಅಂದೆ ಹಣ ನಿನ್ನ ಗುರ್ತನ ತೆರಿಯಂದೆ ನಿಕ್ಕೆ ನಾನು ಬೇಲೆ ಕೊರಿಯೆ ಅಪ್ಪೆ ಹೀನಿಯ ಅಕ್ಕನ ಮಗಲಿ ಹೀನಿ ಅಕ್ಕನ ಮಗಲಿ ಇಂಕ ಇಂಚಿನ ತೊಂದರೆ ಆತಂಡೆ ದಾದಾಲ ಇಂಚಿನ ಆತನ ಪಂಡ ಒಂಜಿ ಪಾತೆರ ಪಂಪಡ ಯಾನ್ ಅತ್ತಂದು ಪಂತ್ವೇನ ಹಂಡ ಇಂಚ ದಾಯೆ ಬತ್ತ ದಾಯಿ ನಡ ಗುಟ್ಟುಡುದಿಯ ಇದಕ್ಕೆ ಬತ್ತದ ಇಂಚ ಗುರ್ತ ಅತ್ತಂದು ದಾಯಿ ಇಂಚ ಇಲ್ಲಡಿ ಉಳ್ಳುಲ ಅಪ್ಪೆ ನಿನ್ನ ಮೋನಿಡು ದಾದನಾ ಒಂಜಿ ದುಃಖ ಉಂಟು ದಾದಲಾ ನಿಕ್ಕ ಒಂಜಿ ಕಷ್ಟ ಬೈತಂಡೆ ಆ ಕಷ್ಟಲು ಏನಂದ್ರೆ ಮರೆಮಾಚೊಂದುಲ್ಲ ಅಪ್ಪೆ ನಿನ್ನ ಅಪ್ಪೆ ಅದಕ್ಕೇನದುಲ್ಲೆ ಈ ಅಪ್ಪೆಡ ನಿನ್ನ ಗುಟ್ಟೊಂದು ಓಡಿಚಿ ಪಣಪ್ಪೆ ನಿಕ್ಕ ಬತ್ತಿನ ಕಷ್ಟ ಇಂಚಿನ ದಾಯಿ ಇಂಚ ಮಲ್ತ ನಾನಲ್ಲ ನಿನ್ನ ದೆಂಗಾವನ ಅಗತ್ಯ ಇದ್ದಿ ಇಂಚಪ್ಪೆ ದೆಂಗ ಓಡಿಚಿ ಕೋಡಿ ಪುಷ್ಕರನೊಳಗೆ ಪತಿಯು ಜೂಜನಾಡಿ ಸೋತನು ಕಡೆಗೆ ರೂಢಿ ಭಂಡಾರವ ಸಗಿತವನಿಗೆ ತೆತ್ತು ರೂಢಿ ಭಂಡಾರವ ಸಗಿತವನಿಗೆ ತೆತ್ತು ಕಾಡಿಗೆ ಬರೆ ಮೂರನೇ ದಿನವೆನ್ನನು ಕೋಡಿ ಪುಷ್ಕರನೊಳಗೆ ಪತಿಯು ಜೂಜನಾಡಿ ಸೋತನು ಕಡೆಗೆ ಅಮ್ಮ ತಾಯೇ ಅಪ್ಪೆ ಮಗಲೇ ಪ್ರತಿ ಒಂಜೆಗಳ ಕಾರಣ ಉಪ್ಪುಂಡತ್ತ ಓರಿ ಚಕ್ರವರ್ತಿ ಆದಿಪ್ಪುವೆ ಅಂದಿ ಕೆಲವು ವರ್ಷ ಕರಿನ ಪೊರ್ತುಗ ಆಯನೇ ನಟ್ಟೊಂದಿಪ್ಪುವೆ ಅಮ್ಮ 10 14 ವರ್ಷಗು ದುಂಬು ನಿಷದ ಪುರತ ಚಂದ್ರವಂಶದ ಚಕ್ರವರ್ತಿಯಾಯಿನ ನಳಮಹಾರಾಜರನ ಕೈಪತದು ಯಾನು ಪಿದ ಅಡ್ನಾಳು ಕುಂಡಿನ ಪೊರಡದು ನಿಷದ ಪೊರಕು ಅಂತೆ ಆ ಪೊರ್ತುಗು ನಿಕ್ಲು ಪೂರ ಅಕ್ಷತೆ ಪಾಡ್ತು ದುಂಬಗ ನಿಕ್ಲು ಎಡ್ಡೆಡಿ ಪ್ಲೇ ಪಂಡದು ಪಂಡತೆ ಕಡ್ಪಡಾಯಿನಾಕ್ಲು ಅಮ್ಮ ಈ ಕಷ್ಟದ ಕಾಲ ಪಣ್ಪನವು ಏತು ಪೊರ್ತಾನ್ಲ ಪೋಪುಜ್ಜಿ ಸುಖತ್ತ ಕಾಲ ಅಂಚ ಅತ್ತ ದಿನ ಪೋಯಿನವು ಗೊತ್ತಾ ಪುಜ್ಜಿ 14 ವರ್ಷ ನಿಷದ ಪೊರೊಟ್ಟು ಎನ್ನ ಕೈ ಪತ್ನಾರನ ಒಟ್ಟಿಗೆ ಸುಖವಾತು ಇತ್ತೆ ಆಂಡ ನಮ್ಮ ತರೆಟ್ಟು ಬರೆಯಿನ ಒಂದು ಒಂಜಿ ಉಂಡತ್ತ ಸುಖ ಪೂರ ಶಾಶ್ವತ ಅತ್ತು ನಾಂಡೋದಾನ್ನ ಒಂಜಿ ದಿನ ಎನ್ನ ಕಂಡಣೆಯ ನಮಗೆ ಕೈತಲೇ ರಾಜ್ಯೋಡು ಸಾಮಂತೆ ಆತಿಪ್ಪನ ಪುಷ್ಕಳೇ ಪಣ್ಪನಾಯೇ ಆಸ್ಥಾನಗು ಬತ್ತೆ ಬತ್ತನೆ ಮಾತ್ರ ಅತ್ತು ಲೆತ್ತ ಜುಗಾರಿ ಅಣ್ಣ ನಮ್ಮ ಜುಗಾರಿಗೊಬ್ಬಕ ವಾ ಪೊರ್ತುಗೂ ಎನ್ನ ಕಂಡಣಿ ಆವೊಂದು ಪಂಡೇರ ಒತ್ತೊಂಡೇರು ಯಾನ ಅಂತ ಪೊರಟಿತ್ತೆ ಒತ್ತೊಂಡೇರು ಪುಷ್ಕಳೆಲ್ಲ ಎನ್ನಾರ್ಲ ಜುಗಾರಿ ಗೊಬ್ಬು ಗೊಬ್ಬುತು ಗೊಬ್ಬು ಗೊಬ್ಬುತು ಪೂರ ಕಳೆಯೋಣಿಯರ ಶುರು ಮಾಡ್ತೇರು ಎಂಕ್ಲೆನ ಕುಲತ್ತ ಗುರುಕ್ಲು ಬತ್ತು ಪಂಡೇರ ಅಮ್ಮ ಚಕ್ರವರ್ತಿಲು ಗೊಬ್ಬೊಂದು ಗೊಬ್ಬೊಂದು ಪೂರ ಕಳೆಯೊಂದುಳ್ಳೇರು ಎನ್ನ ರಡ್ಡು ಜೋಕ್ಲೆನ್ಲ ರತೊಟ್ಟು ಅಪ್ಪೆನ ಇಲ್ಲಿಗೆ ಕಡ್ಪಡಾಯೆ ಒಯ್ನು ಎಂಕ್ಲೆನ ಪ್ರಜೆಕ್ಲಾವಡು ಯಾನಾವಡು ಎಂಕ್ಲೆನ ಮಂತ್ರಿಗಳಾವಡು ಆಲೋಚನೆ ಮಾಡ್ತಾರೆ ಅಂಚನೇ ಅಂಡು ಪೂರ ಕಳೆತು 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 ಸಂಪೂರ್ಣ ರಾಜ್ಯನೇ ಪುಷ್ಕಳನ ಕೈக்கு ಪೋಂಡಪ್ಪೆ ಅಂದೆ ತುತ್ತನ ಒಂಜಿ ಸೀರೆಟು ಅಂಚನೆ ಎನ್ನಾರ್ಲ ಪೂರ ಆಭರಣ ದೆತ್ತು ಒಂಜಿ ಕುಂಟೋಟು ಎಂಕ್ಲ ನಿಷದ ಪೊರಡುತು ಕಾಡಿಗೆ ಬತ್ತ ಅಮ್ಮ ಯಾನು ಪುಟ್ಟನೇನೆ ಅರಮನೆಟ್ಟೆ ಮದುವೆ ಆತು ಪೋಯಿನೆಲ್ಲ ಚಕ್ರವರ್ತಿನ ಕೈ ಬತ್ತದು ಅಂತೆ ಎಂಕ್ ಕಷ್ಟ ಅನುಭವ ಇದ್ದಿ ಕಾಡಿಡು ನಡತ್ತು ನಡತ್ತು ಆ ಪೊರ್ತುಗು ಬಚ್ಚುಂಡು ಬಡವಾಂಡು ಅಂಗತ್ನಾಂಡು ಮೂಜಿ ದಿನ ಕರೆಂಡಮ್ಮ ದಾಯೆ ಗೊತ್ತುದ್ದಿ ಎನ್ನೊಟ್ಟಿಗೆ ಬತ್ತನಾರು ಪಣ್ಣೊಂದಿತ್ತೇರು the Damayanti ಈ ಸಾದಿಡೆ ಪೋಂಡ ನಿನ್ನ ಅಪ್ಪ ಇಲ್ಲಡೆಗೆ ಪೋಪುಂಡು ಈ ಸಾದಿಡೆ ಪೋಂಡ ನಿನ್ನ ಚಿಕ್ಕಮ್ಮನಾಡಿಗೆ ಪೋಪುಂಡು ದಾಯೆ ಪಣ್ಪರು ಸ್ವಾಮಿ ಎನ್ನಡ ಯಾನು ಪತಿವ್ರತೆಯಾತ ಈರನ ನಿರೆಳೆದ ಲೆಕ್ಕ ಬರಿಯರ ಈರನೊಟ್ಟಿಗೆ ಬತ್ತನಾಳ ಅತ್ತಂತೆ ಯಾನು ಅಪ್ಪೆ ಇಲ್ಲಡೆಗಾವಡು ಚಿಕ್ಕಮ್ಮನಾಡಿಗೆ ಪೋಪುನಾಳ ಅತ್ತು ಪಂಡೆ ಒಂಜಿ ದಿನ ಒಂಜಿ ದಿನ ಬಚ್ಚು ಬಚ್ಚದು ಕಾಡದ ನಡುಟ್ಟು ಒಂಜಿ ಕಲ್ಲಡು ಎನ್ನಾರು ಕುಳುದಿತ್ತೇರು ಆರನ ಜಕ್ಕಿಲ್ಟೆ ತರೆದೀತಿ ಆನನಿದ್ದರೆ ಐಡ್ದ ಬುಕ್ಕ ಸರಿ ನಿದ್ರೆ ಬತ್ತಿ ಜಮ್ಮ ಇಂಕ್ ಏಪ ಯಾನು ನಿದ್ರೆ ಹಿಡ್ದು ಲಕ್ಕದ ತೂಪೆ ಎನ್ನಾರಿದ್ದೀರು ಎನ್ನ ತರೆನು ಅವೇ ಕಲ್ಲಿಗೆ ದೀತು ಆರಿದ್ದೀರು ಕಾಡದ ನಡುಟು ಆರನ ಪುದರು ಬತ್ತು ಲೆತ್ತೆ ಎನ್ನನ್ನು ದಾಯೆ ಬುಡಿದು ಪೋಯರ ಬಣ್ಣದ ಬೊಬ್ಬೆ ಪಾಡಿಯೆ ಆಂಡ ಕೇವಲ ಪ್ರಾಣಿಗಳತ್ತಂತೆ ಎನ್ನಾರು ಹೂ ಒಂದು ಪಣ್ಣವಿದ್ದಿ ತೂಯಾರ ಎನ್ನ ಸೀರೆ ನೀರು ಬನ್ನಗ ತೂತಿತ್ತಾರ ಒಂಜಿ ಸೀರೆಟ್ ಸೆರಂಗು ಕೂಡ ಇದ್ದೆ ಅಂಡ ದಾಯೆ ಗೊತ್ತು ಐನು ಕೂಡ ತುಂಡು ಮಾಡ್ತದ ಆರ್ದೆ ತೊಂದು ಪತ್ತೇರು ಪಂಡ ಆರಿಗೂ ತುತ್ತಿಯರ ಕುಂಟು ಇದ್ದೆ ಅಂಡ ಅಮ್ಮ ಬಾಲೆ ಲೆತ್ತೊಂದು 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 ದುಂಬು ಬರ್ಪನ ಪೊರ್ತುಗು ಮಲ್ಲ ಒಂಜಿ ಮರಿ ಪೆರ್ಮರಿ ಎನ್ನನ್ನು ನಿಂಗೇರ ಶುರು ಮಾಡ್ತಂದ್ರೆ ಬೊಬ್ಬೆ ಬಾಡಿಯೆ ಬೊಬ್ಬೆ ಬಾಡಿಯೆ ಏರೋ ಒರಿ ಕಿರತೆ ಬತ್ತೆ ಕತ್ತಿಡ ಪೆರ್ಮರಿನ ಕೇರಿಯೆ ಆಂಡ ಎನ್ನ ಮಿತ್ತು ಕಣ್ಣು ಪಾಡಿಯೆ ಅಮ್ಮ ಯಾನು ಪತಿವ್ರತೆ ಪಂಡೆ ಯಾನು ವೃತ್ತಿಯಪ್ಪನ ಪಂಡ ತಾಯಿ ಗೊತ್ತುಂಡು ಮೇಲಿಗೆ ಕೈ ಬಾಡಿನಾಗ ಕಣ್ಣು ಬಿಡು ತಿಂಚ ತೂಯೆ ಕಣ್ಣು ಬುಳಾತ ಅಯ್ಯ ಬಸ್ ಮಾತು ಪೋಯೆ ದೇವೇರು ಮಲ್ಲಾರ ಎನ್ನ ಪಾತಿವ್ರತ್ಯದ ಬಲ ಎನ್ನನ್ನು ರಕ್ಷಣೆ ಮಾಡ್ತಂದ್ರೆ ಪಣತ್ತು ಅಳ್ಪಡ್ತು ದುಂಬು ಬತ್ತು ಬತ್ತದು ವರ್ತಕೇರನ ಒಂಜಿ ಗುಂಪು ಇತ್ತಂಡ್ರಿ ಆಕಳನ ಒಟ್ಟಿಗೆ ಬತ್ತು ಬತ್ತು ಬತ್ತದು ಈಡೆಗೆ ಬತ್ತೆ ಇತ್ತೆ ಪಂಡ್ಲೆ ಅಮ್ಮ ಚಕ್ರವರ್ತಿನಿ ಆತು ಪೋಯಿನ ವರ್ತಿ ಪೊಣ್ಣು ದಾಲ ಇದ್ಯಂತೆ ಚಿಕ್ಕಮ್ಮ ಎಂಕ ಗತಿ ಇದ್ದಿ ಬಣತೆ ನನ್ನ ನಿಜವಾಯಿನ ಪುದರ ಬಣತೆ ಅನ್ನು ಬರೋಡ ಬತ್ತು ನಾವು ಸರಿಯಾ ಐಕಬಡತೆ ಎಂಕ ಗತಿ ಇದ್ದಿ ಏರ್ಲ ಎಂಕಿದ್ದಿ ಈರೇ ಎಂಕ ರಕ್ಷಣೆ ಕೋರಡು ಪಣ್ಪನ ಬಾವಟು ಈರನ್ನ ಕೈತಾಡೆಗೆ ಬತ್ತೆ ಬೇತೆ ದಾಲ ತಪ್ಪು ತೆರಿಯೋಡ್ಚಿ ಅಪ್ಪೆ ಅಪ್ಪೆ ನಿನ್ನ ದುಃಖದ ಸಂಗತಿ ಪೂರ ಏನಡ ಪಂಡ ಅಂಡ ಒಂಜಿ ಪಾತ್ರ ಪಂತೊಲಿ ಈ ನಕ್ಕಣ ಮಗಲು ಇಂಚಿನ ಸ್ಥಿತಿ ಬೈದಿನ ದುಂಬೆ ಪಂತೊಂದಂಡ ಯಾನ್ ಇಂಚ ಮಲ್ತದೆ ಅಪ್ಪೆ ಯಾನ್ ತಪ್ಪು ಮಲ್ತೆ ಆ ಮನಸ್ಸು ಎಂಕ ಕೊರಗುಂದುಂಡು ಹಾವಡೆ ಮಲ್ಲಜ್ಜಿ ನಾನಾಂಡಲ ಸತ್ಯ ಸಂಗತಿ ತೆರಿನತ್ತ ಈ ನಾನು ಇಂಚಿನ ಪೊರೆಬಲ್ಲಿ ಇಂಚಿನ ಈ ಕಪ್ಪು ಕುಂಟು ತುತ್ತೊಂದು ಪೊರೆಬಲ್ಲಿ ಹೆಡೆನ ತುತ್ತೈದ ಆ ಪಟ್ಟೆ ಸೀರೆನ ತುತ್ತದು ಬಂಗಾರನ ಪಾಡುದು ಈ ಮುತ್ತೈದೆ ಅದು ಪೂಡಪ್ಪೆ ಇಂದ ಈ ಸೀರೆ ಬಂಗಾರ ತುತ್ತನಪ್ಪೆ ಅತ್ತದಾದಲ್ಲ ಇಂಕ ಒಣಸ್ತ ವ್ಯವಸ್ಥೆ ಮಲ್ಪುವಾರ ನಿಗುಲೇನೆ ಕುಟುಂಬಡು ಉಲೈಲೆಪ್ಪುನ ಕಾರ್ಯಕ್ರಮ ಕಣ್ಣೀರು ಜಪಡ ಒಂದು ಬಡವುಡು ಬೈದಿನ ಒಂಜಿ ಬ್ರಾಣಾಗಿ ಒಂಜಿ ಪುಂಡಿ ನುಪ್ಪು ಮಾಡಂದೆ ಈ ನಮ್ಮನೆ ಬೋಗರ ದುಃಖ ಬಾತೇರು ಹೊರತ ಯಾನ್ ಬತ್ತದು ಪೊರ್ತೆ ತಾಂಡು ಉಂತುದು ಪೊರ್ತೆ ತಾಂಡು ಆ ನಮ್ಮನೆ ಅವನು ಇರಬಾರ್ದಾರು ಒಂದು ಅರ್ಥ ಉಂಡ ನಿಕುಲು ಈ ಪೊಂಜೋಲ್ ಎರಡು ಜನ ಸೇರಿದ ñಕ್ಕು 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 ಮುಗಿಯಾರಜ್ಜಿ ಸ್ವಾಮಿ ಮನಸ್ಸಿನ ಬೇಜಾರು ಜೀವನೊಡ್ಚಿ ದುಃಖ ಮಲ್ಪುಡ್ಚಿ ಕೋಪ ಮಲ್ಪುಡ್ಚಿ ಅಂದು ಉಳಾಡಿ ಪುರಿ ಸೈಯೊಂದುಂಡು ಐಕದ ನಮ್ಮ ಮಾತೆಲ್ಲ ಮನಸ್ಸು ಮಲ್ಪುಕತ್ತೆ ಮನಸ್ಸು ಮಲ್ಪ ಅಪ್ಪ ಉಣ್ಪಿನತ್ತ ಉಣ್ಕ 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 ಪೊಯ್ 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 ಬಲೆ ಅಪ್ಪೆ ಅಮ್ಮ ಪುನಸಾಂಡಿ ಸಂತೋಷ ನಿಂಗ್ ಬೈದಿನಂಚಿನ ಪ್ರಾಣಿಯರು ಸಂತೋಷ ಪಡೆಯರು ನಮ್ಗೆ ಮನಸ್ಸಿಗೆ ಸಂತೋಷ ಅಂಡಿ ಅಪ್ಪೆ ನನ್ನ ದುಂಬುಗೆ ಈ ದಾದ ಮಲ್ಪುಡೊಂದುಲ್ಲ ಅಪ್ಪೆ ಅಮ್ಮ ನಿನ್ನ ನಿನ್ನ ಸಿದ್ದಪ್ಪೆ ಬೋಡೈನ ಪದ್ದೈ ಬಂಗಾರು ಸೀರೆ ನೇರ್ಪುರಗಂತ ರಾಶಿ ಮಾಡ್ದೇರು ಹೊರ ತುತ್ತುದಿ ಆಯ್ತಾದು ಬರಡೊಂದು ಬಂಡದು ನಿನ್ನ ಅಪ್ಪೆನ ಆಸೆ ಹೊರ ತುತ್ತೊಂದು ಬಲ ಪೋ ಆ ಒಂಜಿಲ ಬೊಡ್ಚಿಂಗ್ ವಾ ಸೀರೆಡೆ ಅನು ಬತ್ತೇನೋ ಅವೇ ಕುಂಟುಡು ಒಂದುವೇ ಸೀರೆಡೆ ಎನ್ನಾರಿನ ಸೇರೋಡು ಪಣ್ಪುನವೇ ಎನ್ನ ಸಂಕಲ್ಪ ಆರು ವಾ ಸ್ಥಿತಿಟ್ಟು ಉಳ್ಳೇರೋ ಗೊತ್ತುದ್ದಿ ಅವಲಂದು ಎಂಕ್ ಪಡ್ಡೋಯ್ ಬೊಡ್ಚಿ ಕಂಡನೆ ದುಕ್ಕೊಡು ಪುನಗ ಬೊಡದಿಗೆ ಸೀರೆ ರವಕ್ಕೆ ಈ ಬಂಗಾರಪುರ ಬೋಡ ಅಪ್ಪೆ ಒಂದು ನಿಜವಾಗಿ ಒಂದು ಪೊಣ್ಣನ ಗುಣ ನಿನ್ನ ಪಾತ್ರ ಸತ್ಯ ಅಪ್ಪೆ ಪ್ರತಿರೋಧೆ ಪೊಣ್ಣು ಪಣ್ಪುಡು ಈ ಸಾರ್ಥಕ ಜೀವನೋಡು ಪಡೆಯನಂಚಿದ್ರೆ ಈ ಪುರ್ತು ವಾ ಸೀರೆನ ತುತ್ತೊಂದು ಯಾನು ಬತ್ತೇನೋ ಅವೇ ಸೀರೆನ ತುತ್ತೊಂದು ಎನ್ನ ಅಪ್ಪೆ ಇಲ್ಲಡೆಗೆ ಮೇರನ ಎನ್ನ ಒಂಜಿ ಪಾತ್ರ ನಾನಲ್ಲ ನಡಪಾದ ಕೊರ್ಪಣ ಈ ಇಂಚ ನಡತೊಂದು ಪೋರಬಲ್ಲಿ ದಂಡಿಗಿಡ ಕೊರ್ಪೆ ದಂಡಿಗಿಡ ತುಂಬರೆ ಬೋಲ್ ನಕ್ಕಲು ಉಳ್ಳೇರು ಈ ದಂಡಿಗಿಡ ಕೂತೊಂದು ನಿನ್ನ ನಿನ್ನ ಅಪ್ಪಾಜಿನ ಇಲ್ಲಡೆಗೆ ಪೋಡಪ್ಪೆ ಸ್ವಾಮಿ ಪೂರ ಪಂಡೇರಮ್ಮ ಅಂದು ಪ್ರತಿ ಒಂಜೆಲ್ಲ ಯಾನು ಬೊಡ್ಚಿ ಬೊಡ್ಚಿ ಪಂಡೆ ಅಂಡ ಒಂಜಿ ದಂಡೆಗೆ ಹಾ ಹಾ ದಯಪಂಡ ಇತೊರ್ತು ನಡತದು ನಡತದು ಬಚ್ಚಿದು ಒವ್ವ ಒಂಜಿ ಸ್ಥಿತಿಗೆ ಬತ್ತನಾಲು ಕುಡೈ ಏರೊಂದು ಗೊತ್ತಾಯಿ ನಡ್ಬೇಕ ನಡಪೆರೆ ಬಲ್ಲಿ ಪನ್ಪಿನ ಉದ್ದೇಶಗಳು ಆ ಸಿದ್ದಪ್ಪೆ ದಂಡಿಗೇನು ಕೊಡ್ತೇರು ಆ ದಂಡಿಗೇಡು ಕುಲೊಂದು ಪೋಯ್ನವ ಚಿಕ್ಕಮ್ಮ ಪೋತು ಬರ್ಪೆ ಪೋತು ಬರ್ಪೆ ಪೋತು ಗಮನೀಯ ದಣವ ನಿಳಿದು ಸಿಂಧೂರ ಗಮನೆ ಅಂದಣವ ನಿಳಿದು ತಾಯಿ ತಂದೆಯರಡಿಗೆ ಶೋಕದೊಳು ವಂದಿಸಿ ತನ್ನ ವಿಧಿಗಳಿಷ್ಟಾದುದು ನೊಂದುಕೊಂಡವರು ತಳ್ಕಿಸುತ್ತ ಸಿಂಧೂರ ಗಮನೆ ಅಂದಣವ ನಿಳಿದು ಓ ವಾ ಜನ್ಮೋಡು ಒಂಜಿ ಪಾಪನು ಮಲ್ತಿದ್ದೇನ ಅತ್ತಂದಂಡ ವಾ ಜನ್ಮೋಡು ಸಂಸಾರನು ಹಾಳು ಮಲ್ತೇನ ವಾ ಜ ಕಾರಣಗು ಅಪ್ಪೆ ಜೋಕ್ಲೇನು ದೂರ ಮಲ್ತೇನ ಆ ಪಾಪದ ಲೇಪ ಈ ಜನ್ಮೋಡು ಎಂಕ್ ಅಂಟುಂಡಾದ ಅನ್ನ ಎನ್ನ ಬಾಲೆದ ಓಡೆ ಪೋಯಲ್ ಪನ್ಪುನವೇ ತೆರೀಜಿ ಪೋಯಿನಂಚಿನ ಸುದೇವೆರು ಓಲೇರು ತೆರೀಜಿ ಅಂಡ ಎನ್ನ ಮಗಳು ಎನ್ನ ಕೈತಡೆ ಬರುವಲ ದಾನೆ ಮಲ್ಪೊಡಿಯಾನು ಯಾನ್ ಎಕಡೆ ಬತ್ತದು ಪಿರವುಡು ಉಂಟುದು ಆತಂಡು ಸುದೇವೇರು ಅಂದು ಯಾನು ಪಂಡಿ ಪಾತೆರ ನಡಪಾದು ಬತ್ತರ ಯಾನು ಪೋಯಿ ನಡೆದ ಬೇಲೆ ಆ ಒಂದೇ ಯಾನು ಪಿರ ಬರುವೇನ ಪಾತೆರ್ನ ಬುರ್ಚಿ ವರ ತಿರುಗುತ್ತೂಲೆ ಏರು ಮಾಡು ಬಾಲೆ ತಮ್ಮೇರೆ ದಮಯಂತಿ ಕಾರಿಗೆ ಬೂರೊಂದೆ ಲಕ್ಕೋನ ಮಗ ನೀನನ್ನು ಕೊಡಾರ ತೂಪೇನ ಇಜ್ಜಾಪನ ಪುನಂಜನ ಎತ್ತೆ ಎನ್ನಡ ಇತ್ತನು ಬಾಲೆ ಅಂಡ ಈ ಪೊರ್ತುಗು ಎನ್ನ ಕಾರುಗು ಅಡ್ಡ ಬೂರೊಂದುಲ್ಲ ಒಂಜಿ ಊರ್ದ ರಾಣಿಯಾದು ಮೆರೆಯುನಂಚಿನ ನಿಕ್ಕು ಇಂಚಿತ್ತಿ ಕಷ್ಟ ಬತ್ತನೇ ಬನ್ಪುನ ಎತೆಯ ನಡು ಉಂಡು ಮಾಲೆ ಅಂಡ ಎನ್ನ ಒಟ್ಟುಗಿತ್ತನ ಪುರು ಬಾಲೇನು ಅಕಲ್ನ ಮೋನೆ ಅಕಲ್ನ ಬುಳಿಪುದ ಮೋನೆ ತುಯ್ಯರ ಆವಂದೆ ಈ ಓಲು ಉಲ್ಲಾ ಪನ್ಪುನ ವಿಚಾರ ತೆರಿಯರ ಬೋಡಾದು ಸುದೇವರನ್ನು ಕಡಪುಡಿಯ ಅರ್ನ ಒಟ್ಟುಗು ಬತ್ತನ ಬಾಲೆ ಎನ್ನ ಒಕ್ಕನುಗು ಓ ಬಣ್ಣದ ಇಡೆ ಮುಟ್ಟ ಬತ್ತತ್ತ ಮನಸ್ಸುಗೊಂಜಿ ನಿಮ್ಮನ ಅದು ಪೋಂಡು ಬಾಲೆ ಅಪ್ಪಾಜಿ ಈ ಜೋಕುಲ್ನ ಮೋನೇನು ತೂಲ ಕಡೆ ಕನ್ನಡು ಕೊಡಿ ದುಃಖನು ದೆತ್ತೊಂದುಲ್ಲ ಅಪ್ಪೆ ಬೋಡು ಅಪ್ಪೆ ಬೋಡು ಬನ್ಪುನ ಆ ಒಂಜಿ ಜೋಕುಲ ಬುಲಿಪುನ ಏನಾಡ್ದು ತುಯ್ಯರ ಆ ಒಂದುಜ್ಜಿ ಇನ್ನೇನು ಮಾತ ತುಯ್ಯರ ಯಾನು ಬದುಕುದುಲ್ಲ ತಾ ಬನ್ಪುನ ಬೇಜಾರು ಎನ್ನಡ ಉಂಡು ಅಂಡ ನೀನನ್ನು ತೂದಾನಗ ಎನ್ನ ಕರ್ಲೆ ಒಯ್ತದೆತ್ತನಂಚಿನ ಅನುಭವ ಆ ಒಂದುಂಡು ಈ ತುತ್ತನಂಚಿನ ದುತ್ತೈತ ಈ ಉಪ್ಪುನಂಚಿನ ಆ ಸ್ಥಿತಿ ಉಂದೇನು ತೂದಾನಗ ಈ ಓಲ್ ಇತ್ತನ ಏತು ಬಂಗನು ದೆತ್ತೊಂದಿತ್ತನ ನಿನ್ನ ಜೀವನ ಇಡೆಮುಟ್ಟ ಎಂಚ ನಡತ್ತನ ಬನ್ಪನವೇ ಎಂಕಿ ತೆರಿಯಂದು ಬಾಲೆ ಓಲಿತ್ತ ಮಗ ಈತ ಕಾಲ ಅಪ್ಪಾಜಿ ಬಾಲೆ ಜುಗಾರಿಡು ಪೂರ ಕಳೆಯುಂಟು ಕಾಡಿಗೆ ಪೋಯಿನ ವಿವರ ಇರೆ ಗೊತ್ತಿಪೋಡು ದಾಯಪಣ್ಣ ಜೋಕ್ಲೆನೇ ಇಡೆ ಕಡಪಡದಿತ್ತೆ ಇದೇನು ಅಲ್ಪಡ್ದು ಬತ್ತನಂಚಿನ ಪುರೋಹಿತರು ಪಂಡೇರತ್ತ ಮಗ ಮೂಜಿ ದಿನ ಕರಿಬುಕ್ಕ ಕಾಡಿಡು ಎನ್ನ ಕೈಲ ಬುಡದು ಎನ್ನಾರು ಓಡೆಗೆ ಪೋಯಿರುಂದೇ ಗೊತ್ತುದ್ದೆ ಅಪ್ಪಾಜಿ ಸರಿ ಅಲ್ಪಡ್ದು ಬುಕ್ಕ ಚೇದಿ ದೇಶೋಗು ಎನ್ನ ಚಿಕ್ಕಮ್ಮನ ಇಲ್ಲತ್ತೆ ಹಾ ಅಡೆ ಪೋಯೆ ಭಾರಿ ಅಡ್ಡೆ ವಾ ಕಷ್ಟಲ ಅಜ್ಜಿ ಅಂದ ಸುಕೊಟ್ಟು ಅಲ್ಪ ದಿನದೆತ್ತೋ ನಿಪ್ಪನ ಪೊರ್ತುಗೆ ನಾಡೊಂದು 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 ನಮ್ಮ ಗುರುಕುಲು ಅಡೆಗೆ ಬತ್ತೇರು ಸರಿ ಎನ್ನ ಗುರುತು ಪತ್ತೇರು ಎನ್ನನ್ನು ಲೆತ್ತೊಂದು ಇಡೆಗೆ ಬತ್ತೇರು ಆಂಡ ಒಂಜಿ ಎಂಚಿನ ಮಗ ಜೋಕ್ಲೆನ ಮೋನೆ ತೂನಾಗ ಎನ್ನಾರೆ ನೆನಪ ಒಂದುಂಡು ಎನ್ನ ನೆಂಚಾಲ ನಾಡಿಯಾರು ಇತ್ತೆ ಯಾರ್ಲ ಎನ್ನ ಒಟ್ಟಿಗೆ ಇತ್ತಿನ ಏತ್ ಎಡ್ಡೆ ಬಣ್ಣತ ಎಂಕ್ ಬಂಜಿ ಬೇಯುಂತುಂಡಪ್ಪಾಜಿ ಅಪಗಂದಾಂಡ ಜೋಕುಲ್ನ ದುಃಖದ ಎದುರು ಕೂಡ ನಿನ್ನ ದುಃಖದ ಕಡುಮುದ್ದು ಮಗಳೇ ನೀ ದುಗುಡಗೊಳ್ಳಲು ಬೇಡ ಅಂದಬಾಲೆ ಪಡವಿ ಮೂರರೊಳ್ಳಿಲ್ಲ ರಮಣ ಅಡಗಿಕೊಂಡಿದ್ದೇರೋ ಹುಡುಗಿ ಸೋವೆನು ಎಂದು ಯಾನು ಕೊಣದು ಬರ್ಪೆ ತೊಡೆದರು ಕಣ್ಣ ಜಲವನು ಅಪ್ಪಾಜಿ ನಿನ್ನ ಕಂಡನಿ ಕೈ ಬಿಡ್ದು ಪೋಯಿ ಬೊಕ್ಕ ಈ ಈತ ಕಾಲ ಮುಟ್ಟ ದುಕ್ಕೊಡು ಇತ್ತ ಬನ್ಪುನೇನೆ ಯಾನ್ ಇನಿ ಮುಟ್ಟ ಎನ್ನೊಂದಿತ್ತು ನಾಯೆ ಅಂಡ ಅಪ್ಪೆ ಇಲ್ಲಗ ಬತ್ತಿ ಬೊಕ್ಕ ನನ್ನ ಆಂಡಲ ಈ ಪೊರ್ಲು ಪೊಲಿಕೆಡು ಸಂತೋಷೋಡು ಇಪ್ಪ ಬನ್ಪುನ ವಿಶ್ವಾಸ ಎಂಕಿತ್ತನು ಬಾಲೆ ಅಂಡ ದಾನೆ ಮಲ್ಪುಗ ನಿನ್ನ ಕಣ್ಣಿಡ್ಲ ನೀರು ಜತ್ತೊಂದುಂಡು ಅಮ್ಮೆರೆ ಯಾನು ಎಂಚ ನನ್ನ ಬದುಕಡೆ ಬನ್ಪುನ ಎತ್ತೆ ಬಂತೊಂದುಲ್ಲ ಒರ್ತಿಯೇ ಬದುಕೊಡತ್ತ ಅರ್ಥಾಂಡು ಕೈಪತ್ತಿ ಕಂಡನಿ ಒಟ್ಟಿಗೆ ಇದ್ದೆಂದಾಂಡ ಈ ಲೋಕಡು ಏತೋ ಅಪವಾದಲು ಬರ್ಪಂಡು ಓವು ಇತ್ತಿನದಾದ ಪ್ರಯೋಜನ ಪಡ್ಲಿ ಅತ್ತ ಭಲೆ ಎತೆ ಮಲ್ಪಡ ನೀನಾನು ಎಂಚ ಯಾನು ನಾಡುದು ಬತ್ತೆನ ಅವೇ ಲೆಕ್ಕನೆ ಲೆಕ್ಕನೆ ನಿನ್ನ ಕೈಪತ್ತಿನಂಚಿನ ನಳೆ ಮೂಜಿ ಲೋಕಡು ಓಲೆ ಇತ್ತೆಂದಾಂಡ ಆಯನ ನಾಡುದು ಕೊಣಪನಂಚಿನ ಬೇಲೆನಿ ಯಾನು ಮಲ್ಪುವೆ ಮಗ ಈ ಎತೆ ಮಲ್ಪಡ ಸರಿ ಕಡೆ ಕನ್ನಡ ಕೊಡಿ ದಿಕ್ಕೋನು ದೆಪ್ಪಡ ಈ ಪುರ್ಲುದ ಜೋಕುಲ್ ರೆಟ್ಟಿ ಇತ್ತೊಂದು ದಿನದೆತ್ತೊಲ್ಲ ನಿನ್ನ ಕಂಡನೇನು ಯಾನು ಲೆತ್ತೊಂದು ಬರ್ಪೆ ಮಗ ಆವು ಅಪ್ಪಾಜಿ ಆವು ಆವು ಸುದೇವರೇ ಓ ಈ ಪೊರ್ತುಗು ಎನ್ನ ಪಾಲುಗು ಈರೆ ದೇವೇರ ಅದು ಪೋಯರು ಹಾ ದಾಯೆಂದು ಪಂಡ ಎನ್ನ ಮಗಳೇನು ಕುಡವರ ತೂಪೆ ಪನ್ಪುನ ವಿಶ್ವಾಸನೆ ಎಂಕಿಜ್ಜಾಂಡು ಸ್ವಾಮಿ ಆಂಡ ಕಡೆಕ್ಲ ಈರು ಕೊರ್ನಂಚಿನ ಪಾತೆರಡು ಒರಿಪಾದು ಎನ್ನ ಮಗಲೇನು ಎನ್ನ ಕಾರ ಮುದಲಿಗೆ ಎತ್ತಾದು ಕೊರಿಯರು ಎನ್ನ ಪ್ರಯತ್ನಗೂ ದೇವೇರು ಫಲ ಕೊರಿಯರು ಆವಡು ಮನಸ್ಸುಗೊಂಜಿ ಸಲ್ಮಂತ ಆದು ಪೋಂಡು ಆಂಡ ಇರಡ ಕುಡ ಒಂಜಿ ಪಾತೆರ ನನಲ ಸಮಸ್ಯೆ ಉಂಡ ಸಮಸ್ಯೆದ ಅಲತ್ತು ಒಂಜಿ ಉಪಕಾರವನು ಇರು ಮಲ್ಪೋಡು ಎಂಕ್ ಎನ್ನ ಮಗಲೇನು ಎಂಚ ನಾಡುದು ಕೊಣತಾರ ಅವೇ ಪ್ರಕಾರ ಎನ್ನ ಮರ್ಮಾಯನ ಅಂಚ ಪಂಡಂದಾನ ನಳನು ಆಯೆ ಓಲು ಉಲ್ಲೇ ಪನ್ಪನ ವಿಷಯ ತೆರಿದು ಇಡೆ ಮುಟ್ಟಲೆ ತೊಂದು ಬರ್ಪರ ನಿಕಲೆಗಿಂದುವೇ ಆಂಡು ಚಿಂತಿಸಬೇಡಯ್ಯ ನೃಪತಿ ಚಂತಾಸನಾಗಯ್ಯ ಕಂತುವ ಗಜ ಬರೆದಂತಹುದು ಕಾಂತೆಯ ಪುಣ್ಯಕ್ಕೆ ಕೋಡಲ್ಲಿಹುದು ಚಿಂತಿಸಬೇಡಯ್ಯ ನೃಪತಿ ಸಂತಸನಾಗಯ್ಯ ಅಯ್ಯ ನರಮಾನ್ಯಾಗ ಸಮಸ್ಯೆ ಮುಗಿಯರಜಿ ಸಮಸ್ಯೆದ ಮಿತ್ತ ಸಮಸ್ಯೆ ಉಂಡು ಮನ್ಪಿನಕ್ ನಿಕಲ ಬದಿಕೆ ಜ್ವಲಂತ ಸಾಕ್ಷಿ ಎಂಚಾಂಡ್ಲ ಮಗಲೆನ್ನ ಅರ್ಧ ಕೊರ್ಲಿ ಅರ್ಧ ರಾಜ್ಯವನ್ನು ಕೊರ್ಪೆ ಈರಿಯನ್ನ ಗುರುಕುಲು ಈರಿನ ಮುಂಡೆ ದೇವರು ಜಿಂದು ಹೊರಬಂಡ ಅಂದು ಸ್ವಾಮಿ ಈಚೆ ಮಗಲೇನು ಕಂತು ಕೋರ್ನಿ ಇಡ್ಬೇಕ ಮಗಲ್ನ ಕಂಡನನ್ನ ಅರ್ಧ ಕೋರ್ಲಿ ಸ್ವಾಮಿ ಎಂಕುಂದುವೇ ಬೇಲೆನ ಒಂಜಿ ಪಾತೆರ ಪನ್ಪ ಇರಡ ಕತ್ತಲದ ತಾದಿಡು ನಡಪುನ ಅಯಗ್ ಕೈಟುಪ್ಪುನ ತಿಬಿಲದ ದೀಪನೆ ಮಲ್ಲ ಹತ್ತೆ ಅವೇ ಒಂಜಿ ಸಾದಿನ ತೋಜಾವಚ್ಚ ಅಂದು ಬೊಲ್ಲೊಡು ಗೋಪುರಾಗ ಮುಂಡೆ ಹೋದ ಮಲ್ಲ ಅಂಡದಾನೆ ಅವರ ಆರಾಧ ಬತ್ತು ಏತ ಅಂಚನ ಅಂಚ ಪಂಡದು ಇರಡನೆ ಪಣ್ಣೊಂದುಲ್ಲೆ ಆ ಸರಿ ಮಲ್ಲಜ್ಜಿ ಅಂಡ ಯಾನಿಲ್ಲಡೆ ಪೋಂದೆ ಸರ್ ಆಜಿ ಏಳು ತಿಂಗೋಲಾಂಡು ಎಂಕಲಾ ಒಂಜಿ ಬೊಡ್ದಿ ಬಾಲೆಯಲ್ಲಿ ಉಳ್ಳೆರ ಬಂದ್ಮಿನ ಒಂಜಿ ಚೂರಲ್ಲ ಮಂಡೆ ಬಿಚ್ಚ ನಿಕಲೇ ಬೋರ್ಚ ಅಂದಪ್ಪ ಓ ಆಂಡಲ ಈರಿಯನ್ನ ಗುರುಕುಲೋದ ಪರಂಪರ ಒಂಜಿ ವಿಚಾರೋಡು ಯಾರು ಪಂಡೊಂದುಲ್ಲೆ ಆಯ್ನಾತು ಬೇಗ ಓಲೆ ಇತ್ತೆಂದಾಂಡಲ ಆ ನಳನ ಈರಿ ಇಡೇಲೆ ತೊಂದು ಬರೋಡು ಒಂಜಿ ವೇಳೆ ಅಂಚ ಮಲ್ತಾರದಾಂಡ ಅರ್ಧ ರಾಜ್ಯ ನೀರೇಗೆ ಕೊರ್ಪು ಮೊಲೆಲ್ಲೇ ತೊಗೊತ್ತಿನಿಗೆ ಅರ್ಧ ರಾಜ್ಯ ತೆಗೆದು ಬಾಯಿಡು ಇದು ಕೂಡ ಮೊಲ್ಲ ಖಂಡನೆ ತೊಗೊತ್ತಿನಿಗೆ ಅರ್ಧ ರಾಜ್ಯ ಒಟ್ಟು ಒಂಜಿ ರಾಜ್ಯ ಒಪ್ಪು ನಿಕ್ಕುಲ್ ಖಂಡನೆ ಬಡ್ದು ಓಲುಂತುವಾರು ಅಂಚತ್ತು ಒಂಜಿ ವೇಳೆ ಮೊಕ್ಲಿನ ಒಟ್ಟು ಮಲ್ತಾರ ನಾನು ಅವೆರ್ದು ಮಲ್ಲ ರಾಜ್ಯ ಇಂಕ್ ಬೋಡೆ ಅಂಚ ಓಲಾಂಡ ಎಂಚಾಂಡ ಬದುಕೋನ ಎಂಕ್ ಸಂಸಾರ ಸಾಮ್ರಾಜ್ಯದ ಮಿತ್ತು ಬೇಕ ಸಾಮ್ರಾಜ್ಯ ಒರ್ಚಿ ಇಜ್ಜಿ ಅಪಗಂಡ ಸ್ವಾಮಿ ಕಾರ್ಯ ಎನ್ನ ಬೊಡದಿ ಬಾಲೇನು ಬಕ್ಕ ಸ್ವಾಮಿ ಕಾರ್ಯನು ಆಯ್ನಾತು ಬೇಗ ಮುಗಿತು ಬರ್ಪೆ ಮಂಡೆ ವೆಚ್ಚ ಅಬ್ಬಾ ತಿರುಗು ತಿರುಗು ತಿರುಗಿದ ಮಸ್ತ್ ವಿಷಯ ಸಂಗ್ರಹ ಅಂತಂದು ಕೂಡ ಕುಂಡಿನಾಪುರಕ್ಕೆ ಮತ್ತೆ ಅರಸುಲೇ ಅದರ ಮೇಲ್ಬರುತ್ತ ಅಯೋಧ್ಯವ ಪಕ್ಕೆನು ಕೇಳಿ ನೀವು ಮುದದೊಳ ದೊರೆ ಋತು ವರ್ಣ ಮಂದಿಸಿದನು ಕೇಳಿ ನೀವು ಒದಗಿನೊಳವನಲ್ಲಿ ಸೇರಿಕೊಂಡಿಗನೋರ್ವ ಕೇಳಿ ನೀವು ಅದು ಕುದ ಕಪ್ಪು ಮೈ ತಂದೆಲ್ಲ ಡೊಂಕುಗಳು ಕೇಳಿ ನೀವು ಓ ಸುದೇವ ಮಹಾರಾಜರೇ ಪೋಯಿನಂಚಿನ ಬೇಲೆ ಕಾಯ ಪರಂದ ದುಂಬು ಪೋಯಿನ ವಾರಾಜ್ಯೋಗಳ ಪೋವಂದೆ ಸರ್ತ ಯಾನ ಅಯೋಧ್ಯೆಗೆ ಪೋಯೆ ಅಯೋಧ್ಯೆಗೆ ಅಂದು ಅಲ್ಪ ಅಯೋಧ್ಯದ ಅರಸುಲು ಏನಂತದು ಬಾರಿ ಗೌರವಿಸೇರು ಎಡ್ಡೆ ಮರ್ಯಾದೆ ಪೂರ ಕೋರಿಯರು ಅವು ಇತ್ತನ ಬೆತ್ತ ಮಧ್ಯಾಹ್ನ ಪೊರ್ತುಡು ಒಣಸು ಮಲ್ಪುಲೇಲ ಅಂದ್ ಬಂಡೇರು. ಅಯ್ಯೋ ಪುಣ್ಯಾತ್ಮ, ಯಾನು ಪಂಡಿ ಬೇಲೆ ಎಂಚಿನ ಈ ಮಲ್ತನವು ಎಂಚಿನ ಒಣಸದ ವಿಷಯ. ಒಣಸು ಮಲ್ಪರೆ ಮಾತ್ರ ಬಂತೀನಿ ಅಲ್ಲ ಸುರು ಮಲ್ತು ಜಾನು. ಒಣಸು ಮಲ್ಪರೆ ಬಂಡೇರು ಎಡ್ಡೆ ವ್ಯವಸ್ಥಿತವಾಯಿನ ಒಣಸು ಒಂಜಿ ಕಜಿಪ್ಪು ಏಳೆಡ್ಮೆ ಬಾಗಿತ ಕಜಿಪ್ಪು ಇತ್ತನು ಅವು ಪಂಡದ ಪ್ರಯೋಜನ ಆನಮನೆದ. ಸುದೇವಾ, ಒಂದು ಅರಮನೆಟ್ ಅರಸುಲ್ಲ ಅರಂತರೆ ಆಪುನಂಚಿನ ಆ ಒಂಜಿ ವ್ಯವಸ್ಥೆಲು ಏಪಲ ಎಡ್ಡೆಲೆ ಉಪ್ಪುಂಡು ಆಂಡೆ ಇನ್ನ ಒನಸದ ವಿಚ ಯಾನು ಒನಸಂಚೆ ಖಾಲಿ ಕಜಿಪು ವಾಡ್ನೆತ ಆಜಾದಿನದ ಬಗ್ಗೆ ಮಾತ್ರ ಬಂದಿನಿ ಒನಸಾತಿಜ ಇಜ್ಜಿ ಸುರು ಮಲ್ತಿಜೆ ನಾನು. 5 ಪಕ್ಕ ನುಪ್ಪು ಬತ್ತುಂಡು, 5 ಪಕ್ಕ ಸಾರು ಬತ್ತುಂಡು, ಕೊತ್ತೇಲು ಬತ್ತುಂಡು, ಮೇಲಾರ ಬತ್ತುಂಡು, ಮೆಣಸಿನಕಾಯಿ ಬತ್ತುಂಡು. ಅವು ಐವಡ್ ಬಕ್ಕ ಅಂಚೆನೆ ಅತ್ತ ಕ್ರಮ ಪ್ರಕಾರನೇ ಆಪು ನಾವು ಅಂದ್ ಯಾನ್ ಚೂರು ಚೂರೇ ಉಣೊಂದುಲ್ಲ ಗಡಿಬಿಡಿದಾಯ ಮಲ್ಪುರ್ ಮಾರ್ರೆ. ಇತ್ತ ವನಸೆ ಆತಿಜ ಇಜ್ಜಿ ವನಸಾತಿಜಿ 5 ಪಕ್ಕ 4 ಬಗೆತ್ತ ಪಾಯಸ ಬತ್ತುಂಡು. ಪಾಯಸ ಅಂದು ಆಂಡೆ ಎನ್ನ ಎನ್ನ ಮರ್ಮಯ ನಳೆವು ಹೋಳಿಗೆ ಬತ್ತುಂಡು, ಲಾಡು ಬತ್ತುಂಡು, ಜಿಲೇಬಿ ಬತ್ತುಂಡು, ಬೇತೆ ಬೇತೆ ನಮೂನೆದ ಒಂಜಿ 5 ಬಗೆ ಭಕ್ಷಲ ಬತ್ತುಂಡು. ಎಂಚಿನ ರುಚಿ ಬನ್ಪಾರು. ಯಾನು ಪಂಡಿ ಬೇಲೆ ಎಂಚಿನನೋ ಈ ಮಲ್ತನವು ಎಂಚಿನನೋ. ಅಯ್ಯೋ ದೇವ್ರ, ಯಾನು ಒಣಸು ಮಲ್ತಿನ ಮಾತ್ರ ನಲ್ಲ ಕೈ ದೆಕ್ಕುದುಜಿ ನನ್ನ ದೆಕ್ಕೊಡತ್ತೆ ಗಡಿ ಬಿಡಿದಾಯ ಮಲ್ಪುನ್ ಮಾರ್ರೆ. ಆವಡು ದುಂಬೊತ್ತನು ಕೈ ದೇಕದು ಎಂಕ್ ದಕ್ಷಿಣ ಪೂರ ಕೊರ್ಪಿನ ಅಂದಾಜು ಮಲ್ಪುನಾಗ ಯಾನು ಗಂಟೆ ಈತು ರುಚಿ ಅಟೀಲ್ ಮಲ್ತೀನಿ ಏರು ಮಾರ್ರೆ ಅಂದ್ ಗಂಟೆ. ಇಂದು ಎಡ್ಡೆ ಸಂಗತಿ ಅಂಡ ಪೇರಗು ಬತ್ತನಾಯಗು ಪೆತ್ತದ ಕಿರಾಯ ಗೆಂಡೆಗೆ ಅಂದು ಒಂದು ನಿಕ್ಕು ಮಾತ ಬೋಡಿತ್ತು. ಅವು ಸರಿ ಆತ ಮಂದ ಕೊರ್ಪಿನ ಪೇರು ಕೊರ್ಪಿನ ಪೆತ್ತ ನೂರು ತೂವಡ್ ಮನ್ಪಿನ ಆಸೆ ಅಂಡೆ ಅಂಚ ಕ್ರಾಯ ತೋರ್ತಾರ ಅಂಚ ಕೇಂಡೆ ಅಂದು ಅವೆಕ್ ಆತೊರ್ತನ ಒಂಜಿ ನರಮಾನಿ ಬತ್ತಿ ಪುಟ್ರಗಣ್ಣ ಎಂದು ಪುದರಿಗೆ ಎಂಜನ ಪುದ ಮಂಡ್ಯಪ್ಪ ಎಂಜನ ಪುದಾರ್ ಉಂಡದು ಐದು ಪಕ್ಕ ಒಂಜಿ ನರಮಾನಿ ಬಂಡ ನರಮಾನಿ ಅತ್ತು ಕೂಲಿ ಒಲ್ಪೊಂಡ ಮೋನೆ ಒಲ್ಪೊಂಡ ಕಣ್ಣು ಒಲ್ಪೊಂಡ ಕೈ ಕಾರು ಒಲ್ಪೊಂಡ ತೋಜರ ಸಾಧ್ಯನೇ ಸ್ವರ ಮಾತ್ರ ಕೇನುಂಡು. ಪುಣ್ಯಾತ್ಮ ನರಮಾಣಿ ಬಂಡ ನರಮಾಣಿ ಆತದ ಬಂಡ ಬೊಕ್ಕ ಆಯ್ನ ಎಂಚಂದ ಬನೋಡು ವಿಕಾರದ ಅಧಿಷ್ಠಾತೃ ದೇವತೆ ಓಂದು ಕೆಂಡ ಆ ನರಮಾನಿ. ಹಾ ಹಾ ಅಂಚ ಬಂಡಿದ ಯಾನು ಈ ನರಮಾನಿ ಓಲುತ್ತೆ ಎಂದು ಕೆನ್ನಾಗ ದುಂಬು ಅವಳಿತ್ತೆಗೆ ಓಲು ಅವಳು ಬಂಡ ಓಲು ಅವಳು ನಳಚಕ್ರವರ್ತಿನೊಟ್ಟಿಗೂ ಕುದುರೆ ನೂದು ಕುದುರೆ ಕಾಸಾರೆ ಆದಿತ್ತೆ ಎಂದು ನಿಷಾದ ಅಂದು. ಸರಿಯಪ್ಪ, ಆಯನ ವಿಚಾರ ಬುಡ್ಕ ನಳೆ ಒಲ್ಲೆ. ಅವಾಗ ಈ ಮನುಷ್ಯ ಇಡೆ ಬರ್ರೆ ಕಾರಣದಾನೆಂದಿಗೆ ಅನ್ನಾಗ ನಳ ಮಹಾರಾಜೆ ಸೋತುರಿನ ಬೊಕ್ಕ ಅವಳು ಉಂತುನ ಸರಿ ಹತ್ತದು ಮಂಡದು ಕರ್ತ ಇಡೆಗೆ ಬರ್ತದು ಮೂಲು ಬೇಲೆ ಮಲ್ತೊಂದುಲ್ಲೇ ಬಂಡಿಪ್ಪ. ಹಾ ಹಾ ಸರಿ ಐದು ಬೊಕ್ಕ ಒಂಜಿ ಅಟ್ಟಿಲಿಂದ ಬಂಡ ಆ ನಮನೆದ ಅಟ್ಟಿಲು ಆಯ ಮಲ್ತನವ ಅಂದು ಆಯನೇ ಮಲ್ತಿನಿಗೆ ಅಟಿಲವು ಆನಿ ಮಗಲ್ಲ ಮದ್ಮೆದ ಬರ್ತುಡು ಒಂಜಿ ಔತನ ಕೂಟ ಅಂದ್ ಮಲ್ತು ಜರ ನಂಗೆ ಪೂರ ದಮಯಂತಿನ ಮದಿಮೆದ ಅಂದು ಆ ಅಟಿಲ್ ಉಂಡಿನ ನೆನಪ ಒಂದುಂಡು ಆತು ರುಚಿ ನರಮಾನಿ ಅಂಚ ಮೆನ ರೂಪ ಇಂಚ ಎಂಕ್ ದಾದನ ಒಂಜಿ ಅನುಮಾನ ಬತ್ತಿ ಬತ್ತೀನಿ ನಾನು. ಸುದೇವಾ, ಅಯೋಧ್ಯೆಗೆ ಪೋಯ ಅಲ್ಪ ಒಣಸು ಮಲ್ತ ಒಣಸು ತೆನಸದ ರುಚಿ ತೂಂಡುಂದಾಂಡ ಮಗಳಾಯನಂಚಿನ ದಮಯಂತಿನ ಮದಿಮೆದ ಬರ್ತುಡು ತಿಂದನಂಚಿನ ಆ ತೆನಸದ ಒಂಜಿ ರುಚಿ ತಿಕ್ಕಂಡು ಅಂದು. ಅಂಡ ಈ ಪಂಡನೆಕ್ ಒಯ್ಕಲ ಒಂಜಿ ಸಂಬಂಧ ಕೂಡುದು. ಒಂಜಿ ಕಣ್ಣು ಸರಿ ಉಂಡು ಒಂಜಿ ಕಣ್ಣು ಪೊಟ್ಟು ಕಣ್ಣು ತೋಚುತ್ತೀನಿ. ಒಲ್ಪದ ಅಯೋಧ್ಯೆ ಒಲ್ಪದ ನಳಚಕ್ರವರ್ತಿ ಈ ಅಡಿಗೆ ಮಲ್ಪನ ಎಂಚ ಅತ್ತ ಆ ಈ ತಿಂದನಂಚಿನ ತೆನಸು ಅತ್ತನ ದಮಯಂತಿನ ಮದಿಮೆ ಒಂಜೇ ಕ್ಲಾಸ್ ಆನಿದ ರುಚಿಯೇ ಮೂಲ್ಯ ಅಂತು ಅಂಚದೆ ಕೊಂಚ ಎಲ್ಲಿ ಅನುಮಾನ ಆತೆ ಅಣ್ಣಂದೆ ಕೊಂಜೇ ಕಲ ಒಂಜೇ ಕೊಂಜಿ ಸಾಮ್ಯತೆ ಬರೊಂದಿಜ್ಜಿ ದಾನೆ ಮಲ್ಪುನೆ ದಮಯಂತಿ ಅಪ್ಪಾಜಿ ನಿಕ್ಕದಾದಾಂಡ ಈ ವಿಚಾರಡು ತೆರೆಯುವ ಮಗ ಒಂಜಿ ಪಾತೆರ ಉಂಟು. ತಾತಕ್ಕೆ ಸಂಶಯಗಳೇತಕ್ಕೆ ಯಾತಕ್ಕೆ ತಾತಕ್ಕೆ ಸಂಶಯಗಳಿಗೆ ತಕವನೊಳಗೀರ್ದ ಖ್ಯಾತನೇ ನಳನಿಲ್ಲ ಪ್ರೀತ ನಿಶ್ಚಯವೋ ಖ್ಯಾತನೇ ನಳನಿಲ್ಲ ಪ್ರೀತ ನಿಶ್ಚಯವೋ ಯಾರು ತಿಳಿಯದ ಹಾಗೆ ಮಾಚಿರೂಪುಗಳನ್ನು ಯಾರು ತಿಳಿಯದ ಹಾಗೆ ಮಾಚಿರೂಪುಗಳನ್ನು ಜನಕ ಆ ಅಪ್ಪಾಜಿ ಭಾಲೆ ಒಟ್ಟು ಗೊಂದಲ ಒಂದುಂಡೇರೇಗ್ ಅಂದು ಅಣ್ಣ ಎಂಕ್ ನಿರ್ಣಯ ಅಂಡ ವಿಷಯ ತೇರಿದುಂಡ ಎಂಚಿನ ಮಗವು ದಾಯಗ್ ದಾಯಗ್ ಎನ್ನನ ನಾಡುನೇಕು ದುಂಬು ಪೂರ ರಾಜ್ಯಗಳು ಪೋಯೆ ಪಂಡೇರಾರು ಅಂದು ಈ ಸತಿ ಸೀದ ಮುಳ್ಪಡೆದು ಅಯೋಧ್ಯೆಗೆ ಪೋಯೇರು ಅಯೋಧ್ಯೆಗೆ ಪೋಯ ಪಂಪುರ ಪಾತಿರನೇ ಪಂಡೆತ್ತ ಋತುಪರ್ಣ ರಾಜನ ಕೈತ ತಿರ್ತು ಅಟಿಲ್ದಾರ ಅದು ಉಲ್ಲೇರು ತೂಯೇರ ಪುಜ್ಜಿ ರೂಪ ಸರಿ ಇದ್ದಿ ಇಜ್ಜಿ ಪುದರ್ಲ ನಳ ಚಕ್ರವರ್ತಿ ಅತ್ತು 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 ಆನ್ಲ ಒಣಸನು ಉಣ್ಣವ ನೆಂಪಾನಾಗ ಇರೆಗ್ ಮದ್ವೆದಾನಿ ಉಂಡಿನ ನೆನಪಾವನು ಅಪ್ಪಾಜಿ ದಾದ ಮಗ ಅವು ಎನ್ನಾರೆ ಆರು ಮನಸ್ಸು ಮಲ್ತಂಡ ದಾದ ಬೋಡ ಅಣ್ಣ ಮಲ್ಪೇರು ಬಹುಶಃ ಸೋತಾತಂದು ಕಾಡಿಡದ ಅಯೋಧ್ಯೆಗೆ ಪೋತು ಪ್ರಪಂಚೋಡು ಏರೆಗ್ಲ ಆರೆನ ಗುರ್ತ ತಿಕ್ಕಿರ ಬಲ್ಲಿ ಪಣ್ಪುನ ಕಾರಣಗೂ ರೂಪ ನಿಂಚ ಬದಲಾವಣೆ ಮಲ್ತೊಂದು ಋತುಪರ್ಣನ ಕೈ ಕೈತ ತಿರ್ತು ಬೇಲೆ ಮತ್ತೊಂದು ಇಪ್ಪೋಡು ಅಂಚಾದು ಅವು ಆರೆ ಎನ್ನಾರೆ ನಂತರಂಗ ಪಣ್ಣೊಂದುಂಡು ಅವು ಆರೇ ಆತಿಪ್ಪೋಡು ವಾರೇ ಆತಿಪ್ಪೋಡು ಬಣ್ಣ ತಾವಂದುಂಡು ಬಾಲೆ ವಿಚಾರನಿಕ್ ತೆರಿದುಂಡ ಅಂದು ಕೇಂಡು ನನಗ ನಿನ್ನ ಮನಸ್ಸು ಪನ್ಪುನ ವಿಚಾರನೆ ಈ ಪಂಡ ಅಂದ್ ಎನ್ನ ಕೈಪತ್ತನಾರೇ ಋತುಪರ್ಣನ ಕೈತ ತಿರ್ತು ಉಳ್ಳೇರು ಅಂದು ಏರೇ ಪೊಣ್ಣಾಯಿನಾಲು ತನ್ನ ಕಂಡನೆನತ್ತೆ ಅಂದ ಬೊಕ್ಕೋರಿಯನ್ ಎನ್ನ ಕಂಡನೀಂದು ಪಣಯಲಿಗೆ ಛೇ ಛೇ ಅಂಚಾದಿ ನಿನ್ನ ಪಾತೆರಡು ಎಂಕ್ ಸತ್ಯಾದಿಗೆ ತೆರಿ ಉಂಡು ಈ ಪಂಡಿನವೇ ಸತ್ಯಂದಾಂಡಲ ನನ್ನ ದುಂಬುಗು ನಡಪುನಿ ಎಂಚ ಬಲ್ಪನ ಎತೆ ಎಂಕಾದುಂಡತ್ತ ಒಂಜಿ ಉಪಾಯ ಉಂಡೈಕೆ ಎಂಚಿನ ದಾದ ಮಲ್ಪೊಡು ಗೊತ್ತುಂಡೆ ಇಳೆ ಮೂರರಳು ಹುಡುಕಿದರು ನಳನ ಸೋಗಿಲ್ಲ ನಿಲದೆ ಪುನರಪಿ ಸ್ವಯಂ ಹೊರಗೈವೆ ಬಾಲಿಕೆಗೆ ನಿಲದೆ ಪುನರಪಿ ಸ್ವಯಂ ಹೊರಗೈವೆ ಬಾಲಿಕೆಗೆ ಛಳದಿಂದ ಬಂದು ಪುಣ್ಯಗಳಿರ್ದ ಮೋಗನ್ನರೊಲಿಸಿಕೊಂಬುದು ಎನ್ನುತ್ತಲೀ ಛಳದಿಂದ ಬಂದು ಪುಣ್ಯಗಳಿರ್ದ ಮೋಗನ್ನ ಒಲಿಸಿಕೊಂಬುದು ಎನ್ನುತ್ತಲೀ ಕಳುಗು ಲೇಖನಂಗಳ ಸಕಲ ರಾಯರ ಬಳಿಗೆ ಜನಕ ಅಪ್ಪಾಜಿ ಬಾಲೆ ನಮ್ಮ ಈ ಒಂಜಿ ವಿದರ್ಭ ದೇಶ ಬಿಡುತ್ತು ಊರಿನ 55 ದೇಶದ ಆಳು ಆಳುನಾಕ್ಲೆಗ್ಲ ಅರಸುನಕ್ಲೆಗ್ ಅರಸುನಾಕ್ಲೆಗ್ಲ ಓಲೆ ಕಡ್ಪಡವಡು ಓಲೆನ ಅಂದ ದಾಯಗ ಮಗ ಐಟ್ ಮುಖ್ಯವಾತು ಬರೆಯೋಡು ಎಂಚಿನ ಅಂದ ಎನ್ನ ಮಗಳು ದಮಯಂತಿ ಆಳೆನ ಆಳೆನ ಕಂಡಣಿ ಆಯ್ನ ನಿಷಧದ ಚಕ್ರವರ್ತಿ ಆಯ್ನ ನಳೆ ಬುಡುತು ಪೋತೆ ಪೂರ ಜಗತ್ತಿರು ನಾಡಿಯೇ ಎನ್ನ ಮರ್ಮಯಾಯಿನ ನಳೆ ಇದ್ದೆ ಮೂಜಿ ಲೋಕೊಡು ನಾಡಿಲ್ಲ ಎನ್ನ ಮರ್ಮಯಾಯಿನ ನಳೆ ತಿಕ್ಕೈಜೆ ಅಂಚಾತ್ ಎನ್ನ ಮಗಳು ದಮಯಂತಿಗ್ ಯಾನು ಪಿರ ಮದುವೆ ಮಲ್ಪನೆ ಪಣತ ನಿರ್ಣಯ ಮಾಡ್ತದೆ ನಿಕ್ಲು ಪೂರ ಬರೋಡು ದಾದ ಮಾತೇರುವಾರು ದಾನೇಂಡು ಹಾಲೊಂಜಿ ಪನಿಯರೇಂಡು ಅಮ್ಮೆ ಬೋರಿ ಬಸವಲಕ ಮಂಡ ಬಂದಾರೇಂಡು ದಾನೇಂಡಿ ಕೊಂಚ ಅರ್ಥ ಉಂಡ ಈ ಪಾತೆರೋಗು ವಾಪಾತಿರೋ ಮೂಜಿ ಲೋಕೊಂಡು ಆಳ್ಳಂಚಿನ ನಳಚಕ್ರವರ್ತಿನ ಬೊಡದಿಗೂ ಕುಡಾರ ಮದುವೆನ ಮಾಣಿ ಎಲ್ಲ ಹಿಡ್ಕೊಂಡು ಹೋಪ ನನ್ನ ಮೊಗಲೊಟ್ಟು ಉಂತಾರೆ ಸಾಧ್ಯ ಇಂಚಿನ ಮರ್ಯಾದೆ ಬುಡ್ನಕ್ಕೆಲ್ಲ ವ್ಯವಹಾರ ಎನ್ನಂಚಿನ ಮರ್ಯಾದೆ ಚಿನಾಯಕ ಒಂದು ಈತು ವರ್ಷ ನಿಖಿಲ್ ಕೊರ್ಪಿನ ದಕ್ಷಿಣಕ್ಕೆ ಬೋಡದಿ ಅಲ್ಲಿ ಉಂಟು ಮರ್ಯಾದೆ ಪ್ರಶ್ನೆಯನ್ನ ಲಕ್ಕೊಂಡು ಬಿದಾಡಿ ಸುದೇವ ಓ ದಾನೆ ಅರ್ಥ ಉಂಡ ಇತ್ತ ದಮಯಂತಿನ ಬಾಯಿಡ್ದು ಬತ್ತನಂಚಿನ ಪಾತೇರನು ಕೇಂದಾನಗ ಪಿಸುರು ಬತ್ತಂಡು ಬಗ ದೇವರ್ಲಕ್ಕಂತಿನ ನಳಚಕ್ರವರ್ತಿ ಅಂಚಿನ ಬೊಡದಿಗೂ ಕುಡಾರ ಮದುವೆ ಅಂತ ಬಂಡ ಯಾಕೆ ಅರ್ಥ ಉಂಡ ಸ್ವಾಮಿ ಎನ್ನ ಮಗಳ ಈತನೇಟ ನಡತನ ನಡೆಯವಡು ಪಾತೇರ್ನಂಚಿನ ಪಾತೇರುಡು ಏಪಲ ತತ್ತದ ನಾಲತ್ತು ಆ ವಿಶ್ವಾಸ ಎಂಕು ಉಂಡು. ಅಲ್ಲ ಪಾತೆರದ ತಿರ್ಲು ಎಂಚಿನಾದ ಒಂಜಿ ಕೇಂಡೋನುಗ ಬೊಕ್ಕ ಒಂಜಿ ಇಂಚಿನ ಪಾತೆರನು ಪನ್ಪಿನ ಒಂಜಿ ಅರ್ಥ ಜನಕ್ಕೆ ಅಲ್ಲ ಅಂಚಿತ್ತಿ ಪಾತೆರಡ ಪನೋಡುಂದಾಂಡ ದಾದಾಂಡ್ಲ ಕಾರಣ ಉಪ್ಪು ಕಾರಣ ಎಂಜಿನ ಯಾನಕೇನು ಒಂಜಿ ಮಾಧ್ಯಮ ಆಪಿನ ಮರಳಿಗೆ ಬಾಳೆ ಅಪ್ಪಾಜಿ ದಮಯಂತಿಗೆ ಪುನರ್ ಸ್ವಯಂವರ ಮಲ್ಪೊಡು ಪನ್ಪುನ ಪಾತೆರನು ಪಂಡೈ ಓಲೆ ಬರೆತು ಪೂರ ಅರಸುಗಳಿಗೆಲ್ಲ ಕಡ್ಪಡಾವಡು ಈಯೇ ಒಂಜಿ ಆಲೋಚನೆ ಮಂತೋಲ್ಲ ಒಂಜಿ ವೇಳೆ ಯಾನ್ ಅಂಚಿತ್ತಿ ಬೇಲೆನ ಮಲ್ತೆಂದಾಂಡ ಲೋಕದ ಜನಕುಲು ಜನಮಂದೆಲು ಮಾತ ಎಂಕಿ ಎಂಚ ಪನುವೇರು ಎಂಚಿತ್ತಿ ಅಪಮಾನ ಆವು ಈತಮಲ್ಲ ಬಿರ್ಸಾದಿಗೆದ ಅರಸು ಕುಂಡಿನಾಪುರದ ಒಂಜಿ ಪೆರ್ಮೆದ ಅರಸು ಇಂಚಿತ್ತಿ ಬೇಲೆನ ಮಲ್ತೇನೆ ಆತ ಪೊರ್ಲುದ ತನ್ನ ಮಗಳಿಗೆ ರಡ್ಡನ ಮದಿಮೆಗೆ ಪಿದಾಡ್ದೇನೆ ಅಪಮಾನ ಎಂಕತ್ತ ಮಗ ದಾಯಗಿಂಚ ಮಾತ ಅಪ್ಪಾಜಿ ನಮ್ಮ ಗುರುಕುಲಿಗೆಲ್ಲ ಕೋಪ ಬತ್ತಂಡು ಬರಂದ ಹುಲ್ಲು ಸ್ವಾಮಿ ಸ್ವಯಂವರತ ಪೊರ್ತುಗು ಅಷ್ಟ ದಿಕ್ಪಾಲರಿಟ್ಟು ಇಂದ್ರೆ ವಾಯು ವರುಣೆ ಅಗ್ನಿ ಪೂರ ಬತ್ತಿದ್ದೇರೆ ಎನ್ನನ ಮದುವೆ ಆವಡೊಂದು ಅಂದು ಅಕ್ಲು ಪೂರ ಬೊಡ್ಚಿ ಬಣ್ತು ಆ ಅಪ್ಪೆ ಶಾರದನ ಕೃಪೆಟ್ಟು ನಳಚಕ್ರವರ್ತಿಗೆ ಆನು ಮಾಲೆ ಪಾಡ್ನಾಳು ಈ ಪೊರ್ತುಗೆ ಅನು ಬೇತೆ ಮದುವೆ ಆವಡು ಪಣ್ತು ಕನುಟ್ಟಾಂಡ್ಲ ಸಂಕಲ್ಪ ಮಾಡ್ಪೇರ ಉಂಡ ಇಂಕ ಅವೇ ಅನುಮಾನ ನಿನ್ನಂಚಿನ ಅಲ್ಲ ನಾಲೈಡಂಚಿನ ಪಾತ್ರ ದಾಯ ಬತ್ತನು ಉಂಡದು ಅಪಗಂಡ ದಾಯ ಪಂಡ ಮಗ ಇಂಚಿ ಪಂಜಿ ಉಪಾಯ ನಳಚಕ್ರವರ್ತಿಯೇ ಅಯೋಧ್ಯೆ ಡಿಪ್ಪುನ ಅಂದಿಂದಾಂಡ ಎನ್ನ ಈ ಮದುಮೇತ ವಾರ್ತೆ ಕೇಣುತಾರು ಬರೋಡೆ ಇಡೆಗೆ ಅಂದ ಐಕ್ಲ ಒಂಜಿ ಉಪಾಯ ಉಂಡು ದಶಮಿ ತಾನಿ ಬಯ್ಯಗ್ ಮದುಮೆ ಎಂದು ನಿರ್ಣಯ ಮಲ್ಪುಲೆ ಒರಿನ ಮಾಂತ ರಾಜ್ಯಗಳ 15 ದಿನಕ್ಕೂ ದುಂಬೆ ಎತ್ತುನ ಲೆಕ್ಕ ಓಲೆ ಕಡ್ಪಡಾಲೆ ಆಂಡ ಅಯೋಧ್ಯೆಗೆ ಅಯೋಧ್ಯೆ ಇಡೆಗೆ ಬರಿಯ ರೈತ ದಿನ ಬೋಡು ಸುಮಾರು ದಿನ ಬೋಡವು ಆತೆ 10 ದಿನ ಬೋಡವು ಅಂದ ದಶಮಿ ತಾನಿ ಮದುಮೆ ಅಣ್ಣ ನವಮಿ ದಾನಿ ಅಕ್ಲೆಗೆ ಓಲೆ ತಿಕ್ಕಂಡ ಯಾವ ಅಯ್ಯೋ ದೇವರೇ 10ನೇ ದಿನ ತಾನಿ ಮದ್ಮೆ ಒರ್ಮನೆ ದಿನ ತಾನಿ ಓಲೆ ಓಲೆ ತಿಕ್ಕೊಡು ಹೌದಾ ಈಗ ಮಗ ಅಂಚ ಒಂಜಿ ವ್ಯತ್ಯಾಸ ಎನ್ನ ಕೈ ಪತ್ತನ ನಳಚಕ್ರವರ್ತಿ ಅಲ್ಪ ಆರು ಪೊಡಿಪುನೆಂದ ಆಂಡ ಈ ವರ್ತಮಾನ ಗೊತ್ತಾನಗ ಆರು ಬರ್ಪೇರು ಎಂಚ ಬರ್ಪೇರು ಆರೆಗ ಅಶ್ವಹೃದಯ ಗೊತ್ತುಂಡು ಅಶ್ವಹೃದಯ ಗೊತ್ತುಂಡು ಆರೆ ಕೆಲವು ಗಳಿಗೇಟು ಅಯೋಧ್ಯೆ ಹಿಡಿದು ಇಡೆಗೆ ಬರ್ಪನ ಸಾಮರ್ಥ್ಯ ಉಂಡು ಆರೆಗೆ ಬುಕ್ಕೊಂಜುಂಡು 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 ಬತ್ತನ ಪೂರ ಅರಸುನಾಕ್ಲೆಗ್ಲ ಬಿಡಾರದ ವ್ಯವಸ್ಥೆ ಮಲ್ಪಲೆ ಅಟಿಲಿಗೆ ಬೋಡೈನ ಪೂರ ಸಾಮಾನು ಕೊರ್ಲೆ ಅಣ್ಣ ನೀರ್ಲ ಸೂಲ ಕೊರೊಡ್ಚಿ ಹೌದಾ ಈಗ ದುಂಬು ಎನ್ನ ಮದುಮೆದ ಸಮಯೋಡು ದಿಕ್ಪಾಲರಿಟ ಅಗ್ನಿ ಆವಡು ವಾಯು ಆವಡು ವರುಣೆ ಆವಡು ಎನ್ನಾರನ ಮಿತ್ತು ಒಲಿದು ಆರು ತೂಂಡ ಯಾವು ಸೂಬರ್ಪೊಂಡು ಅನುಗ್ರಹ ಮಲ್ತದೆ ಪಾತ್ರೆ ಖಾಲಿ ಇತ್ತನ್ಲ ಐನಾರು ತೂಂಡ ಯಾವು ವರುಣದೇವರನ ಕೃಪೆಡದಾದ ಇಟ್ಟು ನೀರು ಬರ್ಪುಂಡು ಅಂಚಾತ ಒವುಲ ಇದ್ದೆ ಅನ್ಲ ಆರೆಗೆ ಅಡಿಗೆ ಮಲ್ಪೆರ ಓವೇನ್ ಎನ್ನುವೆನ ಆನ ಮನೆದ ಅಟಿಲಾಪಿನ ಸಾಮರ್ಥ್ಯ ದಿಕ್ಪಾಲಕರು ಕೊರ್ತೇನೆ ಕೊರ್ತೇನೆ ಪಲ್ಲ ಇಡೇ ಎನ್ನ ಶಿಷ್ಯದಿ ಅದು ಈತ ಈತ ಜಾಗೃತೆ ಮಲ್ತು ಪಾತಿರೋಡ ನಿಜವಾದ ಕಲ್ಪಾಯಿನ ಎನ್ನ ಗುರು ಕೊಂಜಿ ಮರ್ಯಾದೆ ಬತ್ತಿಲ್ಲಕ ಮೋಲ್ ಹತ್ತು ಪಾತಿರು ಜೋಲು ಎಂಕ ಅವೇ ಅನುಮಾನ ಮಾಡ್ತೀನಿ ಭಾರಿ ಸಂತೋಷ ಸುದೇವರೇ ದಾನೆ ಇರೆಗ್ ನಾಲೈ ಒಂಜಾರಡ್ಡ ಎಕಡು ಆನಮನೆ ಪಿಸುರುಡು ಇರು ಲಾಗಿಯೊಂದಿತ್ತರು ಅಂಚ ಪಂಡಲು ಪುನರ್ ಸ್ವಯಂವರ ಗಾಲು ಪಂಡಲು ಸರಿಯಾ ಅಂದು ಕೇಂಡರತ್ತೆ ಎಂಕ ಐತ ಅರ್ಥ ಗೊತ್ತಿದ್ದಂದೆ ಏನು ಬಾತೀರ್ನಿ ಅರ್ಥ ಗೊತ್ತಿದ್ದಾನೆ ಯಾಕಡೆ ಏನು ಪುಗರ್ತೇನು ಪುಗರ್ದು ಒಂಜಿ ಬಹುಮಾನ ಕೊರ್ತೇನು ನಿರ್ಣಯ ವ್ಯವಸ್ಥೆ ಪೂರ ಮಲ್ಪುವರಪ್ಪ ಜನ್ಮ ಸಾರ್ಥಕಣ್ಣು ಬೋಡೈನ ವ್ಯವಸ್ಥೆ ನಮ್ಮ ಮಲ್ಪುಗಂಜಾಣ ಆವು ಮಗ ಈ ಪಂಡಿನಂಚನೆ ಮಾತ ಅರಸುಲೆಗಿಲ ಲೆಪ್ಪೋಲೆ ಕೊರ್ಪೆ ಸರಿ ಆಂಡ ಅಯೋಧ್ಯೆಗೆ ಬೋಡೈನ ವ್ಯವಸ್ಥೆ ಮುಂದುವರಿದ ಕರಣಿಕರು ಕೈಗೊಂಡು ಜನಪ ಶಿರೋಮಣಿಗರಿಗೆ ಮಾಡಿದರು. ಬಾವುಕ ಅರಸುಲೆ ಈ ಎಂಚಿನ ಆ ಬಾಕಿಲ್ದಲ್ಪ ಎರಡ ಬಾತೇರ್ನು ಆಯ್ ಊರಿ ಬತ್ತೆ ಅರಸುಲೆನ್ ತೂಡು ಪಂಡೆ ಒಂಜಿ ಓಲೆ ಕೊಡ್ತು ಕೊಡಿ ಅಂದ ಅವೇನೆ ಅನು ಕೊಡತ್ತು ಕೊರ್ ನೀನು ಯಾನ್ ಮುರಾಣಿ ಅವರ ತೂಯೆ ಒಲ್ತುರ್ದು ಆರು ಕುಂಡಿನ ಬರೋದು ಬತ್ತನ ಅಲ್ಲ ಭಟ್ರು ಎಂಜಿನ ಸುದೇವ ಭಟ್ರ ಸುದೇವ ಭಟ್ರು ಆರು ಮೂಜಿ ಸಾಧಿಸಿ ನಲ್ಪ ಒಂಜಿ ಬೊಬ್ಬೆ ಹೊಡೆದಿತ್ತೇರು ಮಾರಾಯ ಎಂಚಿನ ಬೊಬ್ಬೆ ಮಾಡೋದಿತ್ತೇರಿ ಏರವು ಬೊಡೆದಿನ ನಡು ಸಾದಿದು ಬುಡ್ದು ಪೋಯಿನಾಯಿ ಏರವು ಬೊಡೆದಿನ ಸಾಂಕರ ತೀರನ್ನ ಗತಿಗೆಟ್ಟಿನಾಯಿ ಏರು ಬೊಡೆದಿನ ಕುಂಟುನು ಪರ್ತೊಂದು ಪೋಯಿನಾಯಿ ಆ ರೌಲು ಬೊಬ್ಬೆ ವಣ್ಣಗ ಈ ಮೂಲದಾಯಕ ಮಾರಾಯ ಬೀಲಗು ಸೂಬುನ್ಯ ಪುಚ್ಚದಲ ಕತಿರ್ಪುನು ಅವು ಎಂಚಿನ ಗೊತ್ತುಂಡೆ ಎಂಚಿನ ಇಂಚಿನ ಕುಲ್ಲ ಉಳ್ಳೇರ ಎಂಕ್ ಬೇಜಾರಾಯ್ ಬುಡೆದಿಯೇರ್ನಾಂಡದಾನೆ ಆತ ಅಂಚ ನಡು ಸಾದಿಗಿಡ್ದು ಬುಡ್ದು ಪೋಯಿನಾಯನ ಬಗ್ಗೆ ನಿಕ್ಕ ಆಲೋಚನೆ ಅಂದಂದು ಆಲೋಚನೆ ಮಲ್ಪುನಗನೇ ನಿಕ್ಕ ಅಂಚ ಅವಡಂಡ ಅನುಭವ ಆಯ್ನಾಗ ಇಂಚಾದು ಪೋಡು ಆಯೆ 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 ನರಮಣಿ ಎತ್ತು ಮಾತ್ರ ಆತ ನರಮಣ್ಯಾಗ ಅಂಚ ಸಾಧ್ಯ ಇಜ್ಜಿ ಬುಡು. ಸಾಧ್ಯನೇ ಬುಡು ಐನ್ ನಿವೃತ್ತಿ ಮಲ್ಪರೆ ನಮಕ್ಲ ಸಾಧ್ಯ ಇಜ್ಜಿ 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 ಮಂಡಿ ಓಲ ಆತನಂದು ಏರೆ ಗೊತ್ತು ಆತೆ ಏ ಪಲ್ಲದು ಮಲ್ಲ ಅನುಭವ ಅತ್ತ ಅಂದಿ. ಆ ಸುದೇವ ಭಟ್ರು ಒಂಜಿ ಕೋಟಿ ಉಂತು ಜರಿಗೆ ಬಾರಿ ತಿರ್ಗುನಾರಿಗೆ ಅಂದಿಗೆ ವಾ ಊರ್ದ ವಿಷಯ ವಾ ಊರ್ಡು ಬತ್ತು ಪನ್ಪೆರೆ ಏರೆ ಗೊತ್ತು ಇಂದೈತೆ ಓಲೆನಾ ಓಲೆ ಮಾತಾಡಿಲ್ಲ ಕೇ ನೋಡತ್ತ ಅಂದು ಈ ಓಲ್ ಬರಿಟು ಉಂಟು ಅಂದು. ನಾನು ಬುಡ್ಪದು ಓದ್ಬೇಕು ಆವ ಸ್ವಸ್ತಿ ಶ್ರೀಮದ್ವೈರಿ ಕುಲ ಗಜ ಸಿಂಹಗ ಬಸ್ತಿ ವಂಶಾಧಿಪನು ಸತ್ಯ ಗುಣಾನ್ವಿತ ಸಾಕೇತ ನಗರದ ಪೃಥ್ವಿ ಪರುತು ಪರ್ಣಗಿ ಸುರುಕೆ ಸೊಲ್ಮೇನು ಸಂದಾದಿ ಕತ್ತಲ್ ಕತ್ತಲನ್ನು ದೂರ ವಲ್ಪುನಂಚಿನ ನೇಸರದೇವನ್ನ ಕುಲಟ್ಟು ಬುಟ್ಟಿನ ಪಗೆಮಾನಿ ವನ್ಪುನ ಆನೆಲೆಗೆ ಸಿಂಹದ ಲೆಕ್ಕ ಇತ್ತನ ಅಯೋಧ್ಯದ ಅರಸು ರಾಜರ್ಷಿ ಋತುಪರ್ಣ್ಯರಿಗೆ ಕುಂಡಿನಾಪುರದ ಅರಸು ಭೀಮಕ್ಕೆ ಮಲ್ಪುನಂಚಿನ ನಮಸ್ಕಾರಲು ಯಾನು ಸೌಖ್ಯಡುಲ್ಲೆ ನಿಕುಲ್ಲಾ ದೇವರನ ದಯಟ್ಟು ಸೌಖ್ಯಡುಲ್ಲರು ಪಂಡದು ನಂಬುದೆ ಅಂದು ಕ್ಷೇಮ ಸಮಾಚಾರ ಅಣ್ಣ. ವಿಷಯ ಎಂಚಿನಗೆ ಚದುರ ನರಳನು ತ್ರಿಭುವನ ದುಳ್ಳಿಲ್ಲದರಿಂದ ಬದಲಾಗಿ ದಮಯಂತಿಗೆ ಮುದದಿ ಸ್ವಯಂವರ ಮಾಡ್ಪೇನು ದಯ ಬಿಟ್ಟು ಒದಗಿ ನಿಂಬಹುದಿಲ್ಲಿಗೆ ಎನ್ನ ಮಗಳಾಯಿನಂಚಿನ ದಮಯಂತಿನ ಮೂಜಿಲೋಕದ ಚಕ್ರೇಶ್ವರ ಆಯಿನಂಚಿನ ನಳಗೆ ಮದಿಮೆ ಮಲ್ತುಕೊಂಡಂಚಿನ ವಿಷಯ ನಿಖಿಲಗೆ ಗೊತ್ತಿಪ್ಪುನವೇ ನಲನ ಮದಿಮೆ ಅದು ಬಾರಿ ಸುಖತ್ತ ಜೀವನನು ಕಳೆದು ಆಯರ್ದು ರಡ್ಡು ಜೋಕುలను ಪಡೆತ್ತಾಳು ಆಂಡ ಜುಗಾರಿದ ಆಳು ಚಟಕ್ಕು ಪೂರ್ಣ್ಯಂಚಿನ ಅರಸು ಪೂರೆಲ್ಲ ಕಳೆ ಒಂದು ಕಾಡು ಸೇರ್ದು ಕಾಡು ಎನ್ನ ಮಗಳೆಲ್ಲ ಅರ್ಧ ಸಾದಿಡು ಕೈ ಬಿಡ್ತು ಓಡೆನಾ ಪೋತೆ ಎಂಕಲ್ನ ಹಿರಿಯಾಕಲ್ನ ಪುಣ್ಯನ ದೇವರ್ನ ದಯನ ಎನ್ನ ಮಗಲ್ ಬತ್ತದು ಎನ್ನ ಊರ್ನ ಸೇರ್ದಳು ದಿನೋಲ ಮೋನೆದ ಮಂಡದ ಮಿತ್ತು ಕುಂಟುಪಾಡ್ದು ಮೋನೆ ತಗ್ಗಾದು ಕಣನೀರು ಜಪಟಾದು ಕುಲ್ಲು ನಂಚಿನ ಅಲಿನ ತೂನಗ ಕರ್ಲಿಗೆ ಸರಳ ಬಾಡ್ಲೆ ಕಾಪುಂಡು ಅಂಚಾದ ಒಂಜಿ ತೀರ್ಮಾನಕ್ಕೆ ಬತ್ತದೆ ಮಗಳನ್ನ ಕಣನೀರು ಒಚ್ಚಾರ ಬೋಡಾದು ದಮಯಂತಿಗ ಕೂಡ ಸ್ವಯಂವರ ಅಯ್ಯೋ ಅಯ್ಯೋ ಬಾವುಕ ಓ ದಾದಾಂಡಿಯಾ ತಲೆ ತಿರ್ಗ್ಯಾನ ಇಂಕೊಂಜಿ ಅಡಿಗೆ ತಲೆ ತಿರುಗಿ ಒಂಜಿ ಕಣ್ಣು ತಲೆ ಒಯ್ಯಲಕ್ಕ ನಿನ್ನಡ ಏತ್ ಸರ್ತಿ ಬಂಡ್ಯಾನು ಪುಣೆಯವ್ರು ಆ ನಿದ್ರೆ ಕದಿರ್ದ ಆ ಸೂತ ಎದುರು ಕುಲ್ಲೊಡ್ಚಿ ಹಾ ಆ ಪುಗೆ ತಿನ್ನೊಡ್ಚಿ ಅಂದ್ ಈ ದಾಯ ಮರೆಯ ಆ ಪುಗೆ ತಿನ್ಪ ಅಥವಾ ಆ ಪುಗೆ ತಿನ್ಪುನಿ ಒಂಚೂರು ಅದು ಸೂತನಾಡು ಎದುರುకున్నాక ಪುಗೆ ತಣ್ಣಾತಿಗೆ ಪೋಪುಜ ಬೇಜಾರಾಪುನ ಇಂಜಿನ ಗೊತ್ತುಂಡ ಹಾ ಬಾಕಿದ ಪುಗೆ ತಿನ್ನ ಮಲ್ಲ ವಿಷಯ ಅತ್ತು ಹಾ ಇತ್ತ ಮಂಜೊಲ್ದ ಕೊಂಬುದಲಕ್ಕೆ ಈ ಒರಿಯ ಉಪ್ಪುನು ಮಾರ ಈ ಪೋಂಡ ನಿನ್ನಂಚಿನ ಬೊಕ್ಕೊಂಜಿ ಇಜ್ಜಿ ಸೊತ್ತು ಆ ಒಳ್ಳೆ ಬರುವಪ್ಪ ಏ, ಅವು ನಿನ್ನಂಚಿನ ಒತ್ತು ಆ. ನಿನ್ನಂಚಿನ ಅವು ಬಾಕಿ ದಕಲ ಮಾಡತ್ತಿ ಅಂದ್. ಎಂಕುಲೋತನ ಅಂದ್. ನಿನ್ನಂಜು ಅಕೀರ್ದ ಕೊಂಡಿ ಹಾ ದಾಯಕ ಬೊಕ್ಕಡ ಪುಗೆ ಇಜ್ಜಿ ಇಜ್ಜಿ ಅಣ್ಣನ ಬರಿಟ್ಟು ಜಾಗ್ರತೆ ಮಾಡು. ಬರಿಟ್ಟು ಕುಲ್ಲು ಹೊರಗದ ಕುಲ್ಲು ದಾದಾಗೆ ವಸುದೆ ಪಾಲರು ಬಂದು ನೆರೆದಿಗರೆಲ್ಲರೂ ದಶಮಿಯ ದಿನದ ವಾದಿಯೇ ಯದವಗಳಿಗೆ 13ಕ್ಕೆ ಶುಭ ಲಗ್ನ ಕುಶದೊಳಲಟ್ಟಿದೆವು ಇಂದುವೇ ಬರ್ಪುನ ದಶಮಿದ ಪದಿಮೂಜಿಗಳಿಗೆ ಈ ಕಾರ್ಯಕ್ರಮ ಎಂಕುಲು ದೀತ ಮಾತಾ ರಾಜಕುಮಾರರಿಗಲ ಈ ಲೆಪ್ಪೋಲೆನ ಕಡಪುಡ್ದ ಮಾತೆಲ್ಲ ಬತ್ತದ ಸೇರ್ದೇರಿ ಅಕುಲ್ಲೆಕ್ಕನೆ ಅಯೋಧ್ಯದ ಅರಸು ಆಯಿನಂಚಿನ ಈರು ಈರ್ನ ಇಷ್ಟರ್ನೊಟ್ಟಿಗೆ ಸೇರ್ದು ಈ ಕಾರ್ಯಕ್ರಮವನ್ನು ಎಡ್ಡೆ ಮಲ್ತದ ಕೊರಡು ಎಂದು ಎಂಕಲ್ನ ಭಿನ್ನಾಯೋ ಇತಿ ಕುಂಡಿನಾಪುರದ ಅರಸು ಭೀಮಕ್ಕೆ ಇವರಿಗೆ ಸಮ್ಮತಗಳಾದುದೆಯ ಸಮ್ಮತವೇ ನನಗೊಪ್ಪು ಮುಪ್ಪಿನ ತನದ ಮರುಳೋ ಓದಿನ ವಾಲೇನು ಸಬೆಟ್ಟಿದ್ದಿನ ನಿಕುಲು ಮಾತ ಕೇಂಡರತ್ತ ಮೆಯ್ಯಿಡೀ ಕೆವಿಯಾದ ಕೇಂಡರತ್ತ ಎಂಚಾಡು ಎಂಚ ಸರಿಯಾಡ ನಿಕ್ಲೆಗೆ ಪಲ್ಲೆ ಉತ್ತರ ಪಲ್ಲೆ ಉತ್ತರ ದಾನೆ ಒರಿಲ ಮಣಿ ಪೂಜಾರು ದಾನೆ ಒರಿಯನ ಬಾಯಿ ಬೊಕ್ಕೊರಿಯನ ಕೆಬಿತ್ತು ಕಾರಿಗಟ್ಟದಳು ಉತ್ತರ ಕೊರ್ಲೆ ಸನ್ಮತ ಆಡನಿಕ್ಲೆಗ್ ಭೀಮಕ ಬರೆ ನಂಚಿನ ಓಲೆ ಸರಿ ಇದು ತೋಜುಂಡ ನಿಕುಲು ಪನಯರ್ ನಿಕುಲು ದಾನೆ ಈ ಪುಣ್ಯ ಭೂಮಿದ ಸಂಸ್ಕಾರದ ಗಂಧಗಾಳಿತ್ತನ ಏರ್ಲಾ ಉತ್ತರ ಪನಯರ್ ನಡಪ್ಪುನ ಭೂಮಿನ ಪೊಣ್ಣೂಂದು ತೆರಿನ ಕುಲೆಂಕುಲು ಪರ್ಪುನ ನೀರು ಗಂಗೆ ಹಾಲು ಪೊಣ್ಣೂಂದು ಎಣ್ಣಿನಕ್ಕಳು ನಮ ನಮ್ಮ ಪಾತೆರ್ನ ಪಾತೆರ ಸಾರದೆ ಹಾಲು ಪೊಣ್ಣೂಂದು ತೆರಿನಕುಲು ನಮನ ಕೈಟುಪ್ಪುನ ಪಣವು ಲಕ್ಷ್ಮೀದೇವಿ ಪೊಣ್ಣೂಂದು ತೆರಿನಕುಲು ನಮನ ರಟ್ಟೆಡುಪ್ಪುನ ಶಕ್ತಿ ಶಕ್ತಿ ದೇವತೆ ಅಲ್ಲಿ ಪೊಣ್ಣೂಂದು ತೆರಿನಕುಲು ನಮ್ಮ ವೈಕ್ ಮಾತ್ರ ಕೈ ಮುಗಿವನ ಐಕ್ ಪೊಣ್ಣನ ಜಾಗ ಕೊರ್ನ್ಯ ಭವ್ಯ ಸಂಸ್ಕೃತಿ ನಮ್ಮ ಅಂಚಿನಲ್ಪ ಪೊಣ್ಣನ ಮಾನಕ್ಕು ಮಾನೋಗು ಬಿಲ ಕೊರಂದೆ ಓರಿ ಮಲ್ತಿನ ನೀಚ ಬೇಲೆಗೆ ಏರ್ಲ ಉತ್ತರ ಕೊರೆ ಇಂದು ಅಯೋಧ್ಯೆ ಅಯೋಧ್ಯೆ ಬಂಡೆಂಚಿನ ಏರ ಕತ್ತಿತ್ತಿನ ಯೋಧೆ ಬತ್ತದ ಲಡೈಡ್ ಗೆಂದರಾಪು ಇಂದು ಪನ್ಪುನ ಅರ್ಥ ಮಾತ್ರ ಅತ್ತು ಕತ್ತಿತ್ತಿನ ಲಡೈ ಯೋಧೆ ಬತ್ತದ ಗೆಂದುನ ಮಲ್ಲ ಇಸೆಯತ್ತು ನಮ್ಮ ಉಲೈದ ಯೋಧೆರು ಕಾಮಕ್ರೋಧ ಮದಮತ್ಸರ ಲೋಭ ಮೋಹ ನುಲ ನಮನ ಜೈಪರ ಪೂಜಿ ಪನ್ಪುನೆಕ್ ನು ಅಯೋಧ್ಯೆ ಅಯೋಧ್ಯದ ಪುಣ್ಯ ನೆಲತ್ತ ಸಬೆಟ್ಟು ಪುನ ನಿಕ್ಲೆಗ್ ಮಾತ ಎಂಚ ತೋಜು ಒಂದು ಯಾನ್ ಎನ್ನಿವೆ ಎಂಕೆ ಗೊತ್ತಾವು ಆಂಡಲ ಈ ಅಲ್ಪೆ ಬರುತ್ತೆ ಅತ್ತ ಭೀಮಕ್ಕೆ ಒಂಜಿ ಪಾತೆರ ಉಂಡು ಕೊಂಬಚೇಳಿಗೆ ಅರಸೊತ್ತಿಗೆ ಕೊಂಡ ಬೊಕ್ಕೊಂಜಿ ನಿಮಿಷೋಡು ಇತ್ತನಕಲೆ ಪೂರ ತುಚ್ಚಿದಂಡಿಯಾವು ಮೇ ಆ ಜಾತಿದೈ ಒಂಜಿ ನಾಲ್ ಜನ ಉಪ್ಪುನ ಅಂಗೈ ಅಂಗೈದ ಅಗೆಲ ಅಗೆಲೊಪ್ಪುನು ಜಾಗ ಕುಂಡಿನಾಪುರ ನಾಂಡ ಓಲಾ ಒಂಜಿ ಚುಕ್ಕಿದಲಕ ಉಂಡು ಅಂಚಿನ ಒಂಜಿ ಕುಂಡಿನಾಪುರದ ಅರಸೊತ್ತಿಗೆ ಎಂಕುಂಡು ಒಂತ ಪಣವು ನಡಪುಣತ್ತ ಕೈಟ್ ಸೊರ್ಕು ಬತ್ತದುಂಡು ಪಣವುದ ಸೊರ್ಕು ಅತ್ತು ನಾಲ್ ಜನ ಯಾರು ಪಂಜಲಕ್ಕೇನು ಬೇರೆ ಎನ್ನ ರಾಜ್ಯಡು ಅಂತ ಪ್ರಜೆಕ್ಕುಲ್ಲೇರು ಸೈನ್ಯ ಉಂಡು ಅಂಕದ ಕಲೊಟ್ಟ ತಂಕೊಡು ಕಾದು ನಂಚಿನ ನಾಲ್ ಜನ ಜಕ್ಕಜಾವನೇರುಲ್ಲೇರು ಯಾನು ಮಲ್ತನ ನಡಪುಡು ಮಣ್ಪು ನಂಚಿನ ಒಂಜಿ ಬಿರ್ಸಾದಿಗೆನ ಅತ್ತಾಜಿಪ್ಪ ಕರಿಬೇಕು ಅರ್ಧ ಮೊದಲು ನಂತೆ ಈ ಈ ಪ್ರಾಯದ ಕಾಲೋಡು ಬತ್ತನ ಮರ್ಲ ಏತು ಪೊರ್ಲುಡು ಬರೆಪೆದಿಲೆ ಎನ್ನ ಮಗಳನ್ನ ಕಣನೀರ್ನ ತೂದು ಕರಗಿಯೆ ಕಣನೀರ್ನ ತೂದು ಕರಗ್ಗರೆ ಕರಗದಿಮ್ಮೆ ಬೇತ ಮದಿಮೆ ಮಲ್ಪರೆ ಇಂಜಾಗ ಬೋಧ ಉಂಡ ಮಗಳನ್ನ ಕಣನೀರ್ನ ತೂದು ಕರಗ್ನಗ ಒಂಜಿ ಮೋನೆಯನ್ನು ಮಾತ್ರ ತೂಪುನ ಬೊಕ್ಕೊಂಜಿ ಕಣ್ಣು ಪುಡಾದುಂಡ ಮ್ಯಾನ ಮ್ಯಾನ ಮಗಳಿನ ಮದಿಮೆ ಆಯ್ನೆ ಇದ್ದಾನೆ ಎಲ್ಲೇ ಜನನ ಕಿರಿಯ ಮನುಜನೆ ಅದರುಳ ನಳಧುರ ಪರಾಕ್ರಮಿ ಚಕ್ರವರ್ತಿಯೋ ಮೆರವ ಶಶಿಕುಲ ಮೌಳಿ ಕಷ್ಟಗಳೆರಡು ದಿನವೋ ಕಿರಿಯ ಮನುಜನೆಯ ತರುಣ ನಳ ದಾನೆ ನಳನ ಜಾಗಕ್ಕೆ ದಮಯಂತಿನ ಕಂಡನಿಯನ ಜಾಗಕ್ಕೆ ಬೊಕ್ಕೊರಿಯನ್ನು ಕುಲ್ಲವೇ ಪಂಡದ ಪಿದಾರ್ಥ ಇವಿ ದಮಯಂತಿಗೆ ಕಂಡನಿ ಬೊಕ್ಕೋರಿಯನ್ನು ಮಲ್ಪರೆ ಪಿದಡೊಲಿ. ದಮಯಂತಿನ ಕಂಡನಿ ಆಪುನ ನಳನ ಜಾಗಕ್ಕೆ ಜನ ಆಪೇನಾ ಅವು ವಿಷಯ. ಮೇ ಮೂಜಿ ಲೋಕೊಡು ನಾಂಡಲ ನಳನಂಚಿನ ಬೊಕ್ಕೋರಿ ತಿಕ್ಕುವೆನಾ? ದಾದನ 18 19 ಬಂಡದ ಬೊಕ್ಕೊಂಜಿನ ಬಂಡದ ಬದುಕಿನ ನಳೆ ಚಕ್ರವರ್ತಿ ನಳೆ ಎಂಜಿನ ಮಾತೆರೆಗಳ ಪೆಟ್ಟುಬಾರ್ದು ಹಾಕಿದ ಲಡೈಡಿಗೆ ಎಂದ್ರೆ ಚಕ್ರವರ್ತಿ ಆತನ. ಮೂಜಿ ಲೋಕವು ಚಕ್ರವರ್ತಿಯಿಂದ ಆಯ ಪುನಃ ದಾನ ದೇವತೆಲೆಗೆ ಪೂರ ಪೆಟ್ಟು ಮಾಡಿಯೇ ಪಾತಾಳದ ಉಚ್ಚುಲೇನು ಪೂರ ಜಿಡೆ ದೊರ್ತೆ ಅಂತ ಅರ್ಥನ ಆಯ್ತಾ? ಅಕಲ ಮನಸ್ಸುನಿಗೆ ಎಂದದೆ ಅರ್ಥ. 4 ಜನನು ಪೆಟ್ಟಿಡು ಲಡೈಡಿಗೆ ಎಂದದು ಚಕ್ರವರ್ತಿ ಆಪನ ಮಲ್ಲ ವಿಷಯ ಅತ್ತು. ಅಕಲ ಮನಸ್ಸುನಿಗೆ ಎಂದದು ಅಕಲ ಮನಸ್ಸುದ ಸಿಂಗದ ನೆಟ್ಟು ಕುಲ್ಲುನ ಉಂಡತ್ತ. ಅವು ನಳನಂಚಿನ ಪುಣ್ಯಾತ್ಮರಿಗೆ ಧನ್ಯಾತ್ಮರಿಗೆ ಮಾತ್ರ ಸಾಧ್ಯ. ಚಂದ್ರವಂಶೋಡು ಏತು ಜನ ಪುಟ್ಟಿದೇರು ತುಲೆಗೆ ಒರಿ ಒರಿ ಒಂಜೊಂಜಿ ಅಂಗದ ಲೆಕ್ಕ ತರೆತ್ತ ಲೆಕ್ಕ ಪುನಃ ಎಂಬಿ ಮಹತ ಬುಡ್ಲೆ ನಮ್ಮ ಊರ್ದ ನರಮಾನಿಲು ಬುಡ್ಲೆ ಬೆಗರಂದನ ಸೈಯಂದನ ರೋಗ ಇಜ್ಜಂದನ ಬಾಜಲಿಜ್ಜಂದನ ಬಡವಿಜ್ಜಂದನ ದೇವತೆಲು ಬತ್ತದು ನಳಚಕ್ರವರ್ತಿನ ಎದುರು ಸೋತುದು ಬೋತೇರಿಗೆ ಕೈದರ್ತದಾಯಕ ವರನು ಕೊಡ್ತೇರಿಗೆ. ಅಂಚಿನ ಚಕ್ರೇಶ್ವರೇ ನಳೆ ಆಯ ಕೈಪತ್ತಿನ ಎನ್ನ ಮಗಳು ಆಯನನ್ನು ಕೈಪತ್ತಿನೇ ಎನ್ನ ಬದುಕುದ ಯೋಗ ಪಂಡದ ತೆರಿನ ಬುಡ್ದು ಈ ಹೀನೆ ಈ ಅಲ್ಪೆ ಬೊಕ್ಕೊಂಜಿ ಮದುವೆಗೆ ಬಿದಾಡ್ದನಿಗೆ ಉಂಡ ಅಧಿಕಾರ. ಮದುವೆಗೆ ಬಿದಾಡ್ನ್ಯಾಗ ಅಧಿಕಾರ ಉಂಡ ಅಂದ್ ಕೊರ್ನ್ಯ ಪೊಣ್ಣು ನಾನೇ ಅಪ್ಪ ಇಲ್ಲದ ಅಮ್ಮ ಅಮ್ಮನ ಇಲ್ಲದ ಪೂರ ಪುಣ್ಣ ಪಾತೊಂದು ಬರ್ಪುನ ಎಲ್ಲ ದಮಯಂತಿಗೆ ಪುಟ್ಟಿನ ಜೋಕುಲು ಇದ್ದಾನೆ. ಭೀಮಕನ ವಂಶದಕ್ಕಲ ಅಥವಾ ಚಂದ್ರವಂಶದಕ್ಕಲ? ಚಂದ್ರವಂಶವು ಕೊರ್ನ್ಯ ಪುಣ್ಣು ಚಂದ್ರವಂಶದಾಳು, ಭೀಮಕನ ಮಗಳತ್ತು ಚಂದ್ರವಂಶದಾಳು. ಚಂದ್ರವಂಶದಲ್ಲಿಗೆ ಮದುವೆ ಅಲ್ಪರ ಎಂಬಿಯೇರು ಎಂಬಿಯೇ ಏರಿದು ಚಂದ್ರವಂಶದಲ್ಲಿಗೆ ಮದುವೆ ಅಲ್ಪರ ಬಿದಾಡ್ದಿ. ಮದಿಮೆ ಅಂಡ್ಲ ಸರಿತ ಮದಿಮೆನಾ? ಲೋಕಗು ಶಾಸ್ತ್ರ ಪನ್ಯಂಚಿನ ಎಂಕಲ್ನ ವಂಶದ ಹಿರಿಯೆ ಮನುವಂತಿ ಎನ್ಮ ನಮೂನೆದ ಮದಿಮೆ. ಸುರೂತ ನಾಲು ಆಣನ ಬಿರ್ಸಾದಿಗೇನು ತೂದು ಆಣನ ಒತ್ತುದು ಪೊಣ್ಣ ಪಾಲ್ದಕಲೆ ಕೊರ್ಪುನು. ಆರ್ಷ ದೈವ ಪ್ರಾಜಾಪತ್ಯ ಬ್ರಾಹ್ಮ ನಾಲು ಪೊಣ್ಣ ಪಾಲದಕ್ಕಲೇ ಆಣನ ಒತ್ತೊಂದು ಕೊರ್ಪುನು. ಒರಿನ ನಾಲು ಆಣ ಬಿರ್ಸಾದಿಗೆಡೆ ಒಯ್ತೊಂದು ಆತನ ದೆತ್ತೊಂದು ಪೋಪುನು. ಆಸುರಿ ಗಾಂಧರ್ವ ರಾಕ್ಷಸಿ ಪೈಶಾಚಿಕ ಈ ಎನ್ಮೂಡು ಓಲಾಂಡ್ಲ ಕುಡ ಸ್ವಯಂವರ ವನ್ಪುನೇಕ ಓಲಾಂಡ್ಲ ಅರ್ಥ ಉಂಡ. ಲೋಕುಡಿ ಜನ ಒಂಜಿ ಬೇಲೆನ ಮಲ್ಪರೆ ಮೇದಾನೆ ಸಪ್ತರ್ಷಿಯ ಬ್ರಹ್ಮರ್ಷಿಯ ಅತನ ಮನುನ ಜಾಗಕ್ಕೆ ಬೊಕ್ಕೋರಿ ಜನ ನಂಬಿ ಪರ್ಲದ ಬರೆಪ್ಪೆದುಲೆಗೆ ಮಗಲ್ನ ಕಣನಿ ತೂದು ಕರಗಿಯೇ ಅನು ಭಾಷೆ ಗೆಟ್ಟಿನೈ ಒಂಜಿ ಮದಿಮಾಯಿನಾಲ್ ಬೊಕ್ಕೊಂಜಿ ಆನನ ಮದಿಮೆ ಆವೋಲಿಯಾ ಕೆಲವರಾವಲಿ ಐನು ಸಂದರ್ಭಡು ಕಂಡನಿ ಸೈತುಂಡ ಕಂಡನಿ ಇಜ್ಜಂದೆ ಪೋಂಡ ಕಂಡನಿಯಾಗ ಆಣಾದಿಗೆ ಇಜ್ಜಿಂಡ ಕಂಡನಿಯಾಗ ದಾದಾಂಡ್ಲ ಸೀಕ ಸಂಕಟ ಇತ್ತುಂಡ ಕಂಡನಿ ಸನ್ಯಾಸಿ ಆಂಡ ಸನ್ಯಾಸಿ ಆತಜೆ ನಾಳೆ ಸೀಕ ಸಂಕಟ ಇಜ್ಜಿ ಆಣಾದಿಗೆ ಇಜ್ಜಿ ಎಂದು ಪನ್ಯಾರ ಇಜ್ಜಿ ಸೈತಿದೆ ಎಂದು ಪನ್ಯಾರ ಇಜ್ಜಿ ಒಂಜಿ ಸಾಧ್ಯತೆ ಉಂಟು ನಷ್ಟ ಆದ ಪೋತೆ ಇಜ್ಜಂದೆ ಪೋತೆ ಎಂದು ಇಜ್ಜಂದೆ ಪೋತೆ ಎಂದು ಏಪ ಪನ್ಪುನು ಊರಿ ನರಮಾನಿ ಇಜ್ಜಂದೆ ಆಯ್ಬಕ್ಕ 12 ವರ್ಷ ಕಾಪೋಡು 12 ವರ್ಷ ಕಾತದು ಲಾಯೆ 10 ಜೆಂಡ ಎತ್ತರದ ಗುಡ್ಡದ ಮಿತ್ತಬಹುದು ಆ ನರಮಾನ್ಯನ ಪುದರ್ನು ಮೂಜಿ ಸರ್ತಿ ಜೋರು ದನಿಪ್ಪುಡು ಲೆತ್ತದು ಲೆಪ್ಪುನಗಲ ಒಂಜಿ ಪಕ್ಕಿ ಪರಣೆಲ ಪಿರ ಒಂಜಿ ಸ್ವರತ್ತ ಉತ್ತರ ಕೊಡ್ತಿಂಡ ಆ ಇಜ್ಜೆ ಎಂದು ಲೆಕ್ಕ ಇತ್ತೆ ನಾಳೆ ಇಜ್ಜಂದ ಅದು ಎಂಕ್ ಬಾವುಕೆ ಬನ್ನೆಲೆ ಕೊಡು ಮೂಜೇ ವರ್ಷ ಆತನು ಜಗದಾನೆ ಜೀವ ಇಪ್ಪುನು ಅತ್ತು ಒಂಜಿ ಸಂತಾನ ಪಡೆಯರ ಬೋಡು ಅದು ಬೊಕ್ಕೋರಿಯನ್ನು ಒಂಜಿ ಪೊಣ್ಣು ಬಯಕೋಲಿಗೆ ಬಯಕೋಲಿ ವಂಡ ಸುಖಕ್ಕತ್ತು ಸಂತಾನಕ್ಕೆ ಮಾತ್ರ ಅವಳ ಏರೇರನತ್ತು ಕಣ್ಣನ ಮೆಗ್ಗಿ ಅತ್ತನ ಅಣ್ಣಿ ಅತ್ತಣ್ಣ ಮಹಾತ್ಮೆ ಆಯಿನ ಋಷಿ ಅವಳ ಎಂಚ ಒಟ್ಟು ಒಡೈಲೆ ಕತ್ತು 10 ಜನ ಹಿರಿಯರನ್ನ ಎದುರು ಎಂಕುಲೊಂಜಿ ಸಂತಾನವನ್ನು ಪಡೆಯರ ಬೋಡಾದು ಒಂಜಿ ದಿನತ್ತ ಸುಖನ ಅನುಭವಿಸಾರೆಲ್ಲ ಐಟು ಸುಖ ಅತ್ತು ಮುಖ್ಯ ಮುಖ್ಯ ಆಯಿನ ಸಂತಾನ ಪಂಡದು ಪಂಡದು ಮೆಯ್ಯಿಡೀ ನೆಯ್ ಪೂಜಿದು ಒಟ್ಟಿಗೆ ಉಪ್ಪೊಲಿ ಮೊಣದಾನ ಹಿಡಿದು ಬೊಕ್ಕ ಆಕಲಿಗೆ ಸಂಬಂಧ ಕಣ್ಣನಿ ಬಡಿದಿನತ್ತು ಪಲಯೆ ತಂಗಡಿನ ಅಪ್ಪೆ ಅಮ್ಮೆ ಮಗಳನ್ನ ಅತ್ತಂಡ ಮಾಮು ಮರ್ಮಲ್ನ ಸಂಬಂಧ ನಾನು ಅಂಚಿನ ಅನಿವಾರ್ಯತೆ ಉಂಡ ದಮಯಂತಿಗೆ ರಡ್ಡು ಜೋಕುಲ್ನ ಅಪ್ಪೆ ಅಲ್ಲಿಗೆ ಪಿರಮದಿ ಮ್ಯಾಲ್ ಪರ ತೆಂಬಿ ಅಲ್ಲಿ ಕಣ ನೀರು ಜಪಡ ಒಂದು ಲೊಲಿಗೆ ಎಂಗ್ ಕೊಂಚ ಆಣು ಬೋರ್ಡು ಒಂದು ಕಣ ನೀರು ಜಪಡವನಾಲು ಎನ್ನ ಕಣ್ಣನಿ ಚಕ್ರವರ್ತಿ ಆದ ಮೇರೆ ಇನಾಯೆ ಪೇರ ನುಪ್ಪುನು ಉನ್ಯಾಯೆ ಕಾಡಿಡು ದೆಸೆ ಇದ್ದಂತೆ ಗತಿ ಕೆಟ್ಟದು ವಾ ಕಾಡ ಬೇರನ್ನು ತಿಂದದು ವಾ ತೋಡ ನೀರಿನ ಪರ್ತು ಬದುಕೊಂದುಲ್ಲೇನಾ ಪಂಡದು ಬೇಜಾರ್ಡು ಆ ಅಪ್ಪೆ ಕಣ ನೀರು ಜಪಡಂಡ ಈ ಮೂರ್ಖಗೆ ಗೊತ್ತಾಪುಂಡ ಮೇ ಎನ್ನ ಜವನಾತಿಗೆ ಸೊರ್ಕು ಜಪಡಾರೆ ಒಂಜಿ ಆಣಿಜ್ಜಿಂದ ಕಣ್ಣ ನೀರು ಜಪಡವನೊಂದು ಮಿಜಗರಪ್ಪಿ ಬುಡ್ಲೆ ಅಮ್ಮೆತ್ತ ಇದು ಧರ್ಮ ಶಾಸ್ತ್ರ ಪ್ರವಚನ ಈತಿ ಉದ್ದ ಬನೊಲಿ ಅಂಡ್ ಅಮ್ಮೆ ಮಾನವೀಯತೆ ಒಂಜಿ ಮಗಲ್ ಏಪಲ ಕಣ ನೀರು ಜಪಡನಗ ಜಕ್ಕು ಜವನಿ ಜವಂದಿ ಒಂಜಿ ಪೊಣ್ಣು ಮಗಲ್ ಏಪಲ ಮೂಡಿಯಡು ಕುಲೊಂದು ಎಂಕ್ ಕಣ್ಣನಿ ಜೀಂದು ಬನ್ನಗ ಅಮ್ಮೆ ಆಂಡ ಆಯನ ತಿಗಳಿಗೆ ಸೂಬುರ್ಲೆ ಕಾವಂದ ಅಂಚಾದ ಹೊರರ ಆಚಾರ ಬುಡ್ದು ಶಾಸ್ತ್ರ ಬುಡ್ದು ಭೀಮಕ್ಕೆ ಮಲ್ತನೇನ ಆಂಡ್ಲ ನಮ್ಮ ಬಾರಿ ಮಲ್ಲ ಅಪರಾಧ ಅಂದ್ ಮನೆಯರಿಜ್ಜಿ ಆಯನ ಆಂಡಲ ಮನ್ನಿತದು ಬುಡೊಲಿ ಆಂಡ ಆಯನ ಲೆಪ್ಪೋಲೆನ ತೂದು ಆಡೆ ಬತ್ತದು ಸೇರ್ದರತ್ತ ಬಂಡನ್ ಪರರೆಲ್ಲರೂ ವನಸಿ ನೆರೆದ ಭಂಡನ್ ಬಾಲರೆಲ್ಲರ ನೊರೆಸಿ ಬರುವೆನು ಎಂದರಲ್ಲಿಗೆ ಇರುವುದೈ 200 ಯೋಜನ ತೆರಳಲೆಂತು ಆಪತ್ತುದ ಒಂಜಿ ಧರ್ಮ ಅನ್ನುಂಡು ವಾ ಶಾಸ್ತ್ರ ಆಚಾರ ಉಪ್ಪಡು ಆಪತ್ತಿಗೆ ನನ್ನ ನಮಕ್ ಬದುಕರಣೆ ಆಪುಜ್ಜಿ ಪನ್ನಗೈನ ಮೀರೊಲಿ ಇಂದ್ಲ ಶಾಸ್ತ್ರ ಉಂಡು ಒಂಜಿ ಬೆರಣ ಊರುಂಡು ಊರುಡು ತೀರ್ಥ ಜಾತಿದಾಯ ಬುಡ್ದು ಆ ಗುಯಲ್ಗೆ ಜಪ್ಪುನ ನೀರು ಮುಟ್ಟರೆ ಜೀಂದ ತೀರ್ಥ ಜಾತಿದಾಯ ಜಪ್ಪರೆ ಬುಡ್ಜಿಂಡ ಬಿರಣನ ಬಾಲೆ ಸೈಪುಡು ಬಿರಣನ ಬಾಲೆನ ಸುರುಕು ಬದುಕವನು ಬದುಕದಾಯ ಕಾಯಿ ಕೆಂಚಿನ ಪರಿಹಾರ ಅಂತ ತುದು ಬೊಕ್ಕ ಪರಿಹಾರ ಮಲ್ಪುನು ಮಗಲ್ ಕಣ ನೀರು ಜಪಡಾನಗ ಇಂದು ಶಾಸ್ತ್ರ ಧರ್ಮ ಆಚಾರ ಪೂರ ಮರತ್ತಂಡು ಭೀಮಕ್ಕಾಗಿ ಓಲಾ ಮಸರ ಮಲ್ತೆ ಬುಡ್ಕ ಬುಡ್ಕ ಒಂಜಿ ಅಮ್ಮೆ ಆದಾಯನ ಬುಡ್ಕ ಆಂಡ ಒಂಜಿ ಬೇಲೆನ ಮಲ್ತಂಡ ಆಯೆ ಮಾತ್ರ ತಪ್ಪು ಬೇಲೆಗೆ ಹೊಣೆತ್ತು ಐತ ಪುದೆ ಬಾಕಿದ ಕಲೆಗೆಲ್ಲ ಉಂಡು ಒಕ್ಕ ಮೂಜ್ಜನಕ್ಕಲ ಉಂಡು ಮಲ್ತನಾಯಗ್ ಮಲ್ಪಾಯ್ನಾಯಗ್ ಮಲ್ಪರ ಸಕಾಯ ಮಲ್ತನಾಯಗ್ ಮಲ್ತನ ಸರಿ ಇಂದು ಬನ್ಯಾಯಗ್ ಲೆಪ್ಪೋಲೆನ ತೂದು ಬತ್ತದ ಸೇರ್ದೆ ರತ್ತ ಅವಳು ನಡತೆಗೆಟ್ಟಿನಕಲು ನಾಚಿಕೆ ಜನ್ನಕಲು ಅರಸು ಕುಮಾರರಿ ದಾನೆ ದಮಯಂತಿನಲ್ಲ ನಳನ ಪರಿಚಯ ಜನ್ನಕಲು ಸೇರ್ದಿನವಳು 55 ದೇಶೋಡು ಏರೆಗೆ ಪರಿಚಯ ಜನ ನಳನ ನಳೆಲ ದಮಯಂತಿಲ ಚಕ್ರವರ್ತಿ ಪೀಠೋಡು ಕುಲನಾಗ ಅಪ್ಪೆರೇ ಅಮ್ಮೆರೇ ಅಂತ ಬಂಡದು ಕಾರಿಗೆ ಬರೋಂದಿತ್ತು ನಕಲತ್ತ ಅಪ್ಪೆ ಬಂದ್ಪುನ ಶಬ್ದದ ಅರ್ಥ ಗೊತ್ತುಂಡ ಮಕ್ಕಳಿಗೆ ಬೇನಂಡ ಸೆರಂಗದ ಉಲಾಯಕುಲೊಂದು ಅಪ್ಪೆ ನನ್ನ ಕಾಪುಲೆ ಎಂದು ಬನ್ಪುನಲ್ಪ ಅಂಚಿನ ಅಪ್ಪೆನ ಜಾಗಡಿತ್ತಿನ ದಮಯಂತಿನ ಸೆರಂಗದ ಎತ್ತದು ಅಲ್ಲಮೈತ ಸುಖನು ಪಡೆಯೋಡು ಒಂದು ಅಲೆಗೆ ಕೈಯಾಗಿ ಕಟ್ಟದ ಬರ್ತದೆ ರತ್ತ ಮಾನಗೆಟ್ಟಿನ ಕುಳಿತನ ಸಬೆಕ್ ಎಂಕೊಂಜಿ ಪ್ರವೇಶ ದಿಕ್ಕುದೋಡು 10 ದಿನ ಸುರಿಯಡು ಅಕಲ್ನ ತರೆ ತರೆ ಕರ್ತದ ನೆತ್ತೆರಡು ದೆಕ್ಕುದು ಈ ಸುರಿಯನು ಏಪಗೆ ಏಪಗೆ ಮದಿಮೇಪಗೆ ಅಂತ ತೂನಾಗ ಎಲ್ಲೇನೆ ಬೆಚ್ಚ ಕಾವಲಿಗೆ ಚೌಲ್ ನೀರು ಮೈತ್ಲೆ ಕಾಂಡು ನಮ್ಮ ಬೊಬ್ಬೆ ವಾಡ್ದು ಪ್ರಯೋಜನ ಇಜ್ಜಿ ಸುಮಾರು ದಿನ ಬೋಡು ಇನಿ ನವಮಿ ಎಲ್ಲ ದಶಮಿ ಅಯ್ಯೋ ಮನಸ್ಸುಂಡೆ ಮಾರ್ಗ ಇಜ್ಜೆ ಮನಸ್ಸುಂಡೆ ಮಾರ್ಗ ಇಜ್ಜೆ ಅರಸುಲೆ ದಾನೆಯ ಧರಣಿ ವಲ್ಲಭ ಕೀಳು ಇಲ್ಲಿ ಬರಿದೇನಿ ಕ್ರೋಧದೊಳು ನೆರೆದ ಸಭೆಯು ನಡುಗುವ ತೆರದಲ್ಲಿ ಕೂಗಿ ಬರುವ ಫಲಗಳ ನರುಗು ಕೃಪಾಳು ಧರಣಿ ವಲ್ಲಭ ಕೀಳು ಇಲ್ಲಿ ಬರಿದೇನಿ ಕ್ರೋಧದೊಳು ಅರಸುಲೆ ಬಾಹುಕಿ ಅಂದು ಸ್ವಾಮಿ ಯಾನ್ ಮಂಡೆ ಬೆಚ್ಚೋಡುಲ್ಲ ಗೊತ್ತಾಂಡ್ರಿ ಹಾ ಮಂಡೆ ಬೆಚ್ಚೋಡ್ಲೊಲ್ಲರು ಬಾರಿ ಪಿಸಿಲ್ರೊಲ್ಲರು ಅಂದು ಇತ್ತ ಏರಾಳ ಎದುರು ತಿಕ್ಕಂಡ ಆನ ತಲೆಯಲ್ಲಿ ಒಡಿ ಒಡಿ ಅವು ಆನ ಮನೆದ ಪಿಸಿಲ್ರುಲ್ಲರು ಪಿಸಿರು ಬತ್ತಿನ ಋತುಪರ್ಣಗತ್ತು ಹಾ ಪಿಸಿರು ಬತ್ತಿನ ನೇಸರ ಕುಲತ್ತ ಸಂಸ್ಕಾರ ಅಂತ ಅಂದ ಅಂದ ಅಂದ. ಪತ್ತಿನ ಓಲೆನು ಓದಿಯರೀರಿ ಓದೊಂದು ಪುನಗ ಇಡೀ ಸಭೆ ತುಲೆ ನಿಶ್ಶಬ್ದ ಒರಿಯಗಲ ಧೈರ್ಯ ನಿಕ್ಕೊಂಚೂರು ಸಲಿಗೆ ಉಂಡೆ ನಡ ಸಲಿಗೆ ಅಂದ್ ಬಂದ ಏನೊಂದು ಒಟ್ಟಿಗೆ ಒಪ್ಪುನೆ. ಒಂಜಿ ಅಭಿಪ್ರಾಯ ತೆರಿಪಾಗ ಅಂದಿ ನಾನು ನಿರುತ್ತೆ ಅಲ್ಪ ಆಪುಂಡು ಮದಿಮೆ ಅಂಚ ಮಲ್ಪು ಇಂಚ ಮಲ್ಪು ಅಂದ್ ಬಾರಿ ಮುಳು ರಾಪಟ ರಾವೊಂದುಲ್ಲಾರು ರಾಪಟ ರಾವೊಂದುಲ್ಲಾರು ಉಂಡ ಅದು ಪಿಸಿರು ಪಿಸಿರು ಹಾ ಇಂದು ಎಂಚಾಂಡ್ ಗೊತ್ತುಂಡ ಎಂಚಾಂಡ್ ಒಲಾ ಒಂಜಿ ಊರುಡು ಏರ್ನಣ ಒಂಜಿ ಇಲ್ಲಗ್ ಇಲ್ಲಗ್ ಸೂ ಬೂರ್ದುಂಡು ಬೂರ್ದುಂಡು ತೆಕ್ಕ ಹೊಡತ್ತ ತೆಕ್ಕ ಹೊಡು ತೆಕ್ಕ ಹೊಡೆದ ನೀರು ಹೊಡ್ತ ಓಡು ನಮ್ಮ ಈ ಊರುಡಿತ್ತೊಂದು ಮೂರು ಗುವೆಲ್ ತೋಡುದು ಮುಳ್ಪಾರ್ದು ನೀರು ಕೊಣದು ಅವಳು ಇಲ್ಲಿ ತಕ್ಕ ರಾಪುಡ ಸೂತಕ್ಕೆ ರಾಪುಡ ನೀರು ಕೊನವಲ್ಲಿ ಸೂತೆಕ್ಕದು ಅಲ್ಪ ಬೊಂಜ ಆದುಕೊಂಡು ಅತ್ತ ಅಂಚೆನೆ ಅವಳು ಆಪುನ ಕಾರ್ಯಕ್ರಮ ಮೂಳು ಏರಿ ಬೊಬ್ಬೆ ಬಾಡಂದೇಳಿ ಇಂದು ಎಂಚಿನ ಪೊಕಾಡೆ ತಂದು ಏನೋ ಮಾಡಲಿ ನಾನು ಸತ್ವಾಗಿ ನಾನು ತಾಗಿಗೆನು ಮಾನಿನಿ ಮದುವೆಗೆ ದಿನ ಹದಿನೈದಿರಿ ಕಾಣಿಸುತ್ತೀರ್ತಿನು ತ್ರಾಣದ ಬಗೆಯನು ಬಾಹುಕ ಅರಸುಲೆ ಈ ಪಂಡಿನ ಸರಿ ಅತ ಮಲ್ಲಕುಲು ಮಾತ್ರ ಪಂಜ ಮಲ್ಲ ಬಾತೆ ರಾವಡುಂದು ಇಜ್ಜಿ ಮಲ್ಲ ಬಾತೆರುಂಡು ಎಲ್ಲಕುಲು ಪಂಡಲ ಮಲ್ಲನೆ ಸಂಕೋರ್ದು ಬತ್ತಿಂಡ ಮಾತ್ರ ತೀರ್ಥತ್ತು ತುಳಸಿರ್ದು ಬತ್ತಿಂಡಲ ತೀರ್ಥನೆ ಅಂದ ದಾದ ಮಲ್ಪನ ಪನ ಸತ್ವ ಇಜ್ಜಂದ್ ಲೆಕ್ಕ ಆದು ಪೋಯೆ ಅವು ಅವು ಎಂಚ ಸ್ವಾಮಿ ಸತ್ವ ಇಜ್ಜಂದೆ ಉಪ್ಪುನ ತಿಜ್ಜಂದ್ ಲೆಕ್ಕ ಆದು ಪೋಯಿನಿ ಅವು ಎಂಚ ಪನಲೆ ಪರಿಸ್ಥಿತಿ ಒಂಜಿ ಉಂಡತ್ತ ಅಂದು ಒಂಜಿ 15 ದಿನೊಡ್ದು ದುಂಬು ಬರ್ತದೆ ದೊಡ್ಡಿಯ ಈ ಓಲೆ ಅಂದು ಅತ್ತಂಡ ಮದಿಮೆ 15 ದಿನೊಡ್ದು ಬೊಕ್ಕ ಇತ್ತು ದೊಡಿಯ ಅಂದು ಇನ್ನು ಅಯೋಧ್ಯೆ ತುಲ ಅಂದು ಮದಿಮೆ ಅಪ್ಪನು ಕುಂಡಿನಾಪುರ ಕುಂಡಿನಾಪುರ ಭಾರಿ ದೂರ ಉಂಟು 200 ಯೋಜನೆ ಉಂಟು ಅಂದು 15 ದಿನ ಇತ್ತುದುಂಡಾ ಬಾಹುಕ ತೊಜಿಪ್ಪಾದುವೆ ಋತುಪರ್ಣನ ರಟ್ಟೆದ ಬಲ ಏತು ಸೂರ್ಯವಂಶದ ಒರಿ ಉಪ್ಪುನಗ ಇಂಚಿನ ಬೇಲೆ ನಡಪರ ಏತು ಬಂಗುಂಡು ತೊಜಿಪಾದುವೆ ಅಂದ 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 ತೊಜಿಪಾರೆ ಪಾರನೆ ಸಾಧ್ಯ ಜತ ಬಾಹುಕ ದಣಿಕಲೆ ಓ ಹಿರಿಮಿತ್ತೆ ಕದನದಿನಿ ಬಹುಮೇಲು ಅವರ ಧಮಾವಂಶರ ಬೀಳು ಅಧುಪುತ ಸೈನ್ಯ ಸಮೇತ ದಣಿರ್ಪರು ಮದನಾರಿಯ ತೃಣ ಕೆಣಿಸದ ಭಟರು ಕದನದಿನಿ ಬಹುಮೇಲು ಅವರ ಧಮಾವಂಶರ ಬೀಳು. ಮೀರ್ಸವನ ಲಡಾಯಿದ ತಂಕದಾಕಲು ಪುನಗ ಈ ರೇಡಿಗೆ ಇಂಚಿನ ಸಲುಗೆಯ ಕೊಯಿನಿತು ಸಲುಗೆಯ ಸಲುಗೆಯ ತಗೊಯಿನಿತು ನಿನ್ನ ತಲೆಗೆ ಏರಿತ ಭ್ರಾಂತು ವರ್ಷದ ಕಂಪಿಸುತ್ತದೆ ಕೇಳರ ಮೂರಿನಲ್ಲಿ ಒಂದು ಸಲುಗೆ ಏತಗೊಯ್ಯಿತು ಎರಡೇ ಪಾಚರ್ನ ಎರಡೈ ಒಂಜಿ ಒಂಜಿ ಶಬ್ದ ಪಿದ ಇವತ್ತು ಕಪಾಳ ಹೋಗುದಿದೆ ಕೂಲಿ ಕೂಲಿ ತಲ್ತದೆ ದೆರ್ತಿನ ಕೈನ ತಿರ್ತು ಬಂಡಿದ ಗೊತ್ತುಂಡ ದಾಯವು ಆನಿ ಜೀವ ಬೋಪುನ ಸಮಯ ಒಂಜಿ ಒಂಜಿ ಪುಂಡಿ ನುಪ್ಪು ಕೊಡ್ತತ್ತ ಆ ನೆನಪುಗೂ ಮಾಡದು ಕುಡಿಯಲಿ ನಾನು ಅಧಿಕ ಪ್ರಸಂಗಿ ಪಾತೆನ ಋತು ಬರ್ನೆ ದಾನೆ ಕೈಕಂಜಿ ಮೇಪುನ ಎತ್ತು ದಾನದ ಹೇಳ್ತಾಯಿ ಓಲೋ ಒಂಜಿ ಕುರ್ತೆಲ್ಡ ಪುಟ್ಟದ ಬಲತ್ತನ ಎತ್ತು ಪಾತೆರನು ಅಪ್ಪೆ ಎಂದು ತೆರಿದು ಪಾತೆರ ಒರಿಪಾರ ಬೋಡದು ಸಯ್ಯರೆಲ ಪಿರತು ಓಡ್ಚಿ ಮಗ ಅಂದ್ ಪಂಡದು ಕೊರ್ನ ಅಪ್ಪೆಲ ಪಟ್ಟೆಲ್ದು ಬುಳೆದು ಮಲ್ಲಾತನಾಯೇ ತತ್ತದು ಒಂಜಿ ಪಾತೆರ ಬಂಡಲ ಸೆರ್ತದ ಪಾತೆರ ಬಂಡದು ಮಾಣಿದು ಬದುಕು ನಂಚಿನ ಸೂರ್ಯವಂಶದಾನೆ ಏತ್ ಪನ್ಪನ ಆತ್ ಮಲ್ಪುವ ಏತ್ ಮಲ್ಪರ ತೀರಂಡ ಆತೇ ಪನ್ಪುನು ನಾಲೈ ಬಂಡದಾನೆ ಚರ್ಮದ ಉಂಡು ಇರ್ತಾನೆ ಎಂಕ್ಲೆಗ್ ಅಪ್ಪೆ ಸಾರದನ ರಂಗಮಂಟಪ ಅಂತ ತೆರಿನಕುಲು ನೀನಾಡ ಪಂಡದ ದಾದ ಪ್ರಯೋಜನ ಎನ್ನ ಮಂಡೆ ವೆಚ್ಚ ಎಂಕ್ ನಿಕ್ ದಾದ ಗೊತ್ತುಂಡು ಇತ್ತೆ ಅಕುಲು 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 ಅರಸು ಕುಮಾರರು ಎನ್ನೆ ದೂರ ಕೋಡೆದ ಕೆಡಿಲಿಗೆ ಇನಿ ಪುಟ್ಟಿನ ತಜಂಕುಲು ಎನ ಎನ್ನೆದುರು ಎಂಚಿನ ಪರಮೇಶ್ವರೇ ಎಂಚಿನ ಪರಮೇಶ್ವರೇ ಧರ್ಮನು ಬುಡ್ದು ಅಲ್ಪ ಏರೇರನ್ನು ಮದಿಮಾರ ಬತ್ತಿನಕ್ಕಲಾಗಿ ಪರಮೇಶ್ವರನು ಪೊಣಕ್ಕೆ ಮಾಡ್ತಿದ್ದಾನೆ ಅಕ್ಕಲ ದೇವರನ್ನ ಮರ್ಯಾದೆ ಪನ ಪಾತ್ರಟಿ ಅಪ್ಪಂಡ ಈರೇಗಿ ಆತಿ ಹಠ ಉಂಟು ಆತ ಛಲಗಳಿದ್ದರೆ ನಿನಗೆ ನಾಳೆಗಳಿಗೆ ಐದರ ಒಳಗೆ ನಿಲ್ಲಿಸುವೆ ತವರಥ ಕುಂಡಿನ ನಗರದಿ ಸಲಿಸಿಕು ಕಲಹದ ಬಯಕೆಯ ಮುದದಿ ಛಲಗಳಿದ್ದರೆ ನಿನಗೆ ಅಪ್ಪಂಡ ಈರೇಗಿ ಆತಿ ಹಠ ಉಂಡು ಆತಿ ಛಲ ಉಂಡು ಮೂಜಿ ಲೋಕ ಎನ್ನ ಮಿತ್ತು ಬೂರ್ಣಲ ರಟ್ಟೆರು ದೆತ್ತು ಪತ್ತು ಕೋಪಲ ಉಂಡು ತ್ರಾಣಲ ಉಂಡು ಮದಿ ಮೇಲೆ ಉಂತಾವರೆ ಉಂತಾವೆ ಪೋರ ತೀರೋಡ ಆತಿ ಆತಿ ಹಠ ಛಲ ಇತ್ತಂದ ಎಲ್ಲೆ ಐನು ಗಳಿಗೆದ ಉಲೈರಣಿ ತೇರು ಸಮೇತ ಅಡಗಿ ಎತ್ತವನು ಬೇರೆ ನಾವು ಎಂಜಿನ ಐನು ಗಳಿಗೆದ ಉಲಾಯ್ ಏತು ಐನು ಐನು ಬರ್ತಿ ಮೂಟಿ ಏತು ಮೂಟಿ ಬರ್ತಿ ರಡ್ಡಿ ಅವಳಾಯ್ತಿನ ಒಂಜಿ ಗಳಿಗೆದಲ್ಲಿ ಇರಣಿ ಅಡೆ ಎತ್ತವನು ಈ ಎಂಜಿನ ಸಂತೆಡು ಬೇರೆ ಮಲ್ಪುನ ಹತ್ತು ಬೊಕ ಎಲ್ಲ ಧೈರ್ಯ ಇಡುವನ್ಪುಣ ಈ ನಿನ್ನ ಪಿತ್ತ ಸರಿಯಾತುಜ ಆ ಸೂತೆ ದುರ್ಗುಲ್ ನಾವು ದೈ ದೈವ ದಾದಾಣ್ಲ ವಾತೇರ್ನ ಸರಿ ವಾತೇರ್ನ ಸರಿ ವಾತೇರ್ನ ಆತ ಧೈರ್ಯ ವರಬಾಹುಗನ ನುಡಿಗೆ ಅರಸ ಅತಿ ತೋಜದುಳ್ ಕರವ ತಟ್ಟುತ್ತಲಿಂದ ತೋಷದುಳ್ ಕರವ ತಟ್ಟುತ್ತಲಿಂದ ಬಳಿರೇ ಬಳಿರೇ ಒಂದು ಉಪಕಾರ ವಿರಚಿಸು ಒಂಜಿ ಉಪಕಾರ ಮಾರಾಯ ಒಂದು ಉಪಕಾರ ವಿರಚಿಸೆನಲಾಕ್ಷಣದಿ ವರರಥವ ಬೇಳೆಯಿಸಿ ತೆರಳಿ ಲಾಯಗಿ ತಲ್ಲಯ ವರಬಾಹುಕನ ನುಡಿಗೆ ಅರಸನತಿದೋ ಚದುಳ್ ಬಳಿರೇ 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 ಆ ದಾದ ನಿನ್ನ ಕೋಮಟಿಗೆ ದಬಾತೇರ ಕೋಮಟಿಗೆ ಎತ್ತಿ ಎನ್ನ ಧೈರ್ಯಡು ಪನ್ಪುಣ ಆತ ಧೈರ್ಯ ಜನ ಪನ್ಪಣೆ ಎಕಡೆ ಪಿಸಿರು ಬತ್ತಂಡಿ ಅರಸುಲೆ ಗಂಜಿ ಸಂತೋಷ ಮಲ್ಪುಗಂದು ದಾದಾಣ್ಲ ಪನ್ಪುಣ ಅತ್ತ ಬೊಕ ದಾದಾಣ್ಲ ಪನ್ಪುಣ ಯಾನತ್ತು ದನಿಕಲೆ ಯಾನು ಸತ್ಯನೇ ಬಂದಿನಿ ಅಂದ ತುಕ ಎನ್ನ ಕಣ್ಣು ಕಣ್ಣು ದೀದು ಮಲ್ನಗೆ ಇಂದೆ ತೂಲೆಗೆ ಎಂಟ ಎಂಟ ಎನ್ನ ಕಣ್ಣು ಸರಿ ಉಂಟಾ? ಕಣ್ಣು ಸರಿ ಉಂಡ ಇದ್ದ ವಿಷಯ ಆಯ್ತು, ದೃಷ್ಟಿ ಸರಿ ಉಂಡ ಅಂದ ವಿಷಯ. ಹೌದು, ಎಂಚ ಗೊತ್ತಾಂಡ್ರಿ? ಕಣ್ಣು ಮಾತಾಡ್ನಲ್ಲ ಒಂದೇ ಲೆಕ್ಕ, ದೃಷ್ಟಿಡಿ ವ್ಯತ್ಯಾಸ ಒಪ್ಪುನು. ಎಂಚ ಕಾಮುಕನ ಬೇತೆ, ಕುರ್ಚೆಲನ ಬೇತೆ, ಕಲುವನ ಬೇತೆ, ಸರಿ ಇತ್ತು ಬೇತೆ. ಇಂದಿತ್ತೆ ಎಣ್ಣವು ಕಣ್ಣು ಸತ್ಯ ಬಾತೇರ್ನಾಯನ ಸೀದ ದೃಷ್ಟಿ ಅಂದ. ನಿನ್ನ ದೃಷ್ಟಿಗೆ ದೃಷ್ಟಿ ಕೊರೆಯದ್ದು ಅಂತಾರೆ ಎಂಕೆ ಸಾಧ್ಯ ಜನ. ಆಹಾ ನೈ ತಾಟಿ ಬಿಟ್ಟಿಂದ. ಶಾಬಾಸ್, ಸಂತೋಷ. ಆಹಾ ದಮಯಂತಿಗೆ ಕುಡೋರ ಮದುವೆ ಆಪುಂಡು ಪನ್ಪುನವು ನಮಕ್ ಪಿಸಿರು ಬರ್ಪುಂಡು ಪನ್ಪುನ ಇರ್ದಿಲ್ಲ. ನಮ್ಮ ವಾ ಸಂಸ್ಕೃತಿನ ನಂಬ್ಯನ ಐಕ್ ಮಲ್ಲ ಸಾಪ ಅಂದಾತ. ಆ ಸಾಪುನು ದೆಪ್ಪರ ನಿನ್ನ ಪಾತೆರೆಂಕ್ ಹೊರತ್ತ ಲೆಕ್ಕದ ವರ ಬಾವುಕಿ ಈ ಅಡೆ ಮುಟ್ಟ ಎತ್ತ ಎಂಡ ಐದು ಮಲ್ಲ ವರನೇ ಇಜ್ಜಿ. ರಡ್ಡು ಜೋಕುಲ್ನ ಅಪ್ಪಿಗೆ ಕುಡೊಂಜಿ ಮದುವೆ ಮಲ್ಪುನ ಸಾಪುನು ದೆಪ್ಪರ ಈಯೇ ವರ ಅರ್ಥ ಉಂಟಾಯ್ತು. ಬಾಹುಕ ಮೂಜು ವರ್ಷ ಈ ಬತ್ತದು ವರ್ಷಗೂ 10,000 ಬಂಗಾರದ ಪಣವುದ ಲೆಕ್ಕ ಸಂಬಳ ಕೊಡ್ತೇನೆ. 30,000 ಉಂಟು ಉಂಟು ಬೋರ್ಡ್ ಉಂಟು ಅವು ಅವು ಅವಳೇ ಉಂಟು. ಯಾನು ಖರ್ಚು ಮಾಡ್ತಾರೆ ಇಜ್ಜತ್ತ ಖರ್ಚಿದಾದ ಮಾಡ್ಬೋದು. ಅವು ಅತ್ತೆ ಒಣಸು ಒಣಸು ತೆಣಸು ಮಾತ್ರ ಮೂಲೆ ಉಂಟು. ಉಪ್ಪಾಡು ಬೇತೆ ವರ್ಷ ಪೋರೆ ಅಜ್ಜಿ ಅಲ್ಪನೆ ಗಂಟು ಅಂಚನೆ ಉಂಟು. ಒರನೇ ನಿಕ್ಕ 10 ವರ್ಷದ ಬೋರ್ಡ್ ಕೊರ್ಪೆ ಎಂಕ್ ಒಂಜಿ ಉಪಕಾರ ಮಲ್ಪ ಮಾರೆ. ಅಯ್ಯಯ್ಯೋ ಉಪಕಾರ ಆ ಒಂಜಿ ಹಾಳು ಬೇಲೆ ಆ ಮದಿಮೆ ನಡಪ್ಪು ನೆಡ್ದು ತುಂಬು ಏನನೊಂಜಿ ಎತ್ತಾಯಂಡ ಈ ಜನ್ಮೋಡತ್ತು ಬರ್ಪಿ ಜನ್ಮೋಡ್ಲ ಆ ಋಣ ನಿಂಗೆ ತೀರ್ಸಾರ ಸಾಧ್ಯ. ಧೈರ್ಯ ನಮ್ಮಲೆ ಯಾರು ಹಿರಿಯನು ಮುಟ್ಟಾವತ್ತ ಆಂಡ ಒಂಜುಂಡು ಅರಸುಡ ಬನ್ಯ ಬಾತೇರ ಕತ್ತಿದ ಬಾಯಿಡು ಪಾಂಡ್ಯಂಕಿನ ತೊಡ್ಡೆನೇನು ನಕ್ಕುನು ರಡ್ಲ ಒಂಜಿ ಅಂದಪ್ಪ ಐನು ನಕ್ಕನಾಗ ಅಂಚಿಂಚ ಅಂಡ ನಾಲೈ ತುಂಡಾವು ಒಂದು ಪಾತೇರನೇ ತತ್ತನ ನಾಲಿ ತುಂಡಾವು ಪಾತೇರ ಪಾತೇರನೇ ಪಿದಾಡ್ಗ ಪಿದಾಡ್ ನೋಡಿ ಇರೊಂಜಿ ಕೆಲಸ ಅನ್ಪಲೆ ಯಾರು ಮತ್ತೆ ತೇರು ಮತ್ತೆ ತಯಾರು ಮಾಡ್ಕೊಳ್ಸ ಇರು ಉಳಾಯ್ಬೋದು ಒಂಚೂರು ಮೇಲೆ ಮೀದ್ರಲ್ಲಿ ಉಳ್ಳೆ ಉಳ್ಳುದೊಂಚೂರು ಕಂಡಂಟದೆ ಪಳೆ ఒక ಮೇಲೆ ಆನೆ ಪೋಯಿನಮ್ಮ. ನಿಕ್ ಈ ಪ್ರಸಂಗಡು ಬಾರಿ ಇಷ್ಟ ನಾನು ಒಂದು ಬರ್ಪಿ ತಿರ್ಗಾಟಗೂ ಪುನಃ ಸ್ವಯಂವರ ಇರ್ತಾನೆ ಜೆತ್ತದು ಲಕ್ಕದು ಎಲ್ಲ ಮರ ಮದಿಮೆ ಹಿರಿಗ ಹೌದಾಯಿ ಯಾನು ಉಳ್ಳೇತ ಯಾನು ಉಳ್ಳೇತ ಎತ್ತವನ ಬೇಲೆ ನಿಕ್ಕತ್ತ ಎನ್ನಾತ ಅಂಚಂಡ ಯಾನು ಆರಾಮ ನೀಪುಂದೆ ಒಂಚೂರು ಎರಡು ಗಟ್ಟಿ ಉಳ್ಳೆ ಉಂಡುದುಂಡಿ ಉಂಡುದಾನಗ ಒಂಚೂರು ಕನ್ನಡ ದೆತ್ತದು ಬೊಕ ನಿಧಾನ ಪೋಯಿ ಗಡಿಬಿಡಿ ದಾಲಜ್ಜಿ ಯಾನು ಹಿರಿಯಣಿ ಎತ್ತಾವೆ ಯಾನು ಉಳ್ಳೆತ್ತ ನೀರ್ಡು ಮೀರಿನ ದಾದಾಲ್ ಬರಾಬುಂಡು ಅತಿ ದಾದಾಲ್ ಬರಾಬುಂಡು ನೀರ್ಡು ಮೀ ಒಕ್ಕ ಕುಂಟು ಮಾತ್ರ ಬದಲ ಮಲ್ಪ ಅಲ್ಲ ಎಲ್ಲರದಕ್ಕ ಒಂಚೂರು ಬೆಗರ್ಡು ಮೀಯರ ತೂಲ ಚರಿತ್ರೆನೆ ಬದಲು ಮಲ್ಪ. ಸರಿ ಮಾತಾಡು ನಿಕ್ ಏತ್ ಸಮಯ ನಿಂಚೆ ಎನ್ನ ಬಗೆ ಉಂಡಿಯಾ ದೈ ಎನ್ನ ಸೊಂಟ ಒಲ್ಪುನ ದಾದನ್ಲ ಪರಕ್ಕೆ ಅಂತ ಎಂಚಿನಿಕ್ ಬೊಕ್ಕ ಅವು ಸಯ್ಯರ ಬೋಪಾಯ ಕುದುರೆ ಲೈನ್ ಕೊಂದ ಕಟ್ಟದತ್ತೈ ಅವಳ 4 ಕುದುರೆ ಒಂಜಿಲ ಒಂಜಿ ಕಾರು ಬೊಕ್ಕೊಂಜೆ ತಾಂತ ಒಂದು ಉಂಡು ಮಾರಾಯ. ಅಯ್ಯೋ ದೇವರೇ, ಇಂದಿತ್ತೆ ಕುದುರೆ ಎಡ್ಡೆಜ್ಜಿಂದ ಪನ್ಪಣ ಬೊಕ ಇತ್ತೆ ಈತ ಕುದುರೆ ಇಲ್ಲ ನಮ್ಮಲ್ಪ ಆತ ಎಡ್ಡೆ ಎಡ್ಡೆ ಏತೆ ಪುಡ್ಕೆಣ ಪುಡ್ಕೆಣದ ಉಳ್ಳ ಮಾರ ಪುಡ್ಕೆಣ ಎಂಚಿನ ಕರ್ಮಗ ಅವು ಮತ್ತೆ ಜಾತಿ ಕುದುರೆ ಎಲ್ಲ ತಾವು ಕತ್ತೆಗೆ ಬಿಟ್ಟದನ್ನ ಕುದುರೆ ಅಂದ ಇಂದು ನಿಜವಾಯನ ಜಾತಿ ಕುದುರೆ ಇದೇ ಪುಡ್ಕೆಣೆ ಪುಡ್ಕೆಣ ಉಂಟು ಪನ್ಪರತ್ತ ಎಡ್ಡೆ ತೋರದ ಅಲ್ಲ ಒಂಜಿ ಸಪುರದ ಅಲ್ಲ ಬಲಿಪೆರೆ ಬುಡ್ಲಿಗೆ ಸುರುಕು ಬೋದು ಎತ್ತು ನೀರು ಒಂಚೂರು ಅದು ಯಾನ್ ಪನ್ಪುನು ಕುಸಾಲಗೆ ಪನ್ಪುನು ದಿಂಜ ಸಾಲ ಇತ್ತಿನ ಬುಡ್ಕೆಣದ ಎಲ್ಲ ಬೇಗ ಬಲಿಪಿ ಇಜ್ಜಿ ಅರ್ಧ ಸಾದಿ ಎತ್ತಿನಾಗ ಬುಸು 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 ಒಂದು ಸಾಯಂಕಾಲ ಎತ್ತದ ಅಡೇಗೆ ಕುಳ್ಳಿ ಒಂಜಿ ಮೋಣೆ ಅಂದ್ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡ ಈ ಕೆಲವು ಕ್ಷೇತ್ರ ಮಾತ ಪುಡ್ಕೆಣ ದಕ್ಲಿಗೆ ಭಾರಿ ಲಾಭ ಉಂಟು. ಈ ಸಪ್ರ ದಕ್ಲು ಏತ ಬೇಲೆ ಮಲ್ತಿಲ್ಲ ತೋಜಿ ಪುಡ್ಕೆಣ ದಕ್ಲು ಉಂತುಂಡೆ ಒಂದು ಅವ್ವಾತಿ ಪುಡ್ಕೆಣದ ಉಂತುನಲ್ಲ ಬರ್ತಿ ಒಂಜಿ ಸುತ್ತು ತಿರುಗಿ ಹೇಳ ಯಾರು ಆಂಡ ಒಂದು ಅಂಚತ್ತು ನ್ಯಾಯವಾನ ಕ್ಷೇತ್ರ ಒಂದು ನ್ಯಾಯವಾನ ಕುದುರೆ ತುಳಿ ಅವು ಇಂಚ ಬಂಡ ಎಂಚಿನ ಪುಡಿಯಿಂದ ಎನ್ಯಾರ ಎನ್ಮ ಸುಳಿಕುಳ್ಳ ತುಳಿ ಅವು ನ್ಯಾಯವಾನ ದಿವ್ಯ ಅಶ್ವ ಅಂದು ಅನ್ಸಿದ್ದೀನಿ. ಬಿತ್ತಲೋಕದ ಯೋಗ್ಯತೆ ಅಂದು ಬಲ್ಪುನ ಕುದುರೆ ಬಲ್ಪುನ ಕುದುರೆ ಹಿಂದೆ ಆ ಕುದುರೆಯಲ್ಲಿ ಬಲತ್ತಕಾರ ನಿಂಚ ಬಿತ್ತಿದೆರ್ತದೆ ದಾಯೆ ದಾಯೆ ಏಪ ಎನ್ನ ಅಪ್ಪಣೆ ಅಪ್ಪಣದು ಬಲಿಪೆರೆ ಸುರುವಾಳ್ಪೆರೆ ಹತ್ತ ಯಾನ್ ಆಯ್ತು ಅಧ್ಯಯನ ಮಲ್ತಿನ್ನೇ ಕಮ್ಮಿ ಕುದುರೆದ ವಿಷಯ ಯಾನ್ ಕುದುರೆದ ಒಟ್ಟಿಗೆನೇ ಇತ್ತಿನ ಆಯ್ತಾ ಅವಂದು ಈ ಕುದುರೆದ ಬಗ್ಗೆ ಭಾರಿ ಅಧ್ಯಯನ ಬೊಕ್ಕ ಒಂಜುಂಡು ಒವ್ವೋ ಕ್ಷೇತ್ರ ಒವ್ವೋ ಅಧ್ಯಯನ ಮಲ್ಪಡು ಅವೇ ಮಲ್ಪಡು ಈ ಕುದುರೆದ ಚಾಕರಿ ಮಲ್ತ ಇತ್ತು ಬೊಕ್ಕ ಈ ಒಂಜಿ ಜಾಗಡ್ ಮತ ಇತ್ತನಕ್ಕಲು ಹೆಚ್ಚ ಕುದುರೆದನೇ ಆಲೋಚನೆ ಮಲ್ತಾನೆ ಹೆಚ್ಚ ಸಾಧನೆ ಮಲ್ಪರಲ್ಲ ಆಪುಜೆ ಆಪುಜೆ ಉಪ್ಪಾಡು ಅದು ಅಲ್ಲ ಅಕ್ಕುಲ್ರ ಜನ ಬಿದಂಡಿ ಹೇಳಿ ಆ ಆನಿ ಸೇರ್ತನೆ ಗೊತ್ತು ಜನಕ್ಕೆ ನಳನ ಸಾರಥಿ ವಾರ್ಷ್ಣಿ ಮುಕ್ಕೊಂಜಿ ಎನ್ನ ಸಾರಥಿ ಜೀವಲಿ ಅಕ್ಕುಲ್ಲ ಎರಡು ಜನ ಬರ್ಪೆರಿಗೆ ಇಂದು ಅಕ್ಕಲು ಬರ್ಪುಂಡ ಬರಲಿ ಕುದುರೆದ ಬಲ್ಲು ಮಾತ್ರ ಎನ್ನ ಕೈಟೆ ಹೌದೇ ಅಕಲೇ ಬಿಡ್ತು ಒಂಜಿ ಎಡ್ಡೆ ವಿಷಯ ಏರು ಬೋರ್ಡ್ ಬರಡು ಬರಡು ಬಲ್ಲು ನಮ್ಮ ಕೈತೆ ಬಲ್ಲು ನಮ್ಮ ಕೈಟೆ ಅಕಲು ಅಂಚಿ ಪಾಡು ಇಂಚಿ ಪಾಡು ದುಮ್ಮು ಬರಡು ಪಿರ ಬರಡು ನೆರತಿ ಅವು ಕೊಣ ಪುಣ್ಯ ಬಲ್ಲು ನಮ್ಮ ಕೈಟು ಬಲ್ಲು ನಮ್ಮ ಕೈಟು ಏರ್ಲ ಬರಡು ಅಕಲು ಮಣಿ ಪದ ಕುಳ್ಳೋಡು ಅಂದತ ಸಾರಥಿ ಆಯನ ನಿಕ್ಕೊಂಜಿ ನಮಸ್ಕಾರ ಮಲ್ತೆ ರತ್ತಕ್ಕುಲ ನಮಸ್ಕಾರ ಮಲ್ತೆ ಪರಿತ ಗಮನಕ್ಕೆ ಪೂಪ ಪಿಡಿದಿಗ ಕರದ ವಸ್ತ್ರವು ಬೀಳಲ್ ಇಳೆಯಲಿ ಅರರೆ ಬಾಹುಕ ನಿಲ್ಲು ವಸನವು ತಪ್ಪಿಬೋದುದೇನೇ ಬಾಹುಕ ಓ ಪೋಯ್ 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 ಒಂತ ಒಯ್ತ ಬತ್ತು ಬಲ್ಲನ ದಾಲಜ್ಜಿ ನಮ್ಮ ರಾಜ ಮಾರ್ಗೋಡು ಬೋಂದಿತ್ತನತ್ತ ಅಂದು ಆ ಧೂಳು ಕಜವು ಮಾರಾಯ ಮೋನಿಗೆ ರಟ್ಟೊಂದಿತ್ತಂಡು ಆ ಮೋನಿಗೆ ರಟ್ಟೊಂದಿತ್ತಿನ ಧೂಳುನು ದೆಪ್ಪರ ಬಡದ ಕೈತಿತ್ತು ನಂಜಿ ಕುಂಟುದುಲ ಹಾಕೋಂದಿತ್ತೆ ಕೈ ಕುಂಟು ಕೈನ ಜಾರ್ದುಂಡು ಕುಂಟು ಬೂರ್ದುಂಡು ಒಂಚೂರು ಬಲ್ಲು ಗಟ್ಟಿ ಬತ್ತು ಆ ವಾಸನೆ ಎಡ ಪನಡು ಪನ ಒಂಚೂರು ಕುಂಟು ಎತ್ತು ಕೊರಡೆ ಇದು ಏತು ಮತ್ತು ಬೂರ್ನಿ ಇತ್ತ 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 ದೊರಕದಿಲ್ಲದು ನಿನಗೆ 62 ಯೋಜನ ಹಿಂದೆಯುಳಿದುದು ಮರೆಯ ಮಾತೇನು ಮನದಲ್ಲಿ ಬೆಚ್ಚಿ ಬೆರಗಾಗಿ ದೊರಕದಿಲ್ಲದು ಅವು ಕುಂಟಿ ಎತ್ತು ಬೂರ್ನಿ ಇತ್ತ ಬೂರ್ನಿ ಆಯ್ ಜಪ್ಪಾಡು ಅವು ತಿಕ್ಕಂದವ್ ನನ್ನ ತಿಕ್ಕಂದವಣ ಆ ಕುಂಟು ತಿಕ್ಕಂದೆ ಚಕ್ರದ ಅಡಿಕೆ ಬಿಡ್ತುನಾ ಅತ್ತಿ ಬಾರಿ ಪಿರ ಬೋತು ನಾವು ನಮ್ಮದು ಮುಳ್ಳ ಪಿರ ಮುಲ್ಪನೆ ಉಪ್ಪು ಮುಲ್ಪತ್ತಿ ಅಜಿಪ್ಪತ್ತರಲ್ಲಿ ಯೋಜನ ಪಿರ ಓದಿದ್ವಿ ನನ್ನ ಓಡಿ ಇತ್ತೆ ಬೂರ್ನಿಯ ಇತ್ತೆ ಬೂರ್ನೆಲ್ಲ ಅಜಿಪತ್ತರಲ್ಲಿ ಯೋಜನೆ ಪಿರ ಓದಾತ್ರಿ ತಿಕ್ಕಂದವು ನಾಡೋಚೀರಿ ಮರುಳದಿರು ತಡೆ ನಿಮಿಷ ಪಿದಡೊಡ್ಚಿ ಒಂತ ಉಂತು ತಡೆ ನಿಮಿಷ ನೀನಾರರು ಏರಿಯಾಯಿ ಪಿರಾತಿರಿ ಕಾಡ ತುಂಬುಬೋಣ ಉಂತು ತಡೆ ನಿಮಿಷ ನೀನಾರರು ವಂಚಿಸಬೇಡ. ಸತ್ಯವಲ್ಲ ವಂಚಿಸಬೇಡ ಆಯೆ ಒರಿಯೇ ತ್ರೈ ಜಗದರಸು ನಳ ನೃಪಾವೋರ್ವನಲ್ಲದೆ ಆಯೆ ಒರಿಯಗೆ ಹರಿಗರಾಧ್ಯರಿಗೆ ಬರದು ಈ ವೇಗಗಳು ನಳ ನೃಪನೋರ್ವನಲ್ಲದೆ ಹರಿಗರಾಧ್ಯರಿಗೆ ಬರದು ಈ ವೇಗಗಳು ಮರುಳದಿರು ತಡೆ ನಿಮಿಷ ಬಾಹುಕ ತಡೆ ನಿಮಿಷ ಆ ತಡೆ ಬಾಹುಕ ದುಂಬು ಪೋಯ ಪಿರತಿರ್ಕವಡ ಒಂತೆ ಉಂಟು ಎಂಕ್ ಜತ್ತದೊಂಚೂರು ಆಲೋಚನೆ ಅಲ್ಲ ಬರ ಉಂಟು ಅಂದ ಸರಿ ಇತ್ತೆ ಪೂರ್ಣ್ಯ ಕೈ ತಕ್ಕುಂಟು ಅಜಿಪತ್ರಡ್ಡು ಯೋಜನ ಪಿರ ಉಂಡು ಬೇರೆ ಒಂಜೊಂಜೆ ನೆನಪು ಬರನುಂಡು ಪಟ್ಟದವನಿಟ್ಟು ಯಾನು ಕುಳ್ಳುದು ಪುನಂಚಿನ ಪರ್ತುಗು ವರೋನೆ ಆಸ್ಥಾನಗು ಬತ್ತೆ ದಿಡುಕ್ಕಲಕ್ಕೆ ಆನಿದಾದನ ಜಾರ್ಸದ ಉತ್ತರ ಕೊರ್ದಿತ್ತೆ ಆಕಸ್ಮಿಕ ಬತ್ತನ ಲಕ್ಕುನೊಂದು ಅತ್ತು ಪೆದ್ದಿನ ಅಪ್ಪೆತ್ತಿ ಎಂಕ ಕೈ ಕಲ್ಪಾಯಿನ ಗುರುವತ್ತು ಮೂಜಿನೆದಾಯ ಚಕ್ರವರ್ತಿ ನಮಕ್ ಕೆಲವರನ್ನು ತೂನಗನೆ ಲಕ್ಕದ ಕೈ ಮುಗಿಗ ಅಂತ ಉಂಟು ನಮಕ್ ಅಕಲ್ನ ಪರಿಚಯ ಪೂಜಿ ತೂನಗನೆ ತರ ತಗ್ಗದ ಕೈ ಮುಗಿಗ ಅಂದು ಅವು ಆಯನ ಉಲ ಹಿಡಿತಿನಂಚಿನ ಸತ್ವ ಅಂದಾಜಿ ಮಲ್ತು ಜನ ಬೋಂಟೆಗೆ ಪೋಯಿ ಇದು ಬಂಡೆ ಬೋಂಟೆದವಳು ಯಾನ್ ಬಡವುಡು ಸೈಯೊಂದುಪ್ಪುನಗ ತಂಜನ ಬಂಡದ ನುಪ್ಪು ಕೊರಿ ಬೆಚ್ಚ ಬೆಚ್ಚ ಇತ್ತನೆ ಯಾನ್ ಜೀವಮಾನಡು ತಿಂದಿನ ಇಟ್ಟು ವಿಶೇಷ ರುಚಿ ಆತ ಬೇಗ ಆತ ಬೆಚ್ಚ ನುಪ್ಪು ಎಂಕುಲು ಕಾಂಡ ಬೀದಾಡ್ದ ಅಂಬೆ ಆ ಬಯ್ಯದ ಪೊರ್ತು ಎಂಕ್ ನುಪ್ಪು ಕೊರ್ನಿ ಆ ಬೆಚ್ಚ ನುಪ್ಪು ಒಲ್ತುರ್ದು ಯಾಗ ಒಲ್ತುಂಬ್ಯಾಗ ಸೂ ತಿಕ್ಕಂಡು ಒಲ್ತುಂಬ್ಯಾಗ ಅಡಿಗೆ ನೀರು ತಿಕ್ಕಂಡು ಒಲ್ತು ಆತ ಬೇಗ ಬೇಯ್ಪಾಯಿ ಒಂಜಿ ಲೋಕದಕ್ಕಲು ಬೇಯ್ಪಾಯಿ ಲೆಕ್ಕ ಬೇಯ್ಪಾವನಾಗ ಸಾಧ್ಯ ಇಜ್ಜಿ ಸೂ ನೀರಿಜ್ಜಂದೆ ಅಟಿಲು ಮಲ್ಪುನಂಚಿನ ಹೊರ ಪಡೆಯಿನಾಗ ಮಾತ್ರ ಸಾಧ್ಯ ಅವು ನಳಗುಂಡು ಗೊತ್ತಾಯ್ತು ಸಂತೋಷ ಅದು ಒಂಜಿ ರಟ್ಟೆಗೆ ಹಾಕಿ ಅಂಬ್ಯಾನ ಆ ಪಗವಂಡಿ ಏಲು ತಾಕದು ಗಟ್ಟಿ ತೋಜುನು ಒಂದು ಒಂಜಿ ಅರಸುನ ರಟ್ಟೆ ಹೂವು ಒಂಜಿ ಎಳುವ ಒಂದು ಗೊತ್ತಾಂದೆ ಆತು ಒಂಜಿ ಬುದ್ಧಿ ಜನ್ನ ಅಪ್ಪಗ ಅಂದಾಜಿ ಮಲ್ತಿಜಿ ನಮ್ಮ ಬೇತೇನೆ ಪಾತಿರ್ದು ಪೋಂಡವು ಮುರಣಿ ಸುದೇವೇರು ಬತ್ತದ ಬಂಡೇರು ಏರಾಯೆ ಬೊಡೆಜ್ಜಿ ಜೋಕ್ಲೇನು ಬುಡ್ದು ಪೋಯಿನಾಯಿ ಬೇದಾಯ ತಿರುಗಿ ಸಂಬಂಧ ಇಜ್ಜಂದೆ ಬುಡಿ ಗೊತ್ತಾಯಿಜಿ ಓಲೆ ಓದುನಗ ದಮಯಂತಿಗೆ ಕೂಡ ಸ್ವಯಂವರವನ್ನಗ ತರೆ ತಿರುಗಿದು ಬುರಿ ಮದಿಮೆಯಿನ ಬುಡಿದಿಗೆ ಬೊಕ್ಕೊಂಜಿ ಮದಿಮೆ ಪಣ್ಣಗ ತರೆ ತಿರ್ಗಂದನ ತರೆ ಅವು ಇತ್ತದಾದ ಪ್ರಯೋಜನ ಇತ್ತ ಇತ್ತ ಪೂರ್ಣ್ಯ ಕೈತ ಕುಂಟು ಅಜಿಪತ್ರಡ್ಡು ಯೋಜನ ಪಿರಬೋತುಂಡು ಒಂದು ಪಂಡ ಎನ್ನ ತೇರದ ಬೀಸ ಎತ್ತು ಐತ ವೇಗ ಎತ್ತು ವಾಯುವೇಗೊರ್ದುಲ ಮೀರ್ನೆಂಚಿನ ಮನೋವೇಗ ಬಾಹುಕ ಅರಸುಲ ಪೋಯ್ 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 ಪೋಯಿ ಅಂತ ಪಾತಿರ್ದು ಪೋಯಿ ಪೊರ್ತಾಳು ಮದ್ನೆ ಅವಳು ಆಡ್ನ ಇತ್ತ ಏತ್ ಪೊರ್ತಾಣ್ಲ ಜನ ಯಾನಿ ನಿಕ್ಕ ಮಂಡೆ ವಚ್ಚ ಒಡ್ಚಿ ಏರು ಇಂದು ಪೊಸಾತ್ ಜೋಕುಲಾಟಿಗೆ ವಾತಿರ್ರಿ ಇಂದು ಒಂಜಿ ಎಲ್ಲಿಯ ಬಾಲೆ ಪೋದು ಅಮ್ಮೇರಿಡ ಕೇನ್ಗೆ ಅಮ್ಮೇರೆ ಮೇಲೆ ಈರಿ ಏರು ಇಂದು ಅಂಚಾಂಡ್ ಈತು ವರ್ಷ ಇರ್ನೊಟ್ಟಿಗೆ ಯಾನುಳ್ಳೆ ಯಾನು ಬಾವುಕೆಂದಿರೇ ಗೊತ್ತಿದ್ದ ಇತ್ತೆ ಈ ಪನ್ನಿಟ್ಟು ಯಾನ್ ಮಣಿ ಪೂಜೆ ಎಕಡೆ ಬಂತಂಡ ಕೆಪ್ತಂಡೆ ಏರು ಅಮ್ಮೇರು ಏರು ಬಾಲೆ ಅಂತ ಪಂಡ ಈ ಏರು ಸಂಕಲ್ಪ ಹೊತ್ತಂಡತ್ತ ಎಂಕಿತ್ತೆ ಅಂಚಾದ ಅಮ್ಮೇರನ ಜಾಗ ಉಪ್ಪುನಾಯನಿ ಯಾನೇರಿಂದ ಅವಳತ್ತ ಈತ್ ಬೇಗ ರಥನು ನಡೆಪಾವು ನಡಪಾವುನಂಚಿನ ಚಾತುರ್ಪು ಮೂಜಿ ಮೂರ್ತಿದೆಗಲ ಒರಿಯಗ ಮಾತ್ರ ಒಪ್ಪುನು ಅವು ಏರಿ ಮೂಜಿ ಲೋಕದ ಚಕ್ರವರ್ತಿ ನಳಗ ಮಾತ್ರ ಈ ನಳೆ ಈ ನಿಜವಾದ್ಲ ಅಯ್ಯೋ ಕಿರುನಗೆಯೊಳವನೆಂದ ನೀ ಪರಿ ಮರುಳುಗೊಂಬರಿ ರಾಯ ಎಂಚಿನ ರಾಯ ನೈಷದನೆಲ್ಲಿ ತಾನೆಲ್ಲಿ ರಾಯ ಅರಸು ಓ ನೀ ಎಂಚಿನ ಮರಳು ಮಾತಾಡ್ರಿ ದಾದಾ ಮರಳು ಇತ್ತೆ ಯಾನು ನಳೆ ಅಂದು ಅಯ್ಯೋ ಈ ನಳೆ ಅಯ್ಯೋ ದೇವ್ರೇ ಆ ನಳ ಚಕ್ರತಿ ಓಲು ಯಾನು ಓಲು ಯಾನು ಬಾವುಕೆ ಓಲಾ ಉಪ್ಪುನ ಕುಕ್ಕು ಓಲಾ ಸಮುದ್ರದ ಉಪ್ಪುನ ಉಪ್ಪು ಒಟ್ಟಿಗೆ ಸೇರಿದ ಉಪ್ಪಡ ಪೂಜಾ ಅಂದು ಬೊಕ ನಳ ಚಕ್ರವರ್ತಿ ಅಲ್ತಿರ್ದಿಡ್ಡ ವರ್ರ ಪೂಜಾ ಯಾನೆ ನಳೆ ಈ ನಳೆ ಯಾನು ನಳೆ ಅತ್ತು ಬಾವುಕೆ ಈ ನಳೆ ಅತ್ತು ಬಾವುಕೆ ಅತ್ತ ಯಾನ್ ನಳೆ ಅತ್ತೆ ಬಾವುಕೆ ಈ ನಳೆ ಅತ್ತು ಬಾವುಕೆ ಅತ್ತೆ ಯಾನ್ ಬಾವುಕೆ ಅಂತ ನಳೆ ಈ ಬಾವುಕೆ ಅತ್ತು ನಳೆ ನಳೆ ಅತ್ತೆ ಬಾವುಕೆ ಕೈ ಮುಗಿ ಬಾಳ ದೈನ್ಯದಿಂದ ನಾನು ಕೇಳಿದರು ಒಳವಾ ನೀನು ಪೇಳದಿದ್ದ ಮೇಲೆ ನಿನ್ನ ಕಾಲಿನೆಡೆಯುಳು ನಾಲಿಗೆಯ ನಿರಿದುಕೊಂಡು ಬೀಳುಗೊಡುವೆ ಪ್ರಾಣವಿಲ್ದು ಮೂಲಲಾಮ ನಿರ್ಧರಿಸಿ ಏಳಲಾಕ್ಷಣ ಬಾಣ ದೈನ್ಯದಿಂದ ನಾನು ಆ ಬಾಹುಕ ಅರಸುಳೆ ಎನ್ನ ಜೀವಮಾನಡು ದೇವರೆಗೆ ಬುಡ್ಡ ಒಂಜಿ ಪುಟ್ಟುದು ಬದುಕದ ಸೈಪುನ ನರಮಾನಿಗೆ ಕೈ ಮುಗಿದನ ಬಂಡ ಎನ್ನ ಅಪ್ಪ ಅಮ್ಮಗ ಗುರುಕು ಅಂದು ಬುಡುಂಡೆಯನ್ನು ತರೆ ತಗ್ಗದನ್ನು ರಡ್ಡಕ್ಷರದ ನಳ ಪನ್ಪುನ ಒಂಜಿ ಶಬ್ದకు ಮಾತ್ರ ಯಾನು ಅಯೋಧ್ಯದ ಅರಂತಳದ ಅರಸು ಪನ್ಪುನಂಚಿನ ಬಿರ್ಸಾದಿಗೆ ಬಿಡ್ತೆ ಯಾನು ಏತೋ ಜನಕ್ಕೆ ನುಪ್ಪು ಕೊಡ್ತನಾಯೇ ಪನ್ಪುನಂಚಿನ ಪೆರ್ಮೆನು ಬಿಡ್ತೆ ಯಾನು ತಂಕೊಡು ಅಂಕೊಡು ಕಾದುನಾಯೇ ಪನ್ಪುನಂಚಿನ ಬಿರ್ಸಾದಿಗೆನು ಬಿಡ್ತೆ ತರೆ ತಗ್ಗಾದೆ ಕೈ ಮುಗಿದೆ ಸ್ವಾಮಿ ಸತ್ಯಪಲ್ಲ ಸತ್ಯನೇ ಅಪ್ಪೇಂದು ಬಂಡದ ತೆರಿನಂಚಿನ ಸಂಸ್ಕಾರಡು ಪುಟ್ಟಿನಾಯ ತೈ ಈ ನಳತ್ತ ಈ ನಳತ್ತ ಯಾನು ನಳೆ ಅತ್ತಿ ಬಾವುಕೆ ಯಾನು ಈತ ಸಮಯ ನೀನನ್ನು ಸ್ವಾಭಿಮಾನకు ಪೆಟ್ಟ ಅಂದ್ಲೆಕ್ಕ ತೂ ಒಂದೇ ಪನ್ಪುನಂಚಿನ ಎಡ್ಡೆ ಪುಡಾಣ್ಲ ಪಲ್ಲಾಯ ನಳೆತ್ತ ಯಾನು ನಳೆ ಅತ್ತಿ ಬಾವುಕೆ ನನ್ನ ಒಂದೇ ಮಾತ್ರ ಈ ನಳೆತ್ತ ಅತ್ ಈ ಬಾವುಕೆನಾ ಅಂದು ಅಂಚಂಡ ಎನ್ನನೇ ತಪ್ಪು ಒಂಜಿ ವೇಳೆ ಈ ನಳೆ ಅಂದುಂಡ ಎನ್ನದಾದ ತಪ್ಪು ಗೊತ್ತುಂಡ ಮೂಜಿ ಲೋಕದ ಚಕ್ರವರ್ತಿಲಿ ಅಪಗಪಗ ಚಾಕ್ರಿದಾಯನ ಬಾವುಕನ ಜಾಗೃತುವುದು ನಿನ್ನ ಬಾವುಕೆ ಬಾವುಕೆ ಎಂದು ಲೆತ್ತನ ಎನ್ನ ನಾಲೈದ ಮಲ್ಲ ತಪ್ಪು ಒಂಜಿ ವೇಳೆ ನಳೆ ಅತ್ತುಂಡ ನಿನ್ನಂಚಿನ ಒಂಜಿ ರೂಪದಾಯಡ ವಿಕಾರದಾಯಡ ನಳನ ತೂದು ಪಂಡಿನ ಎನ್ನ ನಾಲಾಯ್ದ ತಪ್ಪು ಎಂಚಿನ ಅಂಡಲ ಎನ್ನ ನಾಲಾಯ್ದ ಮಲ್ಲ ಅಪರಾಧ ದಾ ಸೂರ್ಯನು ದೆತ್ತದೆ ನಿನ್ನ ಕಾರ ಮುದೆಲ್ಡಿ ಎನ್ನ ನಾಲಾಯಿನ ಕರ್ತದೆ ಪರಿಗಿಸುತ್ತ ಹಾಯಿಲ್ತ ತರಳ ಬುದ್ಧಿಯಾದಕೀಗ ಅರಿತುಕೊಳ್ಳಿ ನಾನೇ ನಳನು ಪರಮ ಜಾಗೃತಿ ಅರಿತುಕೊಳ್ಳಿ ನಾನೇ ನಳನು ಪರಮ ಜಾಗೃತಿ ಮರುಳು ಬುದ್ಧಿಯಾತಕಿಗೆ ಹಾ ಓ ರಾಜ ಋಷಿಯೇ ದಾದ ಮರಳು ಬುದ್ಧಿ ಇರ್ ನಂದು ಈ ನಳೆ ಅತ್ತತ್ತ ಯಾನೇ ಈರು ನೆನೆತಿನಂಚಿನ ನಳ ಚಕ್ರವರ್ತಿ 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 ಎಂಚಿನ ಮಲ್ಲ ಅಪರಾಧನು ಮಲ್ತದ ಬುಡಿಯೇ ಎಂಚಿನ ಮಲ್ಲ ಅಪರಾಧನು ಮಲ್ತದ ಬುಡಿಯೇ ದಾಯಪ್ಪ ಸಾವಿರ ಕೈ ಕೈ ಮುಗಿನಂಚಿನ ಯೋಗ್ಯತೆ ಇರ್ನ ಅವೇತೋ ಜನಕ್ಕಲಗಿ ಅಭಯ ಕೊರ್ನೆಂಚಿನ ಮಲ್ಲ ಜಾಗ ಇರ್ನ ಇದೆ ನಂಜಿ ಬೇಲದಾಯಲಕ್ಕ ನಡಪವನ್ನಂಚಿನ ಈ ನಾನು ಎನ್ನ ಅಪರಾಧಗೂ ವಾ ಪುಣ್ಯಕ್ಷೇತ್ರಗೂ ಪೋಂಡಲ ಪ್ರಾಯಶ್ಚಿತ್ತ ಉಂಡ ಬಲ್ಲೆಗೆ ರಾಜರ್ಷಿ ಓ ನಿನ್ನದಾಲ ಅಪರಾಧ ಇಜ್ಜಿ ಓಲೋಲ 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 ಗತಿಗೋತಲದ ಅಂತ ತಿರುಗೊಂದು ಬತ್ತನ ಎಂಕ್ ಉಂತೆರೆ ಜಾಗ ಕೊರ್ದು ಉಣಿಯರ ನುಪ್ಪು ಕೊರ್ದು ಎಂಕೊಂಜಿ ಬೇಲೆ ಕೊರ್ದು ಈ ಕಾತ ತುಳ ನಿಕ್ಕೆ ನಮಸ್ಕಾರ ಮಾಡ್ಬೋದು ಚಕ್ರವರ್ತಿ ಚೋದಿಗಾದ ಬೋಂಡೆಂಕ್ ರೂಪೊಡು ಪೊರ್ಲೆ ಮಾನ್ಯ ಮರ್ಲಿ ಮನ್ಮಥರ್ ಮನ್ಮಥರ್ದಲ ಈರು ಪೊರ್ಲಿಗೆ ಛೇ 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 ಒಂಜಿ ರೂಪ ಜವನಾದಿಗೆಡಿತದು ಬೊಕ್ಕ ಪರಬ್ಯಾನಾಗ ಪೋವು ಆಂಡ ಉಲಾಯಿದ ರೂಪ ಉಲಾಯಿದ ಪೊರ್ಲು ಅವು ಏತ್ ಸಮಯ ಆಂಡಲ ಐಕ್ ಅವು ಪರಬ್ಯಾರಿಜ್ಜಿ ಈರೇನ ಪೊಡಿದ್ಯಾಪನಾಲ ದಮಯಂತಿ ಅಲೇನು ಮದಿಮೆ ಆಪನ ಸ್ವಯಂವರದ ಮಂಟಪೊಡಿ ಇಂಕುಲುಂತೋಡ ಅಂತ ದೇವತೆಲುಕೆ ಎನ್ನಗಲ ಅಕಲಿಗೆ ಅವಕಾಶ ಕೊರ್ನೆಂಚಿನ ಪೊರ್ಲುದ ಮನಸ್ಸಿರ್ನ ಅಂದು ಇತ ಪಂತೊಡು ಪೂರ ಪೋವು ಒರಿ ರೂಪನು ದೆಪ್ಪರ ಸಾಧ್ಯ ಉಂಟ ಸ್ವಾಮಿ ಸಾಧ್ಯ ಇಂಚಿನ ಒಂಜಿ ವಿಕಾರನ ನಳ ಚಕ್ರವರ್ತಿಗೆ ಅತ್ತು ಮಲ್ಲಾದಿಗೆಡಿ ಇಂದ್ರಡ್ದು ಮಲ್ಲೆ ಅಂಡ ಆಯನತ್ತು ಸಂಪತ್ತು ಇರಡ ಉಂಡುಂದತ್ತು ಒಂಜಿ ನರಮನೆ ಅದು ಪುಟ್ಟಿನಾಡ ದೇವಲೋಕದ ಸಂಪತ್ತು ಪುಜಿ ಬೊಕ್ಕೋರಿ ಮದಿಮೆ ಆಯ್ಪನ ಹಾಕ್ಲೇನ್ ಆಪನಂಚಿನ ಪೊಣ್ಣನು ಬಯಕ್ಕು ನಂಚಿನ ಆಯನ ದರಿದ್ರ ಏತು ಈರೇ ಮದಿಮೆ ಆಪನ ಅಂಚಿನ ಪೊಣ್ಣನ ಆಯಗ ಮದಿಮೆ ಮಲ್ಪರ ಬೋಡಾದ ಪುಣೆಪ್ಪುನಂಚಿನ ಈನ ಶ್ರೀಮಂತಿಗೆ ಏತು ಲಡೈ ಲಡೈ ಬಂಡ ಕತ್ತಿ ಬತ್ತಂದು ಬರ್ಪುನ ಲಡೈ ಅತ್ತು ತೆಡಿಲು ಬರಡು ಅತ್ತು ಬಾರಿ ಮಲ್ಲ ಗಾಳಿಯೇ ಬರಡು ಐಕ್ ತಿಗಲೆ ಕೊರ್ದು ಉಂತು ನಂಚಿನ ಬದುಕದ ಲಡೈ ಈರ್ನ ಎದುರು ಉಂತು ನಕ್ಕಲಿಜ್ಜಿ ದಾದ ಗತಿಸ್ವಾಮಿ ಇರ್ನ ದಾದ ಸ್ಥಿತಿ ದಾಯಗಾಣಿಚ್ಚ ಈ ರೂಪ ಮಾತ ಶನಿನ ಪ್ರಭಾವ ಶನಿ ಪ್ರಭಾವಡು ಇತ್ತು ಶನಿನ ಪ್ರಭಾವದ್ದು ಆತೆತ್ತು ಕಾರ್ಕೋಟಕ್ಕೆ ಪನ್ಪುಣ ವಿಷ ಸರ್ಪ ತುಚ್ಚಿದೆ ಈ ರೂಪ ಬರ್ತದೆ ಇರ್ ಕಾರ್ಕೋಟಕನು ಒರಿಪಾರೆ ಬೈನೋಡ ಅಂತ ಐಕ್ಯದಲ್ಲ ಇರಿಗೆ ఆయన ಬದುಕಾಯನಕ್ಕೆ ಇಂಕ ಈ ಸ್ಥಿತಿ ಆದ್ಕೊಂಡು ಐಕ್ಯ ಇರಿಗೆ ಮಲ್ಲ ಮಲ್ಲನರ ಮನಿ ಅನ್ಪುಣ ಐಕ್ಕಿ ದಾಯಿಗೆ ನಮ ಬಂಗುಡುಪ್ಪು ನಗಲ ಬೊಕ್ಕೊರಿನ ಬಂಗನು ತೂದು ಏರು ಮರ್ಕ ಪಡೆದು ಪಡೆದು ಎಂಕ್ ಎಂಗ್ನ ಬಂಗ ಮಲ್ಲತ್ತು ಆಯೋರಿ ಬಂಗುಡುಲ್ಲೆತ್ತ ಅಂದ್ ಬದುಕಾರೆ ಬೊಪ್ಪೆತ್ತ ಅಂಚಾದ ಈರು ಮಲ್ಲನರ ಮಣಿ ಶನಿ ಪ್ರಭಾವಡಿ ಈತು ಇಂಚಾನ್ ಎನ್ನೊಂಜಿ ಯೋಗ ತುಲಿ ಚಕ್ರವರ್ತಿ ಈರು ಇರು ನಂಜಿ ಸೇವೆ ಮಲ್ಪನ ಭಾಗ್ಯ ತಿಕ್ಕಣದುಲೆ ಅವು ಎಂಚಪ್ಪ ಶನಿ ವಿಮೋಚನ ಮಂತ್ರ ಮಂಡ ಶನಿ ಪ್ರಭಾವ ಪೂರ ಪೋಪುಂಡು ಅಂದ ಅಂದು ಇದಕ್ಕೆ ಪನ್ನುಲಿ ಎತ್ತೈನು ಪನ್ನುಲಿ ಎಂಕವು ಐತ ವಿಷಯ ಗೊತ್ತಿದ್ದೆ ಎಂಕ್ ಯಾನ್ ಕೊರ್ಪುನ ಸೇವೆ ಅವು ಯಾನ್ ಇದಕ್ಕೆ ಶನಿ ವಿಮೋಚನ ಮಂತ್ರ ಬನ್ಪೆ ತೂಲೆ ಐತಾಪನಂಚಿನ ಪ್ರಭಾವ ಇಂಚಿನ ಇದಕ್ಕೆ ಬಿಟ್ಟು ಬಂತೆ ಹೌದಾ ತಾಯಿನಿ Shani ಓಡಿ ಪೋಯಿಂದಿಜ್ಜಿ ಇತ್ತ ದುಮ್ಮದ ಲೆಕ್ಕನೆ ಆಯ್ತು ಚಕ್ರವರ್ತಿಲೆ ನನ ನೀರೇ ಕೈ ಮುಗಿ ತಿರ್ತೆ ಉಂಟು ಅವು ಚಕ್ರವರ್ತಿಲೆ ಬೊಚ್ಚ ಅಂತ ಚಕ್ರವರ್ತಿಲೆ ಗೊತ್ತಾಯ್ವಾಗ ಬಾವು ಪರಾಬ ಅದು ಗೊತ್ತಾವಡು ನಮ್ಮ ರಡ್ಡಂತಳೆ ಗೊತ್ತಾವಡು ಲೋಕ ಗೊತ್ತಾಪಣ ಗೊತ್ತು ಎಂಕ್ ಸರಿಯಾಪ ಜೀರೇನು ಇತ್ತೆ ಎಂಕ್ ಶನಿ ವಿಮೋಚನ ಮಂತ್ರ ಪಂಡು ಕೊಡಿ ಅಂದು ಶನಿ ಬಿಡುಗಡೆ ಅಂದು ಈ ಮಲ್ತಿನ ಉಪಕಾರಕ್ಕೂ ಯಾನಲೋ ಒಂಜಿ ಮಲ್ಪೊಡ್ಚ ಅತ್ತೆ ಇತ್ತೆ ಶನಿ ಪ್ರಭಾವ ಉಪ್ಪಡು ಇತ್ತೆ ಇರು ಸೋತುನೆ ಎಂಚ ಅಂದ್ ಬೋಡತ್ತ ಜುಗಾರಿ ಜುಗಾರಿಡಿ ಸೋತುನೆ ಅಂದ್ ಜುಗಾರಿಡಿ ಸೋಪರ ಕಾರಣ ಎಂಚಿನ ಅವು ಎಂಚಿನ ಐತ ಉಳಾಯಿದ ಮರ್ಮ ಗೊತ್ತಿಜ್ಜಂದೆ ಅವು ಐಕೊಂಜಿ ಮರ್ಮ ಉಂಡ ಅವು ಒಂಜಿ ಗಣಿತಶಾಸ್ತ್ರ ಅವು ಎಂಚ ಅಕ್ಷವಿದ್ಯೆ ಬಂಡ ಒಂಜಿ ಗಣಿತಶಾಸ್ತ್ರ ಓ ಲೆವೆಲ್ ಒಂಜಿ ತಾರಿದ ಮರ ಹೋಜುಂಡೇರಿ ಅಂದು ಎದೂರುಡು ಐಟ್ ಮಿತ್ತಿಡುಪ್ಪುನ ಇರೆ ಒಂಡ ಮಡಲ್ ಪರ್ಂದು ಐರ್ದು ನೂತ ಒಂಜಿ ಹೆಚ್ಚ ತೀರ್ಥ ಉರ್ದುಂಡು ಮುಲ್ತದೆ ಏನು ಒಂಜಿ ಸೂತ್ರ ಮಾತ್ರ ಓ ಅಂಚಿಡ ರಡ್ಡು ಗೆಲ್ಲು ಹೋತನತ್ತ ಐಟ್ 5 ಕೋಟಿ ಇರೆ ಉಂಡು ಓ ಇಂಚಿಡು ರಡ್ಡು ಗೆಲ್ಲು ಹೋತನತ್ತ ಐಟ್ 2095 ಪರಂದುಂಡು ಪಂಡ ತಾರಿದ ಪರಂದುಂಡು ಯಾನದಾಲ ಮುಲ್ತದ ಒಂಜೊಂಜಿ ಲೆಕ್ಕ ಮಲ್ತ ಬನ್ನಿ ಒಂಜಿ ಸೂತ್ರ ಗೊತ್ತಿತ್ತು ನಾಂಡ್ ಈತ ಗೊತ್ತಿತ್ತುಂಡ ಜುಗಾರಿಗೆ ಇರನಿಂಚಿನ ಮಿಗ್ಗಿ ಅಪ್ನ ಮಿಗ್ಗಿ ಉಡಿ ಬ್ರಹ್ಮೆ ಬತ್ತುಂಡ ಇರನಿ ಜಗ ಜುಗಾರಿ ಸೋಪಾರ ಸಾಧ್ಯ ಅಂದ ಅಂದಪ್ಪ ಅವು ಎಂಚ ಎಂಕೊಂದು ತೆರಿಪಾಲು ಐನ್ಲ వంట ಕೊರ್ಪೆ ಕೆಬಿಟ್ಟು ಬಂತೆ ಸರಿ ಗೊತ್ತಾಂಡ ಅವು ರಡ್ಡು ವಿಚಾರಣೆ ಎಂಕ್ ತೆರಿಪಾಯ ಯಾನ ಪೀರ ರಡ್ಡು ವಿಚಾರಣೆ ತೆರಿಪಾವೆ ಒಂಜಿ ಅಶ್ವರದಯ ರಥಕಲ್ಪ ಇಂದೇ ನಿನ್ನ ಕೆಬಿಟ್ಟು ಬಂತ ಚಕ್ರವರ್ತಿ ನಾಯನಕುಲು ಎಲ್ಲಿ ಅಕ್ಕಳ ದೆತ್ತೊಂದು ಮಣಿಪಂದ ಕುಲ್ಲರ ಬಲ್ಲಿ ಕೊರ್ನಿಯಕ್ಕೆ ಪೀರ ಕೋರೋಡು ಪೀರ ಕೋರೋಡು ಅಶ್ವಹೃದಯ ರಥಕಲ್ಪತೆ ನೀ ಈತೇನಾ ಯಾವ್ದು ಅದು ಕಲ್ಪರದ ಮಾತ್ರ ಬಂಗ ಬಂಗ ಅಂತ ಹೋಜು ಕಲ್ಪಕ ಮಲ್ಲ ಇಸೆ ಅಂತ ಹೋಜು ಒಂದು ಅಲ್ಲ ನಮ್ಮ ಪಾತೆರೊಂದು ಪಾತೆರೊಂದು ಎತ್ತಿ ಅತ್ತ ಎತ್ತಿಯ ಕುಂಡಿನಾಪುರಕ್ಕೂ ಅಂದು ಅಲ್ಲ ಯಾರೋ ಜನ ಬತ್ತನಿಗೆ ಎಂಚಿನ ಒಂಜಿ ಅವಸ್ಥೆ ಮಾತ್ರ ಒಂಜಿ ಸೂಲಜ್ಜಿ ನೀರ್ಲಜ್ಜಿ ದಾಳಜ್ಜಿ ಅಡಿಗೆ ಮಲ್ತು ಉಣ್ಣೋಡಿ ಎಂಚ ಸೂಲಜ್ಜಿ ನೀರ್ಲಜ್ಜಿನ ತಾನೆ ಈರುಲ್ಲಾರತ್ತ ಯಾ ಯಾನ್ ಪಿದಾಡ್ದಾಗ ಯಾನ್ ಉಳ್ಳೆ ಅತ್ತು ನಮ್ಮ ಅಟ್ಟಿಲ್ಲಾಂಡು ಒಣಸಲಾಂಡು ಒಂಚೂರು ಜೆಪ್ಪುಗ ಅವೇ ಜನ ಬತ್ತ ನೀರು ಮದಿಮಾಲ್ ಪಂಡದ ಕಡಪುಂಡಿಗೆ ಮದಿಮಾಲ್ ಏನಾನ ಓಡಿ ಆವಪ್ಪ ಕಂಡ ಯಾನಾಡೆ ಪೋದುವಲ್ಲ ಯಾನ್ ದಾದ ಅನ್ಕೊಡು ದಾದ ಅದು ಯಾನ್ ಮೂಲು ಮದಿಮ್ಯಾನಟ ಉಂತುವೆ ದು ಮದಿಮ್ಯಾದ ನನ್ನ ಓಡ ಪೋಯ್ ಒಚ್ಚಿದ್ದು ಸುದೇ ದಾಂಟಿ ಬೊಕ್ಕ ಓಡ ಒಚ್ಚಿನೇನ ನೆನ್ಪುಪ್ಪತ್ತ ಖಂಡಿತ ಇಜ್ಜಪ್ಪ ಎಂಜಿನ ನೆನ್ಪುಪ್ಪಂದ ಖಂಡಿತ ಮರಪ್ಪರೆಜ್ಜಿ ಮದಪೆರೆಜ್ಜಿ ಮದುವೆ ಒಂಜಿ ಪೊರ್ಲು ಆವಡು ಕಂಡನಿ ಬಡಿದು ಜೋಕುಲು ಸಮೇತ ನಿನ್ನ ಊರಿಗೆ ಬತ್ತದು ಅಂತ ದಿನ ಉಂಟುದು ಆತಿಥ್ಯ ಸ್ವೀಕಾರ ಮಾಡ್ತದೆ ಪೋ ಐಕ್ಯವಾನ್ ಮುಂದುಲೆ ಗುರುಗುಂಜಿದ ಕಾಯಿ ಬಂಗಾರದೊಟ್ಟಿಗೆ ಸೇರಿದ ಮಲ್ಲಾಪನು ಈ ಪ್ರಪಂಚಡು ಋತುಪರ್ಣೆ ಬನ್ಪುನ ಪುದರ್ ಏ ಪೊಡ್ದು ಬೊಕ್ಕ ಅಂದಕ್ಕೆ ನಳ ಚಕ್ರವರ್ತಿ ಬಾವುಕೆ ಅದು ಋತುಪರ್ಣನ ರಾಜ್ಯಕ್ಕೂ ಬತ್ತಿ ಬೊಕ್ಕ ನಳ ಚಕ್ರವರ್ತಿ ಇತ್ತನೆಟ್ಟ ಆತ ಮಾತ್ರ ಈ ಇತ್ತನೆಟ್ಟ ಎನ್ನ ಪುದರ್ಲ ಪ್ರಪಂಚಡು ನೇಸರ ದೇವಿಯರು ಇತ್ತನೆಟ್ಟ ಒರಿಯು ಈರ್ನೊಟ್ಟಿಗೆ ಸೇರಿದ ಯಾನ್ಲೊಂಜಿ ಮಲ್ಲಾಯನ್ ನೆನಪಿದಾಡುವೆ ಎಡವೆಂಡ ಮೂಲೆ ಉಳ್ಳೆ ನಿಕ್ಕಲು ಕಣ್ಣನಿ ಬಡಿದ ಒಟ್ಟಿಗೆ ಬಲ್ಲೆ ಕಾತೊಂದು ಉಪ್ಪೆ ನಮಸ್ಕಾರ ಅನಾರಿಯ ಬಳಿಯುಳ್ಳೋ ಬಿಟ್ಟು ಮೆಲ್ಲನೆ ಜಾರಿದನ ವಿಪ್ರನೋ ಪೂರಿದಿಕಾರನೋಡಿಗತನು ವೀಕ್ಷಿಸಿ ಬೋರನೆ ಕೇಳ್ದನೋ ಎಂಚಯನ ಆಲೋಚನೆ ಮಲ್ತೆನೋ ಅಂಚನೆ ಅಂದ ಕೋಡೆ ಓಲೆ ಎತ್ತೋಡು ಪಣ್ಣೆ ಇನ್ನಿ ಅಕ್ಲು ಬತ್ತೇರು ಸೂಲ ಕೊರ್ತುಜಿ ನೀರ್ಲ ಕೊರ್ತುಜಿ ಅಣ್ಲ ಅಟ್ಟಿಲು ಮಲ್ತೇರು ಬಂಜಾರ ಉಂಡೇರು ಪಂಡತೇರ್ನ ಕೆಲಸದಾಳು ಕೇಸಿನಿ ಬತ್ತು ಪಂಡ ಪಂಡ ಐಕೆ ಎನ್ನ ಅಂತಪುರಗು ಬಾಹುಕೆ ಬರಡು ಪಂಡದ ಜನ ಕಡಪಡಾತೆ ತುಕ ಬರಡು ನಾಡು ನೀ ಬರಲೇ ಬಂದೇರಿಯ ನಾನು ಏರಪ್ಪ ಬತ್ತಾರ ಹಾ ಬತ್ತೆ ಅಂದ್ರೆ ಇರು ಮೋಣೆ ತಿರ್ಗವನದ ಇಂಚಿತು ಮೋಣೆ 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 ತೋಜವುಜ ಇರು ಇರಿಗೆ ಮೋಣೆ ತೋಜವನ ಕ್ರಮನೇ ಇಜ್ಜ ಏರೆಗ್ಲ ಮೋಣೆ ತೋಜ ಪಾವುಜ ಕ್ರಮ ಎಲ್ಲ ಮೋಣೆ ದಾಯೆ ತೋಜವನಿ ಎನ್ನ ಮೋಣೆದುಂಡ ಏರೆಗಳ ಸುಖ ತಿಕ್ಕಂದು ಪೋಕಾಡಿದ ಕರ್ಮ ಅತ್ತು ಏರೆಗ್ಲ ಸುಖ ತಿಕ್ಕಂದು ಪಣ್ಣದ ಈರೇ ಪಣ್ಯರ ಅಪ್ಪುಜಿ ಪಣ್ಣ ತೂಯಿನಾಕ್ಲೆ ಕೆಲವು ಜನ ಕಾಣ್ಲ ಸುಖ ತಿಕ್ಕಂಡ ಎಂಕ ತಿಕ್ಕಂಡ ಯಾವತ್ತ ಇಂಚು ತಿರ್ಗಾಲೆಗೆ ಒಂದು ಈರಡ ಕೆಲವು ಪ್ರಶ್ನೆ ಕೇಳ್ಯಾರ ಉಂಡೆ ಪ್ರಶ್ನೆನಾ ಎಂಚ ಉತ್ತರ ಕೊಡ್ರೋಲ್ಯಾ ಉತ್ತರ ಗೊತ್ತಿತ್ತು ನಾ ಪ್ರಶ್ನೆನೇ ಕೇಳ್ಪಾನೆ ಬ ಎಂಕ ಗೊತ್ತುಂಡು ಅಂದು ಒಟ್ಟಿಗೆ ಕೇಳೋಡ ಒಂದೇ ಕೇಳ ಅವ ಧೀರಾ ನೀನ್ಯಾರು ತವ ಮೋರ್ಯಾವುದೀಗ ಧೀರಾ ಧೀರಾನಿನ್ಯಾರು ತವ ಮೂರ್ಯಾವೋದೀಗ ಯಾರ ಚಾರಕನಾಮವೇನು ಸಿರು ಬೇಗ ಯಾರ ಕರಕ ನಾಮವೇನು ಉಸಿರು ಬೇಗ ಈ ರೂಪು ಜನನಿಯಲಿ ಜನಿಸುವಾಗಲಿಗಿಹುದೋ ಈ ರೂಪು ಜನನಿಯಲಿ ಜನಿಸುವಾಗಲಿಗಿವುದು ಸೇರಿಕೊಂಡಿದು ಗಿತ್ತಲಾಗಿ ನಿನಗೆ ನಾರಿಯಾವಳು ಮಕ್ಕಳೆಷ್ಟಿಗರು ಜನಿಗುತ್ತು ದೋರದಲ್ದದಿ ಪೀಳ್ದ ನೀರಜಾಕ್ಷಿಯೋಳು ವೀರ ಧೀರ ಧೀರ ಓ ಧೀರ ಏರಿ ಈರೇನೆ ಯಾನ ಧೀರೆ ದುಂಬು ಧೀರೆ ಇತ್ತೆ ಬಜಿ ಬೀರೆ ಒಂಜಿ ಬೀರೆ ಬಣ್ಣದಾನೆ ಹುಷಾರು ತಾಯಿಂದೆ ಅತ್ತ ಅರ್ಥ ಒಂದು ಒಂದು ಕೆಲವು ಪ್ರಶ್ನೆ ಉಂಟು ಕೆಲವು ಪ್ರಶ್ನೆ ಒಂಜೊಂಜೇ ವಾಕ್ಯದ ಪ್ರಶ್ನೆ ಒಂಜೊಂಜೆ ಒಂಜೊಂಜೇ ವಾಕ್ಯ ಉತ್ತರ ಎಂಕ್ ಗೊತ್ತಿತ್ತು ನಾವೇ ಗೊತ್ತಿತ್ತು ಪ್ರಶ್ನೆ ಗೊತ್ತಿತ್ತು ನಾವು ಸುಲಭದ ಉತ್ತರ ಎತ್ತಲ ಕೊಡುವೆ ಅಂದ್ರ ಐಕೆ ಈರು ಬರ್ಪುನೇಕ್ ದುಂಬೆ ಈರೆಡ ವಾ ಪ್ರಶ್ನೆ ಕೇನೋಡು ಪಣದ ಯಾನ್ ತಯಾರು ಮಾಡ್ತದೆ ನಿಮಗೆ ತಯಾರು ಮಾಡ್ತಿತ್ತು ಈರು ಅತ್ತು ಅಂದು ಅಥವಾ ಒಂಜಿ ವಾಕ್ಯದ ಉತ್ತರ ಕೊರನ ಅಂಡು ಎಂಕ್ ಒಂದು ಒಂಜಿ ಈರು ಏರು ಈರೆನ ಊರು ಒವು ಈರೆನ ಊರು ಒವು ಒಂದು ಒರುಣೆ ಕೇಂದ್ರ ಇಂಕ್ ಎಂಚಿನ ಗಡಿಬಿಡಿ ಒಂಜಿ ಗಡಿಬಿಡಿ ಬಿದ್ದಿಲ್ಲ ಆಪುಂಡು ಒಂದೊಂಜೆ ಕೇಂದ್ರ ಒಂದೊಂಜೆ ಕೇಂದ್ರ ಒಂದೊಂಜೆ ಅಂದು ಒಂಜೊಂಜೆ ಒಂಜೊಂಜೆ ಒಂಜಿ ಈರೆನ ಊರು ಒವು ಒಂಜಿ ಒಂಜಿ ಅಂಡ ಬುಕ್ಕ ಈರು ಏರನ ತಿರ್ತು ಬೇಲೆಗುಳ್ಳಾರು ರಡ್ಡು ಈರೆಗ್ ಮದುಮೆ ಆತಂಡ ಮೂಜಿ ಮೂಜಿ ಮದುಮೆ ಆತಂಡ ಈರೆಗ್ ಮೂಜಿ ಮದುವೆ ಆತ್ತಿ ಮೂಜಿ ಪ್ರಶ್ನೆ ಮೂಜನೆ ಪ್ರಶ್ನೆ ಯಾನ್ ಲೆಕ್ಕ ದಿಯೋಣ್ ಬೇ ಈರೆಗ್ ಜೋಕ್ಲಿ ಏತು ನಾಲು ನಾಲು ಜೋಕ್ಲು ಪ್ರಶ್ನೆ ನಾಲು ಪ್ರಶ್ನೆ ಪ್ರಶ್ನೆ ನಾಲ್ನೇ ಪ್ರಶ್ನೆ ಎಂಕೊಟ್ಟು ಗಡಿಬಿಡಿ ಮಲ್ಪೋರ ಮುಖ್ಯ ಒಂಜಿ ಪ್ರಶ್ನೆ ಉಂಟು ಒಂಜಿ ಸುರೂಟು ಕೇಣ್ಣವು ಈರು ಏರು ಬಣ್ಣದು ಅಕೇರಿಗೆ ಕೇಣ್ಣವು ಒಂದು ಈರು ಪುಟ್ಟಿನಗನೇ ಇಂಚೈತಾರ ಅತ್ತು ಈರೆಗೊಳ್ಳನ ತಿರುಗಾಡೋಡು ಬತ್ತೇನೆ ನಾನು ಅಂದು ಒಂದು ಪುಟ್ಟುನಗ ಎಂಚ ಅಂದ್ರೆ ಎಂಕ್ ಗೊತ್ತುಜಿ ಸರಿ ಒಂದು ಬೊಕ್ಕ ಎನ್ನ ಸಂಪಾದನೆ ಈ ಸಂಪಾದನೆ ಈ ರೂಪಲ ಸಂಪಾದನೆ ಮಲ್ಪೆರ ಆಪುಂಡು ಸಂಪಾದನೆ ಎಂಚ ಗೊತ್ತುಂಡ ಅವು ಲೆಕ್ಕೊಡ್ದೆಚ್ಚಿಗೆ ಬುದ್ಧಿವಂತಿಗೆ ಅಂಡ ಇಂಚ ಮಾತ ಆಪುಂಡು ಬುದ್ಧಿವಂತಿಗೆ ಬೋಡು ಬೋಡು ಒವ್ವಣ್ಣ ನಂಗೆ ಬೋಡು ಲೆಕ್ಕೊಡ್ದು ಹೆಚ್ಚಾಯರ ಲೆಕ್ಕೊಡ್ದೆಚ್ಚಿಗೆ ಅಂಡ ಇಂಚ ಮಾತ ಆಪುಂಡು ಎಂದು ಇರು ಶುರು ಉಡ್ತೆ ಉತ್ತರ ಕೊರ್ಲೆ ಊರು ಊರು ಶುರು ಊರು ಎಣ್ಣ ಊರು ಮೆರೆವ ಬಂಗಾಳ ದೇಶಗಳೆನಗೆ ಪೂರ್ವದಲ್ಲಿ ವರಬಾಹುಕನು ಎಂಬ ಹೆಸರು ಕೇಳು ಬರೆದ ವಿಧಿವಶದಿಂದ ದಾರಿದ್ರ್ಯ ಸಂಭವಿಸಿ ಬರೆದ ವಿಧಿವಶದಿಂದ ದಾರಿದ್ರ್ಯ ಸಂಭವಿಸಿ ಇರುವೆ ಋತುಪರ್ಣನುಳು ಪಾಕ ವೃತ್ತಿಯಲಿ ಬಂಗಾಳ ಆ ನಾರಿ ಎನ್ನ ಊರು ಈರನ ಊರು ಬಂಗಾಳ. ಓ ಬಂಗಾಳದಾರಿ. ಬಂಗಾಳ ಯಾನಿತ್ಯ ಕಂಗಾಳ. ಬಂಗಾಳ ಗೌಡು ಬಂಗಾಳ. ಓ ಗೌಡು ಬಂಗಾಳ. ಗೌಡು ಬಂಗಾಳ. ಗೌಡು ಬಂಗಾಳ. ಆತಿಪ ಆತಿಪ ಈರನ ಊರದ ಪುದರ್ ಈರೇ ಪಣೋಡ. ಎನ್ನ ಪುದರ್ ಪುದರ್ ಬಾವುಕೆ. ಬಾಹುಕೆ ಅಂದ ಬಾಹುಕೆ ಬಾಹುಕೆ ಅಂಚಪುರ ಒಂಜಿ ಪುದರೇ ಅನ್ನಕ್ಕೆ ಎಂತ ಜೀತ್ನೇಟ ಅವು ಬಾಕಿ ದಾಖಲೆಗೆ ಉಂಡ ಇದ್ದ ಗೊತ್ತುಜ್ಜಿ ಎಂಕ ಬಾವುಕೆ ಏನಾರು ಮಾತಾಡಲೇ ಅರ್ಥದಾದವಾಯ್ತು. ಅರ್ಥ ಗೊತ್ತುಜ್ಜಿ ಪುದರದ ಅರ್ಥ ಪುದರ್ಗೆ ಅರ್ಥ ಉಂಡಜ್ಜಿ ಗೊತ್ತುಜ್ಜಿ. ಪುದರ ದಿನ ಕೈಕೊಂಜಿ ಅರ್ಥ ಬೋಡ್ಚೋ ಸ್ವಾಮಿ. ಅಂದಾಜು ಆಪುಂಡ ಅಂಚಿನ ಬಾವುಕೆ ಬಣ್ಣದ ದಾದವು ಎಂಕ್ ಗೊತ್ತುದ್ದಿ ಎಂಕುಲು ಗೊತ್ತುಜ್ಜಿ ಎಂಚ ಎಂಕಲ ಗೊತ್ತುಜ್ಜಿ ಬಾವುಕೆ ಎಲ್ಲ ಪೇರು ಈರನ ಪುದರ್ ಬಾಹುಕೆ ಒಂಜಿ ಬಣ್ಣೊಳಿ ರೂಪದ ವಿಷಯ ಎಂಕ್ಲೆನ ಕ್ಷತ್ರಿಯರನ ಲೆಕ್ಕೋಡು ಪಣ್ಪುಂಡ ಬಾಹು ಬಣ್ಣದಾದ ಅಲ್ಪ ಹಿಡಿದು ಪುಟ್ಟನಾಕ್ಲ ಅರ್ಥ ಬರ್ಪೂಜ ಬಾಹುಕೆ ಬಣ್ಣ ಕ್ಷತ್ರಿಯರಿಟ್ಟು ಶ್ರೇಷ್ಠ ನಾಯಿನಾಯ್ ಅಂಚನಪ್ಪ ವ್ಯಾಖ್ಯಾನ ಮಾಡ್ಪೊಳೆ ಅಂಚ ಮತ ಉಂಡತ ಅಂಚವಲ್ಲ ಮಾತ ತುಯಿನಕಲ್ ಪಂಡ್ಯರದ ಅಣ್ಣ ಸರಿ ರೂಪದ ವಿಷಯ ರೂಪದ ವಿಷಯ ಅಂಡು ಊರು ಅಂಡು ಮದುವೆ ಆತ ಮದುವೆ ಆತನ ಬುಡದಿ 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 ಇಜ್ಜಲ್ ಏನನ್ನು ಬುಡ್ದು ಪೋತಾಳು. ಅಯ್ಯೋ ದೇವರೇ ಏಪೋ ಎಂಚ ತೀರ್ಪೋಯಿನ ಯಾರು ತೀರ್ಪೋಯಿನ ಅತ್ತಿ ಬುಡ್ದು ಪೋತಾಳು ಎಂದು ಈರನ್ನು ಬುಡುದು ಈರನ್ನು ಬುಡತಿ ಪೋತಾಳು ಬುಡತಿ ಪೋತಾಳು ಬಂಡ ಅದು ಬುಡ್ದು ಪೋತಾಳು ಈರನ್ನು ಬುಡುತು ಪೋತಾಳು ಜೋಕ್ಲು ಇರುವೇರು ಈರನೊಟ್ಟಿಗೆ ಇರುವೇರು ಇರುವೇರು ಈರನೊಟ್ಟಿಗೆ ಆಕಳು ಒಂಜಿ ಒಂಜಿ ಆಲು ಬೊಕ್ಕ ನೀ ಆಳು ಒಂಜಿ ಆಲು ಬೊಕ್ಕ ನೀ ಆಳು ಪಂಡ ಒಂಜಿ ಪೊಣ್ಣು ಒಂಜಿ ಆಳು ವಿಷಯ ಎಡ್ಡೆ ಉಂಡು ಎಂಕ್ಲ ಮದುವೆ ಆತಂಡು ಎನ್ನ ಕಂಡಣಿ ಬುಡುದು ಪೋಯಿನೆ ಎಂಕ್ಲ ಅಂಚನೆ ಒಂಜಿ ಆಣು ಒಂಜಿ ಪೊಣ್ಣು ಇತ್ತೆ ಕಂಡಣಿ ಬುಡುದು ಮಾತ್ರ ಅಂದು ಎಂಚಿನ ಒಂಜಿ ಮಾರಿ ಸಂತಾನದ ಬೋಡಿ ತಿನ್ನೊಂಜಿ ಅರ್ಧೋಡು ಬುಡ್ದು ಆ ಎಂಕ್ ತಿಕ್ಕಂಡತ ఆయన ತಿಗಲಿಗೆ ಮಾಡುವ ಬಿಸಾಕ್ತಿ ಈರನು ಈರನ ಬುಡತಿ ಬುಡುದು ಪೋತಾಳ ತಾಳಂಚಪ್ಪನ ಆಳಪ್ಪ ಅಂದು ಆಳನ ಪಕ್ಕಡೆ ಬಿಡೋಳಿ ಅವು ಎಂಚ ಅವು ಪಾಪ ಆಳು ಬುಡ್ದು ಪೋತ ಎಂಚಿನ ಅವು ಎಂಚಿನ ಒಂಚಿನ ಒಂಜಿ ಆತನ ಮಾತ್ರ ಎನ್ನಾರ್ಲ ಅಂಚನೆ ಬೋಡು ಬುಡುದು ಪೋಯಿನ ನಮ್ಮ ಆಕ್ಲೆ ನೇರ್ಪುನದಾಯಿ ಬೊಕ್ಕಾಡೆ ಈರೆಗೆ ರಡ್ಡು ಜೋಕ್ಲು ಈರನ ಪುದರ್ ಬಾಹುಕೆ ದುಂಬುತ ಈರನ ಊರು ಬಂಗಾಲ ಈರೆಗೆ ಮದುವೆ ಆತನ ಈರನ ಬುಡದಿ ಈರನ ಬುಡುದು ಪೋತಾಳು. ಅಯೋಧ್ಯೆ ಅಯೋಧ್ಯೆ ಯಾನಿತ್ತೆ ಕೆಲಸ ಮಾಡ್ಕೊಂಡು ದಾದ ಕೆಲಸ ಸುರುಕು ಅಲ್ಪ ಕುದುರೆ ಕುದುರೆದ ಮಾತ್ರ ಚಾಕರಿ ಮಾಡ್ಕೊಂಡು ಇತ್ತು. ಅವೇ ಈರೇ ರಥದೆತ್ತೊಂದು ಬತ್ತನೆ ಪಣತೊಂಜಿ ಸುದ್ದಿ ಎಂಕ್ ಬೊಕ್ಕ ಇತ್ತೆ ಇತ್ತೆ ಅಡಿಗೆ ಭಟ್ರು ಈರ ಅಡಿಗೆ ಎಲ್ಲ ಮಲ್ಪುವಾರ ಉಣ್ಪೇರ ಏರಲ್ಲ ಓ ಜಬಾ ಏತ್ ಜನ ಉಣ್ಪೇರು ಮಸ್ತ್ ಜನ ಅಂತ ಅರಸುಲಂತೆ ಪಲ ಉಣ್ಪೇರಿ ಈರು ಮಲ್ತನೇನೆ ಉಣ್ಪನೆ ಭಾರಿ ರುಚಿಗೆ ಎನ್ನ ಮುಳ್ಪದ ಊರುದಾರ ಬತ್ತನಾರ ಅವ್ರಿ ಪಂಡೇರು ಭಾರಿ ರುಚಿ ಪುಟ್ಟಣ್ಣಯ್ಯ ಎಂದು ಪುದರ್ ಇತ್ತೆ ಪುಟ್ಟಣ್ಣಯ್ಯ ಅಂತ ಪುದರ್ ಅವನು ತುಂಬ ಬಾವುಕೆ ಇತ್ತೆ ಪುಟ್ಟಣ್ಣ ಕುದುರೆ ಸಾಂಕೋ ತಿಪ್ಪನ ಪೊರ್ತುಗು ಬಾವುಕೆ ಬಣ್ಣದ ಪುದರ್ ಇತ್ತೆ ಈರು ಅಡಿಗೆ ಮಲ್ಪನ ಪೊರ್ತುಗು ಈರೆಗೆ ಪುಟ್ಟಣ್ಣಯ್ಯ ಎಂದು ಪುದರ್ ವಿಷಯ ಇಪ್ಪಡು ಒಂದು ಯಾನೇರನ್ನು ಗೊತ್ತುಂಡ ಈರೆಗೆ ಏರಿ ಗೊತ್ತಾಯ್ಜ ಈರೆಗೆ ಮುಳ್ಪದ ಅರಸು ಏರು ಭೀಮಕರೇರು ಭೀಮಕ ಮಹಾರಾಜರನ ಕೊಂಡಾಟದ ಮಗಳಿ ಅನ್ ದಮಯಂತಿ ಬಣ್ಣ ಮದುವೆ ಅಂದು ಎಲ್ಲೆ ಮದುವೆ ಎಲ್ಲೆ ಮದುವೆ ಆಡ ನಿಗಂಟ ಆಡ ಹೂ ನಿಗಂಟ ಪುನೆ ಆಣು ಆಣು ಏರಿ ಮುಕ್ಕುಲೆಟ್ ಏರಿ ಏರಿ ಸುಮಾರು ಜನ ಜವನ ಏರು ಮಾತ ಈರೆಡನೇ ಒಂಜಿ ಪಾತೆರ ಪನೋಡ ಗರುವರಲಿ ಮನವು ಸರ್ವಥಾ ಒಡಬಡದು ಈಗ ನಿನ್ನೋಡು ಮೋಗ ಮೊಸಗೀರ್ಪುದು ಅಂದು ಸ್ವಾಮಿ ಈಗ ನಿನ್ನೋಳು ಮೋಗ ಮೊಸುಕೀರ್ಪುದು ಆಗರುವರಲಿ ಮನವು ಸರ್ವತಾ ಒಡಬಡದು ಈಗ ನಿನ್ನೊಳು ಮೋಗ ಮೊಸುಕೀರ್ಪುದು ಹೇಗೆ ನಿನ್ನ ಬಿಮತವು ವಂಚಿಸದೆ ಪೇಣು ಹೇಗೆ ನಿನ್ನ ಬಿಮತವು ವಂಚಿಸದೆ ಪೇಣುವುದು ಬೇಕಲೆನ್ನೊಳಗೆನಲು ನುಡಿದನವನೊಲಿದು ಈಗ ನಿನ್ನೊಳು ಮೋಗ ಮುಸುಕೀರ್ಪುದು ರಮಣ ಏರು ಪಂಡದ ನಿಘಂಟಾಂಡ ಅಂದ ತೈರಿಕೆ ನಿಘಂಟು ಮಲ್ತೇನೆ ಅಂದ ಅಂದ ಏರಿ ಆ ಊರ್ದ ಅರಸು ಮಗೆ ಒಂಜಿ ಪಾತೆರ ಪಣ್ಪೆ ಈತು ಜನ ಬತ್ತು ಸೇರಿತೇರು ಅರಸುಗಳು ಪೊರ್ಲು ತಾಕ್ಲುಳ್ಳೇರು ಪರಾಕ್ರಮಿಗಳುಳ್ಳೇರು ಏರೇನು ಆವು ಬಂಡತಿ ನಿಘಂಟು ಮಾಡ್ತಾ ಅಂದ್ ಕೇಂಡರ್ ಅಂದೆ ಎಂಕಾಕ್ಲಿ ಏರ್ಲ ಬೊಡ್ಚಿಂದ ಆತಂಡು ಅವನ ಮದುವೆ ಉಂಟಲ್ಲ ಇತ್ತಿ ಮದುವೆ ಉಂಟುಜಿ ಆನು ಏರು ಬಂಡತಿ ಆನ ನಿಘಂಟು ಮಾಡ್ತದ ಆತಂಡು ಅಕ್ಲು ಬೊಡ್ಚಿ ಬಂಡತ ನಿರ್ಣಯ ಮಾಡ್ತದೆ ಅಕ್ಲಿ ಏರ್ಲ ಬೊಡ್ಚಿ ಅಕ್ಲೆ ಏರ್ಲ ಬೊಡ್ಚಿ ಬೊಕ್ಕ ಏರವು ಸ್ವಾಮಿ ಒಂಜಿ ಪಾತೆರ ಪಣ್ಣೋಡ ಯಾನು ದುಂಬು ಏರಿನ ಕೈ ಪತ್ತನೆ ನಳ್ಳ ಚಕ್ರವರ್ತಿನ ಬುಡೇದಿ ಆದಿತ್ತನಾಳೆ ಅನು ಚಕ್ರವರ್ತಿನಿ ಆದಿತ್ತನಾಳೆ ಎಂಕ ದಾನೇಂಡ ಸುಖ ತಿಕ್ಕಂಡ ಎನ್ನ ಕೈ ಬುಡ್ತು ಓಳೋ ಕಾಡಿಟ ಅರು ಪೋಯಿರು ಅಂದ ಇತ್ತೇನ ಆಲೋಚನೆ ಬಳತೆ ಕ್ಷತ್ರಿಯರತ್ತು ಊರು ನಾಳು ನಾಕ್ಲ ಆಳುನ ಅರಸು ನಾಕ್ಲತ್ತು ಒರಿ ಪಾಪ ತಾಯೆ ಒರಿ ಬಡವೆ ಅಣ್ಲ ಆವು ಬುಡೆತಿನ ಎಡ್ಡೆ ರೀತಿಯಲ್ಲಿ ತೋಣ್ಬೆ ಪಾಪ ಈರು ಈತ್ ಬಣ್ಣ ಇಂಚ ಇತ್ತನ್ಲ ಈರು ಒಂಜಿ ಬೇಲೆ ಮಾಡ್ತದ ಜೀವನ ಆತ ಬೆಂದದ್ದು ತಿನ್ನೋಡು ಬೆಂದದ್ದು ತಿನ್ಪನಾರು ಈತ್ ಎಡ್ಡೆ ಸ್ವಭಾವತ ಒಂಜಿ ನರಮಾಣೆಯನ್ನು ಬುಡೆತಿಯೇ ಬುಡಿತು ಪೋಯಳತ್ತ ಇತ ನಮ್ಮ ನಡುಟು ಒಂಜಿ ಸಮಾನತೆ ಉಂಡೈತೆ ಇತ ಈರೆಗ್ ಬುಡೆತಿ ಇದ್ದಿ ಎಂಕ್ ಕಂಡಾಣಿ ಐಕ್ ಬಡಾತ್ ಈರೆನ ತೂನಗ ಈರು ಧೀರೆ ಎನ್ನ ಮಟ್ಟಿಗೆ ಈರೇ ಬಾರಿ ಪೊರ್ಲು ಎಲ್ಲೆದ ಮದುಮೆದ ಮಂಟಪೊಡು ಯಾನು ಈರನ ಕೆಕ್ಲಿಗೆ ಮಾಲೆ ಪಾಟ್ನೆ ಮಾಡ್ತದೆ ನಿಘಂಟು ಮಾಡ್ತದೆ ಎಂಚಿನ ಮರಳು ಮಾತಾಡ ಮೊದಲ ಸತಿಯನೇ ಪೊರೆಯಲಾರದೆ ಹದನಗೆಟ್ಟುದೇ ಶಾಂತ ತಿರುಗುವೆ ಮೊದಲ ಸತಿಯನೇ ಪೊರೆಯಲಾರದೆ ಹದನಗೆಟ್ಟುದೇ ಶಾಂತ ತಿರುಗುವೆ ಮದುವೆ ಬೇಡ ನಾ ವೃದ್ಧನಾದೆನೋ ಮದುವೆ ಬೇಡ ನಾ ವೃದ್ಧನಾದೆನೋ ಮದನ ಕೇಳಿಗೆ ಒದಗಲಾರೆನು ಮದನ ಕೇಳಿಗೆ ಒದಗಲಾರೆನು ನ ಮದನ ಕೇಳಿಗೆ ಒದಗಲಾರೆನು ಕರುಣಿ ಮೋಗ ಯಾಗೀಗ ಎನ್ನಡು ತಿರುಗರಂದದಿ ತಿರುಗ ತಗದಳು ತಿರುಗರಂದದಿ ತಿರುಗ ಜಗದಳು ಓ ರಾಜಕುಮಾರಿ ಸ್ವಾಮಿ ಎಂಚಿನ ಮರಳು ಪಾತೆ ಈರೆನೇ ಮದುವೆ ಅವಡು ಬಣತೆ ಎನ್ನವು ನಿಘಂಟು ಅದು ಎಂಚಿನ ನಿಘಂಟು ಪೊಕ್ಕಲೆ ಚಂದಲ್ಲ ಎನ್ನ ಅವಸ್ಥೆ ಗೊತ್ತುಂಟು ಈರೇ ಇಂಕೊಂಜಿ ಮಲ್ಲ ಗಂಟು ಅವಂದೆ ಇಂದು ತುಂಬ್ಯಾರ ಒಂದ್ರ ಗಂಟಾವು ಇಂದೇನು ಕಟ್ಟೊಂಡ ಗೊತ್ತಾಂಡತ್ತ ಅತ್ತಿ ಏನನ್ನ ಮದ್ಮೆ ಆಪೆಂದು ಪನ್ಪರತ್ತ ಎಂಕು ದುಂಬುಂಜಿ ಮದ್ಮೆ ಆತನಿ ಗೊತ್ತುಂಡು ಎಂಕ್ ಎಂಕ್ಲ ದುಂಬುಂಜಿ ಆತಂಡ ಅಂದ ಇರ್ನ ಮದ್ಮೆದ ವಿಷಯ ಬೇತೆ ಮದ್ಮೆ ಆತನಿ ಅಲ್ಲೇನು ಸಾಂಕೆರೆ ತೀರಂದೆ ನಡು ಸಾತಿಡಿ ಬುಡಿದು ಬರ್ತನೆ ಯಾನ್ ಅವೇ ಎಕಡೆ ಬಂಡಾರು ಬುಡೈತೆ ನಾನು ಬುಡ್ತು ಬೈನೆ ಅಂತ ಇತ್ತೆ ಬಂಡ್ಪಾರಿ ಯಾನೇ ಬುಡ್ತು ಬರ್ತೇನೆ ನಡು ಸಾತಿಟ್ಟು ಚಾ ಇದು ಸತ್ಯ ಪಿದಾಯ. ಅಪ್ಪಂಡ ಬುಡ್ನಿ ಬುಡ್ನಿ ಎತ್ತಾನೆ ಹಾ ಬುಡ್ನೆ ಬುಡ್ನೇನೆ ಅಲೇನು ಸಾಂಕೇರೆ ತೀರಂದೆ ಅಲೇನು ಬುಡ್ದು ಬತ್ತದೆಗೆ ಸರಿ ಇತ್ತೆ ಈರೇನು ಕಟೊಂದು ಯಾನು ಆ ಗುಂಡಿಗೆ ಲಾಗಿನ ಬಲ್ಲೆ ಬೊಕ್ಕ ಒಂಜಿ ಪನ್ಪೆ ಈ ಮದಿಮೆ ದಾಯ ಆಪುಂದಾಯ ದಾಯ ಅವಳು ಒಂಜಿ ದಾಂಪತ್ಯ ಸುಖನ ಅನುಭವಿಸಾರೆ ಬೋಡತ್ತ ಅಂದ ಅಂದೆ ಯಾನು ಎಂಚೊಲ್ಲೆ ಪರಬೆ ಉಂತೆರೆ ತೀರುಜಿ ಲಕ್ಕೆರೆ ತೀರುಜಿ ಪರಪ್ಪನ ಮದಿಮೆಂದು ಈ ವಾಸ್ ದಾಂಪತ್ಯ ಜೀವನ ಅನುಭವಿಸರುಂಡು ಅಂಚಾದ ಪರಬೇತೆ ಎಂಕ್ ಮದಿಮೆ ಬರ್ಚಿ ನನಲ ನಾಟಕತೆ ನೀನೆ ಕಲಿಸಿದ ಜಾಣ ನುಡಿಗಳ ಅನೇಕ ಬೀರ್ಪುದ ತಿರಲಿ ನಿಜಗಳ ನೀನೆ ಕಲಿಸಿದ ಜಾಣ ನುಡಿಗಳ ಅನೇಕ ಬೀರ್ಪುದಂತಿರಲಿ ನಿಜಗಳ ಕಾಣಿಸಿ ಬಹು ಬಾಕೆ ಪುಣಿಸಿದೆ ಏನು ದೃಢವೋ ಕಲ್ಪನಕ್ಕೆ ಮೆಚ್ಚಿದೆ ಕಲ್ಮನಕ್ಕೆ ಮೆಚ್ಚಿದೆ ನೀನೆ ಕಲಿಸಿದ ಜಾಣ ನುಡಿಗಳ ಎರೆಯ ಏತ ಸಮಯ ಬಣ್ಣದ ಸುಳ್ಳು ಪಣ್ಪಾರು ಸ್ವಾಮಿ ಎನ್ನಡ 14 ವರ್ಷ ಈರನ ಜೊತೆಗೆ ಜೀವನ ಮಾಡ್ತನಾಳು ಯಾನು ಎನ್ನ ಕಂಡಣಿಯೇರು ಆರನ ಸ್ವಭಾವ ಎಂಚ ಬುಡತಿ ಆಯ್ನ ಎಂಕು ಗೊತ್ತುಜ ಈರನ ನಡೆ ಈರನ ನುಡಿ ಪಾತೆರದ ಜಾಣ್ಮೆ ಶೈಲಿ ಪೂರ ಈರನ ನೀರಲೇ ಆತ ಇತ್ತನ ಎಂಕು ಗೊತ್ತು ಇದಮೇ ಅಂತ ಈಗ ಗೊತ್ತುಂಡು ಸ್ವಾಮಿ ನಾಟಕ ಮಲ್ಪೋರತ್ತೆ ಎನ್ನ ದುಂಬು ಮಾಂತೆರೆಗ್ಲ 15 ದಿನಕ್ಕೂ ದುಂಬು ಓಲೆ ಕಡ್ಪಡಾವಡು ಅಯೋಧ್ಯೆಗೆ ಇನಿ ಮದ್ಮೆ ಅಂಡ ಒಂಜಿ ದಿನಕ್ಕೂ ದುಂಬು ಪತ್ರ ಕಡ್ಪಡ ಅಂಡ ಯಾರು ಪಣ್ಣಾಳಿ ಆನೆ ನವಮಿಗೆ ಈರೆಗೆ ಲೇಖನ ಬತ್ತಣಂಡ ಬೊಳ್ಪಾನಾಗಿ ಈಡೆಗೆ ಎತ್ತೇರಾಪಂಡತೆ ವಾಸಾರತಿಗೆ ಸಾಧ್ಯ ಉಂಡವು 15 ದಿನ ಬೋರ್ಡು ಪಣ್ಪನ ಲೆಕ್ಕಾಚಾರ ಗೊತ್ತಿತ್ತದೇ ಯಾನ ಅಯೋಧ್ಯೆಗೆ ಆ ದಿನಕ್ಕೇ ಲೇಖನ ಪತ್ರ ತಿಕ್ಕೊಡು ಪಣ್ಣದು ಎನ್ನ ಅಪ್ಪಾಜಿಟ ಪಣ್ಣೆ ಬತ್ತಾರತ್ತೆ ಬತ್ತಾರೆ ಬತ್ತನೆ ಮಾತ್ರ ಅತ್ತು ಏರೆಗ್ ಮಾಂತ ಮುಲ್ಪ ಬುಡಾರ ಕೊರ್ತನ್ನ ಪ್ರತಿ ಒಂಜಿ ಅರಸುಗಳ ಮಾಂತ ವಸ್ತು ಕೊರ್ತನು ನೀರ್ಲ ಸೂಲ ಕೊರ್ತುಜ್ಜಿ ಆಂಡ್ಲ ನಿಕ್ಲು ಒಣಸು ಮಲ್ತಜಾರ ಒಣಸು ಮಲ್ತಜಾರ ಆತೆ ಅತ್ತು ಈರು ವಾ ಪಾಕೋನು ಮಲ್ತಾರ ಅಟ್ಟಿಲು ಮಲ್ತಾರ ಐನ ರುಚಿ ತೂಡು ಪಣ್ಪುನ ಕಾರಣಗೂ ಬೋಡತೆ ಎನ್ನ ಕೆಲಸ ತಾಳೆ ಕೇಶಿನಿ ಪಣ್ಪುನಾಳೆನು ಗುಟ್ಟ ತಾಡೆ ಕಡ್ಪಡಾತಿತ್ತೆ ಕೊಣತು ಕೊರ್ತಾಳೆ ಆನ ಇನ್ನು ತಿಂದು ತೂತೆ ನಿಗಂಟು ಮಲ್ತಾನೆ ಮಾತ್ರ ಅತ್ತು ಎನ್ನ ರಡ್ಡು ಜೋಕ್ಲ ನಿಕ್ಲಿನ ಬುಡಾರಗು ಬತ್ತಿತ್ತೇರು ಆ ಜೋಕ್ಲಿನ ತೂತಾನಾಗ ಜಕ್ಕೆಲ್ಟು ಕುಳ್ಪಾಯರು ಮಾತ್ರ ತೀರನ ಕಣ್ಣಿಡ ನೀರು ಬತ್ತಂದು ಕಣ್ಣಿಡ ದಾಯ ನೀರು ಬತ್ತಂದು ಪ್ರಶ್ನೆ ಕೆಣ್ಣೆಕ್ ದುಂಬೆ ಎನ್ನ ಕೆಲಸ ತಾಳು ಕೇಶಿನಿಟ ಇರು ಪಂಡಾರಿಗೆ ಎಂಕ್ಲಾಯಿಂಚಪ್ಪನ ರಡ್ಡು ಜೋಕ್ಲು ಉಳ್ಳೇರು ಅಕ್ಲೆನ ನೆನಪಾಂಡು ಏರು ಸ್ವಾಮಿ ಏರಿಗೆ ಇಪ್ಪನ ರಡ್ಡು ಜೋಕ್ಲು ಏರವು ರಡ್ಡು ಜೋಕ್ಲು ಇಪ್ಪನೆ ಹತ್ತು ಎನ್ನನ ನಾಡ್ನ ಎಂಕ್ಲಿನ ಪುರೋಹಿತರಾಯನ ಸುದೇವೇರಟ ಒಂಜಿ ಪಾತೆರ ಪಡೆದಿತ್ತೇನು ಪತಿವ್ರತೆಯಾತು ಕಂಡಾಣೆನ ಒಟ್ಟಿಗೆ ಕಾಡುಗು ಬತ್ತನ ಪೊಣ್ಣನು ನಡು ಸಾದಿಟ್ಟು ಬುಡುತು ಪೋಯ್ನ ಆಣನು ದಾನೆಯನ್ನು ಪಣ್ಣೋಡು ಇರು ಗುಟ್ಟುಡು ಲೆತ್ತು ಪಂಡಾರಿಗೆ ಪತಿವ್ರತೆ ಪೊಣ್ಣು ಅಂದು ಅಂಡ ಕಣ್ಣಾನಿ ದಾದ ಮಲ್ತಂಗ್ಲ ಆಕ್ಷೇಪ ಮಲ್ಪೆರ ಬಲ್ಲಿ ಬಾಯಿ ಉಚ್ಚುತುಕೊಳ್ಳೋಡು ಪಂಡಾರಿಗೆ ಇರಿಗೆ ದಾಯ್ತ ಅಗತ್ಯ ಇತ್ತಂಡು ಪಣ್ಣೋಡ ನಾವು ದಾಜ ಅಗತ್ಯ ಇತ್ತಂಡು ಅಪ್ಪಾಗ ಒಂಜಿ ಪಾತೆರ ಪಂಪೆ ಪಟ್ಟದ ಆನೆ ಪುಂಡು ಒಂಜಿ ಅರಸಗು ನಡತೊಂದು ಪೋಪುನ ಪೊರ್ತುಗು ಪನೀತ್ ಕಾರು ಜಾರುಂಡು ಹಾ ಪಟ್ಟದ ಆನೆತ ಕಾರು ಜಾರುಂಡು ಪಣಪನ ಕಾರಣೋಗ ಇನ್ನು ಕತ್ತಿಟ್ಟು ಕಡ್ಪೇರು ಉಂಡ ಸ್ವಾಮಿ ಯಾನು ದಾಯ್ತ ತಪ್ಪು ಮಾಡ್ತೇ ಇರೆಗೆ 14 ವರ್ಷ ಈರನ ಜೊತೆಗಿತ್ತನ ದಾಂಪತ್ಯ ಜೀವನ ಯಾನು ಒಂಜೇ ಒಂಜಿ ಕ್ಷಣ ಅಣ್ಣ ತತ್ತು ನಡತನ ಉಂಡು ನನ್ನ ಪಂಡ್ಲ ಈ ಪೊರ್ತುಗೆ ಸೈಪೆ ಮುಳು ಜುಗಾರಿ ಗೊಬ್ಬದು ಪೂರ ಕಳೆಯೊಣ್ಣ ಪೊರ್ತುಗಾಣ್ಲ ಒಂಜಿ ಸೀರೆನು ತುತ್ತೊಂದು ವಾ ಸಾದಿಡಿ ಇರು ನಡತೊಂದು ಬತ್ತಾರ ಈರನ ನೀರೆಲ್ಲ ಈರನೊಟ್ಟಿಗೆ ಬತ್ತಿಜ ನಡು ಸಾದಿಡಿ ನನ್ನ ಬುಡ್ದು ಪಾಯರ ಅತ್ತೆ ಎಚ್ಚರಿಗೆ ಆತು ತೂತು ಕಣ್ಣ ನೀರನ್ನು ಒಚ್ಚೋಡು ಬಣ್ಣದ ಸೆರಗು ತೋಡು ಬಣ್ಣ ಸೆರಗನ್ನ ತುಂಡು ಮಾಡ್ತದೆ ತೊಂದು ಬೋತಾರೆ ನಾಡಿಯೇ ಲೆತ್ತೆ ನಡು ಕಾಡಿಡು ಬೊಬ್ಬೆ ಬಾಡಿಯೇ ಏರ್ಲ ತಿಕ್ಕಿಜ್ಜೆರೆಂಕ್ ಒಂಜಿ ಪಾತೆರ ಉಂಡು. 100 ವರ್ಷ ಅಂಡ್ಲ ಸುದೆತ್ತ ನಡುಟ್ಟಿತ್ತನ ಕಲ್ಲು ಪಣ್ಪುನವು ನೀರಿಡ ತಾತ ಕರ ಉಜ್ಜಿಂದ ಎಂಕ್ ಇತ್ತೆ ಒಂಜಿ ನಿಘಂಟಾಂಡು ಸ್ವಾಮಿ. ನೀರ್ತ ನಡುಟ್ಟಿತ್ತನ ಕಲ್ಲ ಅಂಡ್ಲ ಕರ ಉಂಡು, ಈರನ ಮನಸ್ಸು ಕರ ಉಜ್ಜಿ. ಇರು ನಳ್ಳ ಚಕ್ರವರ್ತಿ ಅತ್ತ ಅತ್ತೆ ಅಂದೆ ಒಂಜಿ ಪಾತೆರ ಪಂಡ್ಲೆ, ಒಂಜಿ ಪಾತೆರ ಪಂಡ್ಲೆ. ಈರನ ಕಾರತ ಅಡಿಟ್ಟೆ ಬೂರ್ತೆನ ಸೈಪೆನ ವಿಷ ಪಡ್ತಾಂಡ್ಲ ಸೈಪೆ ದಾ ಎಂಚ ಮಲ್ಪೋರು ಇರು ಪಂಡ್ಲೆ. ದಮಯಂತಿ ನಾರಿಯಾಡಿದ ನುಡಿಗೆ ಪೂರಿ ರಾಜ್ಯಗಳಿಂದ ಧಾರಿಣಿ ಪೂಂಕರಿಸೆ ಕ್ರೂರ ಶನಿ ಬಿಟ್ಟಾಗ ಭೋರ ನೆರಗುತ ತಿರಳಲ ನಳಂ ರಂಜಿಸಿದ ವಾರಿಜಾತನ ತೇಜದೆ ಮಾರ ಸುಖಗಿಂತೆಂದು ಪತಿ ಚರಣ ಕೆರಗೆಲತಿ ಕಾರುಣ್ಯದಿಂದವಳ ಬಿಗಿ ತಪ್ಪಿ ಚುಂಬಿಸುತ್ತ ಬಾರಿ ಕಷ್ಟವ ಪಡಿಸಿದೆನು ನಿನ್ನ ನಾನೆಂದು ಸೋರುವ ಶ್ರುವ ನೊರಸಿದ ನಾರಿಯಾಡಿದ ನುಡಿಗೆ ಪೂರಿ ರಾಜ್ಯಗಳಿಂದ ರಮಣಿ ಚಿಂತಿಸಿದರು ಚಿಂತಿಸದಿರೋ ಓ ರಮಣಿ ದಮಯಂತಿ ಸ್ವಾಮಿ ಯಾನೆ ಯಾನೇ ನಿನ್ನ ನಳಚಕ್ರವರ್ತಿ ದಮಯಂತಿ ಯಾನೇ ಈರನ ಕಾರಿಗೆ ಬೂರದೆ ವಾ ರೂಪಂದು ದಾದ ಮಲ್ಪಣಿ ಪಂಡ ನಿನ್ನನ್ನು ನಡು ಸಾದಿಡೆ ಕಾಡು ಬುರಿದು ಪೋಯೆ ಪರಿಸ್ಥಿತಿದ ಕೈಗೊಂಬೆ ಆದು ಪೋಯೆ ಪಂಡ ನಿನ್ನನ್ನು ಪತೊಂದು ಯಾನು ಓಡೆ ಪೋಪುಣಿ ಎಂಚ ಮಲ್ಪುಣಿ ಎಂಚಿನ ಜೀವನ ಮಲ್ಪಣಿ ಪನ್ಪುಣ ಯೋಚನೆ ಎಂಕ್ ಬತ್ತಿಜಿ. ಅಡೇ ಎನ್ನ ಜಕ್ಕಿಡ್ ತರದೀತನ ನಿನ್ನನು ನಿನ್ನ ತರತಡಿ ಕೊಂಚ ಕಲ್ಲು ದೀದು ಯಾನು ಪಿದಾಡ್ದು ಬತ್ತೆ. ದಮಯಂತಿ ಯಾನು ನಿನ್ನ ಕಂಡನಿ ಸೀಯನ್ನ ಬೊಡೆದಿ ಮಾಪು ಮಲ್ಪುಲಾ ನಿರ್ಣಯ ಮಲ್ತದಿತ್ತ ಯಾನು ಈರೇ ಅಂದು ಬಣ್ಣದು ಅಂಡ ಈರೆ ಗಿಂಚಪ್ಪನ ರೂಪೋಂಜ ಬತ್ತಂಡ ಪೂರ ಶನಿನ ಪ್ರಭಾವ. ಶನಿ ಶನಿ ಪ್ರಭಾವ ಕಾರ್ಕೋಟೆಗೆ ತುಟ್ಟಿ ನಡೆದವರ ಈ ನಮ್ಮನಿದ ರೂಪ ಬರ್ತದೆ. ನನ್ನ ಪೋಡಿಯೋಡಂದಜ್ಜಿ ಒಂಜಿ ಪಾತೆರ ಶನಿ ಪ್ರಭಾವ ಪಡ್ತೀರೆ ಗೊತ್ತು ಈರಿನ ದುಂಬುದ ರೂಪನೇ ಹೊರ ತೋಡು ಬಣ್ಪನ ಆಸೆ ಖಂಡಿತ. ಶನಿ ವಿಮೋಚನ ಮಂತ್ರಣೆಯನ್ನು ಪಠಣ ಮಲ್ಪ ತೋಲ ಎನ್ನ ರೂಪ. ಸ್ವಾಮಿ ಸ್ವಯಂವರ ಪಣ್ಪನ ಈ ನಾಟಕನು ಮಲ್ತನೇನೆ ಯಾನು ಈರನ್ನು ಸೇರೋಡು ಪಣ್ಪನ ಉದ್ದೇಶೋಡು ಎಂಕವು ಸುರುಕೇ ಗೊತ್ತಾದಿತ್ತು. ಆ ಕಾರಣಕ್ಕೆ ಈರಿಂಚ ಬತ್ತಾರತ್ತೆ ರಾಯಪಂಡ ಎನ್ನ ದಮಯಂತಿ ನನ್ನೂರಿಯನ್ನು ಮದಿಮೆಯಾರೆ ಖಂಡಿತ ಮನಸ್ಸು ಮಲ್ಪ ಪಣ್ಪನ ಎಂಕ ದುಂಬೇ ಧೈರ್ಯ. ಆ ಪೊರ್ತುಗೆ ಯಾನು ಸೂಗಂಡ್ಲಾಗದ ಜೀವ ಬಿಡುವೆ ಒಟ್ಟುಗು ದಮಯಂತಿಗೆ ಪುನರ್ ಸ್ವಯಂವರ ಆತಜಿ ದಮಯಂತಿನ ನಳೆ ತಿಕ್ಕಿ ಪುನರ್ಮಿಲನ ಆತ ಪುನರ್ಮಿಲನ ಆತಳು ಮಾತುಗಳ ದೇವರು ಎಡ್ಡೆ ಪಡು ಲೋಕಕ್ಕೂ ಮಂಗಳಾವಣ. ಕರದುಳು ಪರಜು ಪಾಜ ಕುಶಧರನಿಗೆ ಹರುಜದಿ ಭಕ್ತರ ಪುರಿವರೇ ಪುರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗಾರತಿ ಎತ್ತಿರೆ ಗಜ ಮುಖದವಗೆ ಗಣಪತಿ. ಅಂಚನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಬೊಕ್ಕ ನಮ್ಮ ಕುಡ್ಲ ಮೊಕಲ ಒಟ್ಟು ಸೇರಿಗಡು ನಮ್ಮ ಟಿ ವಿ ಕುಡ್ಲ ಮೊಕಲ್ನ ಒಟ್ಟು ಸೇರಿಗೆ ನಡಪುನಂಚಿನ ಸೋನಡೊಂಜಿ ಯಕ್ಷಮೀನದ ಪನ್ಪುನ ಈ ಪೊರ್ಲುದ ಲೇಸಿಡು ನಾಲ್ಕನೇ ದಿನದ ಕಾರ್ಯಕ್ರಮ ನಳದ ಮಯಂತಿ ಪನ್ಪುನಂಚಿನ ತಾಳಮದ್ದಲನ್ನು ನಡಪಾದು ಕೊರ್ನಂಚಿನ ಮಾತ ಭಿನ್ನಾನಿಗದ ಕಲಾವಿದರಿಗೆ ಉಡಲ್ದಿಂಜಿ ಸೊಲ್ಮೈ ಸೊಲ್ಮೇಲನ್ ಸಂದಾಯಿತ ಅಂತಂದ್ರಲೆ ಅಂಚನೆ ಶನಿವಾರ ಬೊಕ್ಕ ಐತಾರ ನಡಪೋಡಾಯನಂಚಿನ ತಾಳಮದ್ದಲೆ ಕೊರೋನಾದ ಕರ್ಫ್ಯೂ ಇತ್ತಿನೇರದ ಹತ್ರ ಎಣ್ಮ ಒರ್ಂಬಗು ನಡಪೆರ ಉಂಡು. ಅವೇ ಪ್ರಕಾರ ಎಲ್ಲದಾತ ದಿನಕ್ಕೂ ನಡಪುನಂಚಿನ ತಾಳಮದ್ದಲೆ ಸಿರಿಕೃಷ್ಣ ರಾಜೆ ಭೇದ ತಂತ್ರ ಪನ್ಪುನ ಯಕ್ಷಗಾನ ತಾಳಮದ್ದಲೆ ನಡಪೆರುಂಡು. ಈ ಮಾತಾ ಲೇಸುಗಳ ಸರ್ವ ಕಲಾವಿದರು ಉಡಲ್ದಿಂಜಿ ಸಹಕಾರ ಮಲ್ಪಡ ಬಣದು ಮಾತೆರ್ನ ಪರವಾದ ಕೇನೊಂದಿಲ್ಲ.